ನಿಟಿಲ ನೇತ್ರನೇ ದೇವಿ ಸುತನೇ ನಾಗಭೂಷಣ ಪ್ರಿಯನೇ ಆ ಆ ಆ ಆ ಆ ಆ. ನಿಟಿಲ ನೇತ್ರನ ದೇವಿ ಸುತನೇ ನಾಗಭೂಷಣ ಪ್ರಿಯನೇ ನಾಗಭೂಷಣ ಪ್ರಿಯನೇ ಕಟಿಲಕಾಂಕಿತ ಕೋಮಲಾಂಗನೇ ಕಟಿಲಕಾಂಕಿತ ಕೋಮಲಾಂಗನೆ ಕರ್ಣಕುಂಡಲ ತರಣಿ ಕಟಿಲ ತಾಂಕಿತ ಕೋಮಲಾಂಗನೆ ಕರ್ಣಕುಂಡಲ ಧಾರಣೆ ಶರಣು ಸಿದ್ಧಿವಿನಾಯಕ ಶರಣು ಬುದ್ಧಿ ಪ್ರದಾಯಕ ಶರಣು ಪಾರ್ವತಿ ತನಯ ಗಜಮುಖ ಶರಣು ಮೂಷಿಕವಾಹನ ಶರಣು ಶರಣು. ಅಂಬುರುಹದಳ ನೇತ್ರೆ ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯೊಳು ಊ ಊ ಭಕ್ತಿಯೊಳಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂತುತಿಸಿ ಈ ಈ ಅಂಬುನಿಧಿಯ ಆತ್ಮಜಗೆ ಕೈ ಮುಗಿದಂಬುಜಾಸನ ವಾಣಿಯರ ಪಾದಾಂಬುಜಕ್ಕೆ ಪೊಡಮಡುತ್ತ ವರ್ಣಿಪೆನಿ ಕಥಾಮೃತವ. ಒಂದು ದಿನ ಕೈಲಾಸ ಶಿಖರದಿ ಈ ಈ ಒಂದು ದಿನ ಕೈಲಾಸ ಶಿಖರದಿ ಪರಮ ಪಾವನ ಎನಿಪ ಶಂಕರ ಪರಮ ಪಾವನ ಎನಿಪ ಶಂಕರ ಗಿರಿಜೆಯನು ಹತ್ತಿರಕ್ಕೆ ಕರೆದು ಗಿರಿಜೆಯನು ಹತ್ತಿರಕ್ಕೆ ಕರೆದು ನುಡಿದನಾಗ ಆ ಆ. ಸ್ವಾಮಿ. ಭಾರಿ ಪೊರ್ತುದ, ಭಾರಿ ಪೊರ್ಲುದ ಈ ತಾಂಡವ ನೃತ್ಯ ನೀಲಯಾಲ್ನ ಸೇರಿದ ಗುಬ್ಬಿಯು. ಕಣ್ಣೆಲ್ಕೆ ತುವೇಯಾನ್. ನಮ ಮಟ್ಟಿಗೆ ಕೇವಲ ತಾಂಡವ ನೃತ್ಯ. ಭಕ್ತರು ನೆತ್ತ ಒಂಜೊಂಜಿ ತಾಳ, ಒಂಜೊಂಜಿ ಭಾವ ಜಗತ್ತಿನ ನರಮಾನ್ಯನ ಜೀವನದ ಮಿತ್ತಾಪುಂಡು. ಆಯ್ನ ಹಿಡ್ದಾರ ಶಿವೆ ಪ್ರಸನ್ನೆ ಆದ ನೃತ್ಯ ಮಲ್ಪೋಡು. ಸತ್ಯ. ಐಕ್ ಸರಿಯಾದ ಅನುಕೂಲ ಅದು ಈಲಾವರೋಡು. ಈ ರೀತಿ ಭಕ್ತರು ನಟ್ಟೊಂದುಲ್ಲೇರು. ಅಂದೆ. ಮೂಲುಲ ನೃತ್ಯ ಮಲ್ಪೇರ ಒಂದು ಏರ್ಲ ಕೇಣುವೇರು. ನಮ್ಮ ಕೈಲಾಸ ಶಿಖರ. ಅಂದೆ. ಬಹು ಕೊಡಿಡು ಎಡ್ಡೆ ಚೂಪಾದುಂಡು. ಐನು ಶಿಖರ ಅನ್ಪುನೆ. ಅಂದೆ. ಈ ಚೂಪು ಕೊಡಿತ ಈ ಬೆಟ್ಟದ ಮಿತ್ತು ಸಾಮಾನ್ಯ ದಾಖಲೆಗೆ ನೃತ್ಯ ಮಲ್ಪೇರ ಸಾಧ್ಯ ಉಂಟು? ಸಾಧ್ಯ ಉಂಡೆ. ಆಂಡ ಕೈಕಾರಣ್ಣ ಉಂಟು. ಮಂಜಿದ ಬೆಟ್ಟಂದು. ಓಲು ಕಾರದ ಇಂಡ ಪ್ರಪಾತಗ ಜಾರದು ಊರುಂಡು. ಸತ್ಯ. ಅಂಚಿನ ಜಾಗೆಡ್ ತೂಕ ತಪ್ಪಾಂದ ಲೆಕ್ಕ ನೃತ್ಯ ಮಲ್ಪಿಯರ ನಿಕ್ಕಲ ಇಂಕಲ ಮಾತ್ರ ಸಾಧ್ಯ. ಅಂದೆ. ಅಂಚಿನ ಈ ಕೈಲಾಸ ಶಿಖರ. ಒಂಜಿ ಸಾಮಾನ್ಯ ನರಮಾನಿ ಬತ್ತು ಇಂದಿನ ಸೂಯಣ್ಣ ಐತೆ ಇಂಚಿನ ಉಂಡಿ. ಅವು ಮಂಜಿದ ಬೆಟ್ಟ. ಅಂದೆ. ಅಂದು ಪಂಡದು ಹೋವಿ. ಅವೇ ನಮ್ಮ ಭಕ್ತರು ಬತ್ತುಂಡ ಒಂದು ಬೊಳ್ಳಿದ ಬೊಟ್ಟ ಅಂದು ಪನ್ಪೇರು. ಅಂದೆ. ಪಂಡ ಅಕ್ಕಲ್ನ ಭಾವಗ ಆ ರೀತಿ ತೋಜುಂಡು, ಮೆಕ್ಕಲ್ನ ಭಾವಗ ಇಂಚ ತೋಜುಂಡು. ಅಂಚಾದ ನಿಜವಾದ್ಲ ವೈಜ್ಞಾನಿಕವಾದ ಸೃಷ್ಟಿ ಇತ್ತಿಲೆಕ್ಕನೆ ದೃಷ್ಟಿಯಿಂದ ಅಂಡಲ ಭಕ್ತರನ ದೃಷ್ಟಿ ಅಂಚ ಉಂಡು ಅಂಚ ಸೃಷ್ಟಿ. ಸರಿ. ನಮ್ಮ ಭಕ್ತರಿಗೂ ಬೋಡಾಯಿ ಲೆಕ್ಕ ನಮ್ಮ ಉಪ್ಪುನತ್ತಾಂದಿ. ನಂಕು ಬೋಡಾಯಿ ಲೆಕ್ಕ ಭಕ್ತರು ಉಪ್ಪುಡುಂದತ್ತು. ಅತ್ತೆ. ಈಶ್ವರ ದೇವರಿಜ್ಜಿಂದ ಈಶ್ವರ ಭಕ್ತರಿಗೆ ಅಸ್ತಿತ್ವ ಇಜ್ಜಿ. ಈಶ್ವರ ಭಕ್ತರಿಜ್ಜಿಂದ ಈಶ್ವರ ದೇವರಿಗೆ ಭಕ್ತ ಅಸ್ತಿತ್ವ ಇಜ್ಜಿ. ಸರಿ. ಕಾಲ ಸಂದೋಂದುಂಡು, ಕಾಲ ಚಕ್ರ ತಿರುಗೋಂದುಂಡು. ಆಂಡಲ ಓಡೆಗಳ ತಿರ್ಗಾಂದನ ಒಂಜಿ ಜಾಗ ಇತ್ತಲ್ಲ ನಮ್ಮ ಈ ಕೈಲಾಸ. ಅಂದೆ. ಒಯ್ಕ್ ಬಡಪತ್ತು ಲೋಕಡು ಬತ್ತನ್ಲ. ಶಿವ ಭಕ್ತರಿಗೆ ಜಗತ್ತಡು ಬಡಪತ್ತು ಬತ್ತನಿಜ್ಜಿ. ಇಜ್ಜಿ. ಅಂಚಾಯಿ ನಡೆದಾರ ಶಿವ ಭಕ್ತರೇನು ಹೊಂದಿನ ಕರ್ಮಭೂಮಿಯೇ ಪನ್ಪುನ ಭರತಖಂಡ ನಿಜವಾದ ಈಶ್ವರ ಪಾರ್ವತಿಗೆ ಅತ್ಯಂತ ಪ್ರಿಯವಾಯಿನ ಜಾಗತ್ತೆ. ಸತ್ಯ ಸ್ವಾಮಿ. ಓ. ಭಕ್ತರು ಉಳ್ಳೇರೇನು ಪನೊಂದುಲ್ಲರೇರಿ. ಆಣ ನೆತ್ತ ಬಗ್ಗೆ ಅಂತ ಯೋಚನೆ ಮನ್ಪೊಡು ಆಯನ. ದಾನೆ? ದಾನೆ ಗೊತ್ತುಂಡೆ. ಓ. ಕೇನುಡೇರಿ. ರಮಣ ಲಾಲಿಸಿ ಕೇಳು ನುಡಿಯನು, ಭೂರಮೆಯೊಳಗೆ ತವ ಭಕ್ತಿ ಎಲ್ಲಿದೆ? ಒಲ್ಪೊಂಡು ಸ್ವಾಮಿ ಭಕ್ತಿ. ರಮಣ, ಆಯ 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 ಆ ಆ. ರಮಣ ಲಾಲಿಸಿ ಕೇಳು ರಮಣ, ಓ ರಮಣ. ಒಂಜಿ ಪಾತೆರ ಸ್ವಾಮಿ. ರಮಣ ಲಾಲಿಸಿ ಕೇಳು ನುಡಿಯನು, ಭೂರಮೆಯೊಳಗೆ ತವ ಭಕ್ತಿ ಎಲ್ಲಿದೆ? ಒಲ್ಪೊಂಡು ಭಕ್ತಿ. ಭೂರಮೆಯೊಳಗೆ ತವ ಭಕ್ತಿ ಎಲ್ಲಿದೆ? ಎಲ್ಲಿದೆ ಭಕ್ತಿ, ಎಲ್ಲಿದೆ ರಮಣ? ಗಮನ ಸ್ವಾರ್ಥಕ್ಕೆ ನೀಡದಿಹ, ಗಮನ ಸ್ವಾರ್ಥಕ್ಕೆ ನೀಡದಿಹ ಮನುಜರನು ಕಾಣೆನು. ಗಮನ ಸ್ವಾರ್ಥಕ್ಕೆ ನೀಡದಿಹ ಮನುಜರನು ಕಾಣೆನು. ರಮಣ ಲಾಲಿಸಿ ಕೇಳು, ಭೂರಮೆಯೊಳಗೆ ತವ ಭಕ್ತಿ ಎಲ್ಲಿದೆ? ಒಲ್ಪೊಂಡು. ಭೂರಮೆಯೊಳಗೆ ತವ ಭಕ್ತಿ ಎಲ್ಲಿದೆ? ಎಲ್ಲಿದೆ? ಗಮನ ಸ್ವಾರ್ಥಕ್ಕೆ ನೀಡದಿಹ ಮನುಜರನು ನಾ ಕಾಣೆ, ನಾ ಕಾಣೆ, ನಾನು ಕಾಣೆ ರಮಣ. ಆಯ ಆಯ. ರಮಣ. ಸ್ವಾಮಿ. ದಾನೆ? ಪಾತ್ರೆಂದು ಪಾತ್ರೆಂದು ಇರು. ಹಾ. ಇರ್ನ ಪಾತ್ರೆಗೆ ಕೆಬಿಕುರ್ನಾಲ ಯಾನ್. ಹಾ. ಈ ಬೊಳ್ಳಿದ ಗುಡ್ಡೆ. ಅಂದು. ಈ ಬೊಳ್ಳಿದ ಗುಡ್ಡೆಡೆ ಹಾ. ಕುಲ್ದು ಮಾತೇರ ಭಕ್ತರಿಡೆಗೆ ಬರ್ಪೇರಿ ಬಂದು ಯೋಚನೆ ಮಂತಿನಾರೆ ಈರು. ಅಂದು. ಪ್ರತಿನಿತ್ಯಲ ಇರ್ನ ಸೇವೆ ಮನ್ಪುನಾಲ ಯಾನ್. ಹಾ. ಪ್ರಪಂಚದ ಮಾತೇರ ಮದ್ಮಾಯ ಬೊಕ್ಕ ಹಾ. ತನ್ನ ಕಣ್ಣನ ದೇವರನ್ನೇ ಪೂಜೆ ಮನ್ಪುವರಿಗೆ. ಈ ದೇವರನ್ನೇ ಕಂಡಾಣಿ ಮಲ್ತದ. ದೇವರನ್ನೇ ಕಂಡನೆ ಪಡೆದ ಪಡತ್ತೆ. ಹಾ. ಮಾತೇರ ಪುಗರಂದುಲ್ಲೇರಿ ಎಂಚ. ಹಾ. ಪ್ರಕೃತಿ ಪುರುಷೇರು ಪಂಡ ನಮ್ಮ ಪಂಡದ್ದು. ಖಂಡಿತ. ಅತ್ತೆ. ಅಂದು. 10 ಜನ 10 ರೀತಿಲಿ ಪುಗರಂದುಲ್ಲೇರೆ ಪಂಡದೆ. ಹಾ. ನಮ್ಮ ನಮ್ಮ ಬಗ್ಗೆ ಯೋಚನೆ ಮನ್ಪೋಡು. ಹಾ. ಒಂಜಿ ಪಾತ್ರೇರು ಪಂಡರು. ಅಂದು. ನಂಕ ಬೋಡಾದ ಭಕ್ತಿ ಪುನತ್ತು. ಅಂದು. ಭಕ್ತರಿಗೆ ಬೋಡ ನಮ್ಮ ಒಪ್ಪೋಡು. ಭಕ್ತರಿಜ್ಜಂಡ ಭಗವಂತಗ ಅಸ್ತಿತ್ವನೇ ಇಜ್ಜಿ. ಅಂದು ಸ್ವಾಮಿ. ಹಾ. ನೆತ್ತ ಬಗ್ಗೆ ಯೋಚನೆ ಮನ್ಪೋಡು. ಹಾ. ಇರ್ನ ಪಾತ್ರೆಗೆ ಎಂಕ ತೆಲ್ಕೆಲ ಬರೊಂದುಂಡು. ದಾನೆ? ಭಕ್ತರುಳ್ಳೇರು ಪಂಡದು. ಹಾ. ಧೈರ್ಯಡೀರು ಪಣದುಳ್ಳಾರು. ಹಾ. ಇರ್ನ ಪಾತ್ರೆ ಒಂಜಿ ಮಾತ್ರ ಸತ್ಯ. ದಾನೆ? ಸತ್ಯಯುಗ ಪನ್ಪಿನ ಇತ್ತುಂಡು. ಅಂದು. ಅತ್ತೆ. ಅಂದು. ಅವಳು ಸತ್ಯಲ ಧರ್ಮಲ ಹಾ. ದೆರ್ತು ತೋಜೊಂದಿತ್ತೇನೆ. ಅಂದಪ್ಪ. ಹರಿಶ್ಚಂದ್ರ ಪನ್ಪಿನಾಯೆ. ಅಂದು. ಸತ್ಯಗೆ ಬೋಡಾದ ಪೇಚಾಡಿ. ಅಂದು. ತನ್ನ ಗುರುವಾಯನಂಚಿನ ವಿಶ್ವಾಮಿತ್ರೆ ಹಾ. ಆಯಗ ಬೋಡಾದ ಪರೀಕ್ಷೆ ಮನ್ಪರೆ ಬೋಡಾದು. ಹಾ. ಈ ಕೊರ್ಪೆ ಬಣ್ಣಂಚಿನ ವರನು ಹಾ. ಕೊರ್ಜ ಬಣ್ಣಾಂಡ. ಹಾ. ಈ ಕೇನ ಮಾತ ಕೊರ್ಪೆ ಬಂಡೆ. ಅಂದು. ಪಣ್ಣ ಎಂಚಿನೆ. ಹಾ. ತಾನು ಕಲೆ ಒಂದಿನ ಸಂಪತ್ತಿನಿಕ್ ದಾರಮೇತ ಕೊರ್ಪೆ. ಅಂದು. ವಿಶ್ವಾಮಿತ್ರೆ ಬಣ್ಣಂಚಿನ ಪಾತ್ರ. ಅಂದಪ್ಪ. ಅರ್ನ ಪಾತ್ರ ಕೇಂದೆ. ಹಾ. ಒಂಜಿ ಸುಳ್ಳು ಬಣ್ಣದ ದುಮ್ಮು ಪೋತೆ ಬಣ್ಣಾಂಡ. ಹಾ. ಸತ್ಯ ಉರಿಯ ಸಾಧ್ಯತ್ತಿನ ಬನ್ನೆಗೆ. ಆಯ ಬಾಯಿ ಉಡಿದು ಪಂಡೆತ್ತು. ಆ. ಸತ್ಯವೆಂಬುದೇ ಶಿವನು, ಶಿವನೆಂಬುದೇ ಸತ್ಯ. ಅತ್ತೆ. ಅಪಣ ಸತ್ಯಡು ಆಯ ಶಿವದೇವರೆಂದೂತೆ. ಅಂದು ಆ ಸತ್ಯನ ಬುಡನ ಹತ್ರ. ಹಾ. ಇತ್ತೆ ಸತ್ಯರಿಚ್ಚಂದ್ರ ಪುದರೆ ಮಾತೆಲ್ಲ ಪುಗರ್ಲಕ್ಕ ಉಂಟು. ಅಂದಪ್ಪ. ಮಾತೆಲ್ಲ ಕೊಂಡಾಡದಲ್ಲಿ ಸತ್ಯ. ಅಂದು. ಅಂಚನೆ ಧರ್ಮದ ಬಗ್ಗೆ ಯೋಚನೆ ಮನ್ಪುನಾಗ. ಹಾ. ಧರ್ಮಾತ್ಮಾದ ಇರ್ತೀರಿ. ಹಾ. ಧರ್ಮರಾಯಿ. ಅಂದಪ್ಪ. ಪಂಚ ಪಾಂಡವರಿಗೆ ಹಾ. ಆ ಕೌರವರಿಗೆ ಗುರ್ನಂಚಿನ ಕಷ್ಟ ಒಂತಿನೇ. ಅತ್ತಪ್ಪ. ಏಪ ತೂಣಗಲ ಕನ್ನಿರಡೇ ಕೈದೆ ಕುಲಕ ಮಂತೀರಿ. ಹಾ. ಆತೆ ಅತ್ತೆ. ಹಾ. ತನ್ನ ಧರ್ಮವರ್ಪರೆ ಬೋಡಾದ. ಹಾ. ಧರ್ಮರಾಯದಾದ ಮಂತೆ. ಹಾ. ಸೇರಿದಂಚಿನ ಸಭೆಟೆ. ಹಾ. ಕೌರವೆ ಆ ಪಾಂಚಾಯಣತನ ಬತ್ತದು. ಹಾ. ಸೀರವೈಪರೆ ತನ್ನ ಮಿಕ್ಕಿ ದುಶ್ಯಾಸನ ಪಂಡೆ. ಅಂದಪ್ಪ. ಆ ಪೊರ್ತುಗು ಹಾ. ಪಾಂಡವರಿಗೆ ಮಾತ್ರೆಗಳ ಹಾ. ಕಣ್ಣೀರ ಬತ್ತಂಡೆ. ಹಾ. ಆತೆ ಅತ್ತೆ ಅರ್ಜುನಲ ಭೀಮೆಲ ಹಾ. ಆ ಕೌರವನ ನಾಶ ಮಲ್ಪರೆ ಬಂದದು. ಹಾ. ದುಂಬು ಪೋನಗ ಹಾ. ಧರ್ಮಜೆ ಬುಡ್ಜೆ. ಹಾ. ದಾಯಕ ಪನ್ನೆಗೆ. ಹಾ. ಧರ್ಮನ ತತ್ತದುಪ್ಪರೆ ಬಲ್ಲಿ. ಅಂದ್. ಧರ್ಮ ಮೂಲಪ್ಪೋಡು ಬಲ್ಪಿನ ಉದ್ದೇಶಡು. ಹಾ. ಇಜಿನ ಕೌರವ ಪಕ್ಷನ ನಾಶ ಮನ್ಪರೆ ಪಾಂಡವರಿಗೆ ಕಷ್ಟ ಎತ್ತಿನ ಸ್ವಾಮಿ. ಕಾಲ ಇಜ್ಜಂಡಪ್ಪ. ಏಲ ಬುಡ್ಚಿ. ಹಾ. ಅರ್ಜುನೆ ಒರಿಯಾವು. ಹಾ. ಆಯನ ಒಂಜಿ ಬಾನಗೆ ಹಾ. ಕೌರವರು ಮಾತ ನಾಶಾದ ಪೋತ್ವೇರು. ಅಂದ್. ಅತ್ತೆ. ಹಾ. ಅವಳು ಧರ್ಮನೇ ದೆರ್ತಿ ತೋಜಾಯಿನಾಯ ಧರ್ಮರಾಯಿ. ಅಂದ್. ಆ ಸತ್ಯಯುಗಡು ಹಾ. ಸತ್ತಲೆ ಎತ್ತಿನ ಧರ್ಮಳೆ ಎತ್ತಿನ. ಹಾ. ಒಂದು ಸತ್ಯಯುಗತ್ತು ಸ್ವಾಮಿ. ಹಾ. ಒಂದು ಕಲಿಯುಗ. ಆ ಧರ್ಮರಾಯನ ಮಿತ್ತು ಜನ ಪಾತೆರ್ನೊಂಜಿ ಪಾತೆರ್ಗೆಂದೇನು. ಎಂಚ? ಆದಿಯಲ್ಲಿ ನಿನ್ನ ಚರಣ ಪೂಜಿಸಿದ ಧರ್ಮರಾಯ ಸಾಧಿಸಿದ ಸಲಗಳ ಗಣನಾಥ. ಅತ್ತೆ. ನಮ್ಮ ಮಗನ ಪುದರ ಪಂಡದ ಮನ್ಪಿಟ್ಟು. ಮಾತೆ ಎಲ್ಲ ಪುಗರತ್ತು ಅಂತ ಒಂದ್ಲೇರಿ. ಹಾ. ಆಂಡ ಹಾ. ಆ ಧರ್ಮ ಓಲುಂಡಿತ್ತೆ. ಹಾ. ಆ ಸತ್ಯ ಓಲುಂಡು ಬನ್ನೆಗೆ. ಹಾ. ಲೋಕದ ರೂಢಿ ಬನ್ನೆಗೆ ಎಂಚ? ಹಾ. ಪೆತ್ತದ ಕಿರಿಂಜಲಿಡೆ ಹಾ. ಪೇರು ಉಪ್ಪುಂಡು. ಅಂದ್. ಮರಿತ ಬಾಯಿಡೆ ವಿಷ ಉಪ್ಪುಂಡು. ಅಂದಪ್ಪ. ಅವು ಲೋಕಕ್ಕೆ ಗೊತ್ತಿತ್ತಿನಂಚಿನ ವಿಚಾರ. ಹಾ. ಆಂಡ ಮರಿತ ಇತ್ತಿನಂಚಿನ ವಿಷ ಹಾ. ಕೆತ್ ಪೆತ್ತದ ಕಿರಿಂಜೆಳ್ಳು ಉಪ್ಪುಡು ಬಣ್ಣದ ಯೋಚನೆ ಮಂತೆಂಡ. ಹಾ. ಅವಳು ಧರ್ಮ ತತ್ತಿಲ್ಲ ಕನತೆ. ವಿಷಯ ಅಂದು. ಆ. ಆಂಡ ಒಂಜಿ ಮಾತೆರ್ಲ ನಿನ್ನಾತೆ ಭಕ್ತಿನ ಹೊಂದೊಡು ಒಂದು ಈಗ ಐಪ್ಯಾರವಲ್ಲಿ. ಆ. ಜಗತ್ತರು ಈಶ್ವರ ಭಕ್ತಿನ ಏರು ಎಂದು ಪಂಡ. ಹ್ಮ್. ಖಂಡಿತ ಪಾರ್ವತಿ. ಆ. ದಕ್ಷಿಣ ಮಗಳ ದಾಕ್ಷಾಯಿಣಿ ಗೌರಿಯಾದತ್ತನಾಲು ಅಂದೆ. ನಿನ್ನ ದೇಹನೇ ತೂಕುಪಾಡು ಸಮರ್ಪಣೆ ಮಲ್ತದು. ಆ. ಪಿರಾ ಪರ್ವತರಾಯ ಮೇನಕೆನ ಮಗಲಾದ ಹುಟ್ಟುದು ಎನ್ನನೆ ಮಾತೆರ್ಲ ಖಂಡನೆ ದೇವರೇನ ತೂಪನೆ ಈ ದೇವರೇನ ಖಂಡನೆ ಮಲ್ತೊಂದಲ್ಲ. ಅತ್ತೆ. ಅಂಚಾದ ನಿಕ್ಕ ಜನಸಾಮಾನ್ಯರ್ನ ಭಕ್ತಿ ಅವು ನಿನ್ನ ಮಟ್ಟದ ಅತ್ತು. ಅತ್ತೆ. ಸರಿ. ಭಕ್ತರು ಉಳ್ಳೇರು. ಹಾ. ಆಂಡ ವಾರೀತೆ ಉಳ್ಳೇರು. ಹಾ. ತನ್ನ ಸ್ವಾರ್ಥಕ್ಕೆ ಬೋಡಾದ ಕುಲು ಭಕ್ತಿ ಮಂತೊಂದುಳ್ಳೇರು. ಆ ಕಾಸು. ಅಂದೆ. ಅಧಿಕಾರ. ತನ್ನ ಕುಲು ಹಾ. ತಾನು ಮೆರೆಯೋಡು. ಹಾ. ಬೊಕ್ಕರೆಯು ಕೂಡ ಬಲ್ಪಿನ ಯೋಚನೆ ಒಪ್ಪೂಜಿ. ಹಾ. ಸ್ವಾರ್ಥ ಎಲ್ಲ ರಡ್ಡು ವಿಧ ತುಪ್ಪುಂಡು. ಹಾ. ವಾರೀತಿ ಸ್ವಾರ್ಥ ಪನ್ನ ಹಾ. ಒಂಜಿ ನಮ ಬದುಕೋಡು ಬಲ್ಪಿನಂಚಿನ ಸ್ವಾರ್ಥ. ಉಪ್ಪಾಡು. ಬೊಕ್ಕೊಂಜಿ ಬೊಕ್ಕೊರಿಗ ಬೋಡಾದ ಸ್ವಾರ್ಥ ಮನ್ಪಿರು ದಾಯಿಗ್ ಪುದರಿ ಕಂದ್ರೆ ಬೋಡಾದ ಅತ್ತೆ ಅಂದ ಆ ರೀತಿದ ಪುದರಿ ಕೆಗ್ಗಲಿಕೆಗೆ ಬೋಡಾದ ಮಾತಿರ್ಲ ಭಕ್ತಿ ಮನ್ಪಿರು ದೇವರಿನ ಅಂಚಾದ ಆ ಸ್ವಾರ್ಥ ಚಿಂತನೆ ಪುಣಚಿನ ಕಲಿಯುಗಡು ಭಕ್ತಿ ಬೋಲುಂಡು ಸ್ವಾಮಿ. ನಿಕ್ಕು ಪಣೋಡು ನಿಕ್ಕು ಭಕ್ತಿ ಪಂಡ ಕಣ್ಣೀರು ಪಾಡದು ದೇವರೇಂದು ಲೆತ್ತನ ಮಾತ್ರ ಭಕ್ತಿಯಿಂದ ಈಗ ಇತ್ತನ ಬೊಕ ಏರ್ಲ ಕಣ್ಣೀರು ಪಾಡಾಂದಿ ಲೆಕ್ಕ ಮಲ್ಪುನಯನೇ ಯಾನು ರುದ್ರೇಂದ ಪಂಡದಾಪಲ ಜನಸಾಮಾನ್ಯರು ತಪ್ಪು ಅರ್ಥ ಮಲ್ಪಿರು ರುದ್ರೇ ಪಂಡ ಮಹಾ ಕೋಪಿಸ್ತೇಂದು ಅತ್ತು ಬೊಕ ಏರು ರೋಧಿಸಾವಿ ಆಯನ ರಮಿಸಾವುನಾಯ ರುದ್ರಿ ಬುಲ್ಪುನ ಬಾಲೆನ ಬುಲ್ಪಾಂದಿ ಲೆಕ್ಕ ಮಲ್ಪುನಾಯ ರುದ್ರಿ ರೌದ್ರ ಅವು ರಸ ಯಾನ ತಾಂಡವ ನೃತ್ಯ ಸೋಚ್ಪಾವನ ಒಂಜಿ ರಸ ರುದ್ರೇ ಪಂಡ ಕೋಪಿಸ್ತೇಂದು ಇಂಕೆ ಒಂಜಿ ಹಾಲು ಬುದರ್ವತ್ತು ಹೋತುಂಡು ಅಂದ್ ರುದ್ರೇ ಪಂಡ ಬುಲ್ಪುನ ಹಾಕ್ಲೇನು ಬುಲ್ಪಾಂದಿ ಲೆಕ್ಕ ಮಲ್ಪುನೆ ಮಲ್ಪೊಲಿ ಇತ್ತೆ ಜಗತ್ತರು ಬುಲ್ಪಾಂದನ ಭಕ್ತರಿತ್ತುಂಡ ಆ ಪಂಡ ಭಕ್ತರೇ ಇಜ್ಜಿ ಇಂಚ ಮಲ್ಪುನೈ. ಆಹಾ ಅಂಚತ್ತಿ ಯಾನು ಪನ್ನಿ ಭಕ್ತರು ಮಾತಿರ ಬುಲ್ಪೇರು ದಾಯಿಗೆ ಬುಲ್ಪೇರು ಪಂಡದು ಯೋಚನೆ ಮಂತರ ಇರು ಈರು ಯೋಚನೆ ಬಂದಿನಿ ಭಕ್ತರು ಮಾತ್ರ ಎಂಕ ಬೋಡಾದ ಪ್ರಾರ್ಥನೆ ಮಂತೊಂದುಳ್ಳೇರು ನನ್ನ ಸುಗಿತೊಂದುಳ್ಳೇರು ಪಂಡದು ಆಂಡ ಸ್ವಾರ್ಥ ಚಿಂತಾಕನುಳ್ಳ ಪುಣ್ಣು ಪಂಡದು ಈರ್ ನೆನத்து ಬಂದದು ಪೋಯರತ್ತೆ ಒಂದು ಸರಿಯೇ ಪನ್ನದು. ಸ್ವಾರ್ಥ ಉಪ್ಪ್ಯಾರ ಬಲ್ಲಿ ಸಂಸಾರ ಬುಡಿಯಾರ ಬಲ್ಲಿ ಹಿಂದೆನಿ ಯಾನೇ ಮಲ್ತು ತೋಚ್ಪಾಯಿನೈ ಎನ್ನ ಅರ್ಧ ದೇಹನು ನಿಕ್ಕು ಕೊರ್ತೆ ಅಂದು ಅಂಚಾದ ಎನ್ನ ಬಲತ್ತ ಈ ಅರ್ಧ ದೇಹನು ದಕ್ಷಿಣಾಮೂರ್ತಿ ಎಂದು ಜಗತ್ತು ಪಣೊಂದುಂಡು ಸರಿ ಅಂಚಾದ ವಾಮಭಾಗದ ಈ ಅಧಿಕಾರಿ ಸರಿಯಾಯನ ಭಕ್ತಿ ಇತ್ತನ ಆ ಭಕ್ತಗ್ ಅಥವಾ ಭಕ್ತಿಗ್ ಎನ್ನ ಅರ್ಧಾಂಶನ್ಲ ಯಾನು ಕೊರಿಯಾರ ತಯಾರು ಅಂದು. ಹಿಂದಿನ ಜಗತ್ತು ಬಂತೆ ಏರು ಪರೋಪಕಾರಿ ಉಲ್ಲೇರು ಅಕ್ಲೇನು ತರೆಟ್ಟು ತುಂಬಿಯರ್ಲ ಯಾನು ಸಿದ್ಧ ಪಾಪ ಮಲ್ತನ ಅಕ್ಲನ ಪಾಪನ ದೆಕ್ಕುನ ಗಂಗೆನು ತರೆಟ್ಟು ಕುಲ್ಲಾಯಿನೇ ಯಾನು ಈ ರೀತಿ ಜನದ ಆಯ ತೆರಿಪುಜೀರು ಪ್ರಚಾರ ಇಜ್ಜಾನನ ಭಕ್ತಿರೇ ನಿಜವಾಯಿನ ಭಕ್ತಿರಿಯ ಉಲ್ಲೇರಂಚಿನಕ್ಲು ದಾಲ ಪ್ರಚಾರ ಇಜ್ಜಿ ಆಂಡ ಎಂಚೆಂಚಿನ ಭಕ್ತರು ಭಕ್ತರುಳ್ಳೇರೆ ಉಲ್ಲೇರು ಸ್ವಾಮಿ. ಸ್ವಾರ್ಥವಿಲ್ಲದ ಭಕ್ತನಿಹನು ಆ ದಾತ್ರಿಪತಿ ಸಿರಿಯಾಳ ಭಕ್ತಿಯ ಆ ಧಾತ್ರಿಪತಿ ಸಿರಿಯಾಳ ಭಕ್ತಿಯ ಆ ಆ ಆ ಸ್ವಾರ್ಥವಿಲ್ಲದ ಭಕ್ತ ಇಹನು ಸ್ವಾರ್ಥ ಇಲ್ಲದ ಭಕ್ತನು ಇಹನು ಆ ಧಾತ್ರಿಪತಿ ಸಿರಿಯಾಳ ಭಕ್ತಿಯ ಆ ಧಾತ್ರಿಪತಿ ಸಿರಿಯಾಳ ಆ ಸಿರಿಯಾಳ ಭಕ್ತಿಯ ಸತ್ವ ವೀಕ್ಷಿಸಬಹುದು ಎನ್ನೊಡನೆ ಸತ್ವ ವೀಕ್ಷಿಸಬಹುದು ಎನ್ನೊಡನೆ ನಿತ್ಯವಿರುತ್ತ ಸತ್ವ ವೀಕ್ಷಿಸಬಹುದು ಎನ್ನೊಡ ನಿತ್ಯವಿರುತ್ತ ಆ ಸ್ವಾರ್ಥವಿಲ್ಲದ ಭಕ್ತ ಇಹನು ಆ ಧಾತ್ರಿಪತಿ ಸಿರಿಯಾಳ ಭಕ್ತಿಯ ಕಾಂತೆ ಆ ಕಾಂತೆ ಪಾರ್ವತಿ ಸ್ವಾಮಿ ಅರ್ಥ ಪಣ್ಪುನವು ಅನಾಚಾರಗ ಸಾತಿ ಮಲ್ಪುಂಡು ನಿನ್ನ ಪಾತ್ರದ ಒಂಜಿ ಗುಟ್ಟು ಪಂಡ ಕಾಸು ನರಮಾನ್ಯನ ಹಾಳು ಮಲ್ಪುಂಡು ಅಂದ್. ಧರ್ಮಾರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಪುರುಷಾರ್ಥಡೇ ಒಂಜಿ ಅರ್ಥ ಸಂಚಯನಲ ಉಂಡು. ಆಂಡ ಅವು ಹಾಳಾಪುನೇಪ. ಏಪ? ಆ ಅರ್ಥ ಸ್ವಂತಗ ಮಾತ್ರ ಬೋಡು. ಐನೇತ್ತ ಸ್ವಾರ್ಥ ಅಂದು ಅನ್ಪುನೆ. ಅಂದ್. ಅಂಚಾದು ತಾನು ಕಷ್ಟಪಟ್ಟದಾವಡು, ಹಿರಿಯಾಕ್ಲು ಮಲ್ತನಿಟ್ಟಾವಡು, ಒರಿಯ ಬದುಕು ಸಂಪತ್ತನ್ನು ಪಡೆಯನು ತನಕ ಮಾತ್ರ, ತನ್ನ ಬುಡೆದಿ ಜೋಕ್ಲಿಗೆ ಮಾತ್ರ ಅತ್ತೆ. ಅಂದು ಮಲ್ತೆ ನಾವು ಸ್ವಾರ್ಥ ಅಂದ ಅಪುನು. ಅಂಚಿನ ಭಕ್ತರೇನೆ ಆನ ಮೆಚ್ಚಾಯೆ. ತನ್ನ ಸ್ವಾರ್ಜಿತ ಪಡು, ಪಿತ್ರಾರ್ಜಿತ ಪಡು. ಅಂಚಿನ ಅರ್ಥ ಮೂಲ ಅವು 10 ಜನಕ ಪಟ್ಯಾರತ್ನವು. 10 ಜನಟ್ಟ ದೇವರನ ಮೋಣೆನ್ನ ತೂಡು. ಪಾಪದಾಕ್ಲಿಗೆ ಭಗವಂತನ ಭಕ್ತರನಾಕ್ಲಿಗೆ ಐನು ಪಟ್ಟೊಡು ಪಟ್ಟೊಡು ಒಂದು ಏರು ರೈತೊಂದುಲ್ಲೆ. ಆಯ ನಿಜವಾಯಿನ ಭಕ್ತಿ. ಆ ಭಕ್ತಿ ಉಳ್ಳೇನ ಅದಕ್ಕೆ ಏನು ಯಾನ್? ಇತ್ತೆಲ ಈ ಕಲ್ಜಿಗಟ್ಲ ಅಂಚಿನ ಭಕ್ತರು ಇಜ್ಜಿನ್ನ ಅಂಡ ಈತ ಸಂತೋಷಡಿ ಯಾನ ತಾಂಡವ ನೃತ್ಯ ಮಲ್ಪೇನ. ಅಂದೆ ಸ್ವಾಮಿ. ನಿಜವಾದಲ ಭೂಮಿ ಇನಿಕ್ಲ ಅಂಚಿನ ಸತ್ಯಾತ್ಮೇರು ಧರ್ಮಾತ್ಮೇರು ಉಲ್ಲೇರು. ಏರವು? ಊರಿಯೇ ಭಕ್ತನ ಬಗ್ಗೆ ಯೋಚನೆ ಮಲ್ಪುನಾಗ ಎಂಕೆ ರೋಮ ಗೊತ್ತಾಪುಂಡು. ಅಂಚಿನ ಭಕ್ತಿ, ಅಂಚಿನ ಭಕ್ತಿ. ಅಂದೆ. ಭರತ ಖಂಡದ ದಕ್ಷಿಣ ಭಾಗಡು ನಮ್ಮ ದ್ರಾವಿಡ ಪ್ರದೇಶ ಅಂತ ಒಂದು ಪೇರು. ಅಂಚಿನ ದ್ರಾವಿಡ ಪ್ರದೇಶಡು ತಮಿಳು ಭಾಷೆದಾಕ್ಲೆ ಅವಳು ಹೆಚ್ಚೊಪ್ಪುನೆ. ಮಧುರೈ ಮಂಡಲಗ ಸೇರಿನ ಶಿವಗಂಗೆ ಪನ್ಪುನ ಕ್ಷೇತ್ರಡು ಉರಿಯೇ ಸಿರಿಯಾಳೆ ಎಂದುಲ್ಲಿ. ఆయన ಹಿರಿಯಾಕ್ಲ ಸಂಪತ್ತದಾಕ್ಲಿ. ಆಯಲ ಧಾರಾಳ ಧನಿಕೆನಿ. ಧಾರಾಳ ಧನಿಕೆ ಅಧಿಕಾರಕ್ಕೆ ನಡೆದಾರ ಆಯನ ಸಿರಿಯಾಳ ರಾಜ ಎಂದು ಲವಣ ಪೇರು. ಸಿರಿಯಾಳ ಪ್ರಭು ಇಂಚಲೆಪ್ಪುನಕಲ್ಲ ಉಲ್ಲೇರಿ. ಆಯಡ ಇತ್ತನ ಸಂಪತ್ತು ಒಂದು ಪೂರಾ ಈಶ್ವರ ದೇವರ್ನ. ಈಶ್ವರ ಜಂಗ ಮೇರೆಗೆ ದಾನ ದಕ್ಷಿಣ ಕೊರಿಯಾರೆತ್ತನೆ. ಅಂಚ ಪಂಡದು ಏತು ದಾನ ಮಲ್ತನ್ಲ ಜಂಗ ಮೇರೆ ಕೇಣ್ಣಾತ ಕೋರುದಿಲ್ಲ. ಆಗ ತೃಪ್ತಿ ಪನ್ಪುನ ಇಜ್ಜಿ. ಅಂದೆ. ಅಂಚಿನ ಅತೃಪ್ತ ತುರ್ಯಾಸ್ಥಿತಿತ ಭಕ್ತಿ ಆಯೆ ಸಿರಿಯಾಳೆ ಶಿವಗಂಗಾ ಕ್ಷೇತ್ರಡು ಇಲ್ಲಿ. ಅಂದೆ. ಅಂದು. ಒಂದು ಸತ್ಯ ನೀರ್ನ ಪಾತೇರ. ಅಂದು. ಈರು ಪಂಡಡ ಯಾನ್ ನಂಬರ್ ಸಾಧ್ಯ ಉಂಡೆ ಸ್ವಾಮಿ. ಈರು ಭಕ್ತಿರೇನು ಪುಗರ್ನು ಅಂದು. ಅಂಡ್ ಎಂಕ್ ನಂಬಿಕೆ ಬರೋಡತ್ತೆ. ಒಂದು ಕಷ್ಟ. ಪಂಡ ತನನು ತಾನು ನಿಜವಾದ ತೃಪ್ತಿ ಪಡಿಸವನ್ನೇ ಭಾರಿ ಕಷ್ಟ. ಐಕ್ಲ ಬುಡೆದಿನ ತೃಪ್ತಿ ಪಡಿಸಾಯರ ಭಾರಿ ಕಷ್ಟ. ಈ ಕಷ್ಟ ಅಲ್ಲೇ? ಕಣ್ಣಾರ ಥೂ ಅಂದೆ ಒಯ್ನ್ಲ ನಮ್ಮನಾಲ. ಓವೇನೆ ನಂಬುನಾಲತ್ತು. ಇಂದೆ ದುಂಬು ಒಂಜಿ ಘಟನೆ ಮಾತ ನಡತ್ತು ಐನ ಮಾತ ಬೊಕ್ಕ ನಿನ್ನ ಯಾನ್ ಪಣ್ಪೆ. ಆ ಘಟನೆಗೆ ಪೂರಕವಾದ ನನ್ನತ್ತ ಕಥೆಲ ನಡತದೊಂದು ಪೋಡು. ಅಂದೆ. ಆ ಸಿರಿಯಾಳನು ಯಾನು ಪರೀಕ್ಷೆ ಮಲ್ತದು. ಆಯೆ ಎನ್ನ ಪರೀಕ್ಷೆ ತೇರ್ಗಡೆ ಆತೆ ಉಂಡ ಆ ಉಯಿರು ಸುಳ್ಳು ಅನ್ಪುನೆ ಎಂದು ಬೀರ ಎನ್ನಡ ಅಡ್ಡಿ ಬತ್ತಿರುವ ಬುಡ್ಚಿ. ಈಲ ಎನ್ನ ಒಟ್ಟಿಗೆ ಬರೋಡು. ಆಂಡ ಇನಿಯೇ ಬೊಕ್ಕ ಐಕ್ ನಲ್ಲಾವಂತೆ ಕಾಲ ನಮ ಕಾಪೋಡು. ಸರಿ. ಅಂಚಿನ ಕಾಲ ಬನ್ನಾಗ ನಿನ್ನನ್ಲಾಯನ್ಲೆ ತಂದು ಹೋಪೆ. ಸಿರಿಯಾಳನ ಭಕ್ತಿ ನಿನ್ನ ಕಣ್ಣಿಗೆ ತೋಜುವ ಲೆಕ್ಕ ಅಲ್ತ ಪ್ರಕರಣ ನಡಪುಂಡ ಇದ್ದದುಲ. ಅಪ್ಪಗ ಎಂಕ ನಂಬಿಕೆ ಬರ್ಪುಂಡು ತೂಕ ಆಕಾಲ. ಆಂಡ್ ಒಂತೆ ಕಾಲ ಕಾಪು. ಇತ್ತ ಶಿವಗಂಚಿಯಲಿ ಮತ್ತೆ ಸಿರಿಯಾಳ ರಸ ಆ ಆ ಆ ಆ ಇತ್ತ ಶಿವಗಂಚಿಯಲಿ ಮತ್ತೆ ಸಿರಿಯಾಳ ರಸ ಉತ್ತಮದ ವಿಷ್ಟಿರಿವ ಏರಿ ಇತ್ತ ಶಿವಗಂಚಿಯಲ್ಲಿ ಮತ್ತೆ ಸಿರಿಯಾಳ ರಸ ಉತ್ತಮ ದಿವಿಷ್ಟಿರವ ಏರಿ ಸತಿಯೊಡನೆ ತಾತ ಗಳಿಸಿದ ಮೇಲೆ ದಾತ್ರಿ ಭಾರವ ಹೊತ್ತು ತಾತ ಗಳಿಸಿದ ಮೇಲೆ ದಾತ್ರಿ ಭಾರವ ಹೊತ್ತು ಕೀರ್ತಿ ಗಳಿಸಿದ ಖ್ಯಾತ ಭಕ್ತಿ ಮಾರ್ಗದಲ್ಲಿ ಕೀರ್ತಿ ಗಳಿಸಿದ ಖ್ಯಾತ ಭಕ್ತಿ ಮಾರ್ಗದಲ್ಲಿ ಇತ್ತ ಶಿವಗಂಚಿಯಲಿ ಚಾಂಗಳ. ಸ್ವಾಮಿ. ಮನುಷ್ಯ ಜನ್ಮ ಪನ್ಪುನವು ಬಾರಿ ಶ್ರೇಷ್ಠಗೆಯ. ಅಂದ್. ಪುಟ್ಟುನೆ ಮನುಷ್ಯ ಜನ್ಮಡೆ ಅತ್ತು ಪ್ರಪಂಚಡು ಪುಟ್ಟುಡು ಅಂಡ ಕರಿನ ಜನ್ಮದ ದಾದನೋ ಒಂಜಿ ಕರ್ಮ ಶೇಷರೂಪೊಡಿತ್ತುಂಡ ಐಕೆ ಸರಿಯಾಯಿನಂಚಿನ ಫಲಶ್ರುತಿಯೋ ಪನ್ಪುಲೆಕ ಬೇತೆ ಬೇತೆ ಕ್ಷೇತ್ರಡು ಬೇತೆ ಬೇತೆ ರೂಪಡು ಬೇತೆ ಬೇತೆ ಜನ್ಮಡು ನಮ್ಮ ತೋಜೇರೆ ಸಾಧ್ಯುಂಡಿಗೆ. ಅಂದ್ ಸ್ವಾಮಿ. ಅಂಚಿನ ಜನ್ಮಡು ಪೂರ ನಮ ಆತೋ ಈತೋ ಏತೋ ಪುಣ್ಯಲುಡು ಪೂರ ಸಂಚಯ ಮಲ್ತಂದಾಂಡ ಕಡೇಕ್ ಬರ್ಪುನವು ಮನುಷ್ಯ ಜನ್ಮಗೆ. ಆ ಮನುಷ್ಯ ಜನ್ಮನು ಜಾಯೇ ಜೀವ ದೆತ್ತೊನ್ಬೇ ಪಂಡಂದಾಂಡ ಪೂರೆಲ್ಲ ಕರಿತದು ನನೊಂಜಿ ಪುಟ್ಟುಜ್ಜಿ ಪನ್ಪುಂಚಿನ ಮೋಕ್ಷದ ಪದವಿಗೆ ಸೇರಿಯರೆ ಭಗವಂತೆ ಕೊರ್ಪುನಂಚಿನ ಮುಖ್ಯ ಸಾಧನಾ ಸ್ವರೂಪ ಮನುಷ್ಯ ಜನ್ಮಗೆ. ಅಂದ್. ನರಮನಿಯಾದ ಪುಟ್ಟುಡುಂದಾಂಡ ಕೆಲವರು ಪೂರ ಇತ್ತಿನಟ ಅಹಂಕಾರ ತೋಜಾದು ಅಂಧಕಾರದ ವಿಶ್ವಾಸಗುಳ್ಳೆಯಾದು ದಾದನೋ ಬಡ್ಚಾಂದನಂಚಿನ ಒಂಜಿ ಬದುಕನ್ನು ಬದುಕದು ಕುಡಾತು ಸರ್ತಿ ಪುಟ್ಟೊನ್ ಲೆಕ್ಕ ಮಲ್ತನುವೇರು. ಅಂದ್. ಅಂಡ ಎನ್ನ ನಿರ್ಧಾರ ಒತ್ತು ಮನುಷ್ಯ ಜನ್ಮ ಪನುಪುರವು ಮೋಕ್ಷಗು ಸೋಪಾನಾದುಪ್ಪೊಡು. ಅಂದ್. ಈ ಜನ್ಮ ಸಾಫಲ್ಯತೆಯನ್ನು ಹೊಂದೊಡು ಅಂಡ ದಾನ ಧರ್ಮ ಸತ್ಯ ಇತ್ಯಾದಿಗಳಿಗೆ ಪೂರ ನಮ್ಮ ಶ್ರದ್ಧೆ ಕೊರಡು ಒಂದು. ಅಂದ್. ಅಂಚನೆ ಬದುಕೆರೆ ಕೆಲವು ವಿಧಾನದ ವಿಭಾಗದ ಮಾರ್ಗೋಲು ಪೂರ ಶಕ್ತಿ ಮಾರ್ಗ ಒಂಜಾಂಡ ಯುಕ್ತಿ ಮಾರ್ಗ ನನೊಂಜಿ ಐಟ್ ಶ್ರೇಷ್ಠವಾಯಿನಂಚಿನ ಮಾರ್ಗ ಬಂಡ ಭಕ್ತಿ ಮಾರ್ಗ. ಓಹೋ. ಕಾವಿನ ತುತ್ತು ನಕ್ಕಲೆಗಲ ಕಾಮ ಬುಡ್ತು ಜೀ ಇನ್ನೊಂಜಿ ಪಾತೆರುಂಡು. ಅಂದ್. ಜೀವನ ಪನ್ಪುನವು ಪೋನಗ ಕೆಲವಾರು ವಿಶೇಷನು ಪೂರ ತೂದು ತೆರಿದು ಒಂಜಾತ್ ನಮ್ಮ ಉಡಲ್ದ ಉಲೈಡ್ಲ ಅವು ಬೋಡು ಒಂದು ಬೋಡು ಪನ್ಪುನಂಚಿನ ಕಾಮನೆ ಪುಟ್ಟುನವು ಸ್ವಾಭಾವಿಕ. ಸತ್ಯ. ನಿರಪೇಕ್ಷವಾಯಿನಂಚಿನ ಕಾಮ ಅವು ಮಾತಿರಡಲ ಬರೆಯದ ಸಾಧ್ಯಜ್ಜಿ. ದಾಯಪಂಡ ಬುಡೆದಿ ಸಂಸಾರ ಊರು ಪ್ರಜೆ ಒಂಜಾತ ಸಂಪತ್ತು ಒಂಜಾತ ಪ್ರಜೆಕುಲು ಪನ್ನಿಡ್ದು ಬುಕ್ಕ ಪ್ರತಿ ಒಂಜಕ್ಕಲ ಕಾಮ ಇಜ್ಜಿ ನಾಂಡಲ ಕಾಮನು ಪೂರ ಬುಡ್ದು ಕೊರಿರಾಪುಜಿ ಆಂಡಲ ನನೊರಿಯಗ ತೊಂದರೆ ಕೊರಂದು ಲೆಕ್ಕ ಬುಕ್ಕೊರಿನ ಬದುಕಿಗೆ ನಮ್ಮ ಜೀವನ ಕತ್ತರಿ ಯಾವಂದು ಲೆಕ್ಕ ನಮ್ಮ ಬದುಕೋಡು ಪನ್ಪುನಂಚಿನ ವಿಶ್ವಾಸೋಡು ಆನಿಡ್ದು ಇನಿಮುಟ್ಟಲ ಯಾನು ಬದುಕನಾಯ್ ಒಂಜಿ ರಥಕ್ಕು ತಿಕ್ಕಾಯಿನಂಚಿನ ರಡ್ಡು ಚಕ್ರದ ಲೆಕ್ಕ ಕಂಡನಿ ಬುಡಿದಿ ಪಂಡಂದಾಂಡ ಸರಿಯಾಯಿನಂಚಿನ ಸಂಸಾರ ಇತ್ತನ ಮಾತ್ರ ಅವು ಸಸಾರದಾಂತೆ ಸಂಸಾರ ಪನ್ಪುನ ಸರಿಯಾಯಿನ ಶಬ್ದಗೂ ಅರ್ಥ ಕೊರ್ಪುನಿ. ಅಂದ್. ಕಂಡನಿನ ತೆರಿದು ಬುಡೆದಿ ಬುಡೆದಿನ ಅರ್ಥ ಮಲ್ತೊಂದು ಕಂಡನಿ ಅವು ದಾಂಪತ್ಯಯ. ಆ ಬಗ್ಗೆ ಯೋಚನೆ ಮಲ್ತಿಂಡ ಯಾನು ಆ ಜನ್ಮಡು ಮಲ್ತಿನ ಪುಣ್ಯನೋ ನಿನ್ನನ್ನು ಪಡೆಯರೆ. ಓಹೋ. ಯಾನು ಒಂಜಿ ಪಂಡ ಈ ಅತ್ತನ್ನು ಪನ್ಪುನಲತ್ತು ಈ ಒಂಜಿ ನಿರ್ಧಾರ ಮಲ್ತಂಡ ಅವು ಬೊಡ್ಚಿನ್ ಯಾನು ಪನ್ಪುನ ಎತ್ತು ಅಂಚಾದ ನಮ್ಮ ಬದುಕು ಇಡೆಮುಟ್ಟಲ ಅಜಿಪ್ಪತ್ತ ಮೂಜಿ ಬರೆಯಲೆಕ್ಕ ಉಂಡು ವಿನಃ ಮುಪ್ಪತ್ತಾಜಿ ಬರೆಯಲೆಕ್ಕ ಏಪಲ ಆತಜಿಯ. ಜೀವನಡು ಒಂಜಿ ಆಣು ಸುಖ ಸಂತೋಷ ನೆಮ್ಮದಿ ಪಡೆಯೋಡು ನಾಂಡ ಐಕ್ ಪೂರಕವಾದ ಪ್ರೇರಕವಾದ ಒಂಜಿ ಪೊಣ್ಣನ ಬದುಕು ಬೋಡೇ ಬೋಡು. ವಾ ಕತೆನ ದೆತ್ತೊಂಡಲ ಸತ್ಯವಾನ್ ಸಾವಿತ್ರಿಯೇ ದೆತನು ತೈತು ಬಣ್ಣಿಂಚಿನ ಕಂಡನಿನ ಪ್ರಾಣನು ಕೊಂದು ಬರೆಯರೆ ಯಮಧರ್ಮರಾಯನೊಟ್ಟಿಗೆ ಪೋಯಿನ ಅಲ್ಲಿಗೆ ಅಲ್ಲ. ಅಂದ್. ಅಪಗೊಂಜಿ ಪೊಣ್ಣನ ಸಾಧನೆ ದಾದ ಪಂಡ ಒಂಜಿ ಇಲ್ಲಿನ ಒರಿಪ್ಯರ್ಲ ಒಂಜಿ ಇಲ್ಲಿನ ದೆಪ್ಪ್ಯರ್ಲ ಪೊಣ್ಣಗ ಸಾಮರ್ಥ್ಯ ಉಂಡಿಯ ಪೊಣ್ಣು ಮನಸ್ಸು ಮಲ್ತಳಂದಾಂಡ ಸ್ತ್ರೀ ಬುದ್ಧಿ ಪ್ರಳಯಾಂತ ಅನ್ನೋ ಒಂಜಿ ಪಾತೆರುಂಡು. ಓಹೋ. ಆ ಪೊಣ್ಣು ಅನುಕೂಲ ಆದಿತ್ತಳಂದಾಂಡ ಅಲ್ಲ ಸಂಗತ್ಯ ಸುಕೊಟ್ಟು ಪಡೆಪುರಂಚಿನ ಒಂಜಿ ನೆಮ್ಮದಿ ಅವು ನನೊಂಜೆಟ್ ತಿಕ್ಕೇರೆ ಸಾಧ್ಯಜ್ಜಿ. ಅಂಚಾದೇ ಪೊಣ್ಣನು ಮಾಯೆ ಎಂದು ಪಂಡೇರಿ. ಸತ್ಯ. ಪೊಣ್ಣನು ಪ್ರಕೃತಿ ಎಂದು ಪಂಡೇರಿ ಪೊಣ್ಣನು ದೇವತೆ ಎಂದು ಪಂಡೇರಿ. ಎತ್ರ ನಾರ್ಯಸ್ತು ಪೂಜ್ಯಂತೆ ರಮಂತೆ ತತ್ರ ದೇವತಾ ವಾ ಭೂಮಿಡು ಪುಣ್ಯನಕಲ ಆರಾಧನೆ ಆಪುಂಡ ಆ ಭೂಮಿಗೆ ಕಾಲ ಕಾಲಗು ಬರ್ಸಬೂರ್ದು ಬುಳೆಸಲೆ ಆಪುಂಡು ಒಂದು ಪಣ್ಪೇರು. ಸತ್ಯ. ಚಂಗಳ ಸಿರಿಯಾಳೆ ಭಕ್ತ ಸಿರಿಯಾಳೆ ನೆಟ್ಟು ಎಂಕ ಅಹಂಕಾರ ಇಜ್ಜಿ ನೆಟ್ಟು ಆಡಂಬರ ಇಜ್ಜಿ ಎಂಕ್ ಏನನ್ನು 10 ಮಂದಿ ಗುರ್ತಿಸಾಯರ ಕಾರಣ ಎನ್ನ ಜೀವನ. ಒಂಜಿ ಪೀಠ ಉಂಡು ಶಿವಗಂಗಾ ಅಂದಲ ಕೆಲವು ಜನ ಪಣ್ಪೇರಿಡೆಗೆ. ಶಿವಕಾಂಚಿ ಇಂದಲ ಪನ್ಪೇರು. ಅಂದ್. ಪುದರು ಮುಖ್ಯ ಅತ್ತಿಯ ಪುದರ್ ಪುರ ದಾಯೆ ಒಂಜಿ 10 ಜನತ ಮಧ್ಯೆ ಇಂಚಿನ ಏ ಇಂಚ ಅಂದ್ ಒಂಜಿ ಗುರ್ತ ಮಲ್ಪೇರೆ ಒಂಜಿ ವಿಳಾಸಗು ಬೋಡ, ಅದು ಮಾತ್ರ ಪುದರ್. ನಮ್ಮ ಪುಟ್ಟೊಂದು ಬಣ್ಣಗ ಬತ್ತಲೆ, ಬದುಕಡು ಕಡೇಕ ಕತ್ತಲೆ ಕತ್ತಲೆ. ಅಪಗ ಪುದರ್ ದಾಯೆ ಒಂಜಿ 4 ಜನ ಗುರ್ತಿಸಾಯರೆ ನೆನಪುದಿಯರೆ. ಆತೆ ಆಕಸ್ಮಿಕವಾದ ಪುಟ್ಟೊಂದು ಅನಿವಾರ್ಯವಾದ ಬದುಕುದು ನಿಶ್ಚಿತವಾಗಿ ನಿಂಚಿನ ಸಾವುನು ಸೇರಿನಾಗ ನಾಲ್ನೆದವು ನೆನಪು ಪನ್ಪುನವುಗೆ. ಒಂಜಾತ್ ನರಮಾನಿ ಈತ್ ವರ್ಷ ಬದುಕೇ ಬನ್ಮನೋ ಮುಖ್ಯ ಅತ್ತು. ಆಯೆ ಬದುಕಡು ದಾದಿನ ಸಾಧನೆ ಮಲ್ತದೆ, ಆಯೆ ಬದುಕಿನ ಎಂಚ ಬದುಕದೆ ಪನ್ಪುನ ನೆನಪು ಅವು ಸ್ಥಾಯಿ, ಅವು ಬದುಕಿಗೆ ರಕ್ಷಾ ಕವಚ ಅಂತೀರಿದೆ. ನೆನಪೊಂದೇ ಶಾಶ್ವತ. ಅತ್ತ ತುಲಾ ಮಾತೆರೆಗೆಲ್ಲ ನಮ್ಮ ಬೋಡು ಬೋಡ್ತಲಕ ಜೀವನ ಕೊರ್ನೆಟ್ ನಮ್ಮ ಬಗ್ಗೆ ಬೊಡ್ಚಾಂದನ ಪಾತಿರ್ನಕ್ಲು ಏರ್ಲ ಇಜ್ಜಿ. ಅವತ್ತಿಯ ಯಾನ್ ಕೆಲವು ದಿನೊಡ್ದುಕ್ಕ ನೀನನ್ನು ತೂವೊಂದುಲ್ಲೆ ಮೇಲ್ನೋಟಗಿ ತೆಲಿಪ ಯಾನ್ ಪಾತೆರ್ನಾಗ ಯಾಂತ್ರಿಕವಾದ ಆ ಹೂ ಪನ್ಪ ಆಂಡ ನಿನ್ನ ಅಂತರಂಗೋಡು ದಾದನೋ ಒಂಜಿ ಬೇಜಾರ ಉಂಡು ನಿನ್ನ ಕಂಡನಿ ಆದ ಎಂಕ ತೆರಿವಿಯ ಅವು ದಾದ ಎಂಕ ಅರ್ಥ ಬುಜಿ. ಪೊಣ್ಣಾಯಿನಾಲು ಸುಕೊಟ್ಟು ಪಾಲು ದೆತನಂದೆ ಕಂಡನೆಗೆ ಪೂರ ಕೊರುಡಿಗೆ, ಕಷ್ಟೋಡು ಕಂಡನೆಗೆ ಪಾಲು ಕೊರಂದೆ ತಾನೇ ಉನ್ನೊಡಿಗೆ, ಕಂಡನೆಡ್ದು ಬುಕ್ಕ ಜೆಪ್ಪೊಡು ಕಂಡನೆಡ್ದು ದುಂಬು ಲಕ್ಕೋಡು ನು ಪೊಣ್ಣಗ ಶಾಸ್ತ್ರಗಾರ್ಯರ ಪಣ್ಣಂಚಿನ ಒಂಜಿ ವಿಧಿ. ಸತ್ಯ. ತೋಲಾ ಬದುಕು ಪಣ್ಣಂದಾಂಡ ಸಂತೋಷನು ಪಣ್ಣಗ ಅವು ಹೆಚ್ಚಾಪುಂಡು, ದುಕ್ಕೋನು ಬುಕ್ಕೊರೆಡ ಆತ್ಮೀಯರೆಡ ಪಂಡೊಂಡ ಕಡಿಮೆ ಆಪುಂಡು. ಸತ್ಯ. ದಾದ ಚಾಂಗಲ ನಿನ್ನ ಕಡೆ ಕಣ್ಣು ದುಃಖದೆಪ್ಪುಂಡು ಎಂಕ ಅರ್ಥ ಆಪುಂಡು ದಾಯೇಗಿಯ ದುಃಖ. ದೇವರೇ. ಮಕ್ಕಳಿಲ್ಲದ ಸಿರಿ ಕೊಳೆತ ತೆಂಗಿನ ತುರಿಯು ಸ್ವಾಮಿ ದಕ್ಕಲಿಲ್ಲವು ಪುತ್ರ ಭಾಗ್ಯ ಕಾಂತ ಮಕ್ಕಳಿಲ್ಲದ ಸಿರಿ ಕೊಳೆತ ತೆಂಗಿನ ತುರಿಯು ಕೊಳೆತ ತೆಂಗಿನ ತುರಿಯು ದಕ್ಕಲಿಲ್ಲವು ಪುತ್ರ ಭಾಗ್ಯ ಎನಗೆ ದಕ್ಕಲಿಲ್ಲವು ಪುತ್ರ ಭಾಗ್ಯವು ಸೌಖ್ಯವಿಲ್ಲದ ಭೋಜನ ಕಾಲದೂಟವು ಸ್ವಾಮಿ ಸೌಖ್ಯವಿಲ್ಲದ ಭೋಜನ ಕಾಲದೂಟವು ದಿಕ್ಕು ತೋಚದು ದಿಕ್ಕು ತೋಚದು ಎನಗೆ ದಿಕ್ಕು ತೋಚದು ಎನಗಿಂದು ಕಾಂತ ಕಾಂತ. ಸ್ವಾಮಿ ಚಾಂಗಲ ಇರ್ನಂಜಿನ ಗುಣವಂತೆ ವಿದ್ಯಾವಂತೆ ಬುದ್ಧಿವಂತೆ ಕಂಡನೇನು ಪಡೆಯವನಂಜಿನ ಯಾನೇ ಭಾಗ್ಯವಂತಿದಿ. ಮದುವೆ ಅದು ಅವೇತೋ ಸಮಯ. ಸರಿ. ಎನ್ನ ಕಂಡನ ಬಗ್ಗೆ ಪಂಪಿನ ಗುಣಗಾಣದ ಪಾಠನ ಮಾತ ಕೇನ್ನಗ ಇಂದು ಎನ್ನ ಜನ್ಮದ ಪೂರ್ವ ಜನ್ಮದ ಸುಕೃತ ಫಲ ದಾಯ ಬಂಡ ಸತ್ಯಡು ಹರಿಶ್ಚಂದ್ರ ಲೆಕ್ಕ, ಧರ್ಮಡು ಧರ್ಮರಾಯ ಲೆಕ್ಕ, ತ್ಯಾಗ ಮನೋಭಾವನೆಡು ಬಲಿಚಕ್ರವರ್ತಿ ಲೆಕ್ಕ ಇಂಚಂದು ನೆಗಳ್ತಿನ ಪಡೆಯಿನಾರು ಕಲಿಯುಗೊಡು ಶಿವಕಂಚಿ ಕ್ಷೇತ್ರದ ಎನ್ನ ಸ್ವಾಮಿ ಇಂಚಂದು ಪನ್ನಗ ಎನ್ನ ಉಡಲು ಕಡಲಾದ ಪೋವೊಂದುಂಡು. ಆಂಡ ಸ್ವಾಮಿ ಓ ಇನಿಕಾನಗ ಜೀವನಡು ಮಾತೆಟ್ಲ ನೆಮ್ಮದಿ ಉಂಡು. ಎನ್ನ ಜೀವನ ನೆಮ್ಮದಿ ದಯಬಂಡ ಎನ್ನ ಪಾಲಿಗೆ ಜೀವನದ ಗೆಲ್ಮೆದ ಪುರ್ಕಸಾದ ಬತ್ನಾರಿ ಅತ್ತೆ. ಇನ್ನ ಜೀವನದ ತಿದ್ದುಬಡಿತ ಪಾಠ ನಿನ್ನ ಮಾತ ಕೇನಂದು ಎನ್ನ ಜೀವನ ಯಾನು ದುಂಬುಕೊನೊಂದಿತ್ತೆಂದಾಣಲ ಆ ಎನ್ನ ಉಡಲ್ದ ಕೈಪೆ ಕೈಪೇದೇ ಉಂಡತ್ತಿ. ದಾದವ್ಯಾವು? ದಾಯ ಪಂಡ ಜೋಕುಲು ಬೋಡು ಇಂಚಿನ ಆಶೆ ನಂಕ್ ಉಂಡಂದು ಆಂಡ ಎಂಕ್ ಜೋಕುಲನ್ನು ಪಡೆಯುವ ಯೋಗ ಉಂಡ. ದಯವಂಡ ಮದಿಮ್ಯಾಯದೊಕ್ಕ ಜೋಕುಲಾವಡು ಜೋಕುಲಾವಡು ಅವಿಯೇತೋ ಭಗವಂತನ ಸೇವೆ ಮಲ್ತ. ಆಂಡ ಸೇವೆ ಮಲ್ತನ ಈಗ ಫಲ ತಿಕ್ಕುಜಿಂದ ಗೊತ್ತಿತ್ತಲ್ಲ ಯಾನು ಸೇವೆ ಮಲ್ತಂದುಲ್ಲೆತ್ತ. ದಯಬಂಡ ಎನ್ನ ಒವ್ವೇ ದಾನ ಧರ್ಮ ಋತ ನಿಯಮ ಮಾತಾ ಬಂಡೆ ಕಲ್ಲದ ಮಿತ್ ನೀರ್ಮೈತಿ ಲೆಕ್ಕ ಅದು ಪೋಂಡು. ದಾಯ ಪಂಡ ಪುಟ್ಟುಡೆ ಗೊಡ್ಡು ಬಂದು ಲೆಕ್ಕು ಲೆಕ್ಕ ಅದು ಪೋತುನು ಯಾನು. ಪುಟ್ಟುನ ವೇಳೆಗಳಿಗೆ ಜಾತಗೊಡೆ ಜೋಕುಲಿಜ್ಜಿ ಪನಿಪಿನ ಗೊತ್ತಿತ್ತದಲ ಎನ್ನ ಮದುಮೆಯ ಪುಣ್ಯಾತ್ಮ ಈರು. ಆಂಡ ಇನ್ನ ಜೀವನ ಸಾರ್ಥಕ ಮಲ್ಪರೆ ನಡೆದ ಆವಂದೆ ಪೋಣತ್ತೆ ಸ್ವಾಮಿ. ನನ್ನ ಜೋಕುಲು ದಾಂತಿರ ಎನ್ನ ಇನ್ನ ಜೀವನ ದಾದಾದ ಪೋ ಸ್ವಾಮಿ, ಎಂಕ್ ಮೋಕ್ಷ ಉಂಡೆ ಬಲ್ಲೆ. ಚಂಗಳ, ಕೈ ಪತ್ತು ಬತ್ತನ ಬುಡೆದಿ ತಂಕತ್ತನಾಂಡಲ ತನ್ನ ಸಂಸಾರ ಬೆಳಗೆರೆ ಎರನು ಕೈ ಬತ್ತನಂಚಿನ ಗಂಡನಿನ ಪ್ರತಿರೂಪನು ಪೆದುದು ಕೊರಿಯರೆ ಇಂಕೊಂಜ ಅವಕಾಶನು ದೇವರ ಮಲ್ತು ಕೊರ್ಜಿರತ್ತ ಅದು ದುಃಖದೆಪ್ಪುನು ಸ್ವಾಭಾವಿಕ. ಸ್ವಾಮಿ. ಬೇಜಾರ ಮಲ್ಪಡೆಯ ದಿನ ದಿನತ್ತಲಕ ಪೂಜಿ ವಾ ಕಾಲಗೂ ನಮ್ಮ ಬದುಕು ಅರ್ಲೊಡು ಪಂಡದು ಭಗವಂತನ ಸಂಕಲ್ಪ ಉಂಡ ಗೊತ್ತಿಜ್ಜಿ ಒಂಜಿ ಸಮಾಧಾನದೆ ತನು ಅನಾಯಿ. ಆಂಡ ಸ್ವಾಮಿ ಸಮಾಧಾನ ಮಲ್ಪೊಲಿ ಏನು ಯಾನ ಅವಿಯೇತು ಸಮಾಧಾನ ಮಲ್ತದು ಕುಡಂಜಿ ಮದಿಮ್ಯಾದ ಪುತ್ರ ಸಂತಾನಲು ಪಡೆಲೆ ಎಂದು ಪಂಡಲ ಇರುಕೇನು ಜರತ್ತಿದ್ದಾಯ ಸ್ವಾಮಿ. ಇಂದ ಒಂಜಿ ಪಾತೆರ ಪನೊಡೆಯ ದಾದೇವು. ಬೇಜಾರ ಮಲ್ಪೊಡ್ಚಿ. ಮರುಭೂಮಿಯುಳು ಸಸಿ ಮೊಳೆವ ನಿರೀಕ್ಷೆಯೇ ಎಂಚ ಸ್ವಾಮಿ? ಮರುಭೂಮಿಯುಳು ಸಸಿ ಮೊಳೆವ ನಿರೀಕ್ಷೆಯೇ ಮರುಗದಿರು ಮರುಗದಿರು ಕಾಂತೆ ನೀನು ಮರುಗದಿರು ಕಾಂತೆ ನೀನು ಹರನ ಅನುಗ್ರಹ ಎಮ್ಮ ಪಾಲಿಗೊದಗಲು ಹರನ ಅನುಗ್ರಹ ಎಮ್ಮ ಪಾಲಿಗೆ ಒದಗಲು ಅದುವೇ ಹಿಂದಾದ್ಯ ಭಾಗ್ಯ ಸಂಪದವು ಹರನ ಅನುಗ್ರಹವು ಎಮ್ಮ ಪಾಲಿಗೆ ಒದಗಲು ಅದುವೇ ಹಿಂದಾದ ಭಾಗ್ಯ ಸಂಪದವು ಮರುಭೂಮಿಯುಳು ಸಸಿ ಮೊಳೆವ ನಿರೀಕ್ಷೆಯೇ ಮರುಗದಿರು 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 ಕಾಂತೆ ನೀನು ಕಾಂತೆ ಆಯ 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 ಕಾಂತೆ ಆ. ಚಂಗಳ, ಸ್ವಾಮಿ. ಪೊಣ್ಣುರ್ತಿನ ಬದುಕು ಸಾರ್ಥಕ ಆವಡು ನಾಂಡ ಅಲ್ಲಿ ಬಂಜಿನಲ್ಲ ಅವಡಿಗೆ. ಅತ್ತೆ. ಬಂಜಿ ಬರಂದನ ಪೊಣ್ಣು. ನಂಜಿದಾಂತನಾಲು ಇಂದುಲಾ ಒಂಜಿ ಪಾತೆರ ಉಂಡು. ಅಂದ್ ಪೊಣ್ಣನ ಬಂಜಿಡು ದಾಯದೇವೆರ್ ನಂಜಿ ಕೊರ್ಪೆರಿಂದು ಪಂಡ ಅವು ಬಂಜಿನ ತುಂಬೇರೆ ಒಂಜಿ ಪಾತೆರ. ಅಂದ್ ಸ್ವಾಮಿ. ಅಂಚ ಪಂಡದು ನನೊರೆಗ್ ಕೇಡು ಮಲ್ಪೆರಿತ್ತಿನ ನಂಜಿ ಇಂದೈತ ಅರ್ಥತ್. ದೇವೆರ್ ಸೃಷ್ಟಿ ಮಲ್ಪುನಗನೇ ಇಂಚಿನಾಯನ ಬದುಕು ಇಂಚ ಒಂಜಿ 4 ಅಕ್ಷರಡು ಬರೆದು ಬಿಡ್ಪೇರು. ಐನು ತಪ್ಪಾಯರ ಏರೆಡ್ದಲ ಸಾಧ್ಯ ಪೂಜಿಯ. ಜಾತಕ ಪೂರ ಕೂಡುದು ಬತ್ತುಂಡ ಫಲ ಪೂರ ಒಂಜಿ ಅಂದಾಜಿಗೆ ಆಂಡ ಒಂದು ಮದಿಮೆ ಆವು ಒಂದು ಜೋಯಿಸೇರ್ ನಕಲ್ ಪನ್ಪೇರು. ಅಂದನ್ ಅಂಚ ಪನಂದೆದಲ್ಲ ನಮ್ಮ ಮದಿಮೆ ಆಯ್ನಕಲತ್ತು ಅತ್ ತಾನೇ ಮಲ್ಪುನಿ ಬದುಕಡು ಬೊಡ್ಚಿಯಿಂದ ನಮ್ಮ ಕುಲುನಕಲತ್ತು ಬೋಡು ಪನ್ಪುನಂಚಿನ ಆಶೆಗೆ ದೇವರ್ನ ಫಲ ತಿಕ್ಕಿ ಜಾತೆ. ನಿನ್ನ ದುಃಖನು ಇತ್ತೆ ಅರ್ಥ ಮಲ್ಪುನಗ ಮರುಭೂಮಿಯಾದ ಪೋಯಿನ ನಿನ್ನ ಬದುಕಡು ಕೃಷಿ ನನ್ನ ಆವಂದು ಪನ್ಪುನ ಸ್ಥಿತಿಗೆ ಬೈದ ಅಂದ ಅರ್ಥ ಅತ್ತೆ ಇಜ್ಜಿಯ. ಅಜಿಪಸಾರ ವರ್ಷ ಕರಿನಂಚಿನ ದಶರಥ ಭೂಪತಿ ಜೋಕ್ಲಿಗೆ ಅಮ್ಮ್ಯಾತೆ ಮುಟ್ಟುಂತನ ಪಂಜನಕ್ಲು ಕೌಸಲ್ಯಾದೇವಿ ರಂಚಿನಕ್ಲು ಕುಡ ಬಂಜಿನಕ್ಲಾತೇರು. ಇದಕ್ಕೆ ಅರ್ಥದಾದ ದೇವನುಲಿದರೆ ಕೊರಡು ಕೊನರುವುದು ಬರಡು ಅಹೆನಹುದು. ದೇವರಿಗೆ ಕೊರಿಯರೆ ಮನಸ್ಸುಂಡು ಅಂಡ ಅವು ಎಂಚ ಕೊರುವೆರು ಎಂದು ಪಂಡ್ರೆ ಸಾಧ್ಯಜ್ಜಿ. ಅವು ಆರ್ನ ಚಿತ್ತ ದಾನೆ ಮಲ್ಪುಡೆ ಪಣೆ ಶಾಸ್ತ್ರಡೊಂಜಿ ಪಾತೆರುಂಡು. ಎಂಚಿನವು ಸ್ವಾಮಿ? ಅಪುತ್ರಸ್ಯ ಗತಿರ್ನಾಸ್ತಿ ಸ್ವರ್ಗೇ ನೈವಚ ನೈವಚ. ಅತ್ತೆ ಏರಿಗೆ ಜೋಕುಲು ಜಾಕಲು ಸ್ವರ್ಗಡು ಸರಿಯಾಯಿನ ಸ್ಥಾನಮಾನವನ್ನು ಪಡೆ ಪೂಜೆರು. ಅವು ಎಂಕಿತ್ತಿನ ಪಾತೆಲ ಪೊಣ್ಣಾಯಿನಾಲು ಪೆದುಪುರೆ ಪಂಡ ಕಣ್ಣನಿನ ಪ್ರತಿರೂಪನು ಪೆದುದು ಕೊರ್ಪುನೆ ಎಂದು ಲೆಕ್ಕ. ಅಂದ್ ಅಲ್ಲ ಜೀವನ ಸಾರ್ಥಕ್ಯಗೂ ಅಲ್ಲಿ ಪೆದುಪುನವೇ ಮುಖ್ಯ. ಅಂದ್ ಸ್ವಾಮಿ. ಅಂಡ ನಿನ್ನ ಮೋಕ್ಷಗೂ ಅವು ಕಾರಣ ಅತ್ತು. ನಿನ್ನ ಮೋಕ್ಷಕ್ಕೆ ಯಾನು ಮಲ್ತನ ಕರ್ಮ ಕಾರಣ. ಅತನ ನಿನ್ನ ಜೀವನಡು ಈ ನಡತೊನ್ನಂಚಿನ ಕಾರಣ. ಜೋಕುಲು ದಾಯೆ ಬೋಡು ಪಂಡಂದಾಂಡ ಎಲ್ಲ ನಮ ತೈತಂದಾಂಡ ನಮಕ್ ಪಿಂಡ ಬಾಡ್ರೆ. ಪುತ್ತು ಪನ್ಪುನ ನರ ಕೊಡ್ದು ಮಿತ್ತದೇರ್ಪುನ ಪೊಣ್ಣಾದುಪು ಆಣಾದುಪು. ನಮ್ಮ ಉತ್ತರಾಧಿಕಾರಿಗಳು ನಮ್ಮರ ಉತ್ತರ ಕ್ರಿಯೆಗೆ ಅಧಿಕಾರಿ ಆದ ಉಂತುನಯೆ. ನಮ್ಮ ಮಲ್ತಿನ ಸಂಪತ್ತಿಗೆ ಏರಿಂದ ನಮ್ಮ ಬೇಜಾರ ಮಲ್ಪೊಡು ನಿಜ್ಜಿ. ನಮ್ಮ ಪೋಯಂದಾಂಡ ದೇವೇರೇ ಆ ಜಾಗೆಗೊಂಜಿ ಜನ ನಿಘಂಟು ಮಲ್ಪೇರು. ಅಪಗ ನಮ್ಮ ಬದುಕಿಗೆ ನಮ್ಮ ಪೂರ್ವ ಪಿತೃಗಳಿಗೆ ಎಂಚ ಪಿಂಡ ದೀಪನ ಅಕಲಿಗೆ ಅಲ್ಪಲಾ ಸರಿಯಾಯಿಂಚಿನ ಸ್ವಾಸ್ಥ್ಯ ಕೊರ್ಪನ ಅಂಚನೆ ನಮ ಪೋಂಡುಂದಾಂಡ ನಮಕ್ಕೆಲ್ಲೆ ಸದ್ಯದ ಶ್ರಾದ್ದ ಮಲ್ಪುನ ಏರಿ ಬೋಡು ಪನ್ಪುನ ಕಾರಣಗೊಂಜಿ ಸ್ವಾರ್ಥ ಲಾಲಸೇಡಿ ಸಂಸಾರಡು ಸಂತಾನ ಬೋಡು ಅಂತ ಪನ್ಪುನಿ. ಅಂಚಿನ ದೇವರೇ ಈತನಡ ಕೊರ್ತಿಜೇರು ಇಂದಿತ್ತಂಡ ಅವು ಬೋಡು ಅವು ಇಜ್ಜಂದೆ ಬದುಕಿಜ್ಜಿ ನಮಕ್ ಪನ್ಪುನ ಹಕ್ಕಿಜ್ಜಿ. ತಾಯಿ ಹಕ್ಕಿಜ್ಜಿ ಪಂಡ ಸ್ವಾಮಿ. ಒಂಜಿ ಬಾಲೆಗೆ ನಮ್ಮ ಅಮ್ಮೆ ಅಪ್ಪೆ ಆಪುನೆತ್ತ ಒಟ್ಟಿಗೆ ಆ ಬಾಲೆ ನಮಕ್ ಮಗೆ ಅದು ಪನ್ಪುನ ಯೋಗೊಡ್ಲಾ ಬೋಡಿಯ. ಓಹೋ. ಕರಿನ ಜನ್ಮೋಡು ನಮ್ಮ ಮಲ್ತನಂಚಿನ ದಾದಂಡು ಅವು ಶೇಷರೂಪುಡು ನಮಕ್ ತಿಕ್ಕುನಿ. ಓಹೋ. ಕೆಲವು ಸಂಸಾರಡು ಪನ್ಪುನ ಕ್ರಮ ಉಂಡು. ಎಂಚ? ಎನ್ನ ಮಗೆ ಸಮಜ್ಜೆ ಎನ್ನ ಮಗೆ ಸಮೈಜ್ಜೆ ಪನ್ಪುನೆತ್ತ ಒಟ್ಟಿಗೆ ಎನ್ನ ಮಗೆ ಸಮ ಉಪ್ಪು ಲೆಕ್ಕ ಎಂಕ ಯೋಗಜ್ಜಿ ಪಂಡದ್ರ ನಮ್ಮ ಆಲೋಚನೆ ಅಲ್ಪುಡು. ಓಹೋ. ಜೋಕುಲು ಬೆಂದದು ಕೊರ್ಪುಜೇರು ಪನ್ಪುನೆಡ್ದು ಜೋಕುಲು ಬೆಂದು ತಿನ್ಪುನ ಯೋಗಲಾ ನಮಕ್ ಬೋಡು. అవులా ಯೋಗ ಸಂಯೋಗ ಅಣ್ಣದಾಣ ಮಾತ್ರ ಬದುಕುಡೊಂಜಿ ಸಂಸಾರಡು ಸುಖ ಸಿಕ್ಕೇರ ಸಾಧ್ಯ ಉಂಟು. ಸಾಧ್ಯ ಉಂಡುಗೆ. ಬೇಜಾರ ಮಲ್ಪಡ. ಬುಡದಿಗೆ ಮಲ್ಲ ಬಾಲೆ ಏರು ಗೊತ್ತುಂಡ? ಏರು ಸ್ವಾಮಿ? ಕಂಡನಿ. ಓಹೋ. ರಡ್ನೆದವ ಅಲ್ ಪೆದಿನ ಮಲ್ಲ ಬಾಲೆ ಪಂಡ ಇಂದು ವ್ಯಂಗ್ಯಾರ್ಥೋಡು ಪಣ್ಣೆತ್ತು ಕಂಡನ್ಯಾನ ಸಮಾಧಾನ ಮಲ್ತಲಂದಾಂಡ ಬುಡೆದಿ ಸಮಾಧಾನ ಅಂದ ಲೆಕ್ಕ. ಓಹೋ. ಅಪಗ ಬುಡೇದಿ ಕಂಡನನ್ನ ಜೀವನೋಡು ಇಂಚಿನ ಕೇಂದ್ರಂದಾಂಡ ಅಲ್ಲೊಂಜಿ ಕೂಲಿ ಇತ್ತು ಲೆಕ್ಕ ಸುದತಿ ಪನ್ಪುಡೊಂಜಿ ಪುದರುಂಡು. ಇತ್ತನ ಜಾಗೆಡ್ ಪೊರ್ಲು ಇತ್ತನ ಮೋನೆಲ ಪೊರ್ಲು ಇತ್ತನ ಜಾಗೆಡ್ದು ಜಾಗೆನು ದೆತ್ತೊಂಡುಂದಾಂಡ ಮೋನೆಲ ವಿರೂಪ ಇತ್ತನ ಜಾಗೆಡೆ ಕುತ್ತೆರ ಸುರುವಾಂಡ ಐತಾತ ಬೇನೆ ಬುಕ್ಕೊಂಜಿಜ್ಜಿ. ಹೆಂಡತಿಯೊಬ್ಬಳು ಸರಿಯಾಗಿ ಮನೆಯೊಳಗಿದ್ದರೆ ಕೋಟಿ ಸವಾಲು ಪಡೆದೊಂಜಿ ಪಾತ್ರ ಉಂಡು. ಅಂದಂದನು. ಗೊತ್ತಾಣತ್ತ? ಈ ಪ್ರಪಂಚೋಡು ನಮ ಒಯ್ನು ಪೂರ ಅನುಭವಿಸಾವುಡು ಅಲ್ಪ ನೆಮ್ಮದಿ ಪನ್ಪುನೋ ಮುಖ್ಯ. ಇಜ್ಜಾಂದ್ರೇನು ನಾಡೊಂದು ಪೂರಲ ಕಳೆ ಲೆಕ್ಕ ಬರ್ಪು ಲೆಕ್ಕ ನಮ್ಮ ಜೀವನದೊಂಜಿ ಕೊಳೆನ ನಾಡು ನೆಡ್ದು ಇತ್ತಿರಟು ನೆಮ್ಮದಿನ ನಾಡ್ಗ. ಓಹೋ. ಜೋಕುಲಿ ಜನದಾನೆ ನಿಕ್ಕ ಸಮಾಧಾನ ಪನ್ನೀರ ಯಾನುಲ್ಲೆ, ಎಂಕ್ ಸಮಾಧಾನ ಪನ್ನೀರ ಈ ಉಲ್ಲ. ಅಂಚ ಪಡೆದ ನಿರಾಶವಾದ ಅತ್ತಿಯ ಕೊರ್ಪುನ ಕಾಲಗು ಕೊರಡುತ್ತಿನ ದೇವೇರು ಕೊರ್ಪೆರಿನಾಂಡ ದೆತೊನ್ನ ಕೈ ನಮಕ್ಕುಂಡು. ಮೂಜಿ ಕಣ್ಣದ ಈಶ್ವರ ದೇವೇರು ವಿಷಮಾಕ್ಷೆ ಎಂದು ಆಯಗೊಂಜಿ ಪುದರ್. ಸತ್ಯ. ಮೂಜಿ ಕಣ್ಣದ ವಿಷಮಾಕ್ಷೆ ಆಯನ್ನಾಳ ಸಮದೃಷ್ಟಿಡು ಪ್ರಪಂಚನು ತೂಯಿನಯೆ. ಆಗ ಬಡವೆ ಬಲ್ಲಿದೆ ದನಿಕೆ ಪನ್ಪುನಂಚಿನ ಭೇದಜ್ಜಿ. ಒಂಜಿ ದಳ ತುಳಸಿಡಿ ಪ್ರೀತಿ ಆಪುರಯೇ ಮಹಾವಿಷ್ಣುವಿಗೆ. ಅಂದು. ಒಂಜಿ ದಳ ಬಿಲ್ಲು ಪತ್ರನ್ನು ಪಾಂಡ ಪ್ರೀತಿ ಮಲ್ಪುನಯೇ ಪರಮೇಶ್ವರೇ. ಅಂದು. ಒಂಜಿ ಪುಂಡಿ ಭಸ್ಮ, ಒಂಜಿ ರುದ್ರಾಕ್ಷಿ, ಅಟಿ ಹೆಚ್ಚು ಆಡಂಬರದ ಅಜ್ಜಿ. ಅಂಚಿನ ದೇವರ್ನ ಪಾದನಂಬುದೇ ನಮ್ಮ ಇಡೆಮುಟ್ಟ ಬದುಕಿನಕಲು. ಕೆಲವಾರು ಋಣೊಟ್ಟು ಪುಟ್ಟೊಂದು ಬೈದ ನಮ್ಮ ದೇವಋಣ, ಋಷಿಋಣ, ಪಿತೃಋಣ. ದೇವತಾ ಕಾರ್ಯಗಳನ್ನು ಮಲ್ಪನಗ ದೇವಋಣ ಪೋಪುಣಿಗೆ, ಯಜ್ಞಯಾಗಾದಿలను ಮಲ್ಪನಗ ಋಷಿಋಣಲ ಪೋಪುಣಿಗೆ, ಪಿತೃಋಣ ಪನ್ಪುನವು ಅಪ್ಪೆಮ್ಮಗ ಜೋಕ್ಲಾಯ ನಡುದಕ್ಕ ಜೋಕ್ಲಿಗೆ ಅಪ್ಪೆಮ್ಮೆ ಆವಡು. ಕಡೆ ಕಣ್ಣಡು ಕೊಡಿ ದುಃಖ ದೆಪ್ಪಡ. ಏತೋ ಸಾರ ಸಾರ ಜನಕ್ಕಲು ನಮ್ಮ ಪ್ರಜೆಕ್ಕುಳ್ಳಿರು ಶಿವಕಾಂಚಿಡು. ಅಂದು ಸ್ವಾಮಿ. ಆ ಜೋಕ್ಲಿಗೆ ನಮ್ಮ ದಾದಯ್ಯ, ಆ ಪ್ರಜೆಕ್ಕಲಿಗೆ ನಮ್ಮ ದಾದ ಅಪ್ಪೆ ಅಮ್ಮೆ. ಅಂದು. ಒಂಜಿ ಮಗೆ ನಮ್ಮ ಜಾಲಡು ಆಯ್ಜತ್ತ, ಒಂಜಿ ಬಾಲೆ ನಮ್ಮ ಸಂಸಾರಡು ಆಯ್ಜತ್ತ ಪನ್ಪು ಹಿಡ್ದು ಈ ಸಾರ ಜೋಕ್ಲಿಗೆ ನಮ್ಮ ಅಪ್ಪೆ ಅಮ್ಮೆ ಪನ್ಪುನ ನೆಮ್ಮದಿನದೆ ತೊಂಡ ಐಟೇ ಸಮಾಧಾನ ಉಂಡು. ಮೆಚ್ಚಿಂಡ ಮಸಣಲ ಸುಖ. ಅರ್ಥ ಅಂಡ ಸಮಾಧಾನದೆ ತೊಂಡು ಚಿಂತೆ ಪನ್ಪುನವು ನಮ್ಮ ಶರೀರನು ಏಪಲ ಪೊತ್ತ ಒಂದು ಪುಣ್ಯ ಚಿಂತನೆ ಮಲ್ತೋ ಒಂದು ಬೋಡು. ಒಂಜಿ ಸಾದಿ ಕಟ್ಟದ ಬೋಡು ನಾಂಡ ಅಯ್ಯೋ ಕಟ್ಟಂಡೆ ನನ ಇಂಚ ಅಂಚತ್ತು ಒಂಜಿ ಸಾದಿ ಕಟ್ಟಿನ ಸಾರ ಸಾದಿ ಬುಡ್ದು ತಿಕ್ಕೊಂಡು ಜೋಕುಲಿಜ್ಜಿ ಸಂಸಾರಡು ಸಂತಾನಜ್ಜಿ ಪನ್ಪುನಜ್ಜಿನ ದುಃಖವನ್ನು ಬರೀತಿದ್ದು. ನಮ್ಮ ಪ್ರಜಕ್ಕುಲೇ ನಮ್ಮ ಜೋಕುಲು ಬಂದ ಸಮಾಧಾನ ದೇತೋನು ದಾಯಗಾಪುಜಿ ಕಾ ಸೈಪುನ ಪೊರ್ತುಗು ಬಾಯಿಗೊಂಜಿ ಚೂರು ನೀರು ಬಿಡುಪುನಯೇ ಜೋಕುಲು ಒಂದು ಲೆಕ್ಕ. ಕೆಲವು ಸರ್ತಿ ಜೋಕುಲು ಇತ್ತಿನಲ್ಲ ಸೈಪುನ ಕಾಲ ಗೊಂಜಿ ಬಿಟ್ಟು ನೀರು ತಿಕ್ಕುಜಿ ಜೋಕುಲ ಕೈಟ್ ಹೆಚ್ಚ ದೂರ ಪೋಡ್ಚಿ ದಶರಥನ ಕತೆ ತೂಲ. ನಾಲ್ ನಾಲ್ ಜೋಕುಲು ಇತ್ತಿಲ್ಲ ಆಯ್ ಸೈಪಿ ಪೊರ್ತುಡು ಒಂಜಿ ಬಾಲೆಲ ಆಯನ ಕೈತಲ್ ಇಜ್ಜಾಂಡ್. ಐಕ್ ಪೂರ ಯೋಗ ಅಂದ್ ಪನ್ಪುನಿಯ. ಇತ್ತಿನ ಅಕಲೆಗೆ ಒದಗುಡುಂದು ಲಜ್ಜಿ ಇಜ್ಜಾಂದ ಅಕಲೆಗೆ ಒದಗು ಜೇರಂದಿಲ್ಲ ಇಜ್ಜಿ. ಇಜ್ಜಿ. ಬೇಜಾರ ಮಲ್ಪೊಡ್ಚಿ. ನಮ್ಮ ತ್ರಾಣ ಏಪ ಕುಂದುಂಡು ಆನಿಗೆ ನಮ್ಮ ಈ ಅಧಿಕಾರನು ಬೇತೇರೆಗಾಲ ಕೊರ್ದು ತೀರ್ಥಾಟನೆ ಮಲ್ಪ ಪುಣ್ಯಕ್ಷೇತ್ರಗಳೇ ಪೋವ ಓವಾಂಡಲ ಎಡ್ಡೆ ಕ್ಷೇತ್ರಡು ನಮ್ಮ ಜೀವ ಬುಡಿಯನ್ನಾಂಡ ಅಲ್ಪನೇ ನಮ್ಮ ಬದುಕುಪ್ಪು ಜೀವನಪ್ಪು. ಬೇಜಾರ ಮಲ್ಪಡ. ನಿನ್ನ ಬೇಜಾರ ಎನ್ನ ಬದುಕಡು ಒಂಜಿ ಕೈಪೆ ಕೊರು ಏಪಲ ಇಲ್ಲಲ್ ಸಂಸಾರಡು ಬುಡೇದಿವರ್ತಿ ಮೋನೆ ಏಪಲ ಕಂಗಾಲು ಮಲ್ತೊಂದಿತ್ತಲ ನಾಂಡ ಆ ಇಲ್ಲದ ಕಂಡನೆಯಾಗಿ ಏಪಲ ಸುಖ ಇಜ್ಜಿಯ ಕಣ್ಣನ ಎಂಚಿನ ಇಜ್ಜಿನಾಂಡ್ಲ ಆಶಾವಾದಿಯಾದ ಬುಡೆದಿ ಓಡಿಪೊಡ್ಚಿ ಅಂಚ ಇಂಚ ನೀ ಗೊತ್ತಿಜ್ಜ ಶಾಸ್ತ್ರಡು ಬುಡೇದಿ ಪನ್ಪುಣ ಎಂಚ ಮಂತ್ರಿನ ಜಾಗಡು ಪೊಡಿಗೆ ಮಂತ್ರಣ ಆಲೋಚನೆ ಮಲ್ತು ಕಂಡನಿ ಮಂಡೆ ಬೆಚ್ಚೊಡಿ ಇತ್ತೆಂದಾಂಡಲ ಬುಡೆದಿ ಧೈರ್ಯ ಪನುಡಿಗೆ ಅರ್ಥ ನಿಕ್ ನನ್ನ ಜೋಕುಲು ಪನ್ಪುನಂಚಿನ ಚಿಂತನೆ ಮಲ್ಪೆರೆಜ್ಜಿ ಚಿಂತೆ ಮಲ್ಪೆರೆಜ್ಜಿ ಚಿಂತನೆ ಮಲ್ಪೊಡ್ತಿನ ದೇವೆರ್ನ ಕೊರ್ಪುನಯೇ ಆಯೆ ದೇತೊನ್ನ ಯೋಗ ಇತ್ತಿನ ನಮಕ ತಿಕ್ಕು ಆಂಡ ಅರ್ಥ ಅಣ್ಣತ್ತ ಸರಿ. ಯೋಗದ್ಯೂ ಯಾಗದ್ಯೂ ಯೋಗದ್ಯೂ ಯಾಗದ್ಯೂ ಮಂತ್ರದ್ಯೂ ತಂತ್ರದ್ಯೂ ಆಗಮೋಕ್ತ ಉದಕದಿ ದಿವ್ಯ ಭಾಗ್ಯವದು ಪ್ರಜ್ವಲಿಸಿ ಲೋಗರಂ ಪಾವನತೆಗೊಳಿಸುವಂದದಿ ಲೋಗರತೆ ಪಾವನಗೊಳಿಸುವಂದದಿ ಕಾಂಬ ಜಂಗಮನು ಕಾನನದಿ ಘೋರ ತಪದಿ ಓಂ ನಮ ಶಿವಾಯ ಓಂ ನಮ ಶಿವಾಯ ಓಂ ನಮ ಶಿವಾಯ ಎನ್ನುತ್ತ ತಪದ್ಯೋ ಜಂಗಮನು ಇರುತ್ತ ಆ ಆ ಅಲಭ್ಯವಾಯನ ಲಾಭವವು ಉಂಡಾವೆಕ್ಕು ಯೋಗ ಅಂದು ಪುದರು. ಒವ್ವೆನು ನಮ್ಮ ನಾಡೊಂದುಪ್ಪನಾವೆಕ್ಕು ಮಂತ್ರ ಅಂದು ಪುದರು. ಅಂಚಿನ ಮಂತ್ರ ತಂತ್ರ ನೆತ್ತ ಸಿದ್ಧಿಗಿಪ್ಪುನ ಸಾಧನನೇ ತಪಸ್ಸು. ಈ ತಪಸ್ಸು ಪನ್ಪುನವು ನಮ ಒವೆನ ಪಡೆವಡುಲ್ಲ ನಾವೆಕ್ಕು ತೋಜವುನ ಸಾದಿಯಿಂದ ಅರ್ಥ. ಧರ್ಮದೇವತೆಲ್ನ ನಾಲು ಪಾದೊಡು ಒಂಜಿ ಪಾದೊಗು ತಪಸ್ಸು ಎಂದು ಪುದರು. ದಯಾ, ಶೌಚ, ಧರ್ಮ, ತಪಸ್ಸು ಒಂದು. ಅಂಚಾದು ಧರ್ಮಮೂರ್ತಿಯಾಯನ ಕರ್ಮಶ್ರೇಷ್ಠವಾಯಿನ ಭಗವಂತನ ಧ್ಯಾನೊಡು ಇತ್ತುನಾಯಯಾನು ಜಂಗಮ ಋಷಿ. ಪುದರ್ ಜಂಗಮೇಂದಾಂಡ ಯಾವಂದು ಬದುಕು ಸ್ಥಾವರಾದುಪ್ಪಡು, ಸಾಧನೆ ಜಂಗಮಾದುಪ್ಪಡು ಒಂದು ತೆರಿನಕಲು ಪಂಡೇರು. ಲಕ್ಷ ಸಿದ್ಧಿಗು ಸ್ಥಾವರ, ಲಕ್ಷದ ವಿನಿಯೋಗಗು ಜಂಗಮ. ಸ್ಥಾವರ ಸ್ವರೂಪಡು ತಪಸ್ಸು ಮಲ್ತದು ಪಡೆಯಿನಂಚಿತ್ತನ ಆರ್ಜನೆ ಉಂಡ ಅವೆನು ಜಂಗಮ ರೂಪಡು ಲೋಕ ಕಲ್ಯಾಣಗು ವಿನಿಯೋಗ ಮಲ್ಪಡುಗೆ. ಅಂಚಾದೆ ಪಂಡರಿ ತೆರಿನಕ್ಲು ಶರೀರ ಮಾಧ್ಯಮಂ ಖಲು ಧರ್ಮ ಸಾಧನಂ. ಈ ಶರೀರ ಪಂಪನವು ಧರ್ಮ ಸಾಧನೆಗೆ, ಧರ್ಮ ಸಂಪಾದನೆಗೆ, ಧರ್ಮದ ವಿಸ್ತಾರಗಿತ್ತನ ಒಂಜಿ ಮಾಧ್ಯಮ ಸಾಧನ ಅಂದೆ. ಅಂಚಾದ ಧರ್ಮನೇ ಪ್ರಧಾನವಾದ ಲಕ್ಷ್ಯವಾದ ತಪಸ್ಸು ಪನ್ಪಿನ ಕರ್ಮಗೂ ಈ ತನುನು ಒಡ್ಡೊಣ್ಣಾಯ ಯಾನು ಮೂಲಾಧಾರದ ಕುಂಡಲಿನಿ ಶಕ್ತಿನ ಕೇಂದ್ರೀಕರಿಸದು ಸಹಸ್ರಾರದ ಅಡೆಮುಟ್ಟಗೆ ದಿಟ್ಟಿನಿದಿದು ಪರಾತ್ಪರ ಶಕ್ತಿಯಾಯಿನ ಪರಶಿವನ ಸಾಕ್ಷಾತ್ಕಾರದ ಲಕ್ಷಡು ತಪಸ್ಸು ಮಲ್ತೊಂದಿತ್ತೆ. ಎನ್ನ ಲಕ್ಷ್ಯ ಶಿವ ತತ್ವದ ಚಿಂತನೆ, ಶಿವ ಸಾಕ್ಷಾತ್ಕಾರದ ಯೋಚನೆ. ಇಂದು ಯೋಜನಾ ರೂಪಗ ಬತ್ತನ ದಾನೆ ಅಪ್ಪುಡು ಪಲ್ಪನ ಪ್ರಶ್ನೆ ಉಂಡು. ಪೆತ್ತ ಒಂಜಿ ಎಂಚಿನ ತಿನ್ಪುಡು ಒಂದು ಕೆಂಡ, ಪೊಟ್ಟು ಬೈನ ಪೊಟ್ಟು ತೌಡುನ ತಿನ್ಪುಂಡು. ಐತಿಪ್ಪುನ ಅರಿನು ನಮನೇ ತಿನ್ಪ. ಬೊರ್ಚಂದಿನ ದಕ್ಕುವ ಬೋಡಿತ್ತನೇನು ತಿನ್ಪ. ಬೋಡಿತ್ತನೇನು ತಿನ್ಪುನ ನಮ ದಾಲ ಎಡ್ಡೆಂದನ ಕೊರ್ಪುಜ. ಬೊರ್ಚಂದನೇನು ತಿನ್ಪುನ ಪೆತ್ತ ಲೋಕಮಾತೆಯಾದು ಸಾರ ಸಾರ ಜನಕಲಿಗೆ ಪೇರಾದ ಕಡಲಾದ ಪೇರ ಕಡಲದಾಯನ ಬೊಲ್ಪಾದ ತೋಜದು ಕೊರ್ಪುಂಡು. ಅಂಚಂದಾನ ನುಪ್ಪುಲ ಮಾತ್ರಾತ್ ನೀರುಲಾಯಿನ ಪೇಯ ಪನ್ಪುನ ಪದಾರ್ಥವಾದ ಲೋಕಗು ಕೊರ್ಪುಂಡು. ಅಂಚಾದ ಬದುಕು ಪೆತ್ತದೆಲ ಕೊಪ್ಪಡು ಪೆತ್ತ ಲೋಕಮಾತೆ ಅಂದು ಪಂಡೇರು. ಪೆದಿಯಪ್ಪೆ ವರ್ಷರಡ್ಡು ಪರ್ಯಂತ ಪೇರು ಕೊರತು ತಾಂಕ್ವಲು ಪುಟ್ಟು ನಲ್ಪರ್ದು ಸೈಪು ನಡೆ ಮುಟ್ಟಾಗಿ ಪೇರು ಕೊರತು ತಾಂಕಿನ ಅಪ್ಪೆನೇ ಗೋಮಾತೆ. ಅಂಚಾದೇ ಗಾವೋ ವಿಶ್ವಸ್ಯ ಮಾತರಹ. ಅಂಚಿನ ಅಪ್ಪೆನ ಉಡಲು ಈ ಭಾರತ ಭೂಮಿ. ಅಂಚಿನ ಅಪ್ಪೆಗೆ ಪುಣ್ಯದ ನಿಲೆಕೊರ್ನ ಪುಣ್ಯ ಭೂಮಿ. ಅಂಚಿನ ಅಪ್ಪೆನ ಉಡಲಿಡಿ ಪೇರ ಕಡಲು ದಾಯನ ಸುಗಿತೊಂದು, ಪೇರ ಕಡಲ ಸಕನ ದಾಯನ ಸಕನು ಸುಗಿತೊಂದು ನಮ್ಮ ಬದುಕೊಂದುಲ್ಲ. ಓಲಾ ಪುಟ್ಟುನು ಒಂಜಿ ತುದೆ ವಿಸ್ತಾರವಾದ ಪರಿಪುಣು ತನ್ನ ಉಡಲುಡು ದಾಲಾ ದಿವನ್ಜಿ. ತುದೆತ್ತ ಉಡಲುಡು ಉಪ್ಪುನಿ ಕಲ್ಲ ಬೊರ್ಚಂದನ ಅಣ್ಣ ಬುಕ್ಕೊರ್ರಿ ಜರ್ಪುನ್ ಜತ್ತದು ಮೀನಗಾಯಗು ಪಾವಿತ್ರ್ಯತೆನು ಕೊರ್ಪುಂಡು, ಮುಕ್ತಿದ ತೀರ್ಥಾದು ಒದಗದು ಬರ್ಪುಂಡು. ಲೋಕದ ಜನಮಾನಸದ ಉಡಲು ದಿಂಜವರೆ ಬೋಡಾಯಿನ ತನ್ನ ನೀರನ್ನು ತಾನು ಕೊರ್ಪುಂಡು. ಅಂಚಾದೆ ಪಂಡಿರ ಪರೋಪಕಾರಾಯವ ದುಹಂತಿ ನದ್ಯ. ಅಂಚಾದ ನದಿ ಪರ್ತದ ಪೋಪುಂಡು. ಬಾರಿ ಮಲ್ಲ ಮರ ಬುಳೆವೊಂದು ಬುಳೆವೊಂದು ಪೋಪುಂಡು. ತನ್ನ ಉಡಲುಡಾಯಿನ ಪರ್ನನು ತಾನು ತಿನಂದೆ ಬುಕ್ಕೊರಿಯಾಗ ಬದುಕೆರ ಕೊರ್ಪುಂಡು. ತಾನು ಬೂರ್ಪೈನ ಇರನೆ ತಾನು ಗೊಬ್ಬರ ಮಲ್ತು ತಿಂದದು ತನ್ನ ಉಡಲ ಪರ್ನನು ಬುಕ್ಕೊರಿಯನ ಬದುಕು ಕೊರ್ಪುಂಡು, ಬುಕ್ಕೊರಿಯಾಗ ನಿರೆಲಾದು ಕೊರ್ಪುಂಡು. ಅಂಚಾದು ಪುನಗ ಪರೋಪಕಾರದ ಚಿಂತನೆ ಮಲ್ಪುನಾಯನಿ ಯೋಗಿ ಇಂದು ತೆರಿನಕಲು ಪಂಡೇರಿ. ತಾನು ಬಂಜಿದನುಪ್ಪ ಬಿಡುದು ಕೇವಲ ವಾತಾಹಾರಿಯಾದ ಜಲಾಹಾರಿಯಾದ ತಪಸ್ಸು ಮಲ್ತದು ತನ್ನ ಅರ್ಚನೆಯನ್ನು ಬುಕ್ಕೊರಿಯಾಗ ಬೋಡಾದು ಕೊರ್ಪುಂಡು. ಅಂಚಾದು ಯೋಗಿ ಧರ್ಮನೇ ಪ್ರಧಾನ ಧರ್ಮ ಅಂದ ತೆರಿನಕಲ ಪಂಡೇರಿ. ಅಂಚಿನ ಯೋಗ ಮಾರ್ಗಾವಲಂಬನೆ ಮಲ್ತನ ಜಂಗಮ ಋಷಿಯಾನು ಈ ಪ್ರದೇಶಡ್ ಓಂ ನಮ ಶಿವಾಯ ಪನ್ಪಿನ ಷಡಕ್ಷರಿ ಮಂತ್ರನ ಪಂಡೊಂದು, ನಮ ಶಿವಾಯ ಪನ್ಪಿನ ಪಂಚಾಕ್ಷರಿನ ಸೇರಿಸಬಂದು, ದ್ವಾದಶ ಸ್ವರೂ ಏಕಾದಶ ಸ್ವರೂಪಿಯಾಯಿನ ಶಿವನ ಸ್ತುತಿ ಮಲ್ತೊಂದು ಇತ್ತೆ ಬದುಕೊಂದುಲ್ಲೆ. ಅಂತೂ ತಪಸ್ಸಡು ಇತ್ತಿನ ಪೊರ್ತು ಕಣ್ಣು ಬುಡುಪೆ ದಾದಾದ ಪೋಣಿ ಅಂಕಿ ಹರಿಗೆಸಿ ಮುನಿಪತಿ. ಹರಿಗೆಸಿ ಮುನಿಪತಿ ನಾನು ಭಗವನೋಯ್ ಗುರುದರ ಕೋಪದಲ್ಲಿ ಪರಿಪರಿ ರೋಷದಿ ಶಾಪವ ಇಕ್ಕಲು ಉರಿಯುತು ಬಣ್ಣದಲ್ಲಿ. ಏಕೋದಶ ರುದ್ರ ಸ್ವರೂಪಯಾಯಿನ ಭಗವಂತನ ಧ್ಯಾನ ಮಲ್ತಿನ ಪರ್ದು ಕಣ್ಣು ಬಿಡುತ್ತೆ. ತಾನಾದ ತನ್ನ ತಪೋಧಾರೆನು ಲೋಕಹಿತಕ್ಕೆ ಧಾರೆ ಮೈಪೆರೆ ಬೋಡಾದು ಕೈದೆಪ್ಪುನಗ ಕೈಕು ಬೂರ್ನಿ ಪಕ್ಕಿದ ಮಾಲಿನ್ಯ. ಛೇ, ಪಕ್ಕಿ ಒಂಜಿ ತನ್ನ ಮಲಿನತೆನಿಯನ್ನ ಕೈಕು ಪಾಡಂದು ಪಂಡ ಪಕ್ಷಿವಾಹನ ಸಖನಾರಾಧಕೆಯಾಯಿನ ಎನ್ನ ಲಕ್ಷ ಭೇದ ಮಲ್ತನು ಎಂದರ್ಥ. ಅಂಚಂದಾನ ಪಕ್ಕಿದ ರೂಪುಡು ಏರ ಮಲ್ತನಂಚಿತ್ತನ ತಂತ್ರಗಾರಿಕೆನ ಅತ್ತು ಎನ್ನ ತಪೋ ಭೂಮಿಕೆದ ಪರೀಕ್ಷಾ ಕಾಲನ ಮನನಶೀಲತೆ ಇತ್ತನಾಯ ಮಾತ್ರ ಮುನಿಯತ್ತಿ ಮುನಿಸನ ಅಂಕೆಡೆ ದಿವಣ್ಣಾಯ ಮುನಿಯಿಂದ ಅರ್ಥ. ಅಂಚನ್ನಾನ ಯೋಗಿ ತತ್ವ ಜಾಗೃತಾವಸ್ಥೆಗೆ ಬರ್ಪಣ ಪರ್ತು ಐಕೆ ಮಾಲಿನ್ಯ ಕನಬಡು ಪನ್ಪಿನ ಯೋಚನೆ ಒಂಜಿ ಪಕ್ಕಿ ಮಲ್ತನ ಎನ್ನ ಲಕ್ಷ ಭೇದನ ಮಲ್ತನಂದರ್ಥ. ತ್ರೈಯಕ್ಷನ ಆರಾಧನೆ ಮಲ್ಪಣ ಎನ್ನ ಲಕ್ಷನು ಭೇದನ ಮಲ್ತನಂದಾಣ ಮೂಚನೆ ಕಣ್ಣಾದ ಯಾನಲಾ ತೂವಡಾಪುಣು. ಅಂಚನ್ನಾನ ಎನ್ನಡ ಉಂಡ ಇಚ್ಚ ಅಂದ ಪನ್ಪುಣ ಯೋಚನೆ ಮುಖ್ಯ. ಕೆಲವು ದಕ್ಕಲು ಏರೇರ್ನೇನು ದೆತ್ತು ಕೊರ್ದು ಅಕ್ಕಲ್ನ ಪುದಾರನ ಪ್ರಚಾರಗ ಕನಪೇರಿ. ನಮ್ಮ ಏರೇರ್ನ ಬಂಡವಾಳದ ಪ್ರಚಾರ ಪಡೆಯರ ಬತ್ತ ನಕಲತ್ತು ನಮ್ಮ ನಮಡ ಉಂಡ ಅಂದು ತೂದು ದೆತ್ತು ಕೊರ್ದು ಪ್ರಚಾರಗ ಬರ್ಪುಣಕಲಿ. ಅಂಚಂದಾಂಡ ಎನ್ನ ಬಂಡವಾಳದ ಪರೀಕ್ಷೆಗೆ ಒವ್ವ ಒಂಜಿ ಮಾಯೆ ಈ ಸ್ಥಿತಿ ನಿರ್ಮಾಣ ಮಲ್ತನು ಪನ್ಪುಣ ಸ್ಪಷ್ಟ. ಈ ಮಾಯಗ ಉತ್ತರ ಕೊರ್ಪುಣಾತ್ ಸಾಮರ್ಥ್ಯ ತಪೋಸಿದ್ದಿಡು ಜಂಗಮ ಮುನಿಗ ಉಂಡು ಒಂದು ಪನ್ಪುಣೆನು ತೋಜಾರ ಬಡಾದು. ಉಡಲು ಉರ್ಕರ್ನಂಚಿತ್ತನ ವಡಬಾಕ್ನೆ ವರಣೆಯನ್ನ ಕಣ್ಣನ ಪಕ್ಕಿದ ಮಿಟ್ಟು ಬಿಡ್ತೆ ಬಿಡ್ತೆ. ಅಬ್ಬ ಉಂಡು ಉಂದಾಂಡೆ. ಕೆಲವು ಸರ್ತಿ ನಮಡ ಉಂಡ ಅಂದು ನಂಗೆ ಗೊತ್ತು ಪೂಜೆ. ಅಂದಪ್ಪ. ಸಮಸ್ಯೆ ಅಪುಣಿ ಅಲ್ಪ. ಅಂದಂದ. ಅಂಚಾದ ಇನಿ ಅಂಡ ತಪೋಶಕ್ತಿ ಉಂಡು ಯಾನ ಅರ್ಚನೆ ಮಲ್ತದನ ಉಂಡು ಅಂದ ಅರ್ಥ. ಅಂಚಾದ ಪುನಗ ಎನ್ನ ಕೋಪದ ದಿಟ್ಟಿಗೆ ಪಕ್ಕಿ ಭಸ್ಮ ಅದು ಪೋತುಂಡು. ಪಕ್ಕಿದ ಬೊಣ್ ಪಕ್ಕಿ ಪುಣ್ಯಾತನೆ ಅಂಡ ಎನ್ನ ತಪಸ್ಸು ಪನ್ಪುನವು ಪರೋಪಕಾರಗ ಬೋಡಾಯಿನವು. ಅಂಚಾಂದ ಪನದು ಕೆಲವು ಸರ್ತಿ ಅತಿವೇಗ ಅನಿವಾರ್ಯ ಅಂದುಂಡು. ಈ ಕೋಪಲ ಕೆಲವೊಂಜಿ ಸರ್ತಿ ಅನಿವಾರ್ಯ. ಅನ್ನ ಪೊಕ್ಕಡೆ ನಮ ತಪಸ್ವಿ ಪನದ ಬಜಿ ಚಪ್ಪೆ ಇತ್ತನ ಯಾವಂದು ಅವನ್ನು ಬುಕ್ಕ ಯೋಗಿಲು ಪುರ ಚಪ್ಪೆ ಉಪ್ಪರೆ ಬಲ್ಲಿ. ಮುನಿಗಳ ಮುನಿಸು ಮೂಗಿನ ತುದಿಯಲ್ಲಿ. ಆ ದಾಯಗೊಂದುಂಡು ಒಟ್ಟು ಮುನಿ ಸತ್ತು. ಯೋಗಿಲು ಚೂರು ಬೆಚ್ಚ ಇತ್ತನೇ ಬಾಕಿ ತಕ್ಕಳು ತೂಪೆ ರಾಯ ಲೆಕ್ಕ ಮಲ್ಪೋಡು ಅಂತ. ಅವನ್ನು ಆ ಅಂಚಾದು ಯೋಗಿ ಧರ್ಮ ಪನ್ಪು ನಾವು ನಮ್ಮ ಲೋಕ ಧರ್ಮದ ರಕ್ಷಣೆಗಿತ್ತು ನಾವು ಎಲ್ಲ ಎಂಕಲ್ನ ಈ ಸಿದ್ಧಾಂತೋಡು ಒರಿ ಯೋಗಿಯೇ ಅಧಿಕಾರಕ್ಕೂ ಬರ್ರೆಲ್ಲ ಯಾವ ಅವು ವಿಷಯ ಬೇತೆ. ಅವನ್ನು. ದಯಪಣ್ಣನ ಯೋಗಿಗೆ ಆತು ಉಂಟು ಒಂದು ಗೊತ್ತಾದರೆ ಸಾಧ್ಯ ಉಂಟು. ಅಂಚಾದುಪ್ಪುನಗ ಎಂಕಲ್ನ ಅರ್ಜನೆ ಲೋಕಹಿತದ ಚಿಂತನೆ ಪಣ್ಪಣೆನೆ ತೆರಿಪಾಯರ ಬೋಡಾದು. ತೂಕ ಭಿಕ್ಷಾಟನೆ ಪಂಡ ಅರ್ಥದಾದ ನಮ್ಮ ಬುಕ್ಕೊರಿಯದ ದೆತ್ತೊಂಡ್ರೈತನ ಕಲಿಂದತ್ತು ಗೋಬ್ರಾಹ್ಮಣ ಹಿತಾಯ ಚ ನಮ್ಮ ಪನ್ಪ. ಬೆರಣಿರಾಯಿನ ಕಲಿ ಬೇಡೋಡು ಅದೇನು ಬೇಡೋಡು ಆಯಡ ಇತ್ತನ ಚಿತ್ತನ ಒವುಂಡಾವೆನ ತಾನು ಪಡೆಯೋಡಾಪುಂಡು. ವರ್ರಿ ಬೆರಣೆ ಆಯಿನಾಯೇ ಪುಣ್ಯದ ಫಲನು ವರಿಯಾಗ ಕೊರ್ಪೆ, ಪಾಪದ ಫಲನ ತಾನು ದೆತ್ತೊಣುವೆ ಪನ್ಪಿನ ಅರ್ಥ ಎಂಚಿನ? ಆಯಡ ಇತ್ತನ ಬೊರ್ಚನ್ನಿನ ತಾನು ದೆತ್ತೊಣುವೆ ಎಂದ ಅರ್ಥ ಅತ್ತು. ಆಯಡ ಇತ್ತನವು ಪಾಪದ ಫಲವುಂಡ ಅವು ಬೆರಣೆ ಪನ್ಪಿನ ಸೂಕು ಪೂರ್ಣಗ ಪೊತುದು ಪೋಪುಂಡು. ಬೆರಣಡ ಇತ್ತನ ಪುಣ್ಯದ ಯಜ್ಞದ ಫಲ ಆಯನ ಪಾವನ ಮಲ್ಪುಣು ಒಂದರ್ಥ. ಅಂಚಾದ ಲೋಕಡು ಎಂಕುಲು ಬೆಡ್ನತ ಒಟ್ಟಿಗೆ ಪ್ರತಿ ಒರಿಯಡ ಇತ್ತನಂಚಿತ್ತನ ಪಾಪಶಂಕ್ಯವು ಉಂಡ ನೀನು ತಾನು ತೆತ್ತೊಂದು ಅವೇನು ಪೊತ್ತದು ಲೋಕನು ಧರ್ಮಸ್ಥಾಪನೆ ಮಲ್ಪಡು ಪನ್ಪನ ಯೋಚನೆ ಪಿದಾರದೆ. ಎನ್ನ ಕಣ್ಣಿಗೆ ತೋಜೊಂದುಪ್ಪು ನನ್ನ ಚಿತ್ತನ ಊರುವ ಒಂದು ತೂಂಡ ಶಿವಕಂಚಿ ಕ್ಷೇತ್ರ, ಗಂಗಾಧರನ ಪುಣ್ಯಭೂಮಿ, ಅಂಚಿನ ಆರಾಧಕರನ್ನ ಪುಣ್ಯ ನಿಲೆ. ಅಂಚಾದ ಪೊರ್ತುಗೆಪ್ಪುನ ಸರಿಯತ್ತು ಇತ್ತೇನೆ ಶಿವಕಂಚಿದ ಊರುಗು ಭಿಕ್ಷಾಟನಿಗೆ ಪೋಡಾದು ಪೋಪೆ ತೂಕ ಪೋಪೆ ಪೋಪೆ. ಭವತಿ ಭಿಕ್ಷಾಂ ದೇಹಿ, ಭವತಿ ಭಿಕ್ಷಾಂ ದೇಹಿ, ಭವತಿ ಭಿಕ್ಷಾಂ ದೇಹಿ. ಎಲ್ಲ ಬಾಕಿಲು ದೆತ್ತುದುಂಡು ಉಳ ಇರ್ತದಾಯ್ತನ ಡಣ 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 ಕೇಂಡು. ಕೆಲವು ಕಡೆ ಟಂಚನೆ ಪಿದ ಇರ್ದೊಂಜಿ ಉಲ ಇರ್ದೊಂಜಿ ಅಂಡ ಮೂಲ ಅಂಚ ಆವಂದು ಇಂದು ಪಿದ ಇಲ ಒಂಜೆ ಉಲ ಇಲ ಒಂಜೆ. ಅಂಚಿನ ಪುಣ್ಯ ಜಾಗರಿಂಚದಾಯ ಒಂದುಂಡು. ದಾದಲ ಆವಡು ಲೆಪ್ಪೋಲೆ ಕೊರ್ಕ ಒಪ್ಪೋಲೆ ಬರ್ಪುಣ ತೂಕ ಏರವಳು. ಭಿಕ್ಷ ಕೊರ್ಲೆ, ಭಿಕ್ಷ ಕೊರ್ಲೆ, ಭಿಕ್ಷ ಕೊರ್ಲೆ. ಬತ್ತೆ ಸ್ವಾಮಿ, ಉಂತುಲೆ ಉಂತುಲೆ. ಪೂಜಾ ಒಂದುಂಡು, ನೈವೇದ್ಯ ಪತಂದು ಬರ್ಪೆ ಒಂತೆ ಉಂತುಲೆ. ಬತ್ತೆ ಬತ್ತೆ. ಎಂಕಲ್ನ ತಡೆರಹಿತ ಪಯಣ. ಅಂಚಂದಾನ ಮೂಲು ಉಂತೋಡು ಒಂದು ಪಣ್ಣಂದಾನ ಉಂತ್ಯರ ಇತ್ತನಾಯ ಯಾನತ್ತು ಏನನ್ನೆಲ್ಲ ವರಿ ಉಂತವನಾಯ ಉಳ್ಳೆನಾ ಅತ್ತು ಉಂತವನಾಳು ಉಳ್ಳಲ ದಾದ ಉಂದು ಆ. ಸ್ವಾಮಿ, ಆ ಪುಣ್ಯ ಪಾದವು ಪುಣ್ಯ ಬಾಡುಂದೆ ಇಂದೇ ದೇವರ ಪೂಜೆ ಇತ್ತಿನ ವೇಳ್ಯ ನೈವೇದ್ಯ ಸಮರ್ಪಣೆ ಮಲ್ತಾದು. ಆ ನೈವೇದ್ಯ ಯೋಗ್ಯತಾವಂತರಿಗೆ ದಾನ ಮಲ್ಪಡು ಇಂಚಂದು ಶಿವಶಂಕಲ್ಪಡಿತ್ನಾಲು ಯಾನು. ಇನಿಕಾನಗ ಎನ್ನದ ಕಣ್ಣೆದುರು ತೂಜಿನಾರು ಮೂಜಿ ಕಣ್ಣದ ಉಳ್ಳ ಎಂದು ಎನ್ನಿದೆ. ಇಂದೇ ತಟ್ಟೆಡು ನೈವೇದ್ಯ ಪತಂಬೈದೆ ಆಂಡ ದಾದ ಯೋಚನೆ ಮಲ್ತೊಂದು- ಉಂತಲ ಬತ್ತದ ಪೊರ್ತಾಂಡು ಲೆತ್ತುದುಲ ಪೊರ್ತಾಂಡು ಲೆಪ್ಪೋಲೆಗೆ ಬರ್ಪ ಅಂದು ಯೋಚನೆ ಮಲ್ತಂದಾಂಡ ಶಿವಾರಾಧನೆ ನಡೀತೆ. ನೈವೇದ್ಯ ಪತ್ತೊಂದು ಬೈದೆ ಅಂದು ಪನ್ಪ. ಅಂದ್ ಇನ್ನಿ ಶಿವಸ್ವರೂಪಿಯಾನು ಏನನ್ನು ತೂಪಂದಾಂಡ ಎನ್ನ ಲೆಪ್ಪೋಲೆಗು ಇಲ್ಲದ ಧರ್ಮ ಪ್ರಕಾರ ಲಕ್ಕದು ಬರೋಡಿತ್ತನೆ. ಲಕ್ಕದು ಬೈದುಜ. ಪೂಜೆ ಪೂರ ಮುಗಿತದಾದ ಈ ಬತ್ತ ಇಂದು ಎಂಚಾಂಡು ಗೊತ್ತುಂಡ? ಎಂಚಾಂಡು ಸ್ವಾಮಿ? ಬಾಜಲಾನಗ ಕೊರಂದೆ ಬಾಜಲು ಪಾರ್ನಗ ಕೊರಂಡು ಒಂದು ಪಲ್ಲೆ ಕಾಂಡೆ. ಯಾನಕ್ಕೆ ಪರ್ತೊಡು ಎಂಕು ಕೊರಡಾಯಿನ ಈ ಇತ್ತೆ ಬತ್ತದು ದೇವರ ನೈವೇದ್ಯನು ಕೊರಂದುಳ್ಳ ನಾಡ ದಾನೆ ಯಾನು ಕಮ್ಮಿಂದ ಆಲೋಚನೆ ಮಲ್ತಾನ ಕಣ್ಣು ಕಣ್ಣು ತೂಲ ಹ. ಮುನಿಕ್ಲೆ ದಾಯಿ ಕೋಪ ದಾಯಿ ತಾಪ. ಮುನಿಯಿಂದ ಬಂಡ ಕೋಪನೇ ಪೋಡ. ಯೋಗಿನಕುಲು ಎಂಚಪ್ಪಡು ಒಂದು ಬಂದು ಯಾನು ಪರಡೊಂದು ಅಜ್ಜಿ ಮೌನಿ ಅಂಚಣ ಕೋಪನು ಗೆಲ್ತಿನಕುಲು ಕೇಕುಲು ಅಂಚಣ ಇನಿತುನಗ ಕೋಪ ಕೆಂಗಣ್ಣು ಅತೆ ಕಣ್ಣು ಮೊನ್ನೆ ಮಲ್ತೊಂದುಲರು ಇನ್ನ ಕಣ್ಣು ತೂತ ಕಿಡಿ ತೋಜುಂಡು. ದಾನೆ ಕೆಂಗುಡಲಕೇನಂತ ಒಂದುಲ್ಲರ. ಇರ್ನ ಕಣ್ಣದ ಪುರ್ಕೊಸದ ಬೆಚ್ಚಗು ಯಾನ ಸೈತ ಬಾಯರ ಪಕ್ಕಿಯತ್ತಾವೆ. ದಾನೆ ಪಂಡ? ಇರ್ನ ಕಣ್ಣದ ಬೆಚ್ಚಗು ಸುಟ್ಟು ಸುಡುಕರೆ ಆದ ಬಾಯರ ಪಕ್ಕಿಯತ್ತು ತ್ರಿಕಾಲಡು ಬೆಂಕಿನಾಥ ದೇಶೇಶ್ವರ ದೇವರನ ಆರಾಧನೆ ಮಲ್ಪನಾಲ ಯಾನು ಅಂಚಾದು ಪುನಗ ಇನ್ನ ಕಣ್ಣದ ಬೆಚ್ಚಗು ಸುಟ್ಟು ಸುಡುಕರೆ ಆದ ಪಕ್ಕಿ ಅತ್ತು ಯಾನು. ಪೊಣ್ಣೆ. ದಾನೆ ಸ್ವಾಮಿ? ಛೇ, ತತ್ತು ಪಾತೆರಿಯೆ. ಯಾನ ಪಾತಿರ ನಾವು ಹೆಚ್ಚಾದ ಬೋಂಡಿ? ಪತಿವ್ರತೆ. ಆ. ಮೆಚ್ಚಿಯೆ, ಮೆಚ್ಚಿಯೆ, ಮೆಚ್ಚಿಯೆ. ಕೇಳುತ್ತ ಕ್ಷಣ ಮುನಿಯ ನುಡಿಯನು, ಓ ಪೊಣ್ಣೆ. ದಾನೆ ಸ್ವಾಮಿ? ಕೇಳುತ್ತ ಕ್ಷಣ ಮುನಿಯ ನುಡಿಯನು ಉಸುರಿದನು ಮುನಿಯು, ಪುತ್ರ ಭಾಗ್ಯವು ನಿನಗೆ ಒದಗುವುದೆನುತ ಉಸುರಿದನು ಮುನಿಯು, ಮುನಿಯು. ಚಾಂಗಳ ದೇವಿ. ಮುನಿಪೋತ್ತಮ. ಕಲ್ಜಿಗದ ಆದಿಬಾಗಡ್ಲ ನಿನ್ನಂಚಿತ್ತನ ಪತಿವ್ರತೆಲು ಉಳ್ಳೇರಿಂದ ಪಂಡನ ಈ ಮಣ್ಣು ಪುಣ್ಯದ ಮಣ್ಣು ಅಪ್ಪೆ. ಏತೋ ಜನ ಪತಿವ್ರತೆಕ್ಕಲ್ನ ಚರಿತ್ರೆನಿ ಎನ್ನ ಜೀವನಡು ಎನ್ನ ಬದುಕಡು ಯಾನಕೇಂಡಿ ನಾಯಿ. ಮೂಜಿಮೂರ್ತಿಲು ಪತಿವ್ರತೆಯಾಯಿನ ಅನಸೂಯಾದೇವಿನ ಪರೀಕ್ಷೆ ಮಲ್ಪೆರೆ ಪೋಯರಿಗೆ. ಕಮಂಡಲಡಿತ್ತನಂಚಿತ್ತನ ನೀರಿನ ದೆತ್ತ ತಲ್ಪುನಗಕಲು ಜೋಕುಲಾದ ಪರಿವರ್ತನೆ ಆಯರಿಗೆ. ಅಂಚಿನ ಪುಣ್ಯಾತ್ಮೆರಿತ್ತನಂಚಿತ್ತನ ಸತ್ಯಯುಗ, ಕೃತಯುಗ ಆ ಕಾಲ. ಅಂದ್ ಸ್ವಾಮಿ. ಅವಿಯೇತೋ ಪತಿವ್ರತೆಲ್ನ ಚಾರಿತ್ರ್ಯನು ಕೇಂಡಿನಾಯೆ, ತುಯಿನಾಯೆ ಯಾನು. ಒಂಜಿ ಅಪ್ಪೆ ಪತಿವ್ರತೆ ಸತಿ ಶಾಂಡೀಲಿನಿ ಪನ್ಪುನಾಲು ಆಲ್ನ ಕಂಡನಿಯನ ಜೀವ ಸೂರ್ಯೋದಯಗ ದುಂಬು ಪೋಪುನೊಂದು ಪನ್ಪುನ ಶಾಪನು ಪಾರಾಯರ ಬೋಡಾದು ಸೂರ್ಯ ಉದಯ ಬಂದ ಲೆಕ್ಕನೆ ಪತಿವ್ರತಾ ಧರ್ಮದ ತಡೆಯಲಿಗೆ. ಅಂದ್. ಅಂಚಿನ ಪುಣ್ಯಭೂಮಿದ ಕಲ್ಚಿಗದ ಈ ಕಾಲಡಿ ನಿನ್ನಂಚಿತ್ತನ ಪುಣ್ಯಾತ್ಮೆದಿ ಉಳ್ಳಲಿಂದ ಪಣ್ಣನಾಡ ಎಂಕ ಅಚ್ಚರಿಯಾವನ್ನುಂಡಪ್ಪೆ, ಅಚ್ಚರಿಯಾವನ್ನುಂಡು. ಸಾರ ಸಾರ ವರ್ಷ ಮೂಂಕು ಮುಚ್ಚಿದ ತಪಸ್ಸು ಮಲ್ಪುಣ ಯೋಗಿರ್ದು ದಿನನಿತ್ಯ ತನ್ನ ಕಂಡನನ ಪಾದ ಸೇವೆ ಮಲ್ತದ ಧರ್ಮಚರ್ಯ ಮಲ್ಪುಣ ಪತಿವ್ರತೆ ವರ್ತಿ ಮಲ್ಲಾಳು ಎಂದು ತೋಜಯಪ್ಪೆ, ತೋಜಯ. ತಾದವು. ಲೋಕೊಡಿತ್ತನ ಮಾತಾಂಜನಕ್ಲೆಗ್ಲ ನಿನ್ನಂಚಿತ್ತನನೇ ಪತಿವ್ರತೆ ಬೊಡಿದ್ಯರ್ಲು ತಿಕ್ಕಡು ಪಣದಿಯಾನ ಅಪೇಕ್ಷೆ ಪಡೆಪ್ಪೆ. ನೆಮ್ಮದಿಯಾನಮ್ಮ, ನಿನ್ನ ಉಡಲ ಬೇನೆನ ದಿವೊಂದಾನಲ ಶಿವತತ್ವನು ಆರಾಧನೆ ಮಲ್ತೊಂದುಲ್ಲ. ನಿನ್ನ ಪುಣ್ಯದ ಫಲತ ಒಟ್ಟಿಗೆ ನಿನ್ನ ಕಂಡನಿಯನ ಪುಣ್ಯದ ಫಲ ಉಂಡಪ್ಪೆ. ಪುಣ್ಯಾತ್ಮರಾಯನ ನಿಕಲ್ನ ಈ ಮಣ್ಣು, ಈ ಭೂಮಿ ವಾ ಕಾಲಗಿಲ ಬರಡು ಭೂಮಿಯಾವೆರ ಬಲ್ಯಪ್ಪೆ. ಇಂದು ಎಲ್ಲೆ ಊರುದ ಜನಕ್ಕಲೆಗು ಕೊರಡುದ ನಾಡಾವಡು, ಗಂಧದ ಗುಡಿಯಾವಡು ಅಪ್ಪೆ. ಅಂಚಿನ ಪರಿಮಳನು ಪರಿಮಳಿಸವುನ ಪುತ್ರ ಸಂತಾನ ಇಜ್ಜಿ ಪನ್ಪುನ ವೇದನೆಡು ಈ ಉಲ್ಲ ಪನ್ಪುನನು ಅರ್ಥ ಮಲ್ತೊಂದುಲ್ಲೆ ಬಾಲೆ, ಅರ್ಥ ಮಲ್ತೊಂದುಲ್ಲೆ. ನಿನ್ನ ಉಡಲಿಡು ಬಂಗಾರದ ಕುಡಿ ಪುಟ್ಟೊಡು ಮಗ. ಐಕಾತ್ರ ಕೈದೆತ್ತನಿಕ ಆಶೀರ್ವಾದ ಮಲ್ತೊಂದುಲ್ಲೆ. ನಿನ್ನಂಚಿತ್ತನ ಪತಿವ್ರತೆನ ಪುಣ್ಯ ಬುಡಲು ಪನ್ಪುನ ಭೂಮಿಡು ಪುಟ್ಟುನ ಬಾಲೆ ನಿಜವಾಯಿನ ಈ ಭೂಮಿಗೆ ಬೊಲ್ಪಾದ ಬರಿಯರ ಸಾಧ್ಯ ಉಂಡು. ವಾ ಪ್ರಕಾರ ಅದಿತಿ ದೇವಿನ ಗರ್ಭಡು ನೇಸರ ದೇವರ ಉದಿತ ಬತ್ತರ ಅಂಚನೆ ನಿನ್ನ ಗರ್ಭಡು ಬಾಲೆ ಪುಟ್ಟುದು ಬರಡು, ಪುತ್ರವತಿ ಭವ. ಕೇಳುತ್ತ ಕ್ಷಣ ಮುನಿಯ ನುಡಿಯನು, ಕೇಳುತ್ತ ಕ್ಷಣ ಮುನಿಯ ನುಡಿಯನು ದರೆಗುಳುರಿ ದುಃಖಿಸುತ್ತ ಚಾಂಗಳೆಯು, ಸಂತಾನ ಭಾಗ್ಯವು ಎನ್ನ ಪಾಲಿಗೆ ಅಸದಳವು. ಇಜ್ಜಿ ಸ್ವಾಮಿ. ಸಂತಾನ ಭಾಗ್ಯವು ಎನ್ನ ಪಾಲಿಗೆ ಅಸದಳವು. ಎನ್ನುತ್ತ ದುಃಖಿಸುತ್ತ ಶಿವ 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 ಶಿವ. ಸಂತಾನ ಭಾಗ್ಯವು ಎನ್ನ ಪಾಲಿಗೆ ಅಸದಳವೆನುತ ದುಃಖಿಸುತ್ತ ಹರನೇ ಶಂಕರನೇ ಎನ್ನುತ್ತ ಆ ಆ ಆ ಆ ಆ. ಓ ಯೋಗಿಲೆ. ಪುಣ್ಯ. ಇನಿಕಾಲಗ ದಾನ ಕೊರ್ಪಿನ ವೇಳ್ಯ ಈರ ಏನನ ತೋಯ್ನ ರೀತಿನೆ ತೋನಗ ಎನ್ನ ನಾಲೈದು ದಾದ ಬತ್ತ ಬೋಣ ಅಂದ್ ಇಂಕೇ ಗೊತ್ತಾವಂದೆ ಪೋಣು. ಆಂಡ ಇನ್ನ ಕಣ್ಣನ ತೂನಗ ಎನ್ನ ನಾಲೈಡು ಆ ಭಗವಂತೆ ದಾದ ಪನ್ಪ ಎಂದು ಇಂಕೆ ಗೊತ್ತಾಯಿಜಿ. ಆಂಡ ಯಾನು ಪಣಿನ ನುಡಿನ ಕೇಂದು ಇನಿಕಾಲಗ ಈರ್ ಪಣ್ಣ ವಾಕ್ಯ ಎಂಕ್ ಸಂತಾನ ಆವಡಂದತ್ತೆ. ನಿಜ. ಸ್ವಾಮಿ, ಎಂಕ್ ಸಂತಾನ ಆಯರೆ ಸಾಧ್ಯ ಉಂಡೆ ಬಲ್ಲೆ? ದಾಯಜ್ಜಿ. ಪುಟ್ಟುನ ವೇಳೆ ಗಡಿಗಿದೆ ಪುಟ್ಟು ಪುರಪ್ಪುನ ಓದುನ ಭಟ್ರ ಬಣ್ಣ ವಾಕ್ಯ ಎಂಚಿನ ಯಾನು ಪುಟ್ಟುಡೇ ಗೊಡ್ಡು ಮದಿಮೇಂಡಲ ಸಂತಾನಾಪಿನ ಯೋಗ್ಯ ಖಂಡಿತವಾದ್ಲ ಇಜ್ಜಿ, ಆ ಯೋಗ್ಯತೆ ಇಂಕ್ ಇಜ್ಜಿಂದು. ಅಚ್ಚಂಡ ಮದ್ಮೆಯಾದ ಅವಿಯೇತೋ ಸಮಯಾಂಡು ಅವಿಯೇತೋ ದಾನ ಧರ್ಮ ಮಾತಾ ಮಲ್ತುಂಡಲ ಇಂಕ್ ಸಂತಾನ ಆತಜಿ ಸ್ವಾಮಿ. ಅಂಡ ಇರ್ನ ಬಾಯಿಡ ಬತ್ತಿನ ಆ ವಾಕ್ಯ ನಿಕುಲು ಮುನಿಕ್ಕುಲು ಕಣ್ಣುಗು ತೋಜಿನ ಭಗವಂತರಂದೇ ತೆರಿನಕಲು ಪನ್ಪೇರು. ಆಂಡ ಇರ್ನ ವಾಕ್ಯ ಇನ್ನು ಪೊಟ್ಟಾದು ಪೋವದಾನ್ನ ದಾಯ ಪಂಡ ಕಲ್ಲದ ವೀಣನು ಮೀಟರಾಪಣೆ ಸ್ವಾಮಿ. ಇಜ್ಜಿ. ಅತ್ತೆ ಒಂಜಿ ಕಲ್ಲಾಯ್ನ ಜೀವನ ಸ್ವಾಮಿ. ಯಾನ್ ಒಂಜಿ ಕುರ್ತೆಲ ಚಿಂಜಿನ ಕಡ್ಡಿಯಾದ ಪೋತೆ. ಇಂದು ದೇವರನ ಪೂಜೆಗ್ಲಾ ಪೂಜಿ ಇಲ್ಲದೊಲೆಗ್ಲಾ ಪೂಜಿ. ಎನ್ನ ಜೀವನ ಪನ್ಪಿನವು ಮರ ಬಿಡುದು ಮರ ಸೈತಿಲಕ್ಕಾದ ಒಪ್ಪಿನ ಜೀವನ ತಂದೆ ನನರಿಗೆ ಉಪಯೋಗ ಆಪಿನ ಜೀವನತ್ತು. ಆಂಡ ಇನಿಕಾಲಗ ದೇವರನ್ನ ಸ್ವರೂಪಡುತ್ತೀನ ಇನ್ನ ನಾಲಡಿ ಮತ್ತಿನ ವಾಕ್ಯ ಪೊಟ್ಟಾದ ಪೋಪುಣಾದ ಅನ್ನ ಸ್ವಾಮಿ, ಪೊಟ್ಟಾದ ಪೋಪುಣಾದ ಅನ್ನ. ಚಾಂಗಳ ದೇವಿ. ಸ್ವಾಮಿ. ಯಸ್ಯ ವಾಕ್ಯಂ ಮಂತ್ರೋ ಸಾ ಋಷಿ. ಏರೆನ ಪಾತೆರ ಪನ್ಪುನವು ಮಂತ್ರವು ಆಯನ ಋಷಿ ಇಂದು ಪನ್ಪೇರು. ಅವೇತೋ ವರ್ಷೋರ್ತಿಂಚಿ ತಪಶ್ಚರಿಯಡಿಯನ್ನ ಈ ಸರ್ರೋಣಿಯಾನ ಕರವನ್ನಾಯೆ. ಎನ್ನ ವಾಕ್ಯ ಸುಳ್ಳಾವ ಪನ್ಪುನ ಯೋಚನೆ ಇರೆಗೆ. ಅಂದು. ಯೋಚನೆ ಮಲ್ಪಡೆಪ್ಪೆ. ಯಾನು ಪಂಡೆ ಪನ್ಪುನಿರ್ದಲ ಎನ್ನ ಉಳ ಇಡುತ್ತನಂಚಿತ್ತನ ಎನ್ನ ಉಡಲೆಡುತ್ತನಂಚಿತ್ತನ ದೇವರ ಪನ್ಪೈನ ಅಂದ ಆಲೋಚನೆ ಮಲ್ಪುಲ. ಓಹೋ. ಹರಮುನಿಯಲು ಗುರುಕಾವ, ಗುರುಮುನಿಯಲು ಪರಕಾವನೆ. ಈಶ್ವರ ಕೋಪ ಮಲ್ತಂಡಲ ಕಾಪುನ ಶಕ್ತಿತನಾಯಗ ಗುರು ಒಂದು ಅರ್ಥ. ಸತ್ಯ. ಅಜ್ಞಾನ ಪನ್ಪುನ ಕುರುಡು ಕತ್ತಲೆದ್ದು ಸುಜ್ಞಾನ ಪನ್ಪುನ ಚಿತ್ತನ ದೀವಿಗೆನು ಪೊತ್ತದು ಸಾಧಿತೋಜವು ನಾಯಗ ಗುರು ಅರ್ಥ. ಯಾನುಮಲ್ಲ ಎಂದತ್ತು ಆ ಸ್ಥಾನನು ಕೊರ್ನಾಯೆ ಕಣ್ಣುಗ ತೋಜಂದು ನಂಚತ್ತನ ಕೈಲಾಸಪತಿ ದೇವೇರು. ಅಂಚಾದ ಯೋಚನೆ ಮಲ್ಪೊಡ್ಚಿ. ಬಂಜರು ಭೂಮಿದಂಚ ಇತ್ತನ ಎನ್ನ ಉಡಲೆಡು ನೀರುರ್ಕರ್ರೆ ಸಾಧ್ಯನಾ? ಸಾಧ್ಯನೇ. ದಾಯ ಸಾಧ್ಯ ಇಜ್ಜಿ. ದೇವನೊಲಿದರೆ ಕೊರಡು ಕೊಣರುವುದಯ್ಯ, ದೇವನೊಲಿದರೆ ಬರಡು ಹಯನಹುದಯ್ಯ, ದೇವನೊಲಿದರೆ ಲಿಂಗವಾದರು ಎದ್ದು ಹೌದಹುದೆನ್ನುವುದಯ್ಯ. ಸತ್ಯ. ಅಂಚಿನ ಶಿವಜಂಗಮನ ವಾಕ್ಯ ಏಪ್ಪಲ ಸುಳ್ಳಾವಂದಪ್ಪೆ ಸುಳ್ಳಾವಂದು. ಅಂಚಾದು ಪುನಗ ಯೋಗಿ ಧರ್ಮ ಶಾಶ್ವತ ಪಣಪೆನೆನ ಸಾಧಿಸಯರ ಬೈದನಾಯೆ ಯಾನು ನನದುಂಬುಗು ಎನ್ನ ಸಂಕಲ್ಪತ್ತು ಶಿವ ಸಂಕಲ್ಪ ಅಂದು ಎನ್ನಿಲೆ ಇರ್ನ ಉಡಲಿಡು ನಿಜವಾದ ಸಂತಾನ ಉದಿತು ಬರ್ಪುಂಡು ಯೋಚನೆ ಮಲ್ಪಡ್ಚಿ. ಅವು ಸ್ವಾಮಿ, ಎನ್ನ ಜೀವನದ ಆಶಾ ಗೋಪುರದ ಕಟ್ಟೆ ಪುಡದು ಪೋದಿತ್ತನಂದು ಎನ್ನೆ. ಆಂಡ ಎನ್ನ ಜೀವನದ ಕಟ್ಟೆನು ಒಡ್ತು ಕೊರನುಲ್ಲಾರು. ಇಂದು ಎನ್ನ ಭಕ್ತಿದ ಕಟ್ಟೆ. ಅಂಚನೆನ ಕಾಪುವರ ತೀರು. ಖಂಡಿತ. ಅಂಚನೆ ಇನಿ ಮುಟ್ಟ ನಿನ್ನ ಉಡಲಿಡು ಕತ್ತಲೆ ದಿಂಜಿನ ಕಟ್ಟೆ ಇತ್ತಂಡು. ಕತ್ತಲೆ ಪಣ್ಪುಣೆಕ್ ಕಾವಳ ಅಂದ ಅರ್ಥ. ಅಂದ್. ಏಪ ಕಾವಳ ಕಟ್ಟೆ ನಿಕ್ಕು ಬತ್ತುಂಡ ನನ್ನ ದುಂಬುಗು ಇನ್ನಿ ನಿನ್ನ ಎದುರುಗು ಗುರುಬತ್ತನ ಪುರ ಉಂದು. ಈ ಗುರುಪುರ ನಿನ್ನ ಪಾಲಿಗೆ ಏಪ್ಪಲ ಸ್ಥಿರ ಯೋಚನೆ ಮಲ್ಪೊಡ್ಚಿ. ಸಂತೋಷ. ಇತ್ತ ತರಣಿಜ ಪ್ರತ್ಯುತ್ತಾನದೆ ಇತ್ತ ತರಣಿಜ ಪ್ರತ್ಯುತ್ತಾನದೆ ಮತ್ತೆ ಶೈಮಿನಿ ಪುರದಿ ಒಲಗ ಚಿತ್ರಗುಪ್ತರ ಒಡನೆ ಕೂಡಿಸಿ ಮೊತ್ತದೊಳಗೆ. ಚಿತ್ರಗುಪ್ತ. ಅರಸುಲೆ. ಈ ಸ್ವರ್ಗಲೋಕಡು ಎನುಮ ದಿಕ್ಕು ಒಂಜೊಂಜಿ ದಿಕ್ಕಿಗೆ ಒರಿ ಒರಿ ಅಧಿಕಾರಿ. ಅಂದನ್. ಅಂಚಿತ್ತನಲ್ಪ ಈ ತೆನ್ಕಾಯಿದ ಕೋಡಿಡು ಯಮಧರ್ಮೇ ಪನ್ಪುನಂಚಿನ ಪುದರ್ಡು ಇನಿ ಕಾಲುಗಾನಗ ಎನ್ನ ಕರ್ತವ್ಯನು ಮಲ್ತೊಂದುಪ್ಪುನಾಯೇ ಯಾನ್. ಸತ್ಯ ಪಾತೆರ. ಎನ್ನ ಒಟ್ಟುಗುಪ್ಪುನಾಯೇ ಈ ಯಮನ ಚಿತ್ರಕಲ್ಪನೆ ಮಲ್ಪುನಗನೇ ಚಿತ್ರಗುಪ್ತೆವಳು ಬರೋಡೆ. ಅತ್ತ. ದಾಯೆ? ದಾಯ ಬಂಡಾರ. ಯಮ ಆ ಹಾ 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 ಈ ಶಬ್ದಗೆ ಅರ್ಥ ನಿಯಮೊಡಿತ್ತನಾಯೇಂದು. ಅತ್ತೆ. ಅಪಗ ಜಗತ್ತದ ಜೀವರಾಶಿಲ್ನ ಪರಗತಿ ಪನ್ಪುನವು ದಾದ ಉಂಡ ಇಂದನು ನಿರ್ಧಾರ ಮಲ್ಪುನಾಯೇರೆಂದು ಕೇಂಡಾವು ಯಮೆ. ಸತ್ಯ. ಒರಿಯಡ್ದೆ ಒಂಜಿ ಬೇಲೆ ಆಪುಂಡ? ಆವೆರ ಉಂಡಾ? ಅಪಗಾಂಡೈಕ್ ಒರಿ ಒತ್ತುಗು ಬೋಡು ಒಂದು ಅರ್ಥ. ಬೋಡೆ ಬೋಡವು. ಅಪಗ ನಿನ್ನ ಕೆಲಸ ದಾನೆ? ಎನ್ನ ಕೆಲಸಗು ಒತ್ತುಗುಂತುದು ಈ ಮನ್ಪುನಾಯೆ. ಸತ್ಯ. ಬತ್ತನಂಚಿನ ಪ್ರೇತಾತ್ಮಲು ಪ್ರೇತರೂಪಿ ಆತ್ಮಲು ಅಕ್ಲವಾಯಿನ ಕರ್ಮಶೇಷನು ಪತೊಂದು ಈ ಲೋಕಗು ಬರ್ಪೇರಿ. ಅಂದ್. ಲಿಂಗ ಶರೀರ ಅಂದೈನು ಪನ್ಪೇರಿ. ಪಂಡ ಪಾಂಚಭೌತಿಕವಾಯಿನ ಶರೀರನು ಭೂಮಿ ಲೋಕೊಡೆ ಅಕ್ಲು ಬುಡ್ದು ಬತ್ತ ನೀಡಿದು ಬೊಕ್ಕ ಆ ಪ್ರೇತರೂಪಿ ಆತ್ಮ ಆ ಕರ್ಮಶೇಷನು ಪತೊಂದು ಬನ್ನಗ ಅಕ್ಲೆಗೆ ನನ್ನ ದುಂಬುದಾನೆ? ಅಂದ ಅಂದ. ಅಕ್ಲೆಗೆ ಸ್ವರ್ಗನ ಅತ್ ನರಕನ ಅತ್ ಬೇತೆ ವ್ಯವಸ್ಥೆನ? ಲೆಕ್ಕ ಮಾತ ಬರೆ ದೀಪುನೆ ಯಾನತ. ಅಪಗ ಆ ಕೆಲಸನು ಮಲ್ಪುನಯೇ ಈ ಅಂದ ಅಂದ ಅಂದ. ಯಾನ್ ಅಂಚಿತ್ತನ ಪ್ರೇತಾತ್ಮಲು ಬನ್ನಗ ತೂಪುನಿ ನಿನ್ನ ಮೋನೇನ್. ಅಂದ ಪಂಡ ಪ್ರೇತ ಯಾ ಎಂಚವು? ಪಂಡ ಈ ಪ್ರೇತ ಅಂದತ್ತು. ಬೊಕ ಎನ್ನ ಮೋನೆ ತೂಪುನ ಅಂಡ? ನಿನ್ನ ಮೋನೆ ಪಂಡ ಎಂಚ ಉಂಡು ಮೇನ ಹಣೆ ಬರ. ಆಹಾ, ಯಾನ್ನ ಮೋನಡಿದಕ್ಕೆ ತೆರಿ ಉಂಡವು ದಾದ ಮಲ್ದೇಂದ್. ಅಂದ್. ಅತೆ. ಅಂಚಾದ ನಿನಡಕೆ ಎನ್ನಗ ನಿನ್ನ ಲೆಕ್ಕ ಎಂಚ ಉಂಡು, ಆ ಹಾ ಹಾ ಅಪಗಂಡಂಬಿಯಾಗ ನಾನು ದುಂಬುದ ವ್ಯವಸ್ಥೆ ಎಂಚ ಅಂದ ಅಂದ ಅಂದ. ಇಂದೇನು ತೆರೀದು ಅಂದನ್. ಅಕ್ಲೆಗ್ ವ್ಯವಸ್ಥೆ ಮಲ್ಪುನವು ನಮ್ಮ ಧರ್ಮ. ಭಾರಿ ಕಷ್ಟದ ಜವಾಬ್ದಾರಿಯನ್ನ ಪುಗೆಲ್ಡುಪ್ಪು ನಾವು ಲೆಕ್ಕಾಚಾರ ದೀಪುನ ಮಂಡ ಸುಲಭನಯ್ಯ. ಹೆಚ್ಚಿ ಕಮ್ಮಿ ಅಂಡ ಕೇನುನೆ ಲೆಕ್ಕದೆ. ಬೊಕ ಉಂತ ದೀಪುನ ಯಾನೆ ಎಂಕದಾನೆ ಕಮ್ಮಿ ಆಯ್ನಿ ಆಗಿದಾನೆ ಹೆಚ್ಚಾಯ್ನಿ ನೆಕ್ಕ ಮಾತ ಉತ್ತರ ಕೊರ್ರ ಜನ ಯಾನೆತ್ತ. ಇತ್ತೆ ನಿಂಡ ಕೇನು ಹಿಡ್ದಿಲ್ಲ ಬೊಕ್ಕ ಕೇನು ಸುರು ಕೇನು ಎನಡ. ಆಂಡಲ ಅವಳು ಆ ಲೆಕ್ಕ ಗೊತ್ತಿಜ್ಜಂದ ನಾನು ದಾಯ ಮಾರಾಯ ದಿವೊಂದ ಅವಳು. ಅವಲಂದ ಅವಲಂದ ಇಸೆ. ಉತ್ತರ ಯಾನತ್ತ ಮಾರಾಯ. ಈರು ಕೊರಡು ಅಂದು. ಚಿತ್ರಗುಪ್ತ. ದೇವರೇ. ನಿನ್ನಡ ಒಂಜಿ ಸದರಿಕೇನು. ಎಂಚಿನವು? ನಮ್ಮ ಕರ್ತವ್ಯದ ಮಿತ್ತು ಜವಾಬ್ದಾರಿ ಇತ್ತು ಹಿಡ್ದ ಅದಕ್ಕೇನು ಭೂಮಿ ಲೋಕಡು ನರಮಾನ್ಯರು ದಾಯಕ ಪುಟ್ಟುವೆರಿಯ? ಸೃಷ್ಟಿ ಕಾರ್ಯ ಅಂಚನೆ ಅತ್ತಯ್ಯ ನಿಯಮ ನಂಚತ್ತ. ಒಂಜವು ನಿಜವಾಯಿನ ಉತ್ತರ ಎಂಚಿನ? ಎಂಚಿನವು? ಪುಟ್ಟುನಿದಾಯ ಎಂದು ಕೆಂಡ ಸೈಯರೆ. ಆತು ಬಂಗಡ ಪುಟ್ಟುಂದ ಹೇಗೆ? ಹಾ, ಅವು ಪ್ರಶ್ನೆ. ಅಪಗ ಸೈಪುಂದಾಯ ಎಂದು ಕೆಂಡ ಪುಟ್ಟಿಯರೆ. ಸೇ ಅಂದು ಉತ್ತ ಒಟ್ಟು ಮಂಡಲ ಪ್ಲಕಾನ್ ಪುಟ್ಟುನಾಯ ಸೈಪುನಾಂಡ ಸೈಪುನೇ ಬಿರ ಪುಟ್ಟುಂದೆ. ಐಕ್ಯ ಇದೀನಿ ಪುಟ್ಟು ಸಾವು ಇತ್ತಿನ ಲೋಕ ನಿತ್ತಂದಾಂಡವು ಮರ್ತ್ಯ ಲೋಕ. ಪುಟ್ಟು ಪುಟ್ಟತ್ತು ಸಾವು ಸಾವತ್ತು. ವರ ಪುಟ್ಟುನ ಒಂದು ಪನ್ಪುನವು ಒಂಜಿ ಸಾವುದ ಅಕೇರಿಂದ ಲೆಕ್ಕ. ಓಹೋ. ಒಂಜಿ ಸಾವುದ ಅಕೇರಿಡು ಒಂಜಿ ಪುಟ್ಟುಂಡು ಒಂದು ಅರ್ಥ. ತೆರಿದ ಜನ ಮಿತ್ತ ಪಾತೆರ. ಎಂಚ? ಪುನರಪಿ ಜನನಂ ಪುನರಪಿ ಮರಣಂ ಅಂದ ಅಂದ. ಪುನರಪಿ ಜನನೇ ಜಠರೇ ಶಯನಂ. ಅತ್ತೆ. ಅಪಗಂದು ತತ್ವ. ಅಪಗಾಂಡ ಪರಗತಿದ ನಿರ್ಣಯ ಮಲ್ಪುನ ಈ ಜಾಗೆಡುಪ್ಪುನಗ ನಮ ಏತ್ ಜವಾಬ್ದಾರಿ ಅವು ಕಮ್ಮಿ. ಬಕ ಮಾರಿ ಮಲ್ಲ ಜವಾಬ್ದಾರಿ ನಮ್ಮ ಬಗೆಲ್ಲ ಅವಲ ಈ ನರಮಾನಿನ ಲೆಕ್ಕಾಚಾರ ದೀಪುನ ಮನ್ಪುನ ಬಾರಿ ಮಂಗದ ಕಜ್ಜ ಒಂದು. ಬೊಕ ಒಂಜಿ ಅರ್ಥ ಒಂದಿನ ಭಾಷೆದ ಅಂತಿನ ಪ್ರಾಣಿ ತಿನ್ವಂಡ ಅವನು ನರಮಾನಿ. ಕೆಲವೊಂಜಿ ಎಲ್ಲೆಲ್ಲ ತಪ್ಪುಲು. ಐನು ಒಂಜಿ ಭಾಷೆಡ್ ಪನ್ಪುಂಡು ಒಂಜಿ ತಾಂತ್ರಿಕ ದೋಷೋಲು. ಅಂದಂದ್. ಇಂಚಿನವು ಮಾತಾದ ಕೆಲವು ಪ್ರಕರಣ. ಅಂದಂದ್, ಓಡೆ ಮುಟ್ಟ ಎತ್ತುಜಿ. ಸತ್ಯ ಸಾವಿತ್ರಿನ ಪ್ರಕರಣೋಡು ಎನ್ನ ಕೆಕ್ಕಲ್ಗೆ ಬೈದುಂಡು. ಆ ನೀರು ಒಂತೆಡ್ ಬದುಕುದು ಅತ್ತಿ ನೀರು. ಅಂದಪ್ಪ. ಅಂದಂದ್. ವರ ಅಲ್ತರ್ದಿ ನುಸುಳ್ದು ಬರಡುಂದಾಂಡ ಎನ್ನ ಕೆಕ್ಕಲ್ಗೆ ಬೈದಿನಿ. ಯಾನ್ ಆಂಡೀರು ಬೂರಿಯಾರ್ ದಿಕ್ಕದಿಂದ ಎನ್ಯಾನ್. ಅಂದಪ್ಪ, ಈ ಕೆಕ್ ಬಲ್ಲು ಬತ್ತೊನ್ನೈ. ಅಂದಂದ್. ತೂದು ತಿಳಿಪೋಡಾತೆ. ಅಂದು. ಜವಾಬ್ದಾರಿ. ಅತ್ತೆ. ಚಿತ್ರಗುಪ್ತ. ದೇವರೇ. ಇನಿ ಕಾಲಗಾನಗ ಏತ ನರಕ ಉಂಡು ನಮಡ. ತಾಮಿಸ್ರ, ಅಂಧ ತಾಮಿಸ್ರ, ರೌರವ, ಮಹಾರೌರವ, ಕುಂಭೀಪಾಕ, ಸಪ್ತತೂರ್ಮಿ, ವಜ್ರಗಂಟಕ, ಶಾಲ್ಮಿಲಿ, ವೈತರಣಿ, ಕುಯೋಧ, ಪ್ರಾಣರೋಧ, ಅವೀಚಿರಿಯ, ರೇಧಪ್ಪಾನ, ಸಂದಂಶ. ಈತ ತಲ ಲೆಕ್ಕ ಉಂಡಪ್ಪುನ್ ಮಾತ್ರ. ನಾನು ಅವರ ಪಂಡ್ರೋಲಿಯ ನಿಕ್ಕೈನ್. ಅವ್ ಲೆಕ್ಕ ದೀನಾಗಿತ್ತ ಒವ್ವು ಅಲ್ಪ ಅಲ್ಪ. ದಿನಕ್ಲೆಗ್ ಬರೆದು ಬನುಡಾಪು. ಅವೇ. ಎಂಕಲ್ನ ಬೇಲಂಚ ಎಂಕಲ್ ಮಂಡೇಡೆ ನೆನಪು ದಿಯೋಡಾಪು. ಅನ್ನ ಅನ್ನ. ಚಿತ್ರಗುಪ್ತ. ದೇವರೇ. ಯಾಪಲದ ಲೆಕ್ಕನೆ ಓಲಗ ಚಾವಡಿಗೆ ಬತ್ತದು ಓಲಗ ಕೊರ್ಲೆಕ್ಕ ಆತನು. ಅನ್ನ. ಎಂಚ ಇನಿತ ಲೆಕ್ಕಾಚಾರ ದಾನ ವಿಶೇಷ ಬಲ್ಲಗೆದು. ಒಡೆಯನ ಕೇಳು ಪರಾಕು, ಎನ್ನ ನುಡಿಯನ್ನು ಲಾಲಿಸಬೇಕು. ಒಂತೆ ಕೇಳೋಡು. ಆ ಆ ಆ ಆ ಆ ಒಡೆಯನ ಲಾಲಿಸಬೇಕು, ಲಾಲಿಸಬೇಕು ಎನ್ನ ಎನ್ನ ಎನ್ನನೆ. ಎನ್ನ ನುಡಿಯನ್ನು ಲಾಲಿಸಬೇಕು, ಎನ್ನ ನುಡಿಯನ್ನು ಲಾಲಿಸಬೇಕು. ಪಡವಿಯ ಜಂಗಮ ವರವನ್ನು ನೀಡ್ದನು. ತೀರ್ಥಡೋರಿಯೇ. ಪಡವಿಯ ಜಂಗಮ ವರವನ್ನು ನೀಡ್ದನು. ಒಡನೆಯೇ ಸೃಷ್ಟಿಪ ಕಾರ್ಯಕ್ಕೆ ನಡೆದ ಆಯ್. ಒಡೆಯನ್ನೇ ಕೇಳು ಪರಾಕು, ಎನ್ನ ನುಡಿಯ ಎನ್ನ ನುಡಿಯ ಎನ್ನ ನುಡಿಯನ್ನು ಲಾಲಿಸಬೇಕು. ಯಮಧರ್ಮರೇ. ಚಿತ್ರಗುಪ್ತ. ದುಂಬಾ ತೆರೆಗ ಫುಡ್ಯ ಊರೇ. ಸರಿಯಪ್ಪ. ಇನಿತ ಲೆಕ್ಕಾಚಾರ ದಾದ ಅಂದ್ ಇರಿಕೇನೋ ಒಂದುಲ್ಲ. ಅತಿ ಏಪಲ ಲೆಕ್ಕವನ್ ಪುನಿ ಯಾನಿ. ಇನ್ನೊಂಜಿ ಬಾರಿ ವಿಶೇಷ ಲೆಕ್ಕಾಚಾರ ಉಂಡು. ಪಂಡ. ದೇವರೇ. ಉಂಡು ಮಲ್ತಿ ಉಲ್ಲಾಯ ಮಂತಿನ ಪೊರ್ಲುದ ಸೃಷ್ಟಿಯೋ ಒಂದು ಕೆನ ನರಮಾನಿನ ಜನ್ಮ ಅಂದು ಒನ್ ಪಿರತ್ತೆ. ಲೋಕಮಾನಾಯಿ ದೇವರಿನ್ ಪಿನಾರಿ ಲೋಕನು ಉದಿಯ ಬೆಂದಿನ ಕಾಲಡು ದೇಬರ್ನ ಉಡಲಗುಂಡದ ನಾಲೈದ ತೂಂಟಂದ ಕೊಡಿಗಿಡಿಂದು ಪನ್ಪುನವು ರಟ್ಟದು ಈ ಭೂಮಿಗೆ ಬೂರುಂಡುಗೆ. ಇಂಚ ಉಲಯಂಗಾನೊಡ್ದು ಪಿದಯಂಗಾನಗು ಬೂರ್ನಂಚಿತ್ತನ ಕರ್ಲಮಾಸದ ಮುದ್ದೆ ಮಿತ್ತ ಸೂರ್ಯನಾರಾಯಣ ದೇಬೇರ್ನ ಬೆಪ್ಪು ಸಿಕೆಕ್ ಮುಲ್ಲು ಮುಟ್ಟೆ ಕಾಯಿ ಕಟ್ಟದು ಎಲುಕಲೆ ಬುಲೆದು ನರಮಾನ್ಯವರು ಆಪುಣುಂದಾಂಡ. ಅಂಚಿತ್ತನ ನರಮಾನ್ಯವರುನು ಪಡೆದು ಬರ್ಪುಣವು ಮಲ್ಲ ಪುಣ್ಯ. ಅತ್ತೆ. ಆತು ಸುಲಭಜ್ಜವು. ಸರ್ವಲ್ನ ತೆರಿಯರ ಸಾಧ್ಯತಿನಾಯೆ, ಸರ್ವಲ್ನ ಮಲ್ಪೆರ ಸಾಧ್ಯತಿನಾಯ ಪಂಡವು ನರಮಾನಿ ಮಾತ್ರ. ಖಂಡಿತ. ನರಮಾನಿಗೆ ನಮ್ಮ ಏತು ಒಂಜಿ ಬುಡುಪಾದು ಪಂಡಲ, ಏತು ಅರ್ಥ ಮಲ್ಪೆರ ಪಂಡಲ, ಅರ್ಥ ಒಂದಿನಾಯ ಪಂಡಲ ನರಮಾನಿ. ಜ್ಞಾನ ಶಕ್ತಿ ಇತ್ತನಾಯಿ ಒರಿನ ಜೀವರಾಶಿಲೇಡು ನರಮಾನ್ಯನಾತ್ ಬುದ್ಧಿಶಕ್ತಿ ಇತ್ತನಕ್ಲು ನನೊಂಜಿ ಜೀವರಾಶಿ ಇಜ್ಜಿ. ಅತ್ತೆ. ಅಂಚಾದ ನರ ಜನ್ಮ ಅಂದು ಪನ್ಪುನವು ದುರ್ಲಭ. ಅವು ಶ್ರೇಷ್ಠ ಜನ್ಮ. ನರಮಾನಿನ ಜೀವನ ಪನ್ಪುನ ಸಮುದ್ರ ಲಕ್ಕ. ಐಟ್ ಸುಖ ದುಃಖ ಪನ್ಪುನ ಅಲೆಕುಲು ಲಕ್ಕೋ ಒಂದೆ ಪವೆನ ದಾಂಟದೆ ದುಂಬು ಪೋಣ ಮಾತ್ರ ಒಂಜಿ ಸಾಧನೆ ಮಲ್ಪೆರ ಸಾಧ್ಯ. ಖಂಡಿತ. ಕಷ್ಟ ಪನ್ಪುನ ಅಲ್ಲಿನ ನಮ್ಮ ಕೊರ್ದು ಎಚ್ಚರ ಮಲ್ಪವ ಈ ಸಾದಿಗೆ ಪೋವಡ. ಸುರೂತಾಲೆಟ ಅರ್ಥ ಮಲ್ತೋ ನೋಡು. ಒಂಜೊಂಜಿ ಅಲ್ಲೆಟ್ಟು ಕೆಲವು ಸರ್ತಿ ಅರ್ಥ ಆಪುಂಡು. ಪರಿಣಾಮ ನಮ್ಮ ತೋಜ ಒಂದು ಪೋಪುಂಡು. ಕೆಲವು ಸರ್ತಿ ಅಲ್ಲೇ ಎತ್ತು ಬೊಕ್ಕ ಕೊಜಪಾಂಡಲ ಜನಕುಲೆಗ್ ಅರ್ಥ ಆಪುಂಡು. ಸುರೂತಾಲೆಟ ಅಂಡಲ ಅರ್ಥ ಆದಾಯ ಪಿದೇ ಬರ್ಪೆನಾ. ಬತ್ತಿಜೆ. ರಡ್ನೆ ಅಲ್ಲೇನು ಉಡುಪ ನಮ್ಮ. ರಡ್ನೆ ಅಲ್ಲೇಟ ಅಂಡಲ ಒಂಜಿ ಅರ್ಥ ತೆರಿದುಪ್ಪೆ ಸರಿ ಆವೇಂದು. ಐನು ಅಂತೆ ನೀರು ಮಂತದ್ದು ಬುಡ್ಪ ರಡ್ನೆ ಸರ್. ನೀರು ಮಂತದ್ದು. ಅಂದ್. ರಡ್ನೆ ಅಲ್ಲೆಟ್ಲ ಹೇಗ ಅರ್ಥ ಆಪುಜಿ. ಆಪುಜಿ. ಬೊಕ್ಕ ಬಿಗುತ್ತ ಮೂಜಿನಲ್ಲೇ ನಮ್ಮ ಕೊರಿಯರ ತಯಾರ ಪೌಲ್. ಅತ್ತ. ಐಟ್ ಪೋಯನೆ ಮಗೆ ಬತ್ತಂಡ. ಅಪಗಾಂಡ ಗೇನೋಡು ಬದುಕಲೆ, ಶುದ್ಧಾಚಾರುಡು ಬದುಕಲೆ. ನರಮಾನಿ ಆದ ಉಪ್ಪುನಗನಿಕಲು ಪ್ರಕೃತಿಡು ಮಾಕಿದ ಜೀವಿಲ್ಲೆಕ್ಕನೇ ಉಪ್ಪುಲೆ. ಮಾತ ನಮ ಕೊರ್ಪುನ ಪಾಠ. ಎಚ್ಚರದ ಗಂಟೆ ಹಾಕೊಂದೆಪ್ಪ ನಮ್ಮ. ಅಂಚಾದ ಮೃತ್ಯು ಗಂಟೆ, ಮೃತ್ಯು ಗಂಟೆ. ಎಚ್ಚರ ತತ್ತನಕ್ಲೆಗೆ ನಮ್ಮ ಅಲೆ. ಅತ್ತೆ. ಸರಿತ ಬಾತೆರವು. ಅಲೆ ಮೂಜಿ ಮೂಜಿ ಅಲೆ ಕೊರೊಂದುಲ್ಲ. ಆಂಡಲ ಕೇನುಜೇರ್. ಅಲೆ ಈ ಸರಿ ಸಾಲು ಸಾಲು ಬರೊಂದುಲ್ಲ. ಎಂಕ್ ಏರ್ನ ಲೆಕ್ಕ ಅಂದೆ ಗೊತ್ತಾಪ್ಜಿತ್ ಆತು ಬೈದವಳು. ಕೆಲವು ಏರಂದೆ ಗೊತ್ತಿಜ್ಜನ್ನವಲ್ಲ. ಆ ನಮ್ಮನೆ ಸಾಲು ಕಟ್ಟದ ಬೈದೇರತ್ತ ಅಂದು ಈ ಸರಿ. ಆಹಾ ಒಟ್ಟುಗು ನಿಕ್ಲೆಗ್ ಕೊರೋಣ್ಣನೆ ಬೇಲೆ ಆತಿನಿತ್ತೆ. ಅಂಚ ಆತಿನಿತ್ತೆ. ಲೆಕ್ಕ ಕೊರಿಯರೆ ತೀರುಜಿ. ಏರೆ ಕೊರೋನಂದೆ ಗೊತ್ತಾಪುಜಿ ಎಂಕಿತೆ ಲೆಕ್ಕ, ಏರ್ನ ಲೆಕ್ಕ ಏರೆ ಕೊರೋನಂದೆ ಎಂಕ್ ಅಂದಾಜು ಆಪುಜಿ. ಈ ಪನ್ನಗೆ ಎಂಕ ಅಂದಾಜಾಂಡ್. ಅಂದು. ಇಂದು ಲೋಕೋ ಗಡೆಸುನ ಮಾರಿ. ಅಂದು. ತೂಕು ಸಮತವೇ ಬೀರಿ. ಅಂದಂದು. ಅಪಗ ಸೋಂಕು ನಕ್ಲನ ಮೂರಿಂದು ಪನ್ಪುನವು ಲೋಕ ಅಡೆ ಮುಟ್ಟದ ಒಂಜಿ ತೊಂದರೆನು ಕೊರೊಂದುಂಡು. ಅತ್ತೆ. ನರಮಾನ್ಯರು ಹಾಳಾತೆರೆ ಪನ್ಪುನವು ನಿನ್ನ ಪಾತೆರದ ಒಂಜಿ ಅರ್ಥ ಅಂದ್ ಯಾನಗಿರೆ ತೊಂದುಲ್ಲ. ಉಸುಲು ಕಟ್ಟನಲ್ಲ ಬುದ್ಧಿ ಉಡುಪುಜಿ. ಹಾ ಹಾ. ಮಲ್ಪುನ ಮಲ್ತ ಒಂದೇ ಉಲ್ಲಿ. ಹಾ ಹಾ. ಪನ್ಪುನ ಕುಲು ಪಾಣ ಒಂದೇ ಉಲ್ಲಿ. ಉಸುಲುದ ಬಿಲೆನೇ ಗೊತ್ತಿಜ್ಜ ಅಂದ ನಕಲು. ಗೊತ್ತಾವಂದೇ ಪೋತುಂಡಿತ್ತೆ. ಓಹೋ. ಅತ್ತೆ. ಹಾ. ಇಂಚ ಮಾತ ನಡತ ಒಂದುಂಡು. ಸರಿ. ದಾದಾ ಮಲ್ಪುನ ಅಕುಲು ಮಲ್ತಿನ ಕರ್ಮ. ಹಾ. ಅನುಭವ ಮೂಲುಲ್ಲತ್ತ. ಕರ್ಮಲೋಕಡು ನರಮಾನಿ ಮಲ್ಪುನ ಕರ್ಮಗು ಅಕಲೇ ಕಾರಣ ಪೇರು. ಅತ್ತೆ. ಪ್ರಕೃತಿದ ಘಟನೆಗಳಿಗೆ ಪ್ರಕೃತಿ ಎಂಚ ಕಾರಣನ ಅಂಚನೆ ನರಮಾನಿಲ ಕಾರಣ. ಅಪಗಾಂಡ ನಮ್ಮ ಮಲ್ಪುನ ಆಚಾರ ವಿಚಾರ ಕರ್ಮ ನಮ್ಮ ವಾಯಿನ ಕರ್ತವ್ಯ ಇಂದು ಪೂರಲಾ ಲೋಕದ ಮಿತ್ತ ಪರಿಣಾಮ ಬೂರುಂಡು. ಇಂದು ನಿನ್ನ ಪಾತೆರದ ಅರ್ಥತ್ತ ಅಂದು ಸ್ವಾಮಿ. ಆತೆ ಅತ್ತು. ನಿರ್ದ್ವಂತ ದುಂಬೋರಿಯೇ ಪೋತೆತ್ತೆ. ಅವು ಏರು ತಿರ್ತೋರಿಯೇ ಉಲ್ಲಿ. ಶಿವಜಂಗಮೇ. ಜಂಗಮೇರು ಸುಮಾರು ಜನ ಉಳ್ಳೇರು. ಅತ್ ನೆಟ್ಟು ವಿಶೇಷ ಇಮೇನೆಯನ್ನು ಒತ್ತುದು ಬರೋಣ ಕಾರಣ ಉಂಡು. ಅವು ಎಂಚಿನವು? ಇತ್ತ ಉಂಡು ಮಲ್ತಿ ಬೆಮ್ಮೇರಿ ನಮ್ಮ ಕೊಂಜೊಂಜಿ ಕಜ್ಜೋನು ಕೊಡ್ತೇರ ಅಂದ. ಖಂಡಿತ. ಉಂಡು ಮಲ್ಪೆರೆ ಒರಿಯೇ, ಪಾಲನೆ ಮಲ್ಪೆರೆ ಒರಿಯೇ, ಲಯ ಮಲ್ಪೆರೆ ಒರಿಯೇ, ಈ ದಿಕ್ಕುಗೊರಿಯೇ, ಎನ್ಮ ದಿಕ್ಕುಗೊರಿಯರನ್ನು ಬಿಡ್ತೇರು, ಒರಿಯರೆ ಕೊಂಜೊಂಜಿ ಕಜ್ಜೋನು ಕೊಡ್ತೇರು. ಲೋಕಪಾಲನೆದ ಕರ್ತವ್ಯಡು ದೇವೇರ್ಕಳಾಯಿನಂಚಿತ್ತನ ನಮ ಒರಿ ಒರಿ ಒಂಜೊಂಜಿ ಕಜ್ಜೋನು ಅಂತೊಂದುಲ್ಲ. ಅತ್ತೆ. ಈ ಸರಿ ಏರೆಗ್ಲ ಬೇಲೆಜ್ಜ ಅಂದು. ಹೌದಾನೆ ಅಂಚ ತಿರ್ತದೆ ಪಿದಾಡ್ದಿ. ಹಾ ಹಾ. ಇತ್ತ ಉಂಡು ಮಲ್ಪುನ ಕಜ್ಜೋಪುನು ಬೆರ್ಮದೇವೆರೆ ಗಂದೆ. ಬೆರ್ಮದೇವರಿಗೆ. ಲಯ ಮನ್ಪುನ ಅಧಿಕಾರೊಪ್ಪುನು ಇಸರ ದೇವೆರೆ ಗಂದ. ಶಿವದೇವರಿಗೆ. ರಡ್ಡೆನು ಉರಿಯ ತಿರ್ತು ಮನ್ಪೆರ ಸುರು ಮಲ್ತೆತ್ತೆ. ಆಗೇರೆಗ ಆ ಪುದೇನು ಕೊರ್ನೆ ಆತ ಬೇಗ. ಅವೇ ಮನ್ಪುನಿಲ್ಲ ಐಕ್ಯಾನೈನ್ ಶಿವಜಂಗಮೆ ಒತ್ತುದು ಬನ್ನಿ ಐಕ್ ವಿಶೇಷವಾದ. ಹತ್ತಪ್ಪ ಪುದರ್ದೀನ ಅಕಲ ಮಾತ ಶಿವ ಆಯರೆ ಸಾಧ್ಯ ಅಜ್ಜಿ. ಉಂಡಾ. ಅಪಗಂಡ ಪುದರ್ದೀನ ಒಂಜಿತ್ತಿನ ಕೆಲಸ ಮಂತೊಂದುಲ್ಲ. ಆನ ಮಂಡೇಡು ಉಂಡಾದ ಅನ್ನ ಯಾನೇ ಶಿವೆ ಎಂದು ಪನಿಯರ ಗೊತ್ತು ಜಂಗ್. ಹಾ. ದಾದ ಮಲ್ತಿ. ಆಯೆ ಪೋಪುನ ಬರ್ತುಡು ಮಿತ್ ಪಕ್ಕಿ ಪನ್ಪುನವು ಸ್ವಚ್ಛಂದವಾದ ರಾವೆರಪ್ಪುನ ವಂದ. ಪಕ್ಕಿಂದ ಪಂಡ ಪ್ರಕೃತಿದ ಐಕಲ ಒಂಜಿ ಅಸ್ತಿತ್ವ ಉಂಡು. ನಮ ಕೊಡ್ತಿನ ಯೋಗ ಭಾಗ್ಯ ಐಕ್. ರೆಕ್ಕೆಗೆ ರಥದ ಹಂಗೆ ಎಂದು ತೆರಿನಕಲು ಬಂಡೇರು. ಅತ್ತೆ. ಐಕೊಂಜಿ ದೇವೇರ ಕೊರ್ನ ಒಂಜಿ ಅನುಗ್ರಹ. ಅಂಚಿಂದ ಪಕ್ಕಿ ಬಾನೋಡು ರಾವೊಂದು ಪೋಪುನ ಪೊರ್ತುಡು. ಆಯನ ಮಿತ್ತಿ ಏಸಿಗೆ ಮಲ್ತನ್. ಅವು ಐತ ಸ್ವಭಾವ. ಅವೇನ ಆಯ ಅರ್ಥ ಮಲ್ತೋಡು. ನಮ ಒಂಜಿ ಕೆಲಸ ಮಲ್ಪುನಗ ನಮ ಒಂಜಿ ಕುಲ್ಲುಂಡ ಮಿತ್ತು ತೂವ ನೋಡು ಸುರು. ಅತ್ತೆ. ಮಿತ್ತದಲ್ಲ ಉಂಡ. ಅಂದ್. ಐಟ್ಲ ಬಾವೊಲಿಯ ಕಕ್ಕಿಳ ಇಂದು ಮತ್ತ ಪೈದಲ್ ಪೈದಲ್ ಕುಲ್ಲುನಿ. ಅತ್ತೆ. ಅಪಗ ಜಾಗ್ರತೆ ನಮ್ಮ ಮಲ್ಪೋಡು. ಮಿತ್ತು ಪೋಪುನ ಪಕ್ಕಿ ಓಲಂಡಲ ಉಂತೆರ ಆಪುಂಡ. ಐಕ ಆಪುಜಿ. ಏಸಿಗೆ ಆಪುನೊಂದು ಉಂತೆರ ಆಪುಂಡ ಐಕ್. ಅವು ಆಪುಜಿ. ಅವು ಪೋಪುನ ಬರ್ತುಡು ಸ್ವಾಭಾವಿಕವಾದ ಮಲ್ತುದು ಪೋಂಡು. ರಾಪುನಗಲ ಐತ ಕ್ರಿಯೆ ಅಂಚೆನೆ. ಅಂಚನೆ. ಸರಿ. ಆ ಸಹಜ ಕ್ರಿಯೆದ ಪೊರ್ತುದು ಏಸಿಗೆ ಆನೆ ಮಿತ್ತು ಬೂರ್ಣ ಒಂಜೇ ಕಾರಣ. ಮಿತ್ತು ತುಯ್ಯ ಭಸ್ಮ. ತಪಸ್ಸುದ ಉಗ್ರದಿಟ್ಟಿನ ದೀದು ಆ ಪಕ್ಕಿನ ಭಸ್ಮ ಮಲ್ತೆ. ಭಸ್ಮ ಮಲ್ತ ಮೂಲು ತೂಲೆ ಲಯ ಮಲ್ಪನ ಅಧಿಕಾರಪ್ಪು ನಮ್ಮ ಮೂಜಿ ಕನ್ನದ ಉಲ್ಲಾಯ ಗಂಧ. ಅಂದು. ಆ ಉಲ್ಲಾಯನ ಅಧಿಕಾರ ಆ ಪಕ್ಕಿದ ಬರವು ಏತಿತ್ತು ನಾ ಬ್ರಹ್ಮದೇವರಿಗೆ ಗೊತ್ತು. ಅಂಚಿಂದ ಪಕ್ಕಿದ ಆಯುಷ್ ಸಮಯ ಕಾಲು ಏಸಿಗೆ ಮಂತಿನಿ. ಒಂಜಿ ಪಕ್ಕಿ ಏಸಿಗೆ ಮಂತಿನಿ ಕೈ ನಡೆ ಕರ್ಂಚಾದ ಬುಡಿ. ಪೊತ್ತಾಯಿ. ಏಸಿಗೆ ಮಂತಿನಿ ಕರ್ಂಚಾದ ಬುಡಿ. ಒಂಜಿ. ಒಂದು ಸೃಷ್ಟಿ ಲಯತ ಕೆಲಸ ಅಂದ್. ಲಯತ ಕೆಲಸ. ಯಾನ ಹಾಲು ಮಂತಿನಿ ದುಂಬು ಅಂತಿನಿ ಲಯ ಮಂತಿನ. ಉಂಡು ಮಲ್ಪುನ ಕಜ್ಜ ನಮ್ಮ ಬ್ರಹ್ಮದೇವರಿಗೆ. ಅಂದ್. ಸೃಷ್ಟಿ ಮಲ್ಪುನ. ಒರ್ತಿ ಪೊನ್ನು. ಚಾಂಗಲೆ ಪನ್ಪುನಾಲ್. ಅಲ್ಲ ಮುಂಡೋಡು ಬ್ರಹ್ಮದೇವರ ಬರ್ತರೆ ನಿಕ್ ಸಂತಾನ ಭಾಗ್ಯ ನಿಜ್ಜಿಂದು ಬ್ರಹ್ಮನ ಬರ ಉಂಡು. ಮುಂಡದ ಬರ ಒಂದು ಪನ್ಪುನ ಉಜ್ಜೇರುಡು ಬರೆತನವು ಇತ್ತಂದಾಂಡ ಇರಟೊಚ್ಚುಂಡ ಪೋಪುಜಿ ಇಂದು ಲೋಕೊಡಿತ್ತನಗಾದೆ. ಈರೆ ಬಂದಿನ ತರೆತ ಬರ ಇರಟು ಪೂಜಿನಲ್ಲ ಪೋವನ. ಪ್ರಸಂಗ ಅಂಚನೆ ಇತ್ತು. ಇಮೆ ಒಂಜಿ ಅಧಿಕ ಪ್ರಸಂಗ ಅಂತಿತ್ತೆ. ಹೋ ಪ್ರಸಂಗದ ನಡುಟು ಒಂಜಿ ಅಧಿಕ ಪ್ರಸಂಗ ಶಿವಜಂಗಮನ. ಅವು ಇಂಚಿನ. ಅಡೆ ಪೋಯಿ ಪೋಯಿನಿ ನಟ್ಟೆರೆ ಪೋಯಿನಿ. ಇಮೇಗೆ ನಟ್ಟೆರೆ ಪೋಯಿನಾಗ ಅಲ್ಲಿ ಕೊರ್ನೇನು ಬತ್ತೊಂದು ಜೋಲಿ ಗಡಿಂಜ ಒಂದು ಬರ್ಪಿನ ಮೇಲೆ. ನಿಕ್ ಸಂತಾನ ವಾಡು ಇಮೇನ ವರ. ಮುಂಡದ ಬರವನು ಓದಿಯರೆ ಏರೆಗ್ಲ ಸಾಧ್ಯ ಅಜ್ಜಿ. ಅಂಚಿತ್ತನಲ್ಪ ಅಲೆಗೆ ಅಂಚಿನ ಒಂಜಿ ವರನು ಕೊರಿ. ಅಂದು. ಇತ್ತೆ ಎಂಕಿತ್ತ ಪೋಡಿಗೆ ದಾದಾತೀನಿ ಆಯೆ ಲಯ ಮಂತಿನಲತ್ತು ಸೃಷ್ಟಿ ಮಂತಿನಲತ್ತು ಬೊಕ್ಕ ಈತ್ ಮಂತಿನ ಎಲ್ಲ ನನ್ನ ಲೆಕ್ಕಲ ಯಾನೆ ತೂಪೆಂದು ಎನ್ನ ಜಾಗೆಗೆ ಬತ್ತಂಡ ಆ ಮೂಲ ನಮ್ಮ ಬೇಲ ಬೈಜಿ ಇತ್ತೆ ನಿನ್ನ ಜಾಗ್ರತೆಗೆ ಮೆಚ್ಚೋಡು. ಅತ್ತ ನಿನ್ನ ಮುಂಜಾಗ್ರತೆಗೆ ಮೆಚ್ಚೋಡು. ಅಲ್ಲಿ ಬೇಲಜ್ಜಂಡ ಬಂಗ ಎಂಕು ಗೊತ್ತು ಬೊಕ್ಕ ದಾದಾ ಒಂದು ಆ ಸಮಸ್ಯೆ ಅನುಭವಿತನಕ್ಲೆಗೆ ಗೊತ್ತು. ಅಂತೂ ಇತ್ತೆನಿಕ್ಕ ಪುರ್ಸೋತಿಜ್ಜಿ. ಇತ್ತೆ ಪುರ್ಸೋತಿಜ್ಜಿ. ಅಂಚಂದ ಪುರ್ಸೋತಿಜ್ಜಿ ಅಂದ ನಕ್ಲ ಮಣಿಪನ್ನೆ ಗುಳ್ಳುಂಡ ಆಗ ಬೇತೆ ಶಿಕ್ಷೆನೇ ಉಡ್ಚಿ. ಅಲ್ಲ ನನ್ನ ಇಂಬೆಯನ್ನ ಜಾಗೆಗೆ ಬತ್ತಂಡ. ಇತ್ತೆ ಯಾನ್ ಅವ್ವತ್ತಿಯ ಬನ್ಪುನಿ ನಿನ್ನ ಜಾಗೆಗೆ ಬರ್ಪೆಂದತ್ತು ಆ. ಎಲ್ಲ ಎನ್ನ ಜಾಗೆಗೆ ಬತ್ತೇಡ ಅಂದು ಪ್ರಶ್ನೆ. ಕೇಳಿ ಗರ್ಜಿಸುವುದೆಂದ ಬಾಳಲೆಂತವ ಮಾನ ಜಗದಲ್ಲಿ ಕಾಲಗತಿಗಳ ಬೆಳೆಯ ತಿಳಿಯದೆ ಬಾಳ್ವೆ ನಿಂತು. ಚಿತ್ರಗುಪ್ತ ದೇವರೇ, ಲೋಕದ ವ್ಯವಸ್ಥೆಯನ್ನು ಪನ್ಪುನವು ಮೂಜಿ ಮೂರ್ತಿ ನಕಲು ಕೊರ್ನಂಚಿತ್ತನ ಒಂಜಿ ಅನುಗ್ರಹ. ಅಪಗಾಂಡ ವ್ಯವಸ್ಥೆಯನ್ನು ಪನ್ಪುನೇನು ಮನ್ಪುನ ಉದ್ದೇಶ ದಾನೆಂದು ಕೇಂಡ ಒರಿಯಕ್ ಒರಿಯಕ್ ತಾಗದ ಬರಿಯರೆ ಬಲ್ಲಿ ಸುವ್ಯವಸ್ಥಿತವಾದ ಲೋಕೊಡಿ ಒಂಜಿ ಲೀಲಾಜಾಲವಾದ ಪೊರ್ಲುಡು ಕಜ್ಜಲು ಕರಿತೊಂದು ಬೋಡು. ಅಂಚಿತ್ತಿನ ಅಲ್ಪ ಇನಿ ಕಾಲುಗಾನಗ ಭೂಮಿ ಲೋಕಡುಪ್ಪುನಂಚಿತ್ತನ ಒಂಜಿ ಜಂಗಮೆಂಚಿತ್ತನ ಅಧಿಕ ಪ್ರಸಂಗನು ಮಂತೆಂದ ಅಂಡ ಬುಡೋಲಿ ಅಂದ ಪ್ರಶ್ನೆ. ಅತ್ತೆ ದಾಯ ಪಂಡ ಈ ನಿನ್ನ ಬೇರ್ಗೆ ಬೆಂದಿರುವತ್ತಲೆ ಕಾಪುಣದು ಪನ್ಪ ಅಂದು ಶಿವದೇವರ್ನ ಕೆಲಸವನ್ನು ಮಲ್ಪೆರೆ ಬಿದಡಿ, ಆ ಬ್ರಹ್ಮದೇವರ್ನ ಕೆಲಸವನ್ನು ಮಲ್ಪೆರೆ ಬಿದಡಿ ಅಂದು ಅಂಚಿತ್ತನ ಎಲ್ಲೆ ಜೀವೆರ್ನ ಪುಟ್ಟುದ ಸಾವುದ ನಿರ್ಣಯ ಮಲ್ಪುನ ಕರ್ಮಾಧಿಕಾರನೇ ಎಂಕು ತಿಕ್ಕೊಡುಂದು ಪಂಡದು ಎನ್ನಡೆಗೆ ಬತ್ತೇಡ. ಧರ್ಮೋಗ ಬೇಲೆ ಬೈಜೀರ್ನ ಬೇಲೆ ಪೋಪುಣ್ಣ ಇಂದು ಲೋಕದ ವ್ಯವಸ್ಥೆನೆ ಆವಾಂತರಾಪುಣಂಚಿನ ವ್ಯವಸ್ಥೆ. ದಾನಕ್ಕೆ ದಾನೆ ಅದು ಓ ಅಂಚಾಯಿ ಹಿಡ್ದ ಅದು ಎಚ್ಚರಿಗೆ ಮಂತ ನಾವು ಎಡ್ಡಾಂಡು ಕಂತಾವ್ನ ಕಂತಾವಡಿ ಈ ಸರಿಯಾಗಿ ಕಂತಾವ್ನ ಒಂತೆತ್ತು ಓ ಮಾತೇರ್ಲಂಚ ಏರೇರು ಮಂತುದುಲ್ಲೇರು ಆ ಈ ಸೀಕಿ ಏರೇ ಪೂರ ಉಂಡು ಅಕ್ಲೆ ಪೂರೆಗಳ ಕಂತೋಡು ಕಂತಾದು ಉಂತಾವಡಿ ಅಡಿಗೆ ಈ ಸೀಕು ಉಂತಾವಡೆ. ಬಂದಿಲ್ಲಕ್ಕ. ಈ ಸರ್ತಿ ಉಂತೋಡೆ ಇಂದು ನನ್ನ ಒರಿಯ ಕೊರಿಯಾಗ ಉಸುಲುಡ್ದು ಉಸುಲುಗು ಸೋಂಕೆಲೆ ಲೆಕ್ಕ ಬಯರೆ ವಲ್ಯವು ಅಂದು ಬಂಡ ಇಂಚ ಒರಿ ಮಂತೆ ಅಂದಂಡ ಎಲ್ಲರೆ ನನೊರಿ ಬಿದಡೆ ಏನ ಇತ್ತ ಇಂಬೆಗೆ ಈ ಸೀಕುಂಡು ಇಂಬೆ ತಿರ್ಗೊಂದು ಪೋಪುನಾಯೆ ಇಡೀ ಲೋಕಕ್ಕೆ ಪಗರ ಒಂದು ಪಗರ ಒಂದು ಪೋಂಡ ಸೀಕ್ ಇಂದೇನ ಇಡೆಗೆ ಬುಡಿಯಡೆಲ್ಲ ನನೊರಿ ಸುರು ಬತ್ತುವೆ ಐಕ್ ಪನ್ಪುನ ಇತ್ತೇನೆ ಕಂತಲೆ ಇಂದು ಅತ್ತ ಅಪಗಂಡ ಕಂತಾವೋಡು ಕಂತಾವೋಡು ನಂಡ ಯಾನು ಒರಿಯ ಬೋಪುಣ್ಣ ಅತ್ತು ಕಂತನಗ ಒಟ್ಟಿಗೆ ಜನ ಬೊಡ್ಚ ಅವು ಕಂತನ ಜನ ಬೋಡು ಬೊಡ್ಚ ಅಂದು ಅವು ಅವು ಐತಲ ಲೆಕ್ಕ ಬೋಡು ಏತ್ ಸಲ ಕಂತಾದ ನಂದು ಅಂದ್ ಎಲ್ಲ ಹೊರಡು ಕಂತಾದ ಉಂತಿಜಿನ ರಡ್ನೇ ಸಲ ಕಂತಾವಡ ಅತ್ತಾಗ ಚಿತ್ರಗುಪ್ತ ನಂಕಲ ನಂಕಲ ಲೆಕ್ಕಕೇನು ನಕಲು ಉಲ್ಲೇರು ಅಂದು ಅಂಚಾಯನ ಹಿಡ್ದಾದ ನಮ್ಮಲ ಲೆಕ್ಕ ಕೊರಡು ಬೊಕ್ಕ ಕೊರಡത്ത് ಏತ್ ಕಂತಾದಾರ ಓಲು ಓಲು ಕಂತಾದಾರ ಕೆಂಡೆಲ್ಲ ಅಂಜಿ ನಮ್ಮ ನಮ್ಮಂದು ಮಂತ ಅಂದ ಪೂಜಾ ಎಂಕಾಡ ಪಾತಿರ್ನಗ ಪುರ್ಸೋತು ಲೆಕ್ಕದಿಯರೆ ಮತ ಆಪುಜಿ ಹಾಗೆ ಏತು ಕೊರಡು ఆయన ಎಂಚ ಕಂತಾವಡು ఆయన ಎಂಚ ಪೋಯ್ ಉಂತಾವಡು ತುವಡು ಒಂಜಿ ಪೋಯ್. ಮುನಿ ಪುಂಗವ ಕೇಳು, ಒರೆದುದ ಮನ ಬಿಟ್ಟದು ಕೇಳು. ಆಯ್ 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 ಆಯ್. ಮುನಿ ಪುಂಗವ ಕೇಳು, ಮುನಿ ಪುಂಗವ ಕೇಳು, ಒರೆದುದ ಮನ ಬಿಟ್ಟದು ಕೇಳು, ಒರೆದುದ ಮನ ಬಿಟ್ಟದು ಕೇಳು. ಚಣದಲ್ಲಿ ಬೇಳ್ವನು ಈ ತರ ಭಾಷೆಯ, ಚಣದಲ್ಲಿ ಬೇಳ್ವೆನು ಈ ತರ ಭಾಷೆಯ, ಕಣಮತದಿಂದಲಿ ನಡೆದೆನು ಪರಿಭವ. ಮುನಿ ಪುಂಗವ ಕೇಳು, ಮುನಿ ಪುಂಗವ ಕೇಳು, ಒರೆದುದ ಮನ ಮುಟ್ಟವ ಬೇಳು, ಒರೆದುದ ಮನವಿಟ್ಟದು ಕೇಳು ಮುನಿಪ. ಓ ಜಂಗಮರೆ, ಯಮಧರ್ಮ ಲೋಕೊಡು ತಪಸ್ಸು ಪನ್ಪುನ ಕೆಲಸನು ಮಲ್ಪುನ ನಿಕ್ಲು ಸತ್ಯ. ಅನೋಭದ್ರಾಹ ಕೃತವೋ ಯಂತು ವಿಶ್ವತಃ. ಅಪಗಾಂಡ ಲೋಕೊಡು ಮಾತಾ ಕಡೆಕಲ ಎಡ್ಡೆ ಆವೊಡು, ಮಾತಾ ತಿಕಡ್ದಲ ಶಾಂತಿದ ಸಂದೇಶನೆ ಪರಿತೊಂದು ಬರಡು ಪನ್ಪುನ ಎಡ್ಡೆಪ್ಪುನು ಬಯಕುನಕ್ಲು ನಿಕ್ಲು ನಿಜ. ತಪಸ್ಸು ಪನ್ಪುನ ಕಜ್ಜ ಇಂದೇನು ಮಲ್ತೊಂದು ಪುನಗ ತಿಕ್ಕನಂಚಿನ ಪುಣ್ಯ ಇಂದೇನು ವಾರೀತಿಡು ಗಲಸೊಡುಂದುಲ ಶಾಸ್ತ್ರಡುಂಡು. ಖಂಡಿತ. ಅಪಗಾಂಡ ಲೋಕ ವ್ಯವಸ್ಥೆಗೆ ವಾಕಾರಣುಗಳ ಮಾರಕ ಒಂದು ಲೆಕ್ಕ ತಪಸ್ವಿಲು ಬದುಕೊಡು. ನಿಜ. ಒಂದು ಶಾಸ್ತ್ರ ಕೊರ್ನಂಚಿನ ಒಂಜಿ ಉಪದೇಶ. ನಿಜ. ತಪಸ್ಸಿಡ್ ತಿಕ್ಕನಂಚಿತ್ತನ ಶಕ್ತಿನ ಪುಣ್ಯನ ಗಲಸುನಲ್ಪ ಇರುವಂತೆ ತಪ್ಪು ಮಂತಾರು ಎಂದು ತೋಜುಂಡು. ಎಂಚನ ದಾಯೆಂದು ಪಂಡ ತೂಯರೆ ಕಣ್ಣು ಬೋಡು, ಸತ್ಯ, ಕೇಣಿಯರೆ ಕೆಬಿ ಬೋಡು, ಮೂಸಿಯರೆ ಮೂಂಕು ಬೋಡು, ಆಲೋಚನೆ ಮಲ್ಪೆರೆ ಮನಸ್ಸು ಬೋಡು, ನಿಜ, ರುಚಿ ತುಯ್ಯರೆ ನಾಲಾಯಿ ಬೋಡು, ನಿಜ, ನರಮಾನ್ಯರಿಗೆ ಮಾತ್ರೆ ಸತ್ಯ, ಎಂಕ್ಲೆಗವು ಒಡ್ಚಿ ತೂವಡುಂದಾಂಡ ಕಣ್ಣಿಡೇ ತುಯ್ಯರೆತ್ತು ಗೇಣದ ದಿಟ್ಟಿಡೆಂಕ್ಲೆಗ ತುಯ್ಯರೆ ಸಾಧ್ಯ ಆಪುಂಡು. ಈರು ಮಲ್ತನಂಚಿನ ಕಜ್ಜನು ಯಾನು ತುಯ್ಯಿನೈ ಅಂದೇ ಇನಿಕಾಲುಗಾನಗ ಕರ್ಮ ಪ್ರಪಂಚೊಡು ನಿಯತವಾಯಿನ ವ್ಯವಸ್ಥೆಗೆ ವಿರುದ್ಧವಾಯಿನಂಚಿತ್ತನ ಒಂಜಿ ಕೆಲಸೋ ನೀರು ಮಲ್ತಾರು. ದಾದವು ದಾದಾ ಒಂಜಿ ಪಕ್ಕಿನ ಪೊತ್ತಾಯರು, ಸತ್ಯ, ಬೊಕೊಂಜಿ ಬಗೆಟ್ ತೂಂಡ ಗೊಟ್ಟು ಬೊಂಜೆಗ್ ಬಾಲ ಆಪುಣು ಈರೊಂಜಿ ಆಶೀರ್ವಾದ ಮಲ್ತಾರು. ಇಂದು ಓಡೆ ಎತ್ತುಂಡು, ಓಡೆ ಎತ್ತುಂಡು ತಪಸ್ಸದ ಶಕ್ತಿನ ವಿನಿಯೋಗ ಮಲ್ಪುನಲ್ಪ ಎಂಕ್ ತೀರುಣುಂದು ಪಂಡದು ವ್ಯವಸ್ಥೆಗೆ ವಿರುದ್ಧವಾದ ಪೊಯ್ಲೆ ಕಾಂಡು ಅತಿಕ್ರಮಣ ಅತಿಕ್ರಮಣ ಓಹೋ ಅಂಚಾಯನ ಹಿಡಿದು ಪಂಡೊಂದುಲ್ಲೆ ಲೋಕೊಡು ವ್ಯವಸ್ಥೆಗೆ ವಿರುದ್ಧವಾದ ಪೋಪುನಕ್ಲೇನು ಕೇನಿ ರೈತನಾಯ ಏರೆಂದು ಕೇಂಡ ಯಮೆ ಸೀದೊಡಿತ್ತನಕ್ಲೆಗೆ ಅನು ಧರ್ಮರಾಯ್ ಏರ್ ಅನ್ಯಾಯಡು ಅಧರ್ಮಡು ಪೋಪೆರ ಅಂಚಿತ್ತನಕ್ಲೇನು ವಿಚಾರಣೆ ಮಲ್ಪೆರೆ ಉಪ್ಪುನಂಚಿತ್ತನ ಒಂಜಿ ಲೋಕದ ಶಕ್ತಿ ಅಂಚಾದ ಕೇಣೊಂದುಲ್ಲೆ ದಾಯಗ ನಿಂಚಿನ ಕೆಲಸ ಮಲ್ತಾರ ಬಲ್ಲೆ ಯಮಧರ್ಮ ಪ್ರೇಮದೇ ಪೇಳುವೆ ನಯ್ಯ ಯಮ ಧರ್ಮರಾಯನೇ ಪ್ರೇಮವಂತಿರ್ಪೆ ನಯ್ಯ ಸಾಮದಿ ಪೇಳ್ವೆನಯ್ಯ ಯಮ ಧರ್ಮರಾಯನೇ ಯಮ ಧರ್ಮ ರಾಯನೇ ಪ್ರೇಮವಾಂತಿರ್ಪೇನಯ್ಯ ಯಮ ಧರ್ಮರಾಯನೇ ಪ್ರೇಮವಾಂತಿರ್ಪೇನಯ್ಯ ಸಾಮದಿ ಪೇಳ್ವೆನಯ್ಯ ಯಮ ಧರ್ಮನೆ ಪ್ರೇಮದಿ ಪೇಳುವೆನಯ್ಯ ಮಹಿಯ ರಸಗೆ ಉಮೆಪತಿ ಕರುಣದಿ ಮಹಿಯ ರಸಗೆ ಉಮೆಪತಿ ಕರುಣದಿ ಶಿಶುವ ಧಾರೆ ಎರೆದನಯ ಶಿಶುವ ಧಾರೆ ಎರೆದನಯ ಯಮರಾಯ ಆ ಆ ಆ ಆಯ್ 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 ಆ ಯಮಧರ್ಮರಾಯ ಜಂಗಮರೆ ಕೀನಾಶೆಯಾದ ಉಷಣೆಯಾದ ಧರ್ಮರಾಯೆಯಾದ ವೈವಸ್ವತೆಯಾದ ನಾಲು ದಿಕ್ಕಡು ನಾಲು ಮೋನೆಡು ಲೋಕದ ವ್ಯವಸ್ಥೆನ ವ್ಯವಹಾರಣ ವಿಚಾರಣೆ ಮಲ್ಪುನ ಚಿಂತನಾಶೀಲ ವ್ಯಕ್ತಿತ್ವ ನಿನ್ನ ಶಾಸನಗು ಏರಿಂದು ಕೆಂಡ ಯಮೆ ಅಂಚಾದ ಶಾಸನ ಮೀರಣ ವ್ಯವಸ್ಥೆನ ವ್ಯವಹಾರನ ನಿನ್ನತ್ತು ಪಣದಿಯಾನ ತೆರಿನಾಯೆ ಸರಿ ದಿಗುಪಾಲಕ ಓ ಇನ್ನು ಮುನಿಪಾಲಕೆ ಪನ್ಪಿನ ಪುಗರ್ತೆನು ಪಡೆಯಿನ ಎನನು ವಿಚಾರಣೆ ಮಲ್ಪೆರೆ ಬೈದ ಎಂಕಲ್ನಂಚಿತ್ತನ ಋಷಿಕ್ಕಲ್ನ ಒಂಜಿ ಸಂಕಲಪ್ಪು ಒಂದುಂಡು ನಾಹಂ ಕರ್ತ ಹರಕರ್ತ ಯಾ ಹರಿಕರ್ತ ನೆನ್ನು ಎಂಕುಲು ತೆರೆಯುನಕಲು ಎಂಕುಲು ಮಲ್ಪುನ ಪ್ರತಿವಂಜಿ ಕಜ್ಜಲ ಯಾನು ಮಲ್ಪುನ ಅತ್ತು ಇಂದು ದೇವರು ಮಲ್ಪವುನ ಪನ್ಪುನ ಭಾವನಡಿ ಎಂಕುಲು ಎಂಕುಲೇನು ತೊಡಗಿಸವನುವ ಯಾನು ಪನ್ಪಿನ ಅಹಂಕಾರ ಎಂಕಲ್ ನವು ಪನ್ಪಿನ ಮಮಕಾರ ನೆನ್ನು ಪುಟ್ಟ ಮಾತ್ರ ಸತ್ಯದ ಸಾಕ್ಷಾತ್ಕಾರ ಆಪುಂಡು. ಈ ಸತ್ಯನು ಲೋಕಗು ಬಲ್ಪಾದ ಕೊರ್ನಕಲಿ ಎಂಕುಲು ತೋಜಿಪಾದ ಕೊರ್ನಕಲು. ಇನಿ ಎನಡ ಬತ್ತದ ಪಣ್ಣೊಂದುಲ್ಲ, ಈ ಮಲ್ತನ ತಪ್ಪು, ವರ ಕೊರ್ನ ತಪ್ಪು. ಈ ನಾಲೈಗೆ ವಿದ್ಯಾಧೀಶ್ವರಿ ಶಾರದೆನ ಪೀಠ ಅಂದ ಪನ್ಪೇರು. ಅಂಚಾದೆ ನುಡಿದರೆ ಮುತ್ತಿನ ಹಾರದಂತಿರಬೇಕು, ನುಡಿದರೆ ಸ್ಫಟಿಕದ ಶಲಾಕೆಯಂತಿರಬೇಕು, ನುಡಿದರೆ ಶಿವನ ಜ್ಯೋತಿರ್ಲಿಂಗವಾದರೂ ಹೌದಹುದೆನಬೇಕು. ಅಂತ್ಯನ್ನಾನ ಶಿವಾರಾಧಕೆಯಾಯನ ಎನ್ನ ನಾಲೈಡು ಬತ್ತಿನ ಪುದ ಪಾತೆರ. ಈರ್ನ ಬಂಜಿಡು ದುಂಬು ಬಾಲೆ ಪುಟ್ಟಾಡು, ಕೋಪದ ದೃಷ್ಟಿ ಪಕ್ಕಿ ಸೈತಂಡು. ಅಂಚನ್ನಾನ ಅರ್ಜನ ಫಲ ಐನ ಮಲಿನ ಮಲ್ಪೇರ ಬತ್ತನ ಒವ್ವ ಒಂಜಿ ಮಾಯನು ಯಾನು ಮುಗಿತ್ತೆ ಎಂದರ್ಥ. ಮಾಯದ ಆವರಣರ್ಥ ಪಿದೈ ಬನ್ನಗ ಎನ್ನ ಉಡಲ ಸಾಕ್ಷಾತ್ಕಾರಗ ಪತಿವ್ರತೆನ ದರ್ಶನ ಎನ್ನ ಬದುಕನೇ ಬದಲು ಮಲ್ತಾರೆ. ಅಪಗ ಅರ್ಜನಾ ಬಲ ಉಂಡು ಪನ್ಪುನೇನು. ಈ ಪ್ರಕರಣರ್ಥ ತೆರಿನ ಯಾನು ನಿನ್ಗಿರ್ನ ಬುಡಲು ದುಮ್ಮುಗು ಪ್ರೇಮದ ಕಡಲಾವಡು ಅನುಗ್ರಹ ಮಲ್ತೆ. ನಿರ್ವ್ಯಾಜ್ಯವಾಯಿನ ಭಕ್ತಿಗೆ ಪ್ರೇಮ ಅಂದರ್ಥ. ಅಂಚಿನ ಪ್ರೇಮದ ಪೂರ್ಣತೆ ಪುತ್ರಾಯ ಪುತ್ರ ಸಂತಾನ ಪುತ್ರಿ ಸಂತಾನನ ಪಡೆಪುನ ದ್ವಾರ ನೆನ್ನೆ ತೆರಿನಾಯ ಯಾನು. ಇನಿ ಇರುಪತ್ತು ಈಪತ್ತು ಪಂಡೊಂದುಲ್ಲ ಮಲ್ತು ನಾವು ತಪ್ಪು ಅಂಚ ಕೊರ್ರೆ ಬಲ್ಲಿತ್ತಂಡು. ಯಾನು ಮಲ್ಪುಣು ಎಂಚಿನ ಯಾನು ಪನ್ಪುನವು ಊಲ ಇಚ್ಚಿ ಆಯೆ ಮಲ್ಪವುನ ನೀನೆಂಬುವುದೊಂದು ನಿನ್ನ ಕುಣಿಸುವುದು ಇನ್ನೊಂದು. ಅಂಚನ್ನಾನ ತೋಯರ ಇಚ್ಚಂದನ ಶಕ್ತಿ ವಂಜೆಯನ್ನ ಕೈಟಿಂಚ ಪನ್ಪವುನು ಪನ್ಪುನ ಸ್ಪಷ್ಟ. ಅಂಚಾದ ಪಂಡೊಂದುಲ್ಲೆ ಆ ಉಮಪತಿ ಉಮಾಪತಿಯಾಯಿನ ಪರಮೇಶ್ವರೇ ಎನ್ನ ಉಡಲುಡುಂತುಡು ಪನ್ಪೈನ ಪಾತೆರ. ಉಮಾಶಂಕರನ ಆರಾಧಕೆ ಇದೆಯಾಯಿನ ಆಲ್ನ ಉಡಲಿಡು ಬಾಲೆ ಪುಟ್ಟಾಡು. ಅಂಚಾದು ಬರಡು ಭೂಮಿಡು ಬುಳೆದೆಪ್ಪೆರೆ ದುಂಬಾತಿನೆರ್ದಾವೆರೆ ಐನ ತಡೆಪುಣ ಸರಿಯತ್ತು ನಿನ್ನ ಚಿಂತನೆ ಬಾಲಿಶಾಂಡೆ. ಜಂಗಮೆರೆ ಇರ್ನ ಪಾತೆರ ಎಂಚಾಂಡ್ ಗೊತ್ತುಂಡೆ. ಮಾತೆಕ್ಕಲ ಕಾರಣ ದೇವೆರು. ಅಪಗಾಂಡ ದೇವೆರ್ನ ನಿಯತಿ ಹಿಡ್ದಾದ ಯಾನ್ ಶಾಪಲ ಕೊರಿಯ ಅನುಗ್ರಹಲ ಮಲ್ತೆ. ನಿಜ. ಒಂದು ಎಂಚಾಂಡ್ ಗೊತ್ತುಂಡೆ. ಒಂದು ಪೆಟ್ಟು ತಪ್ಪವಣೆ ಎಂದು ಅನ್ಪುಣೆ. ಒಂದು ಪೆಟ್ಟು ತಪ್ಪವನ ಪಾತೆರ್. ಒರಿ ಗುರುಮಠಕ್ಕೂ ಪೋಯಗೆ ಒಂಜಿ ಶಿಷ್ಯಿ ಅವಳು ಗುರುಕುಲ್ಡ ಕಲ್ತೆಗೆ ಗುರುಕುಲ ಆಗ ಬಂಡೇರಿಗೆ ಇಂದಪ್ಪ ದೇವೆರು ಮಾತೇರಿಡಲ್ಲ ಉಳ್ಳೇರು ಮಾತೇರ್ನಾ ಜೀವಡ್ಲ ದೇವೆರು ಉಳ್ಳೇರು ಅಂಚಾಯನ ಹಿಡ್ದಾದಿ ಎಂಚಿನಾಂಡಲ ಬಂಗ ಬತ್ತಂದಾಂಡ ದೇವರಿಗೆ ಕೈ ಮುಗಿಯಾಡ ದೇವೆರ್ ನಿನ್ನ ಕಷ್ಟನು ದೂರ ಮಲ್ಪೇರಿ ಅಂಚಾದಿ ಪೋಡಿಯಾಡ ಎಂಚಿನ ಬಂಗ ಬತ್ತಂಡಲ ದೇವರೇ ಕೈ ಮುಗಿಲ ಅಂದ್ ಬಂಡೇರಿಗೆ. ಅಂಚಂಬಿ ಬಾರಿ ದೈರೋಡು ದೇವೆರು ಉಳ್ಳೇರು ಎಂಚಿನ ಮಂತಲ್ಲ ದೇವೇರೆ ಪಂಡೊಂದು ಬತ್ತೆ ಬತ್ತನೆ ಸಾದಿಯೆ ಪೋನಾಗ ಒಂಜಿ ನೇಲಿ ಆನೆ ಬರೋದುಂಡುಗೆ. ಆನೆ ಬನ್ನಾಗ ಇಂಬಿ ಪಂಡೆಗೆ ದೇವೆರುಳ್ಳೇರತ್ತ ಆನೆದ ಉಲಾಯಿಲ ದೇವೆರುಳ್ಳೇರು ಅಂಚಾದ ಎಂಡಲ ದೇವೆರುಳ್ಳೇರು ಅಂಚೆ ಎನ್ನ ಉಲಾಯ್ತನ ದೇವೆರು ಆ ಆನೆಡ ಇತ್ತನ ದೇವೆರಡ ಪಾತಿರ್ಲೆ ಕಾವಡು ಅಂಚಾದ ದೇವೆರೆ ಈರೇ ಕಾಪುಡು ಆನೆ ಸಾದಿ ಬುಡ್ದು ಆಮೆ ಇಕ್ಕ ಪಾಡು ಬಂಡೆಗೆ. ಆತ ಪಂಡೆ ಆನೆದ ಮಿತ್ತುಗುಳುದನೆ ಮಾವುತೆ ಪಂಡೆಗೆ ಓ ಮಾರಾಯ ಅಡಿಕ್ ಬುರ್ದು ಸೈಪಾನ ಅವು ಆನೆಗೆ ಬಾಸೆ ಅರ್ಥ ಆಪುಜಿ ಪೋ ಬರಿಕ್ ಬಂಡೆಗೆ. ಇಂಬೆ ಪಂಡೆ ಇಜ್ಜಿ ದೇವೆರುಳ್ಳೇರು ಎಂಕ ಗುರುಕುಲು ಪಂತೇರು ದೇವೆರು ಪಂತೇರು ದೇವೆರುಳ್ಳೇರು ಕಾಪು ಇರಿಂದು ಆನೆಂಬಿಯಾಗ ಒಂಜಿ ಪೊಲಿ ತೊರ್ತೊಂದು ಆಮೇಕ್ ಪೋಂಡಿಗೆ ಬೇನ ಒಂಜಿ ಸೊಂಟ ಬೊಲ್ಲಿ ಲೆಕ್ಕಾಂಡು ಪೋದು ಗುರುಕುಲ್ಡ ಕೇಂಡೆ. ಗುರುಕುಲ ಇರು ಪಂತಾರು ಇಂದು ದೇವೆರುಳ್ಳೇರಿಂದ ಪಂಡದು ಈ ನಮೂನೆ ಆಂಡತ್ತೇನು ಅಪಗ ಪಂಡೇರಿಗೆ ಈ ದೇವೆರುಳ್ಳೇರಿಂದ ಮಾತೇರ್ಡಲ್ಲ ದೇವೆರೆಂತು ಓಡುಂದು ಪಂತೇನು. ಆ ಮಾವು ತಡಲ ದೇವೆರ್ ಇತ್ತೀರು ಆ ಮಾವು ತಡ ಇತ್ತನ ದೇವೆರ್ ನಿಂಡ ಪಂತಜರ ಮಾರ ನಿಕ್ಕ ತರದ ಮೊಂಡ ದಾಯಿ ನೇನು ಪಂಡೆ. ಇನಿ ಕಾಲಗಾನಗ ಪಕ್ಕಿನ ಉಗ್ರದಿಟ್ಟಿದ ಇದು ಇರು ಪೊತ್ತಾಯರು ಒಂಜಿ ಬಾಲೆಗೆ ಅನುಗ್ರಹಣು ಮಲ್ತೆ ಎಂದು ಪನ್ಪರು. ಕರ್ಮಭೂಮಿಯಾಯಿನ ಈ ಭೂಮಿ ಲೋಕಡು ಪುಟ್ಟುನಂಚಿತ್ತಿನ ನರಮಾನ್ಯರಿಗೆ ಗೇನಂದ ಪನ್ಪುನೇನು ದೇವೆರ ಕೊರ್ನ ಉದ್ದೇಶದಾನೆಂದು ಕೆಂಡ ಓವು ಸರಿ ಓವು ತಪ್ಪು ನೀನು ತೆರಿದು ಮಲ್ಪೊಡು ಒಂದು ಯಾನ ಪನ್ಪುನ ಒಂಜಿ ಬೋಡು ಅಹಂ ಯಾನ ಇತ್ತಿಂಡನೇ ಬೊಕ್ಕೊಂಜಿ ತ್ವಮ್ಮಂದು ಪನ್ಪುನೆಕ್ ಅರ್ಥ ಸರಿ ಇಂದೇನು ತೆರಿದು ಪೋಡು ಅಂಚ ಅದು ಪೂರೆಕ್ಕಲ ದೇವೆರೆಂದು ಪನ್ಪುನ ಆ ಪರೋಕ್ಷ ಮಾದನೆ ಮಂಡನೆ ಮಲ್ತಂಡ ನರಮಾನ್ಯ ಜನ್ಮ ಸಾರ್ಥಕ ಆ ಪೂಜಿ ಅಪಗಂಡ ಸುರು ಮಲ್ಪಡೈನ ನಿಜವಾಯಿನ ಗೇನದ ಕೆಲಸದಾನೆ ಇರ್ನ ಆ ಪಕ್ಕಿ ದಾನೆ ತಪ್ಪು ಅಂತದ ನಾವು ದಾಲಾಮಲ್ತಜ್ಜಿ ಅಪಗಂಡ ಇಟ್ಲ ದೇವೆರಿಜ್ಜೇರ ಇತ್ತೇರು. ಅಪಗಂಡ ಸುರು ಮನ್ಪೊಡ ಐನ ಅಲೆಗ್ ಬಾಲೆ ಗೊರ್ಪುಣೆತ್ತು. ಓ ದೇವರೇ ನಡೆದು ತಪ್ಪಾಂಡತ್ತ ಆ ಪಕ್ಕಿಗೆ ದಾನೆ ಒಂಜಿ ಶಾಂತಿ ಆವಡು ಒಂಜಿ ಆ ಪಕ್ಕಿಗೆ ಜೀವ ಕೊರಡಿತ್ತಂಡೆ ತಪಶಕ್ತಿ ಸುರು ಆ ಪಕ್ಕಿನ ಬದುಕವಡನ್ ಆ ಕೆಲಸ ಮಂತಿಜಾರು ಮಲ್ತಜ್ಜಿ. ಅಪಗಂಡ ಮೂಲು ಪೋದು ಅನುಗ್ರಹ ಮಲ್ಪೆರೆ ದುಂಬಾಯರು. ಅಪಗಂಡ ಯಾನ ಮಂತಿನಿ ಅತ್ತು ಶಿವೆ ಮಲ್ತಿನಿ ಪನ್ಪನ ಪರೋಕ್ಷವಾದ ದೇವರನ ಮಿತ್ತ ಪಾಡು ನಾವು ಒಂದು ಪಲಾಯನವಾದ ಪಕ್ಕಿನದಾಯ ಬದುಕೈಜಾರು. ಪ್ರಶ್ನೆ ಸರಿಯಾಯಿನವಿ. ಪಕ್ಕಿ ಪನ್ಪಿನವು ಮಾಯೆ ಪಣದು ದುಂಬೆ ಈರೆಡ ಪಂತೆ ಅವು ಎಂಚ ಮಾಯ ಅರ್ಚನೆದ ಪ್ರಯೋಗನ ಪ್ರತಿ ಆವಾಹನೆ ಮಲ್ಪೆರ ಬತ್ತನ ಹೂವ ಒಂಜಿ ಸಂಕಲ್ಪ ನೆನ್ನಿಯಾನು ತೆರಿದನಾಯೆ ಅಂಚಾದಿಯಾನು ತೆರಿಯೊಂದೆಂದು ಅತ್ತು ಇಂದು ಒರಿ ಗುವೆಲುಗು ಬುರಿಯಗೆ ಬೂರುದಾನಗ ಮಿತ್ತರ್ದು ಇಂಬ್ಯಾಗ ಪತೊಂದು ಬರ್ತಿಯರೆ ತೀರಿಚಿ ಅಪ್ಪಗ ಮಿತ್ತರ್ದು ದಾನೆ ಅಂಡು ತೊಟ್ಟೆನಿ ಬುರೋ ಒಂದಿತ್ತನೆ ಸೈಪುನ ಕಾಲಗಲ ಬಾಯಂಗಯ್ಯಗೆ ಬಾಯಂಗ ದಾನಗ ದಾನೆ ಅಂಡು ಅವು ಬತ್ತದ ಮ್ಯಾಗ ತೊಚ್ಚಿಂಡು ಬೂರುನಾಯಗಾನಲ ಆಸೆ ಪನ್ಪನ ಬುಡ್ದು ಪೋಯಿಜಿ ಆ ಪೊರ್ತುಗಾನಗ ಆಯಗ ಜ್ಞಾನೋದಯ ಆಂಡಿಗೆ ಯಾನು ಪೂರೊಂದಿತ್ತನ ಗುವೆಲುಗು ದುಂಬುಡ್ದು ಸೈಯರ್ ಪೊರ್ತುಗಾನ್ಲ ಚೀಪೆ ನಿಂಗುವೆ ಎಂದು ಯೋಚನೆ ಮಲ್ತೆ ಅಪಗಾಯಕ ಜ್ಞಾನೋದಯ ಆಂಡು ಓವು ಈ ತೊಡ್ಡೆ ಪರ್ಪಣ ಪೊರ್ತುಡು ಜ್ಞಾನಗೆ ಸಂಕೇತವಾಯಿನ ಜೇನು ಅಪಗ ಜ್ಞಾನೋದಯ ಆಂಡಿಗೆ ಯಾನು ಮಲ್ತೊಂದು ಪುನು ತಪ್ಪು ಪರ್ದು ದಿಂಜಿದಾನಗ ಆಂಡಿಗೆ ಅಂಚನೆ ಅರ್ಚನೆ ಪನ್ಪುನ ಶಕ್ತಿ ಇತ್ತನ ಎಂಕು ಬತ್ತಿನ ಕೋಪ ಪನ್ಪುನವು ಈ ಪೊಣ್ಣು ಎನ್ನ ಅಂತರಂಗ ಪನ್ಪುನೆಕ ಕೊರ್ನ ತೊಡ್ಡೆನೇ ಉಂಡ ಅವೆರ್ತಿ ಯಾನು ತೆರಿಯೊಂಡೆ ಮಾತಲ ಒರಿ ಕಲ್ಪೆರೆ ಅಪುಜಿ ಪೋಯಿಲಕನೇ ಕಲ್ತೊಂದು ಬರೋಡ ಆಪುನು ಕಲ್ಲಿಗೆ ಕೆಲವು ಪೆಟ್ಟು ಬೂರುದಾಯಿನ್ನೇ ಅವು ಮೂರ್ತಿ ಆಪುನು ಈ ಪೊಣ್ಣರ್ಥ ಯಾನು ಎನ್ನ ಅಂತರಂಗದ ಜ್ಞಾನದ ಬಾಕಿಲನ್ನು ದೆತ್ತವನ್ನೆರ್ದು ಬೊಕ್ಕ ಯಾನದಾದ ಕೊರಿಯೇ ಪನ್ಪುನಿಕ ಕೊರ್ನ ಪ್ರತಿಫಲನೇ ಆ ವರ. ತೊಡ್ವೆನೈತ ಉದಾಹರಣೆಯನ್ನು ಕೊರಿಯರ್ ಆ ತೊಡ್ವೆನೈಟೆ ಕಲ್ಪೊಡಾಯಿನ ವಿಷಯ ಇರೇಗುಂಡು. ತೊಡ್ಬೆದ ಕೆಲೆಂಜಿ ತೊಡ್ಬೆಗೆ ತಿಗ ಅಂದ್ ಪನ್ಪ ಅವು ಬೇತೆ ಬೇತೆ ಪೂಡ್ದು ಕೊನತದು ಆ ಒಂಜಿ ಚೀಪೆನು ಕೊನತದು ಗೂಡು ಕಟ್ಟುಂಡು. ಸರಿ. ತೊಡ್ಬೆದ ಗೂಡು ಆಪುಂಡು ತೊಡ್ಬೆದ ಪಾಲೆ ಕಟ್ಟುಂಡು. ಅಂಚಂದ ತೊಡ್ಬೆದ ನೆಯ್ ಐಕ್ ಪರಿಯರ ದಿಕ್ಕುಂಡ ಇಜ್ಜಿ ಐನ್ ಏರೋ ಕೊನದು ಬರ್ಪೆ ಎಂಕಲ್ನಲ ಅಂಚನೆ ಕ್ರಮ ಅವ್ವೇ ಪನ್ನಿ. ಅಪಗಂಡ ಯೋಗಿ ಆಯಿನಕಲು ಜೀವನಡು ಕಲ್ಪೊಡಾಯಿನೆ ದಾನೆಂದು ಕೇಂಡ ಪರೋಪಕಾರಗಾದ ಜೀವನ ಅಂದಂದಾಂಡಲ ಆ ಮೂಲಕವಾದ ಸ್ವಾರ್ಥ ರಹಿತವಾಯಿನ ಜೀವನನು ಮಲ್ಪೊಡಕ್ಲೆ ಕೋಪ ಬರಿಯರೆ ಬಲ್ಲಿ ವಾ ಕಾರಣಗಳ ಋಷಿ ಆಯಿನೆ ಮುನಿಯಾದವನು ಕೋಪಿಸಲಾರ ಕೋಪ ಅಂದ ಪನ್ಪುನೇನು ಏರ ಸಂಯಮಡು ದೆತೊಂದೇನ ಅಯ ನಿಜವಾಯಿನಂಚಿತ್ತನ ಮುನಿ ಆತ ಮಾತ್ರ ಎತ್ತು ಕರುಣಾದೃಷ್ಟಿಡು ತಪಸ್ಸಂದು ಪನ್ಪುನೇನು ನನೊರಿಯಗ ದಾನಲ ಮಲ್ಪೆರೆಜ್ಜಿ ಅಪಗಾನ ನಿಗ್ರಹಾನುಗ್ರಹ ಅಂದ ಪನ್ಪುನಂಚಿತ್ತನೇನು ಮಲ್ಪೆರೆಗೆ ಪರಗತಿಗೆ ಕಾರಣವಾಯಿನಂಚಿತ್ತನ ಕರ್ಮನು ಮಲ್ತನಂಚಿತ್ತನ ದೋಷನು ಇರ್ನ ಮಿತಿಯಾನ ಪಾಡೋಡಾಪುಂಡು ಅವು ಎಂಚ ಅಪಗಂಡ ಐಕೆ ಮಾಯ ಎಂದು ಪನ್ಪುನ ಆವರಣನು ಕೊರಿಯರು ವಾ ಬಗೆಟ್ಟು ಪಂಡರೀರು ಲೋಕಡು ಪಕ್ಕಿಂದು ಪನ್ಪುನವು ವಿಹಂಗಮ ಅವು ಆತ್ ಪೊರ್ಲುಡು ಐತಾಲಿಗೆ ರಾವೊಂದು ಪೋಪುನವು ಐಕೆ ನರಮಾನಿಯರ್ ಲೆಕ್ಕ ಗೇನ ಪೂಜಿ ಅಪಗಂಡ ಐತ ಕೆಲಸ ನೋವು ಮಲ್ತಂದು ಸರಿ ಅಪಗಂಡ ವ್ಯರ್ಥವಾದ ಮಾಯ ಎಂದು ಪನ್ಪುನ ಆಪಾದನೆ ಮಲ್ತದು ಇರ್ನ ಕೋಪುನ ಐಟ ತೀರ್ಸಹರೆ ಇರು ಕಾರಣ ಬತ್ತುನ್ನ ಅಂಚಾದ ಪನ್ಪೆ ಇಂದು ಎಂಚಾಂಡು ಗೊತ್ತುಂಡೆ ದೋಷ ಮೌನಿಯ ಗರ್ವ ವಿನಾಶ ದಾರುಣಿ ಮುಂದಿನ ವಾಸ ನಿನಗಿಲ್ಲವ ಎನ್ನಿಂದ ಶೈಮಿನಿಯನ್ನು ತೋರ್ಪೆ ಮಾತಾಂದ. ಲೋಕ ವ್ಯವಸ್ಥೆಡು ಯೋಗ್ಯತೆನ ಮೀರ್ನ ಪ್ರಯತ್ನನು ಏರ್ಲಾ ಮಲ್ಪೆರೆ ಬಲ್ಲಿ ಪನ್ಪುನವು ಶಾಸ್ತ್ರದ ಪಾತೆರ ನಿಜ ಅಂಚಾಯಿನ ಹಿಡ್ದು ಕರ್ಮ ಪ್ರಪಂಚಡು ಕರ್ಮಗತಿನ ತೆರೆದು ಶಿಕ್ಷೆ ರಕ್ಷಣೆ ಕೊರ್ಪುನಂಚಿತ್ತನ ಅಧಿಕಾರ ಉಪ್ಪುನಂಚಿತ್ತನ ಯಾನ್ ಈ ವಿಚಾರುಡು ಕೇನಿರೆ ಬೈದನಾಯ್ ಇಂದು ತಪ್ಪಾಯಿ ಹಿಡ್ದಾವರನೆ ಈರ್ಲೆಕ್ಕಂತನಾರು ಒಂಜಿ ತಪ್ಪು ಮಲ್ತಾರು ಈರ್ನ ಒಂಜಿ ತಪ್ಪುನು ತೂದು ನನೊರಿ ಅವೇ ತಪ್ಪುನು ಮಲ್ಪುವೆ ಲೋಕಡು ಒಂದು ಒಂಜಿ ದ್ವಿಗುಣ ಒಂದು ಪೋಣುಂದಾಂಡ ಲೋಕ ವ್ಯವಸ್ಥೆಡು ಅಲ್ಲೋಲ ಕಲ್ಲೋಲ ಆಪುನಂಚಿತ್ತನ ಸ್ಥಿತಿ ನಿರ್ಮಾಣ ಅವು ಅಂಚಾಯಿನ ಹಿಡಿದು ಲೋಕಪಾಲಕಿರ್ನ ಸಾಲುಡುಂತು ನಂಚಿತ್ತನ ಯಮಧರ್ಮ ಯಾನ ಪಣೊಂದುಲ್ಲೆ ತಪ್ಪು ಕೆಲಸ ಮಲ್ತದರೈಕ ಶಿಕ್ಷೆ ಅನುಭವಿಪಡ ಅಂಚಂದಾಂಡ ವ್ಯವಸ್ಥೆಡು ವಿಚಲಿತತ್ವ ಪನ್ಪುನಾಯರ ಬಲ್ಲಿ ಆಯಿನಲ್ಪ ಕೇನುನಾರು ಈರಿಂದು ಪಣದು ಈರ್ನ ವಾದ ಈರ್ನ ಕತೆ ತಾನೆ ಎಂಕು ಗೊತ್ತು ಜಿಂದೆನ್ನಿದರ ಅಂತಕ ಸಾಕು ಮಾಡಲ ಒಲವಿನಿಂದಲೇ ಧಾರೆಯರುವೆ ನೋಡು. ಯಮಧರ್ಮ ಓ ಯಮೆ ಪನ್ಪುಣಾಯ ಕಾಲ ನಿಯಂತ್ರಕ್ಕೆ ಈರು ಬತ್ತನಿ ಬುಕ್ಕ ಈರೆಡ್ತು ದುಂಬು ಈರ್ನಮ್ಮೆರ್ನ ಚರಿತ್ರೆನೇ ತೋಣುಂದಾಂಡಲ ಗೊತ್ತಾಪುಂಡು. ಕಾಲ ಏತು ಸಮಂಜಸವಾದ ಉಂಡು ಒಂದು ಕಶ್ಯಪ ಬ್ರಹ್ಮೆರ್ನ ಬಡಿದಿಯಾಯಿನ ಅದಿತಿ ದೇವಿನ ಉಡಲಿಡಿ ಪುಟ್ಟುದು ಬತ್ತೆರು ನೇಸರು ದೇವರು ವಿಷ್ಣು ದೇವರು ಬೆರಣ ರೂಪಡು ಬತ್ತೆರಿಗೆ ಆ ಅಗ್ನಿಕುಂಡ ಭೂಮಿಗೆ ಪೂರ್ಣ ಲೋಕಪತ್ತು ಒಂದು ತೆರಿಯರಿಗೆ ಆ ಪಿಂಡ ಮೃತಾದು ಪೋವಡು ದಿಂಜಿ ಪಂಜಿನಾಲ್ ದಪ್ಪ ಕೇಂಡರು ಭಿಕ್ಷೆ ಬನ್ನಗ ದುಮ್ಮು ಪಿರತುಯರು ದಿಂಜಿ ಪಂಜಿನಾಲ್ ಬತ್ತುಂಡು ಬೆರಣಗ ಕೋಪ ಕೊರಿಯರು ಶಾಪ ಬಾಲ ಸೈತಂಡು ಆ ಪೊರ್ತುಡು ತಪಶಕ್ತಿಡು ಮರುಜೀವ ಕೊರಿಯರು ಬಾಲೆಗೆ ಆ ಪೊರ್ತುಡು ಈರಗ್ ಸೈತನಾಯನ ಬದುಕವನ ಹಕ್ಕುಂಡ ಅಂದು ಈರ್ನ ಜಾಗನ ಅಲಂಕಾರ ಮಲ್ಪನ ಜಾಗರಿತ್ತನ ಪರಮೇಶ್ವರ ದೇವರ ಕೇಂದ್ರ ಬೈದಿಜರು ದಾಯೆ ಕೆಲವೊಂದು ಸಲ ತಪಶಕ್ತಿಗಿಂತ ಮಿಗಿಲಾದದ್ದು ಯಾವುದೂ ಇಲ್ಲ. ಆರ್ಜನೆಗೆ ಮೌಲ್ಯ ಉಂಡು ಒಂದು ಕಶ್ಯಪೆರು ಲೋಕಗು ತೋಜೆಯರು ಮರುಜನ್ಮ ಪಡೆಯಿನೆರ್ತೆ ಮೃತಾಂಡದಿಂದ ಹುಟ್ಟಿದ ಕಾರಣ ಮಾರ್ತಾಂಡ ಅಂದು ಪುದರು ಪಡೆಯರಿ ಸೂರ್ಯದೇವರು ಅಂಚಂದಾಂಡ ಕಾಲನ ಅಂಕೆನಾಂಡಲ ಮೀರದ ಉಂತುನ ಸಾಮರ್ಥ್ಯ ಋಷಿವರ್ಯಗ ಉಂಡು ಒಂದು ಕಶ್ಯಪೆರು ತೋಜೆಯರು ಬುಡುಕ ವಿಷಯ ಈರ್ನಡೆಗೆ ಬಲೆ ಈರೆಗ ಹಕ್ಕು ಬತ್ತಂಡು ಓಲಾಂಡಲ ಈರು ಪ್ರಶ್ನೆ ಮಲ್ತೆ ಗೆಲ್ತನ ಉಂಡ ಸತ್ಯವಾನಗೆ ಮರು ಜೀವವನಿತ್ತವನಾರು ಮತ್ತೆ ಮಾರ್ಕಾಂಡೆಯನಿಗೆ ಬದುಕು ಕೊಟ್ಟವರಾರು ಬಿತ್ತಾಂಜನೇಯನ ಬದುಕಿಸಿದವರಾರು ಇನಿಕ್ಕಲ ಲೋಕ ಈರೆನಿ ಈ ಪದರ್ದೊಂಜಿ ಬುಡುಪೂಚಿ ದಾಯ ಗೊತ್ತುಂಡ ಸೈತನ ಮಾರ್ಕಂಡೇಯ ಪಿರ ಬದುಕಿ ಕೇಂಡರ ಈಶ್ವರ ದೇವರಡ ಅಧಿಕಾರ ಕೊಡ್ತಾರೆ ಈರೆಗ ಬೋಡ್ತಿಲೆಕ್ಕ ದೆಪ್ಪೆರೆ ಕುಲ್ಲಯರ ಯಾರು ಜನನಂದು ಅಂಚಂದಾಂಡ ಈರೆಗ ಬೋಡಿತ್ತು ನಾನು ಕೂಡದಲ್ಪ ಈರೆಡ್ತ ಮಲ್ಲಾಯ ಬಣ್ಣಗ ಈರೆಗಳ ತಲೆ ಆಡ ತರೆ ಆಡ್ಯಾರ ಗೊತ್ತುಂಡು ಮಿತ್ತದಾಯ ಪಂಡೆಂದಾಂಡ ತೀರ್ಥದಾಯ ತರೆ ಆಡವನತ್ತು ಎನ್ನತನ ಪಣಪುಣೇನು ಪುಡ್ತು ಕೊರಿಯರೆ ಬಲ್ಲಿ ಅಲ್ಪ ಈರು ತತ್ತದಾರು ಸೈತ ಜನ ಹನುಮಂತೆ ಪಿರ ಎಂಚ ಜೀವ ಕೊರಿಯರು ಅಪ್ಪಾಗ ಗೊತ್ತು ಜನ ಕೆಲವು ಸರ್ತಿ ಎಂಚ ಗೊತ್ತುಂಡ ಕುತ್ಯರೆ ಪೋಪುನಾಯೆ ಕಂತಯರೆ ಪೋಪುನಾಯೆ ಆಯ ಸುರು ಕಂತ ಒಂದು ಪುವೆ ಈ ಸುರು ಕಂತ ಒಂದೇ ಇತ್ತೇಡ ಆಯಗ ಕಂತವನ ಅಧಿಕಾರ ಇಜ್ಜಿ ಅಪಗಂಡ ಈರು ಪಣ್ಣ ಈರು ಪಣ್ಣ ಕತೆಟೆ ಐಟ ವಿಷಯ ಬರ್ತದೆ. ಸುರು ಕಂತ ಒಂದು ಬೈದಾರಿ ಈ ಪ್ರಕರಣ ಕಂತ ಎರವುತುದಾರಿ ಅಪಗಂಡ ಕಂತ ದಾದೆ ಕಂತವನ ಅಧಿಕಾರ ಅಂದ್ರೆ ಸ್ಪಷ್ಟ ಅಂಡ ಸತ್ಯನೇ ಅಪಗಂಡ ನದೇಮ ಚರಿತಂ ಚರೇತುಂದು ಪಾತೆರ ದೇವೆರ್ ನಕಲ್ನ ವರ್ತನೆ ಇಂಚಿನ ಉಂಡ ಇನ್ನೇನು ಭೂಮಿ ಲೋಕೊಡಿತ್ತಿನ ನರಮಾನ್ಯರಿಗೆ ಆಚರಣೆಗಿತ್ತಿನ ವತ್ತು ಮೃತ ಅಂಡ ಪಂಡ ತೆತ್ತಿ ಮಾತ್ರೆ ಸೈಯಡು ತೆತ್ತಿದ ಉಲೈತನಂಚಿನ ಬಾಲ ಸೈಪನ ಬುರ್ಚಿ ಅಂಚಾದ ಮಾರ್ತಾಂಡೆ ನಾಯಕ ಪುದರಾಂಡು ಸರಿ ಅಂಚಾಂದು ಭೂಮಿ ಲೋಕೊಡಿತ್ತಿನ ನರಮಂದೆಗ್ ಮೇಗಿ ಲೋಕೊಡಿತ್ತಿನ ದೇವೇರ್ಕೆಲ್ ನಕಲ್ನ ನಡತೆಂದು ಪನ್ಪನವು ಆದರ್ಶ ಮಾತ್ರೆ ಅಂಚೆನೇ ಮೂಲು ಮಲ್ಪೆರೆ ಸಾಧ್ಯ ಆಪುಜಿ ಯಾನ್ ಒಂಜಿ ಸದರಿ ಇರಡಕೇನುವೆ ಪುಟ್ಟು ಸೈಪುನ ಲೋಕ ಓವು ಅವು ಭೂಮಿ ಲೋಕ ಮೂಲು ಪುಟ್ಟುದು ಸೈಯೋಡು ಆ ವ್ಯವಸ್ಥೆದ ಉಲಾಯಿ ಬದುಕೊಡು ಮಿತ್ತ ಲೋಕಡ ಅಂಚಿತ್ತನ ವ್ಯವಸ್ಥೆ ಇಜ್ಜಿ ಅವಳು ಪುಟ್ಟುಲ ಇಜ್ಜಿ ಸಾವುಲ ಇಜ್ಜಿ ಅಪಗಂಡ ಅಂಚಿತ್ತನ ನ್ಯಾಯವನ್ನು ಇಡೆಗ ಅನ್ವಯ ಮಲ್ಪೆರಿಗೆ ಸಾಧ್ಯ ಆಪುಜಿ ಆಂಡ ಕೆಲವು ದಕ್ಕಲು ಸಾಧಿಸದ ತೋಜೈನ ಕಲುಲ್ಲೇರಿ ಈ ಪ್ರಕರಣದಲ್ಲಿ ತ್ರಿಶಂಕು ಚರಿತ್ರೆ ತೂಲೆ ಎಂಚ ಕೊರಿಯ ಪ್ರತಿ ಸ್ವರ್ಗ ನಿರ್ಮಾಣ ದಾನೆ ಅಂಚಂದಾಂಡ ಕುಲೇ ಧರ್ಮಂ ಪುರುಷ ಯತ್ನಂ ದೈವಾಯತ್ತಂತ ವಿಜಯಂ ಕುಲ ಧರ್ಮನ ಮೀರದ ಏರೆಗಲಾವುಲ ಓ ಜಂಗಮೆರೆ ತ್ರಿಶಂಕು ಲೆಕ್ಕ ಬೋಡ ಇರೇಗ ಸ್ಥಿತಿ ಹತ್ತು ಬರ್ತಿ ತ್ರಿಶಂಕು ಅಪರ ಆವರ ಸಾಧ್ಯ ಇಚ್ಚಿ ತ್ರಿಶಂಕುನ ಸೃಷ್ಟಿ ಅಂಚತ್ತು ಆನಿಯೇ ನಿರ್ಣಯ ಆತನು ಸಶರೀರ ಅದು ಸ್ವರ್ಗ ಪ್ರವೇಶ ಮಲ್ಪುನಂಚಿತನ ಅಧಿಕ ಪ್ರಸಂಗಗೂ ಲೋಕೋಗಿ ಇರ್ಲ ಪೊಯರೆ ಬಲ್ಲಿ ಪನ್ಪುನವೇ ನಿಖಿಲ ಅಪಪ್ರಚಾರ ಮಲ್ತನಿ ಅವಳು ಮಾತಾ ಕೊರ್ತೇರು ಎಂಚಿನಂಡು ಬಾವಲಿದ ಲೆಕ್ಕ ಮಿತ್ತ ಬೃಹಸ್ಪತಿ ಆಚಾರ್ಯ ಭಜನೆ ಮಲ್ತೊಂದು ಬತ್ತನ ಮಾತಾ ಕೊರಿಯ ಮಾರೆಯ ನಾಲು ಬುಡ್ಲ ಅಂದು ಆ ನಾಲು ಬುಡ್ಲತ್ತು ಇತ್ತೆಲ ಆಯನ ಬೆಗರು ಬೂರ್ನ ತೀರ್ಥ ಜಾಗೆಡ್ ನರಮಣಿ ಪೋನಾಗ ಕಣ್ಣಿಗೆ ಕುಂಟು ಕಟ್ಟೊಂದು ಓಪೇರು ಅವು ಗೊತ್ತುಂಡ ನಿಕ್ ಪಂಡ ಆಯನ ಬೆಗರು ಬೂರ್ನ ಜಾಗೆಡ್ ಇನ್ನೊಂಜಿ ಸುದೆ ಬರಿತೊಂದುಂಡು ಮಹಾಪಾಪ ಸುದೇವ್ ಅಂಚಿತ್ತನ ಸುದೇತ ನೀರ್ಮಿಯರೆ ಬಲ್ಲಿ ನಿನಿಕಲ ಉಂಡು ಅಂಚಾಂದು ಪುನಗ ತ್ರಿಶಾಂಕುಗು ತಿಕ್ಕನ ಸ್ಥಿತಿ I ಪನ್ನಂಬ್ರ ಮನ್ಪುಣ ಇರ್ಲೆಕಂತನ ಜಂಗಮೆ ಗೊತ್ತುಂಡ ಇತ್ತ ಈರ್ನ ಲೋಕದ ವಿಷಯನೇ ತೊಣುಗ ನರಕಾಯಿನ ನರಕ ಈರ್ನಲ್ ಪೊಯ್ಪುಂಡು ಅಂಚಾಂದು ಈರೆಗ್ ಪೂಜೆ ಮಲ್ಪು ಜನ ಎಂಕುಲು. ಅವು ಅಂಚತ್ತು ನರಕ ಸರ್ತಿ ಎಂಚಿನ ಅಂದಕೇಂಡ ಸಾಧನೆ ಪ್ರಧಾನನೇ ವಿನಃ ಆಯನ ಚರಿತ್ರೆ ಪ್ರಧಾನ ಇತ್ತೆ ನರಕ ಲೋಕ ಅಂದ್ ಪನ್ಪುನವು ವ್ಯವಸ್ಥೆ. ಭೂಮಿ ಲೋಕೊಡಿತ್ತಿನ ನರಮಂದೆ ಮಂತನ ಅನ್ಯಾಯಗು ಸರಿಯಾಯಿನ ಶಿಕ್ಷೆಯನ್ನು ಕೊರಿಯರೆ ಬೋಡಾದ ಮುಲ್ಪ ಎಂಕಲ ನರಕ ಲೋಕ. ಅಂಚಾದಂದಕ್ಕೆ ಅಧಿಪತಿ ಆಯಿನ ಯಾನ್ ವಾಕಾರನೋಡು ನರಕಗ ಅಧಿಪತಿ ಇಂದು ಪಂಡ ಎನ್ನ ಸ್ಥಾನ ತೀರ್ಥಾಪುಜಿ ನೀರು ಪನ್ನ ಲೆಕ್ಕನೆ ತ್ರಿಶಂಕುನ ಸ್ಥಿತಿನ ಪಂಡಿದು ಅಯಮಿತ್ತ ಎಂದು ಪನ್ಪುನೆಕ್ಕಲ ನರಕಾಧಿಪತಿ ಆದಿ ಎನನ್ವಯ ಮನ್ಪುನೆಕ್ಕಲ. ಸಾಧನೆ ಮಲ್ತನ ವಿಶ್ವಾಮಿತ್ರ ಆಯಾಗ ಪ್ರತಿ ಸ್ವರ್ಗ ನಿರ್ಮಾಣ ಮಲ್ತೆ. ಇತ್ತೆ ಸಾಧನೆ ಸಾಧನೆ ಮಲ್ತನ ನರಕ ಲೋಕ ಅವೇ ಪ್ರಕರಣೋಡು ನಿಜಮಾಯಿನ ಸಂದೇಶ ಲೋಕಗು ಪೋತುನಿದಾದೆ ಗೊತ್ತುಂಡೆ. ವಿಶ್ವಾಮಿತ್ರರ್ನ ತಪಸ್ಸು ಹಾಳಾದ ಪೋಂಡು. ಆತನೇಟ ಮಲ್ತನ ತಪಸ್ಸನ್ನ ಕಳೆ ಒಂದು ಅವೆಡ್ದ ಬಕ್ಕ ಸುರುಡ್ದೇ ತಪಶ್ಚರ್ಯ ಮಲ್ತೇರು ಲೋಕೊಡು ತಪಸ್ವಿಲು ವಾಕಾರಣಗಳ ತಪಸ್ಸನ್ನು ಬೊಡ್ಚಾಂದನ ಕಾರಣಗಾದ ವ್ಯಯ ಮಲ್ಪುಜೇರು ಜ್ಞಾನಿಲಾಯಿನಕ್ಲು ತೆರಿನಕ್ಲು. ಯಾನ್ ಮಲ್ತನಿ ಯಾನ್ ಪತಿವ್ರತೆ ವರ್ತಿನ ಬಂಜಿಡು ಬಾಲ ಪುಟ್ಟು ಆಲ್ನ ದುಃಖ ನಿವಾರಣೆ ಸ್ಥಿತಿ ನಿರ್ಮಾಣ ಮಲ್ತನಿ. ಇತ್ತೆ ಯಾನ್ ಅವೇನೇ ಪನ್ನಿ ಒಂಜಿ ಒಂಜಿ ಪಕ್ಕಿನ ಪೊತ್ತದತ್ತ ಇರಬಕ್ಕ ಅನುಗ್ರಹ ಮಲ್ತೀನಿ. ಅಪಗಂಡ ಅನುಗ್ರಹ ಮಲ್ಪನಿಕ್ ದುಂಬುಂಚಿತ್ತನ ಪೊತ್ತವನ ಕೆಲಸ ನೀರು ಮಲ್ತದಾರಂದ ಅಂಡ ಇಂದು ಅಧಿಕ ಪ್ರಸಂಗ. ನಿಗ್ರಹ ಬೊಕ್ಕ ಅನುಗ್ರಹ. ನಿಗ್ರಹ ಮಲ್ಪುನ ಯೋಗ್ಯತೆ ಇತ್ತನ ಯಾನ್ ಅನುಗ್ರಹ ಮಲ್ಪೆರ್ಲ ಸಮರ್ಥ ಎಂದು ತೋಜೈನೆಟ್ಟು ತಪ್ಪುದಾನೆ ಉಂಡು. ನಿಗ್ರಹ ಮಲ್ಪೆರೆ ಸಕಾರಣ ಇಜ್ಜಂದ ನೀಡಿದಾದ ಅನುಗ್ರಹ ಮಲ್ಪುನ ಅಲ್ಪಲ ನಿಕ್ ಯೋಗ್ಯತೆ ಇಜ್ಜಿ ಪನ್ಪುನವೇ ಎನ್ನ ವಾದದ ತತ್ವ. ಇತ್ತೆ ಬಾಲೆ ಪಡೆಯರಾಲ ಅನರ್ಹೇದಿಯಾ ಐನೇ ಯಾನ ಪನ್ನಿ ವಾ ಕಾರಣಗಳ ಇಂಚಿತ್ತನ ಅಧಿಕ ಪ್ರಸಂಗದ ಕೆಲಸ ಮಲ್ತಂದ ಇಕ್ ಅಸ್ತು ಮುದ್ರೆ ಒತ್ತುನ ಯಾನತ್. ಎಂಕಲ್ ಎಂಕಲ್ನ ಸಾಧನೆ ಎಂಚ ಗೊತ್ತುಂಡ? ಯೋಗಿಲ್ನ ಸಾಧನೆ ಜಪ್ಪುನ ಪರಿಪುಡು ಮೀಂದುನತ್ತು ಜಪ್ಪುನ ಪರಿಪುಗು ವಿರುದ್ಧವಾದ ಮೀಂದುನ ಅಂಚಾದೈನು ವಿರೋಧಿಸದ ಮೀಂದುನಾಯೆ ಯಮನ ಶಾಸನಗಾಂಡಲ ಸವಾಲೊಡ್ಡು ನಂಚಿತ್ತನ ಸಾಮರ್ಥ್ಯ ಯೋಗ ಮಾರ್ಗದ ಅರ್ಚನೆ ಇತ್ತನ ಶಿವಜಂಗಮೇಯಾನು. ಇನಿಕಾಲುಗಾನಗ ಶಾಸ್ತ್ರಗೂ ವಿರುದ್ಧವಾದ ಪೋದು ಯಾನು ಸಾಧನೆ ಮಲ್ಪ ಎಂದು ಪನ್ಪುನವು ಅತಿಕ್ರಮಣ ಅಂದ ಅರ್ಥ. ಅಂಚಿತ್ತನಕ್ಲೇನು ಧಿಕ್ಕಾರ ಮಲ್ಪೆರೆ ಅಂಚಿತ್ತನಕ್ಲೆಗೆ ಶಿಕ್ಷೆ ಕೊರಿಯರೆ ಉಪ್ಪುನಯನೇ ಯಾನ್ ಆದುಪ್ಪು ಅಂಡ ಓಳು ಇರ್ನ ಶಿಕ್ಷೆ ಫಲಿತದನು ಪನ್ಮೆನಿ ಯಾನುಲಾ ತೂತೆ ನೆಕ್ಕು ತುಂಬುದಕ್ಕೆಲ್ಲ ಇರ್ನ ಶಿಕ್ಷೆರ್ದು ವಿಭಜನೆ ಪಡೆದು ಐನು ಮತಿಸದ ಪಿದೈ ಬತ್ತನಕುಲುಲ್ಲೇರು ಇನ್ನಿ ಯಾನು ಪಾಡ್ನ ಪ್ರತಿಜ್ಞೆ ಈ ಚಾಂಗಳದೇವಿ ಪನ್ಪಿನ ಪತಿವ್ರತೆನ ಉಡಲಿಡು ಬಾಲೆ ಪುಟ್ಟು ಲೆಕ್ಕ ಮಲ್ಪುವೆ ಮಲ್ಪುವೆ ಮಲ್ಪುವೆ. ಪೊಟ್ಟು ಪೊಂಜವು ನಮಗೆ ಮುಯ್ಯರ್ದ ಕೊಂಬು ಕೊನಪುನೇನು ಪೊಟ್ಟೆ ಕೇಂಡಿದು ಕೆಪ್ಪಡ ಬಂಡೆಗೆ ಒಂದು ಒಂಜಿ ಲೋಕದ ಪಾತೆರ ಪೊಟ್ಟು ಪೊಂಜೆನ ಬಂಜಿಡು ವಾ ಕಾರಣಗುಲ ಬಾಲೆ ಪುಟ್ಟುಜಿ ಪನ್ಪುನವು ಸತ್ಯ. ಇಂದೇನು ಯಾನು ಸತ್ಯ ಮಲ್ಪೆ ಮಲ್ಪೆ ಮಲ್ ತೂಕ ಅಂಡ ಯಾನು ಎಂಚ ಸತ್ಯ ಮಲ್ಪೆ ಗೊತ್ತುಂಡ? ಎನ್ನುತ್ತ ಯೋಗಾಜ್ಞೆಯಲ್ಲಿ ಮೌನಿ ಬಾಯ್ ತನುವ ಆಹುತ ನೀಡ ಕ್ಷಣದಲ್ಲಿ ಘನತೇಜವ ಪರಿಣಿತಾತನ ಕನ್ಯಾ ಮಣಿಗೆ ಯಮಧರ್ಮ ಶಾಸನನ ಈ ಬುಡ್ಪುಜ ಯೋಗ ಧರ್ಮನ ಯೋಗಿಯಾದಿಯಾನು ಬುಡಿಯರ ತಯಾರಿಜ್ಜಿ ತ್ಯಾಗೇನೈಕೇನ ಜೀವನಂ ಎನ್ನ ಜೀವನನೇ ತ್ಯಾಗಮಯವಾಯಿನ ಪಂಪಿನ ಸಾಧಿಸವೆ ಇಡೆ ಮುಟ್ಟಗ ತಪಶ್ಚರ್ಯದ ಮಲ್ತನ ಚಿತ್ತನಾರ್ಚನೆ ಜಂಗಮ ಪಣ್ಣನಾನ ಚಲನಶೀಲ ಅಂದರ್ಥ ಓಲುಲ ಇಂದು ಉಂತ್ಯರೆ ಇತ್ತನವತ್ತು ಓಲು ಉಂತ ಒಡಾವಳು ಉಂತಾಯ ಇತ್ತನವು ಏಪ ವಿಧಿನ ಬರವುನು ಶಾಸನ ಅಂಗೀಕಾರ ಮಲ್ತದೆ ಶಿವನ ಲಯದ ಅಸ್ತಿತ್ವಡಿಯನ್ನ ಪಾಲುಂಡು ನೀ ಪನ್ಪನ ಆರ್ಜನೆ ತಪಸ್ಸದ ಮಾರ್ಕಡು ಅವೆನ್ ಮೀರುನ ಸಾಧನೆ ಮಲ್ಪೆರ ಸಾಧ್ಯ ಉಂಡು ತೋಜವನಾಯೇ ಯಾನು ಎನ್ನ ಈ ಶರೀರನೇ ಪಿರಬಾಳ್ಯಾದ ಪುಟ್ಟುನಂಚಿತ್ತನ ಸ್ಥಿತಿ ನಿರ್ಮಾಣ ಮಲ್ಪುವೆ ಎಂಕ್ ಯಾನೇ ಲಯನ ಕನವೆ ಎಂಕ್ ಯಾನೇ ಸೃಷ್ಟಿನ ಕನವೆ ಪಾಲನೆ ಪನ್ಪುನ ಸಿದ್ಧಾಂತ ಅಪ್ಪೆಗೆ ಸೇರ್ನವು ಅಪ್ಪೆನ ಸ್ಥಾನಡ ಆ ಪತಿವ್ರತೆನ ದಿವ್ಯ ಅಂಚಾದು ಎನ್ನ ಶರಣೆ ಅರ್ಚನೆ ಮಲ್ತನ ಯೋಗ ಮಾರ್ಗಡು ಕಳೆ ಒಂದು ಆ ಅಪ್ಪೆನ ಉಡಲಡು ಬಾಲ್ಯಾದು ಪುಟ್ಟುದು ಬತ್ತದು ಯಮನಿಗೆ ಸವಾಲು ಪನ್ಪುನ ಪೊಸ ಪ್ರಸಂಗ ಸೃಷ್ಟಿ ಮಲ್ತಜಿ ಯಾನ ಶಿವ ಜಂಗಮೆತ್ತಿ ಅಂದ ಲೋಕಗು ಬೊಲ್ಪು ಕೊರ್ಪುನಾರು ಸೂರ್ಯದೇವಿರಿ ಅರೆಗೊಂಜಿ ಪುದರುಂಡು ದಿನೇಶೇನ್ ಆರು ದಿನಮಣಿಯಾದ ದಿನಕ್ಕೂ ಬೊಲ್ಪು ಕೊರ್ಪುನಾರು ಲೋಕಗು ಜ್ಞಾನ ಕೊರ್ಪುನಂಚಿತ್ತಿನ ದಿನೇಶ ಈ ರಾವಡಿತ್ತಿನ ಕಾವಳ ಕಟ್ಟೆಡೆ ಕುಳುದರಂದಾಂಡ ಎಂಚ ಬೊಲ್ಪುಗು ವೈಪಡುಂದು ಎಂಕಲ ಗೊತ್ತುಂಡು. ಲೋಕದ ರಕ್ಷಕೆ ಸದಾ ಶಿವೆ ಆಯನ ಆರಾಧನೆ ಮಲ್ಪುನಾಯೇ ಯಾನು ಆ. ಅಪ್ಪೆನ ಬಂಜಿಡ್ ತಲ ಪಾಡ್ಯರೆ ಬುಡಯ ಸಂತಾನದ ಅಂದು ಪಂಡೊಂದುಲ್ಲಾರೆ. ಆ ಅಪ್ಪೆನ ಉಡಲಿಡ್ ಸಂತಾನದ ತಲ ಪಾಡಿ ಮಲ್ತಜಿ ಯಾನು ಶಿವ ಜಂಗಮೆ ಸಂತಾನ ಮುತ್ತವೆ ತುಲೆ ತೂಕ ತೂಕ ಈರ್ನ ಕಣ್ಣ ಎದುರುಡೆ ಇನ್ನೆ ಯೋಗಾಗ್ನಿನ ಸೃಷ್ಟಿ ಮಲ್ತದೆ. ಈ ತನುನು ಕಳೆ ಬಂದು ಆತ್ಮದವರು ಅಪ್ಪೆನ ಬುಡಲನು ಎತ್ತೆ ಸೇರುವೆ ಸೇರುವೆ. ಈರ್ನ ಜೀವ ಓಡೆ ಪೋಪುಂಡು ಪನ್ಪುನ ಗೇನೋಡು ತೂವೊಂದು ಸರಿ ಸರಿ. ಆಹಾ ದಾದಾಂಡು ದಾದಾಂಡು ಕೆಟ್ಟ ಬೀಜವು ಸುಟ್ಟಿ ಆಯುಧೆ. ಕೆಟ್ಟ ಬೀಜವು ಸೃಷ್ಟಿ ಆಯಿದೆ, ಭ್ರಷ್ಟ ಮುನಿಪನು ಶ್ರೇಷ್ಠನಾದನೆ, ಪುಟ್ಟ ಅಡಗಿಸುವೆನು ಎನ್ನುತ್ತ ದಿಟ್ಟ ತನದಿ. ಕೆಟ್ಟ ಬೀಜ ಸುಟ್ಟರೂ ಮೊಳೆಯುವುದು ಒಂದು ಪನ್ಪುನ ಗಾಂಧದ ಪಾತೆರದಲೆ ಕಾದು ಪೋಣತ್ತ ದಾನ ಆಪುಂಡು ಈ ಯೋಗಿನ ಒಂಜಿ ಶರೀರ ಅಂದು ಪನ್ಪುನೆತ್ತ ಬಗ್ಗೆ ಗೇನದ ದಿಟ್ಟಿಡಿಯಾನ ತುವೊಂದುಪ್ಪುನ ಪೊರ್ತು ಸುಡ್ನಂಚಿತ್ತನ ಜೀವಡಿತ್ತನ ಜೀವಾತ್ಮಂದು ಪನ್ಪುನವು ಪೋದು ಚಾಂಗಳದೇವಿನ ಗರ್ಭಗು ಸೇರಿದು ಆ ಮೂಲಕವಾದ ಬಾಲೆಯಾದ ಜಗತ್ತಿಗೆ ಈ ಜಂಗಮೆ ಪಿರಬೈದೆ ಎಂದಾಂಡ ತಾನು ಪಾಡ್ನ ಸೇರ್ತನ ಅಂದ ಮಲ್ಪಡು ಪನ್ಪುನಂಚಿತ್ತನ ಒಂಜಿ ಹಠತ್ತ ವಾಕಾರಣಗಳ ಪನ್ನ ಪಾತೆರಗು ಪಿರಪೋಪುನಯ ಯಾನತ್ತು ಯಮೆ ನಿಯಮಗು ಪ್ರಸಿದ್ಧಿನ ಪಡೆಯಿನಂಚಿತ್ತನ ಯಾನ್ ವಾ ಕಾರಣಗಳ ಈ ಬಾಲೆ ಲೋಕಡು ಬದುಕೆರೆಂದು ಪನ್ಪುನೇನು ಬುಡಯೆ ಅಪಗಂಡ ದಾದ ಮಲ್ಪೊಡು ಹುಟ್ಟುದು ಬತ್ತನಂಚಿತ್ತನ ಚಾಂಗಳದೇವಿನ ಗರ್ಭಡು ಬತ್ತನಂಚಿತ್ತನ ಈ ಬಾಲೆನೆ ಯಾನ್ ಕೆರಡು ಎಂಚ ಕೆರಡು ಇಂಚೆನೆ ಪೋಪುನಿ ಅತ್ತು ಯಮೆನೇ ಆದ ಪೋದು ಎಂಕಾಲಿನ ಕೆರ್ಪುನ ಮಲ್ಲ ಸಂಗತಿ ಅತ್ತು ಆಂಡ ಭೂಮಿ ಲೋಕದ ಧರ್ಮ ಅಂದು ಪನ್ಪುನವು ಉಂಡು ಎಂಕುಲು ಜೋಗದ ಹೊರಟು ಇನಿ ಕಾಲುಗಾನಗ ಭೂಮಿಗೆ ಪೋದು ಅಂಚಿತ್ತನ ಕೆಲಸ ಮಲ್ಪೊಡಾಯಿನ ಅಗತ್ಯ ಹೆಜ್ಜಿ ಐಕ್ ಬೊಡಾದೆ ಪರಿಪುನ ಜಂತು ಒಂಜಿ ಸರ್ಪದ ಒರಟು ಆ ಬಾಲೆನ ಪೋದು ಕೊಡಪೊಡು ಸರ್ಪದ ಒರುವಾದು ಪೋಪೆ ಒರುವಾದು ಪೋಪೆ. ಬಂಡನೀತನ ಬಡಿವೆ. ಬಂಡನೀತನ ಬಡಿವೆ ಎಂದೆನುತ ಬೇಳ್ದನು ರುಂಡಮಾಲನು ತಾನೆ ಪೊರಡೆ ಕೆಂಡವ ಉಗುಳುತ್ತ ಮುಂಗುಸಿಯ ರೂಪಮವು ಕಂಡು ಕೋಪದಿ ನುಡಿದ ನಾಗ. ಲೋಕಗೆ ಧರ್ಮದ ಮಾರ್ಗದರ್ಶನ ಮಲ್ಪಡಾಯನ ಯಮೇಲಾ ದುಡುಕೊಂದುಲ್ಲೇನ ಅಪಗಾಂಡ ಆಯೆ ಧರ್ಮಿ ಧರ್ಮನ ಮೀರಿದಾಯ ಪೋಪುಜ್ಜಿ ಆಂಡ ಧರ್ಮಡದು ವಿಶೇಷವಾಯನ ಬೊಕ್ಕೊಂಜಿ ಸದ್ಧರ್ಮ ಆ ಸತ್ ಪಣ್ಪುನ ಧರ್ಮಡು ಏತ ಅಗತ್ಯ ಇಂದೆನು ಧರ್ಮಗೆ ಅರ್ಥ ಪಿಲಕ್ಕ ಮಲ್ಪಡಾಯನೆ ಈಶ್ವರಾಯನೆ ಎನ್ನ ಕರ್ತವ್ಯ ಇತ್ತೆ ಕರಿನಾಗರವಾದು ಆ ಅಪ್ಪೆಗೆ ಚುಚ್ಚುದು ಬಂಜಿಡುಪ್ಪುನ ಭ್ರೂಣ ರೂಪದ ಬಾಲೆನ್ಲ ಕೆರೊಡೊಂದು ಬಿದಾಡ್ದೆತ್ತ ಇಂದಕ್ಕೆ ಒಡೊಂದಾಂಡ ಇಂಬೆನ ಸಾದಿಲೆ ಯಾನ ಎದುರಿಸಾವಡು ಆಯ ಉಚ್ಚು ಬನ್ನಾಗ ಮುಂಗುಸಿಯಾದ ಆಯನ ಎದುರುಗ ದಂಡವೇನು ಯಾರೆಲ್ಲ ಮದಾಂಧ ನೀನು ಯಾರೆಲ್ಲ ಮದಾಂಧ ನೀನು ಸಾರಿ ಬಂದುದೇಗೆ ಬೇಳೋ ಸಾರುತ್ತಿರುವೆ ನಿನಗೆ ಯಮನ ಊರ ಸೇರುವೆ ಸಾರಿ ಯಮನ ಊರ ಸೇರುವೆ. ಪರಿತೊಂದು ಪಾಪುನಂಚಿತ್ತನ ಪೊರ್ತು ಎದುರುಗುಂತುದನ ಜೀವವ ಒಂದು ಕೆಂಡ ಜಾತಿ ಪಗೆ ಅಂದು ಉಚ್ಚುಗುವ ಒಂದು ಕೆಂಡ ಎದುರುಗು ಮುಂಗುಲಿ ಮುಂಗುಸಿ ಅಪಗಾಂಡ ಮುಂಗುಲಿ ಈರು ಪಡಿತನ ಎಂಕ ಬರೊಡ್ಡ ಉಲಾಯ್ದ ಜನಯೇರಂದು ಯಾನು ತೂಪುನು ಅತ್ತ ಶಕ್ತಿಯೇರಂದು ಯಾನು ತೂಪುನು ಅಪಗಾಂಡ ಒಂದು ಓಲ ಗುಡ್ಡೆಡು ಬಲಿಪುನ ಸಾಮಾನ್ಯ ಮುಂಗುಲಿ ಅತ್ತ ಎಂದು ಪನ್ಪುನವು ಸ್ಪಷ್ಟ ಖಂಡಿತ ಅಪಗಾಂಡ ಉಡಲಡಿತ್ತನ ಶಕ್ತಿನ ತೆರಿದು ಇನಿ ಕಾಲಗಾನಗ ಯಾನಕೇನೊಂದುಲ್ಲೆ. ಏರೆಂದು ಪನ್ಪುನವಿಯನ್ನ ಚಿತ್ತಗು ಗೋಚರಾದ ಕೇಣೊಂದುಲ್ಲೆ. ಯಾನ ಮಲ್ಪುನಿಯನ್ನ ಕರ್ತವ್ಯ, ಯಾನ ಮಲ್ಪುನಿಯನ್ನ ಧರ್ಮ. ಅಂಚಾಯಿನಿಡ್ದು ಪನ್ಪೆ ಲೋಕದ ಕರ್ಮಸಾಕ್ಷಿ ಆಯಿನಂಚಿತ್ತನ ಸೂರ್ಯದೇವರ್ನ ಮಗೆಯಾದ ಲೋಕದ ಧರ್ಮನು ಕರ್ಮನು ಕಾಪಡಾಯಿನಂಚಿತ್ತನ ಎನ್ನ ಈ ಕಜ್ಜಗು ಅಡ್ಡಿ ಬರ್ಪುನ ಏತ್ ಸಮ ಅಂದ್ ಪನ್ಪುನವು ಸುರುತ ಸಾದರು. ಧರ್ಮನು ಕಾಪಡಾಯನೆ, ಕರ್ಮನು ತಿದ್ದೊಡಾಯನೆ. ಅಂಚಿನ ಈತ ವಿಷ ಕಕ್ಕುನ ಉಚ್ಚಾದ ಬತ್ತದತ್ತ ಗೊತ್ತುಂಡಿಯ ನಿನ್ನ ನಿನ್ನ ಬಲುವ ಬಲ್ಲೆ. ನಿನ್ನ ಬಲುವ ಬಲ್ಲೆ ನಾನು ಮುನ್ನ ಬೆದರಲಾರೆ ನಿನ್ನ ಬಣ್ಣ ಬಡಿವೆ ಈಗ ನೀನು ಎನ್ನ ಕೆಣಕಳು. ಈ ಏರೆಂದು ತೆರಿದೆ ನಿನ್ನನ್ನು ಎದುರಿಸಾಯರೆ ಬತ್ತನೆ. ಜಗತ್ತಿಗೆ ಜ್ಞಾನ ಕೊರ್ಪುನ ಶಕ್ತಿ ಪುಟ್ನೈ ಅಂಚಿನ ಜ್ಞಾನವಂತೆ ಆದ ಈ ಮೇರೆ ಎಡುತ್ತುಂಡು. ಆಂಡ ಈ ಜ್ಞಾನವಂತೆ ಆಪು ನಡೆದು ಬದಲಿಗೆ ಕೇವಲ ಬುದ್ಧಿವಂತೆ ಅದು ಕೆಲಸ ಮಲ್ತೊಂದುಲ್ಲ. ಓಹೋ. ಪ್ರತಿಯೊಂಜೆಗಳ ಲೆಕ್ಕಾಚಾರ ಬತ್ತೊಂದು ಇಲ್ಲ. ಪುಟ್ಟುನೆಗೆ ಇಂಚ ಲೆಕ್ಕ, ಸೈಪುನೆಗೆ ಇಂಚ ಲೆಕ್ಕ, ಎಂಕ್ಲೆಗ್ ಬೇಲೆನೆ ಹೂವೆ. ಅಪಗಂಡ ಈ ಒಂಜಿ ಲೆಕ್ಕಾಚಾರದ ವ್ಯಕ್ತಿ ಪನ್ಪಿ ಲೆಕ್ಕ ಉಲ್ಲ. ಒವು ಲೆಕ್ಕನು ಮೀರ್ನ ಉಂಡು, ಐನು ಲೆಕ್ಕ ಮಲ್ಪುನಾಗ I ಲೆಕ್ಕಗೆ ದೆತ್ತನುಜ. ಅಪಗ ನಂಡ ಜಂಗಮನ ಮಿತ್ತ ನಿಕ್ಕು ಬಿಸಿರು ಬತ್ತುಂಡು. ಜಂಗಮೆ ಆಗ ಕೋಪ ಬತ್ತುಂಡು. ಜಂಗಮೆ ತನ್ನನ್ನು ತಾನೇ ಮರೆತ್ತದು ಸತ್ಯ ಸ್ವರೂಪದ ಭಗವಂತಗ ತನ್ನನ್ನು ಅರ್ಪಣೆ ಮಾಡ್ತಾನೆ. ಆಯಗ ಕೋಪವತ್ತನ ಆ ಜಂಗಮೆ ಪನ್ಪುನ ವ್ಯಕ್ತಿನ ಕೋಪತ್ತು ಉಲಾಯಾಯನ ಏರುತ್ತೆ. ಆ ಸತ್ಯ ಸ್ವರೂಪಿ ದೇವರಿಗೆ ಕೋಪವತ್ತನ ಪಕ್ಕಿದಾನೆ ಸೈತುಂಡು. ಬಹುಶಃ ನಿನ್ನ ಲೆಕ್ಕದ ಪುಸ್ತಕದ ಎತ್ತು ತುಂಡ ಆನಿಗ ಐಕ್ ಸೈಪುನ ಬರೆತ್ತು ಅಂಚಾದ ಅವು ಸೈತುಂಡು. ಐಕ್ ಕಾರಣವಾದ ಇಂಬೆವತ್ತೆ ಜಂಗಮೆ. ಸರಿ, ಜಂಗಮಗ ಕೋಪವತ್ತನೆ ಸರಿಯೋ, ಕೋಪವತ್ತನೆ ಸರಿಯೋ ಬಣ್ಣ ಜಂಗಮೆ ವ್ಯಕ್ತಿಯತ್ತು ಆಯ ಸಂಪೂರ್ಣ ತನ್ನನೇ ಈಶ್ವರಗ ಉಡ್ನೈ ಅವು ಕೋಪವತ್ತನೆ ಈಶ್ವರಗ ಇಂದನೆ ಈ ತಿರಿಯೋ ನೋಡುತ್ತದೆ ಐನ್ಲಾ ಬಿಡುದು ಆಯ ಬೊಕ್ಕ ಆ ಪುಂಜನ ಗರ್ಭಡಲೀನ ಆಯರ ಪಿದಾಡ್ನಾಗ ನಿಕ್ಕು ಬಿಸಿರು ಬತ್ತು ಸೃಷ್ಟಿ ಮಲ್ಪುನ ಬೊಕ್ಕೊಂಜಿ ಐಕ್ ಮಾತ ಜನ ಉಲ್ಲೇರು ಇಂದ ಪರಿಪೂರ್ಣವಾಯಿನ ಒಂಜೆ ಐನು ತುಂಡು ಮಲ್ತದ ಮೂಜಿ ಮಲ್ತನ್ಲ ಒಂಜೊಂಜಿಲ ಪೂರ್ಣನೆ ಪೂರ್ಣನಿ ಏತು ತುಂಡು ಮಲ್ತನ್ಲ ಪ್ರತಿಯೊಂಜಿಲ ಪೂರ್ಣನೆ ಅಂಚ ಸತ್ವಗುಣ ರಜಗುಣ ತಮಗುಣ ಮಾತಲ ಪೂರ್ಣನೆ ಅಂಚನೆ ಐಕ್ ವ್ಯಕ್ತ ರೂಪಡು ತೋಜುನ ಆ ಮೂಜಿ ಮೂರ್ತಿಲ ಪೂರ್ಣನೆ ಮೂಜಿ ಮೂರ್ತಿಲ ಪೂರ್ಣನೆ ಅಂದ ಪೂರ್ಣದ ಉಲಾಯ ಆ ಮೂಜಿಲ ಒಂಜಿ ಇಂದೇನು ಮಾತ ತೆರೆಯೋ ನೋಡು. ಐತ ಬದಲಿಗೆ ಪುಟ್ಟಿ ಅರತಿನ ಬಾಲೆನು ಕೆರಿಯರ ಬಿದಾಡಿ ಪಕ್ಕಿನ ಕೆರಿನ ಜಂಗಮೆ ತಪ್ಪುಂದಾಂಡ ಆ ಬಂಜಿಡುಪ್ಪನ ಬಾಲೆನ ಕೆರಿಯರ ಹೋಪನ ನಿನ್ನವು ತಪ್ಪಯೋ. ಇತ್ತೆ ಲೆಕ್ಕ ಅಂದು ಪನ್ಪರು. ಅಂದು ಈ ಲೆಕ್ಕ ಅಂದನ ಲೋಕನೇ ಇಜ್ಜಿ ದಾಯೆಂದು ಪಂಡ ಈರು ಪನ್ನ ಲೆಕ್ಕನೆ. ಪೂರ್ಣಸ್ಯ ಪೂರ್ಣಮಾದಾಯ ಪೂರ್ಣಮೇವಾಶಿಷ್ಯತೆ. ಅಪಗಂಡ ಜಗತ್ತಿಡ ಅಕೇರಿಗಾದ ಒರಿಪುನ ಒಂದು ಕೆಂಡ ಇನ್ನು ಮಹಾಶೇಷ ಅಂದ್. ಇತ್ತೆ ಈ ಒರುಟೆ ಪುಣ್ಯ ಇಲ್ಲ ಯಾನ ಬತ್ತನ ಒರುಟೆ ಅಪಗ ಏಪಲಾ ಒರಿಪುನಯ ಶೇಷ ಎಂದು ಲೆಕ್ಕ. ಐಕ್ ಲೆಕ್ಕ ಅಂದ್ ಪನ್ಪುನೇನು ಮೀರ್ ನಾವು ಒಂಜಿ ಪನ್ಪುನವು ದುಂಬುಲ ಇತ್ತನಿಗೆ ಇತ್ತನ ಅಂದ್ ಕೇಂಡ ಇನ್ನು ತುಯರೆ ಕಣ್ಣಿಜ್ಜಾಂಡ್ ಕೇಣಿಯರೆ ಕೆಬಿಜ್ಜಾಂಡ್. ಅಪಗಂಡ ದೇವೆರು ಉಡಲಿಡಿತ್ತನಂಚಿತ್ತನ ಜಂಗಮನ ದೇವೆರು ಆ ಪ್ರೇರಣೆ ಹಿಡ್ದಾದಾಯ ಸೈತೆ ಇನಿ ಕಾಲುಗಾನಗ ಅವೇ ಪ್ರೇರಣೆ ಇಡಾಯಗ ಪಿರೊಂಜಿ ಜೀವ ಕೊರಿಯರಿಗೆ ನೀ ಶಕ್ತಿ ಬತ್ತನಂಚ ಪೋಯೆ. ಅಪಗಂಡ ದಾಯ ಸೈತನದಕ್ಕೆ ಎನ್ನೆಕ್ ಉದಾರ್ಮೆಂಚ ಕೊರ್ಪಾರು ಐತ ನಿನ್ನ ಲೆಕ್ಕ ತತ್ತದು ಪೊಡು ಬೂಕುಡು ತುಯಡ ತಿಕ್ಕು ಅವು ಆನಿಗನಗ ಐತ ಅವಸಮುತ್ತದು ನೊಂದು ಇತ್ತ ಎಂಕಲ್ ಅಂಚೆನೆ ಈ ಲೆಕ್ಕ ಇಂಚ ಮನ್ಪುಲ ಅಂದ್ ಪಂತಲ್ನ ಉಲಾಯಿಡಿತ್ತಿನ ದೇವೆರೆ ಅಂಚನಗ ಯಾಲ್ನ ಅರೆಗೆ ದೂರು ಬಾಡೋಡಾಪುಂಡು ಇತ್ತ ಈರು ಪನ್ಪುನ ಲೆಕ್ಕ. ಅಪಗ ನನ್ನ ಈಲ ಯಾನ್ಲ ಫಾತೆರ್ನೆ ಒಂಜಿ ನಾಟಕದ ರಂಗಡು ಉಚ್ಚಿದ ವೇಷವಾಡ್ನ ಈ ಮುಂಗುಲಿದ ವೇಷವಾಡ್ನ ಯಾನ್ ಅಪಗ ನನ್ನ ಈ ವೇಷ ಗಿರ್ಪಿಯರ ಮೂಲ ಆಪುಜಿ ಐಕೊಂಜಿ ಚೌಕಿ ಉಂಡು ಉಂಡು ಆ ಚೌಕಿಗೆ ನಿನ್ನನ್ನು ಹೋಯ್ತು. ಇತ್ತ ಚೌಕಿಗೆ ಪೋಪುಣೆಕ್ಕು ದುಂಬು ರಂಗಸ್ಥಳಡ್ ಆವಡಾಯಿನ ಬೇಲೆ ಆವಡ ಅವಡ್ಚ ಉಚ್ಚುವ ಮುಂಗುಲಿಯ ತೂ ಅನುಗ. ಮೂರು ಜಾಗ ನಿನ್ನನ್ನು ಕೈಲಾಸಗಲೆತ್ತೊಂದು ಬರ್ತದೆ ಯಾನ್ ಏರೆಂದು ಗೊತ್ತಾಂಡೈತೆ. ಚೌಕಿಗೆ ಎತ್ತಿವಕ್ಕ ನನ್ನ ಬಗೆ ದೇವರು ಇತ್ತ ಕೇಳೋಡ ನೀನು ಇತ್ತಗೇನು ಕಾಣುದ ಕ್ಷಣ ಶಿವನ ದಿವ್ಯ ರೂಪವ ಅಡಿಗೆರಗಿ ವಂದಿಸಿದನು. ಸುತ ಯಮರಾಯನು ದೇವದಿ ದೇವ ಶಂಕರನೇ ಕಾವುದೆನ್ನನು ಭಕ್ತ ಜನಶಂಕರನೇ ಬಾಸುರ ಭಸ್ಮ ವಿಲೇಪಿತ ಗಾತ್ರ ವಾಸುರ ಭಸ್ಮ ಲಿಪಿತ ಗಾತ್ರ ಭೂಸುರ ವಂದಿತ ಪಾವಕ ನೇತ್ರ ಮನ್ನಿಸೆನ್ನಪರಾಧವ ಸರ್ವೇಶ್ವರ ಮನ್ನಿಸೆನ್ನಪರಾಧವ ಶಂಕರ ಶಶಿಧರ ಗಜ ಜಮ್ಮಾಂಬರ ಬಂಗಾಧರ ಹರನೇ ನಂದಿವಾಹನ ನಾಗಭೂಷಣ ಚಂದ್ರಶೇಖರನೇ ಶಿವ ಶಿವ ಶಂಕರ ಶಂಭೋ ಶಂಕರ ಉಮಾ ಮಹೇಶ್ವರನೇ ಗಂಗಾಧರನೇ ಪರಮೇಶ್ವರನೇ ನೀಲಕಂಠ ಶಿವನೇ ಶಂಭೋ ಶಂಕರನೇ ಗಂಗಾಧರ ಹರನೇ ನಂದಿವಾಹನನೇ ಚಂದ್ರಶೇಖರನೇ ಜಯ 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 ಆ ಆ ಆ ಆ ಶಂಕರ ಆ ಆ ಓ ಶಂಭುದೇವರೇ, ಯಮಧರ್ಮ. ಭೂತಳು ಪ್ರೇತಳು ಕೂಷ್ಮಾಂಡಳು ಪಿಶಾಚಿಲು ಪ್ರಥಮರು ಗುಹ್ಯಕೆರು ಡಾಕಿನಿಯರು ಬೇತಾಳಿರು ಬ್ರಹ್ಮರಾಕ್ಷಸರು ವಿನಾಯಕರು ಈ ಬಗೆತ ಬೇತೆ ಬೇತೆ ನರಕ ನಿವಾಸಿಲಿಗೆ ರಾಜಾಯ ನೀಡ್ದಾದೆ ಇರೆಗೆ ಭೂತನಾಥೆ ಎಂದು ಪನ್ಪುನಂಚಿತ್ತನ ಪುದರುಂಡು ದೇವರೇ. ಇನಿ ಕಾಲೊಗಾನಗ ಲೋಕಡು ಕಾಲೆ ಎಂದು ಪನ್ಪುನ ಪುದರಡಿ ಎನನಲೆತ್ತಂಡ ಕಾಲಾಂತಕೆ ಎಂದು ಪನ್ಪುನವು ಏಪೊಗುಲ ಈರತ್ತೆ ಸ್ವಾಮಿ. ಅಂದಪ್ಪ. ಅಪಗಾಂಡ ಲೋಕಾಂದ ಪನ್ಪುನ ಈ ರಂಗಮಂಟಪುಡು ಪ್ರತಿವರಿಲ ನಾಟಕದ ಒಂಜಿ ಪಾತ್ರಧಾರಿ ಲೆಕ್ಕ ವ್ಯವಹಾರ ಮಲ್ಪುನಕಲು ಪನ್ಪುನಂಚಿತ್ತನ ಸತ್ಯ ಅಂದಂಡಲ ಲೋಕದ ವ್ಯವಸ್ಥೆ ಎಂದು ಪನ್ಪುನ ಒಂಜಿ ಉಂಡತ್ತೆ. ಆ ಪ್ರಕಾರವಾದ ಎನ್ನ ಕರ್ತವ್ಯನು ಯಾನ ಮಲ್ತೆ ನಾಂಡ ಮಿತ್ತ ಶಕ್ತಿಲು ಎಂಕ್ಲೆನೆ ಈ ಜಾಗಡ್ ಕುಲ್ಲಾಯಿನಕಲು ಎಂಕ್ಲೆನೆ ಕೇನು ನಕಲು ಇತ್ತಂದಾಂಡ ಅವು ನಿಕ್ಲತ್ತೆ. ಅಪಗಾಂಡ ಕೇನು ನಂಚಿತ್ತನ ನಿಕ್ಲೆ ಈ ಕಾಲಡು ಯಾನ ಮಲ್ತನ ಕರ್ತವ್ಯ ಅಂದ ಪನ್ಪುನವು ತಪ್ಪು ಅಂದಂದಾಂಡ ದಾಯೆಂದು ಪಂಡ ಈ ಪೊರ್ತುಡು ಈರಡೆಯಾನ ವಾದ ಮಲ್ಪೆರೆ ಜನತ್ತು ಏನನ್ನ ಕುಲ್ಲಾಯಿನ ಕ್ಲಿನಿಕಲ್ ಅಂದಂದಾಂಡ ಈ ಕಾಲುಡು ಯಾನ ದಯನೀಯವಾಯಿನ ಸ್ಥಿತಿಟು ವಿನಂತಿ ಮಲ್ತೊಂದುಲ್ಲೆ ದಾಯೆಗಿಂಚ ಮಲ್ತೊಂದುಲ್ಲರು ಎನ್ನ ದಾನೆ ತಪ್ಪಾಂಡು ಅತ್ತು ಈ ಒಂಜಿ ಕರ್ತವ್ಯಡು ದಾದಾಂಡಲ ವಿಶೇಷತೆ ಉಂಡ ತೆರಿಪವಡುಂದು ಎನ್ನ ಭಿನ್ನಯ. ಯಮಾನಿನರ್ದು ವಾ ಅಪರಾಧಲಾತುಚ್ಚಿ. ಇಂದು ಮರುಗುವ ಯಮನ ಕಾಣುತ್ತ ಇಂದು ಮರುಗುವ ಯಮನ ಕಾಣುತ್ತ ಕಂತು ವೈರಿಯು ನಗುತ ನುಡಿದನು ಕಂತು ವೈರಿಯು ನಗುತ ನುಡಿದನು ಮುಂತೆ ಮರುಗದೆ ನಿನ್ನ ಕಾರ್ಯವಾಗ ಮುಂದೆ ಮರುಗದೆ ನಿನ್ನ ಕಾರ್ಯವಾಗ ನಡೆಸು ಸಂತಸದಿ ಮರುಗದಿರು ಮಗನೇ ಮರುಗದಿರು ಆ ಯಮಧರ್ಮ. ಶಿವದೇವರೇ. ಮರುಗದಿರು ಒಂದು ಈತೇ ಫಣಿ ಪಂಡು ಧ್ಯಾನ ಪಾತೆರ ಉಂತಾವಳಿ. ಆಂಡ ಮರುಗದಿರು ಬರಿದೆ ಎಂದು ಫಣೋಡಾಪುಂಡು. ಅಪಗಯನ ಪೊಕ್ಕಡೇ ದುಃಖ ಮಲ್ಪುಣಿಂದ ಅರ್ಥನ ಅತ್ತ ನಿನ್ನ ಕರ್ತವ್ಯಡಿ ತಪ್ಪು ಮಲ್ತು ಇಜ್ಜ ಇಜ್ಜಿ ಬೊಕ್ಕ ನಿಕ್ಕ ಅಪರಾಧಿ ಪ್ರಜ್ಞೆದಾಯಿ ಈರೆ ಕೈಡ್ದು ಈ ಶಿಕ್ಷೆ ಬಡೆ ಪುಳೆ ಕಾಣತ್ತ ಹೌದಾಯ್. ನಿನ್ನನು ಚುಚ್ಚೊಂದು ಕೈಲಾಸ ಮುಟ್ಟ ಬರ್ತದೆ ಮುಂಗುಲಿ ರೂಪಡಿ ಯಾನ ಬತ್ತ ನಡೆದಾರೆ ಶಿವನ ರೂಪಡೇ ಬರ್ತದೆ ಎನ್ನ ನಂದಿನ ಬೆರಿಟು ನಿನ್ನನ್ನು ಹುಲ್ಲ ಒಂದು ಬರ್ತದೆ ಅನ್ನದಾನು. ಹಾ ಹಾ ದೇವರು ಆ ರೂಪಡು ನಿನ್ನನ್ನು ಕನ ಬತ್ತಲ್ಲ ಕೈಲಾಸ ಐತು ನಿಕ್ಕ ಬೇನೇನೋ ಬೇಜಾರು ಸಂತೋಷನೇ. ಅಂಚಂದು ಜಾತಿ ವೈರ ಅಂದಂದಾಂಡ ಉಚ್ಚು ತೂ ಮುಂಗುಳಿ ತೂಂಡ ಬಿಡ್ಪುಂಡ ಉಚ್ಚು ಒಂದೇ ಉಡ್ಪುಂಡ ಅಪಗಂಡ ದಾಲ ಮಲ್ಪಂದೆ ಜಾಗ್ರತೆ ಹೋಯ್ತೊಂದು ಒಯ್ದಾರು. ಈ ಚಿಂತೆ ಮಲ್ಪೋಡು ಚಿಂತೆ ಏನು ಅನ್ಕೊಂಡ್ರೆ ಚಿಂತೆ ಬತ್ತು ನಾನು ಯಾನೀ ಕರ್ತವ್ಯ ಮಲ್ಪೇರ ಅರ್ಹೇನೋ ಅನರ್ಹೇನೋ ಅವೇ ಬೇಜಾರು ಮನಸ್ಸು ಉಪ್ಪುಂಡು. ಖಂಡಿತ ನಿನ್ನ ಆತ ಅರ್ಹೆ ಈ ಸ್ಥಾನಕ್ಕೆ ಬೇತೆ ಏರ್ಲೈಚ್ ಅಡಗೆ ನೂದೆಗೆ ನೂದು ಸಮ. ಆಂಡ ಪ್ರತಿಯೊಂಜಿ ನಿಯಮಗಳ ವಿಶೇಷ ಸಂದರ್ಭಕ್ಕೂ ವಿಶೇಷ ನಿಯಮ ಅಂದುಪ್ಪುಂಡು. ಒಂದು ಅಂಚಿನ ವಿಶೇಷ ಸಂದರ್ಭದ ಕಥೆ ಒಂಜಿ ಮದ್ಯದ ತುಂಡು. ಓಹೋ ಆ ವ್ಯಕ್ತಿ ನನಲ ಒಂಜಿ ಜನ್ಮ ಪಡೆಯೋಣ ನೇರ್ದಾರ ಚಾಂಗಳಾದೇವಿನ ಗರ್ಭಕ್ಕೆ ಸೇರಿದಿ ಆಯಗ ನನಲ ಒಂಜಿ ಜನ್ಮ ಉಂಡು. ಭೂಮಿಡು ಪುಟ್ಟೋಡಾಯನೆ ಆಯನ ದುಂಬುದ ಕರ್ಮ ಗಾಬರೇನೆ ಅಂಚಾದು ಇಂದು ಕೇವಲ ಯಮನ ಲೆಕ್ಕಾಚಾರಗ ಬರ್ಪುನ ಕಥೆ ಎತ್ತು ಯಮನ ಲೆಕ್ಕಾಚಾರದ ಮೀರ್ನ ಅಂಚಾದ ಆ ಲೆಕ್ಕ ಎನಡ ಉಂಡು ಐನ್ ಯಾನು ಯಾನೇ ಸರಿ ಮಲ್ಪೆ ಈ ನಿನ್ನ ಕೆಲಸ ತತ್ವ ವಿದ್ಯಾ ಅತೃಪ್ತಿ ನಿಕ್ಕ ಸ್ವಾಮಿ ಏತ ಮಲ್ಲ ಲೆಕ್ಕದ ಯಾನಂದಿಡ್ಲ ಇಂದು ಅಂದಾತ ಸ್ವಾಮಿ ಇಂದು ತೋಜೆರೆ ನಿಕ್ಲಡೆಗೇ ಬರುಡು ಅಂದ ಅಂಚಾನಗ ಅಕೇರಿದ ಮಲ್ಲ ಲೆಕ್ಕದಾರಿ ಈರೆ ಅಪಗಾಂಡ ಎನ್ನ ಲೆಕ್ಕೊಡ್ದು ಮೀರ್ನ ಈರ್ನ ಲೆಕ್ಕೊಡಿತ್ತಿನ ವಿಷಯ ಅಂದಂದಾಂಡ ಇಂದು ಪೂರ್ವದ ಕತೆಗೆ ಸಂಬಂಧ ಆಯಿನ ಅಂಚಿನನೇ ಪ್ರಕರಣ ಅಂದ ಪಗ ಸ್ವೀಕಾರ ಮಲ್ಪೊಡು. ಎನ್ನ ಅಪರಾಧ ಇಜ್ಜಿಂದ ಈರು ತೀರ್ಪು ಕೊರ್ನಡೆಗೆ ಎಂಕ ಸಮಾಧಾನ ಆಡು. ಅವ್ವೇ ಸ್ಥಾನಡು ಇದೆ ಮುಟ್ಟ ಎಂಚ ಕರ್ತವ್ಯ ಪರಾಯಣೆ ಆದಿ ಇತ್ತಾನ ಎಂಚ ಸತ್ಯದ ಮೋಣೆ ಆದಿ ಇತ್ತಾನ ಅಂಚನೆ ದೀರ್ಘಕಾಲ ನಿನ್ನ ಅಧಿಕಾರಾವಧಿನ ಹೊಂದೊಂದು ಫಲ ಆವಡು ಧನ್ಯಾಯ ಎಂದು ಬಂಡದೀರ್ನ ಪಾದಗು ಪಿರವರಾಯನ ಪುಡ್ಯಪಾಡೊಂದೇ ಈ ಜೀವಾತ್ಮ ನನ್ನ ದುಮ್ಮುಗು ವಾ ಕಜ್ಜೋನು ಮಾತ ಮಲ್ಪುಡ ದೇನು ಆಶ್ಚರ್ಯಡು ಯಾಲ್ನಾತು ಒಂದು ಸರಿ. ಹುಣ್ಣಿಮೆಯ ಚಂದ್ರನಂದದಿ ಬೆಳೆಯ ದಿನ ದಿನಕ್ಕೆ ಚಿಣ್ಣ ನಿಂಗೈದು ವತ್ಸರಗಳೆಯ ಶಿವನಾಮ ಪುಣ್ಯದಿಂದೊದಗೆ ಸಕಲ ಶಾಸ್ತ್ರವ ತಿಳಿಸೆಯಲ್ದೆನುತ ಸಿರಿಯಾಳನು ಎಣ್ಣಿಕೆಯ ಪೂರೈಸುತ್ತಿರಿ ಸಿರಿ ಚಾಂಗಳೆಯ ಕರೆದು ಪೇಳಿದ ಜಂಗಮರ ಅರಸುತ ಬರುವೆನೆಂದೆನುತ ಸಿರಿಗೇಳ ಚಾಂಗಳ ಸ್ವಾಮಿ ಬದುಕಡೆ ಏತೋ ಲೆಕ್ಕಲಿನ ನಮ್ಮ ತೂಪ ನಮ್ಮ ಮಲ್ಪ ಅಂದ್ ಆಂಡ ವಾ ಲೆಕ್ಕ ಎಂಚ ಏತು ಪನ್ಪುನೆತ ತೀರ್ಮಾನ ಅವು ಮಿತ್ತಿತ್ತಿನರೆಗೆ ಬುಡ್ನ ಸತ್ಯ ಲಯಕರ್ತರು ಲಯ ಪನ್ಪುನಲ್ಪ ಇಜ್ಜಿಂದ ಮಲ್ಪುನ ಅಂದ್ ಒಂಜಿ ಸ್ಥೂಲ ನೋಟೋಡು ತಿಕ್ಕಂಡಲ್ಲ ಸೂಕ್ಷ್ಮ ನೋಟೋಡು ಪೂರ ಸಮ ಮಲ್ಪುನಾರು ಅಂದರ್ಥ. ಅಂದ್ ಲಯ ಪನ್ಪುನವು ಅಂತ್ಯನೇ ಅಂದನ್ನಾಂಡ ಪಾತೆರ್ನ ಪಾತೆರೆಗೊಂಜಿ ಲಯ, ನಡಪುನ ನಡಕೆಗೊಂಜಿ ಲಯ, ಪನ್ಪುನ ಪದ್ಯಗೊಂಜಿ ಲಯ, ಬಾರ್ಸಾವನ ನುಡಿತಗೊಂಜಿ ಲಯ ಪನ್ಪುನಿಗೆ ಅರ್ಥದಾದ ಅಪಗ ಸಮ ಮಲ್ಪುನ ಒಂಜಿ ಸರಿ ತೂಕೊಡು ಕೊಣಪುನ ಅಂದರ್ಥ. ಬದುಕಡೆ ಏತೋ ರಾತ್ರಿ ನಿದ್ರೆ ಬಿಡ್ತಾಯಿ, ಏತೋ ರಾತ್ರಿ ಚಿಂತನೆ ಮಲ್ತೊಂದಿತ್ತ, ಏತೋ ರಾತ್ರಿ ಚಿಂತೆ ಮಲ್ತದ ಸತ್ಯ ಸಂಸಾರಡು ಸಂತಾನ ಆಯ್ಜತ್ತ ಅಂದು ಯಾ ನಾನೆಂಜಿ ಪಾತೆರೆ ಪಂಡಿತ್ತೆ ನಿನಡ ದೇವರಿಗೆ ಮನಸ್ಸಿತ್ತಂಡ ಎಂಚಲ ಕೊರುವೇರು ಎಂದು ಅಂದ್ ತೋಲಾ ನಮಕ್ ಬಾಲೆ ಆತೆ 5 ವರ್ಷ ಪ್ರಯಾಣ ಅಂದ್ ಮಾತೆಲ್ಲ ಪಂಡೇರು ಪುಣ್ಣಮದ ಚಂದ್ರ ಲೆಕ್ಕ ಉಲ್ಲೆ ಎಂದು ಅಂದ್ ಪಂಡ ಅರಲ್ದನ ಮೋನೆ ಷೋಡಶ ಕಳಾಪೂರ್ಣ ಸಮಸ್ತ ಓಷಾದಿಗಳ ತಂಪುದ ಪನ್ನೀರು ಕೊರ್ಪುನಂಚಿನ ಚಂದ್ರದೇವರ್ನ ಪೂರ್ಣ ಕಲಿಟ್ಟು ಭಾರೀ ಪೊರ್ಲುಡೆ ನಮ್ಮ ಬದುಕುಗೊಂಜಿ ಆಸರದ ಉಸುರುದ ಲೆಕ್ಕಾತೆ ಅಂದಂದು ಎಂಚ ಪುದರು ಎಂಚ ಪುದರು ಎಂದು ಕೆಂಡ ಸಿರಿಯಾಳಗು ಬುಕ್ಕ ಚಾಂಗಳೆಗು ಆಯಿನ ಮಗೆ ಚಿಲ್ಲಾಳೆ ಅಂದ್ ಚಿಲ್ಲಾಳೆ ಚಿಲ್ಲರೆ ನರಮನಿ ಆಯರ ಬಲ್ಲಿ ಪಂಡದು ಎಲ್ಲಿ ಹಿಡ್ದು ಬುಕ್ಕನೇ ನಮ್ಮ ಆಗ ಕೊರ್ಪುನಂಚಿನ ಪಾಠ ಅವು ಅತನ ಇಲ್ಲದ ಸಂಸ್ಕಾರ ಅವು ಆಯೆ ಕುಲ್ಲುನಲ್ಪ ಲಕ್ಕನಲ್ಪ ಉಂತುನಲ್ಪ ಪೋಪುನಲ್ಪ ಪಾತಿರುನಲ್ಪ ಪ್ರತಿ ಒಂಜೆಟ್ಲ ಒಂಜಿ ಸಂಸ್ಕಾರನು ನಮ್ಮ ತೋಜಯನಕಲು. ಜೋಕುಲು ಎಲ್ಲಿ ಒಪ್ಪುನಗನೇ ಅವು ಸರಿಯಾದ ಬುಳೆಂಡ ಮಾತ್ರ ಅವು ಮಲ್ಲೆ ಆಯನ ಹಿಡಿದಕ್ಕಲ್ಲ ಅವು ಉಪ್ಪುಂಡು. ಜೀವನಡು ಮಧ್ಯಾವಧಿಡು ಬತ್ತದ ಪೋಪುನಂಚಿನ ಕೆಲವು ವಿಷಯಗಳು ನಮಕ್ ನೆನಪು ಪೂಜಿ ಎಲ್ಲಿ ಒಪ್ಪುನಗದವು ಏಪಲ ನೆನಪುಪ್ಪುಂಡು. ಗಿಡವಾಗಿ ಬಗ್ಗದ್ದು ಮರವಾಗಿ ಬಗ್ಗೀತೆ ಎಂದು ಒಂಜಿ ಪಾತೆರ. ಅಂಚೆ ಎಲ್ಲಿ ಒಪ್ಪುನಗನೇ ಬೋಡೈನಾಥ ಶಿಕ್ಷಣ ಸರಿ ಕೊರ್ಂಡ ಅವು ಶಿಕ್ಷದ ರೂಪಡ್ಲ ಕೆಲವು ಸರ್ತಿ ಕೊರ್ನುಂಡು. ತಪ್ಪು ಮಲ್ತನ ನಮ್ಮ ಮಗೆಯಿಂದತ್ತು ಬುಕರಿನ ಮಗೆಯಿಂದತ್ತು ತಪ್ಪು ತಪ್ಪೇ ಅಂಚಲ ತಿದ್ದುದು ನಮ್ಮ ನಡಪಾದ. ಅಂಡ್ ಆನಿಡ್ದು ಬುಕ್ಕ ಇನಿ ಮುಟ್ಟಲ ಒಂಜಿ ವ್ರತಾಂದ್ ಒಂಜಿ ವಿಷಯನ ಸ್ವೀಕಾರ ಮಲ್ತನೆ. ಜಂಗ ಮೇರೆಗೆ ದಾದ ಆಂಡಲ ಕೊರಂದೆ ಯಾನು ನೀರು ಮುಟ್ಟುನ ಅತ್ತು ಅತ್ತೆ ದಾಯಗ ಇಂಚಾಂಡ ದಾನ್ನ ರಡ್ಡು ಮೂಜಿ ದಿನ ಆಂಡ್ ಒರಿಯೇ ಆಂಡಲ ನಮ್ಮ ಊರುಗು ಬರೊಂದಿಜ್ಜೇರು. ಜಂಗ ಮೇರೆ ಪೂರ ದೇಶಾವರಿ ಒಡೆನಾ ತಿರುಗಾಟకు ಪೋತೇರಾ ಅತ್ತೆ ನಮ್ಮ ಊರುಗು ಬರಿಯರಕಲಿಗೆ ಮನಸ್ಸಿಜ್ಜ. ನಮ್ಮ ಮಲ್ತನಂಚಿನ ಪೂಜೆ ಪುರಸ್ಕಾರ ಕೊರ್ಪುನಂಚಿನ ವ್ಯವಸ್ಥೆ ಅದೆಲ್ಲ ಕಡಿಮೆ ಆದ ಅಂಚ ಉಂಡ ಎಂಚಿನಂದ ಅರ್ಥ ಒಂದಿಜ್ಜಿ. ಶಿವಜಂಗ ಮೇರೆಗೆ ದಾದಾಂಡಲ ದಾನ ಮಲ್ಪಂದೆ ವನಸು ಕೊರಂದೆ ನಮ ನೀರು ಮುಟ್ಟು ಲೆಕ್ಕಜ್ಜಿ ಇಲ್ಲಡೆ ಬತ್ತಿಜೇರ್ನಾಂಡ ಇಲ್ಲಡೆ ಕೊಂದೊರಡಕ್ಲೇನು ಅತ್ತೆ ಚಂಗಲ ಸ್ವಾಮಿ ಇಲ್ಲಲಿತ್ತನು ಯಾನು ಒಂಜಿ ತಿರುಗಿದು ಊರೊಮ್ಮೆ ಸುತ್ತುದು ಓಲಾಂಡಲ ಉಳ್ಳೇರಾನ್ ಏನೆಲ್ಲ ಜನ ಕಡಪುಡ್ದು ಓಲು ಉಳ್ಳೇರ್ಲೆ ತೊಂಬಲೆ ಪನೊಲಿ ಅವು ಮುಖ್ಯತ್ತು ನಮ್ಮ ಆರಾಧನೆ ಮಲ್ಪುನಿ ಒಂಜಿ ಕೊರ್ಪುನವು ಪನ್ಪುನವು ಅಭ್ಯಾಸ ಬಲ ಅಂದತ್ತು ನಮ್ಮ ಅನುಷ್ಠಾನ ಮಲ್ಪುನಂಚಿನ ವಿಷಯ ಅವು ಅಂಚಾದ ಯಾನೇ ಪೋದು ಜಂಗ ಮೇರೆ ಓಲಾಲ್ನ ಉಳ್ಳೇರ್ನಾಂಡ್ಲ ಅಕಲ ಕಾರ್ ಪತ್ತದು ಕಾರ್ ದೆಕ್ಕದು ಅಕಲ ಒಣಸುಗಲೆ ತೊಂಬರ್ಪೆ ಆವು ಸ್ವಾಮಿ ಅಡೆ ಮುಟ್ಟ ಜಾಗ್ರತೆ ಆವ ಬಾಲೆಡ ಬೋರ್ಡನ್ನ ಪೊರ್ತು ಕಳೆಯರೆ ಪಾತಿರುಂದು ಆಯ್ನಾತ ಬೇಗ ಬೇಜಾರ ಮಲ್ಪಡ ಬರ್ಪೆ. ಕಂಡನಿ ಜಂಗಮ ದಂಪತಿನಲ್ಲಿ ತುಂಬತ್ತು ಅಕ್ಲೇಗ ಒನಸು ಬಾಡು ಇಂಚಂದು ಎನ್ನಿದು ಓಲ್ಲ ಇಜ್ಜಂದಿನ ವೇಳೆಗೂ ಓವೇ ವಸ್ತು ನಂಗೆ ತಿಕ್ಕೊಡುಂದಾಂಡ ಅವೆ ನಾಡೋಡುಗೆ ನಮ ನಾಡುಂಡಾಲನ ತಿಕ್ಕುವನ ನಂಬಳಿಕೆಡಿಯನ್ನ ಕಂಡನಿ ಪೋದು ಗಳಿಗೆ ಗಳಿಗೆ ಹೆಚ್ಚಾವೊಂದುಂಡು ಮಧ್ಯಾಹ್ನ ಕಡತೊಂದುಂಡು ಆಂಡ ನನಲ ಜಂಗಮ ದಂಪತಿನ ಕಣಲಿಕೆ ತೂಪಿಲೆ ಕಜ್ಜಿ ಅಕ್ಲೆಗೆ ಒನಸು ಬಾಡಂದೆ ಎನ್ನ ಕಂಡನಿ ಉನ್ಪಿಲೆ ಕಜ್ಜಿ ಯಾನು ತಿನ್ಪಿಲೆ ಕಜ್ಜಿ ಆಂಡ ಎಂಕುಲು ಮಲ್ಲಕುಲು ಆಂಡ ಎಂಕುಲು ಬಡವನು ಎಂಚಾಣ್ಲ ಕಟ್ಟೋಣ ಆಂಡ ಎನ್ನ ಬಾಲೆ ಚಿಲ್ಲಾಳೆ ಎಲ್ಲೆ ಬಾಲೆ ಆ ಬಾಲೆನಾಳ ಉನ್ಪೋಡತ್ತ ಬಾಲೆ ಚಿಲ್ಲಾಳ ಅಮ್ಮ ಮಗನಿ ಬಾರೋಗೋ ಮುದ್ದು ಚಿನ್ನವೇಗೆ ಮಗನ ಮಗನೇ ಮಗನ ಮಗನಿ ಬಾರೋ ಮುದ್ದು ಚಿನ್ನವೇ ಮುದ್ದು ಚಿನ್ನವೇ ಸುಗುಣ ಉಳ್ಳೋನಿ ಶೀಘ್ರದಿಂದಲೇ ಸುಗುಣ ಉಳ್ಳು ನೀ ಶೀಘ್ರದಿಂದಲೇ ಸೊಗಸಿ ನಿಲ್ದಲ ನುಡಿದ ಬಾಲ ವಿಗಡ ತಾನು ಸೊಗಸಿ ನಿಲ್ದ ನುಡಿದ ಬಾಲ ವಿಗಡ ತಾನು ಸೊಗಸಿ ನಿಲ್ದಲ ನುಡಿದ ಬಾಲ ವಿಗಡ ತಾನು ಮಗನಿ ಬಾರೋ ಮುತ್ತು ಚಿನ್ನವೇ ಸುಗುಣ ಉಳ್ಳೋನಿ ಶೀಘ್ರದಿಂದಲೇ ಸೊಗಸಿನಿಂದಲ ನುಡಿದ ವಿಗಡ ತಾನು ಮಗನೇ ಬಾರು ಮಗನೇ ಮಗನೇ. ಅಮ್ಮ ಬಾಳೆ ಶಿಲ್ಲಾಳ ಕಾರ್ ಅಡ್ಡ ಬೂರೊಂದೆ ಅಮ್ಮ. ಲಕ್ಕೋನ ಮಗ. ದಾದಲೆತ್ತಾರಮ್ಮ ಏನಾಡು ದಾದ ಅವಡು ಪಲ್ಲೆ. ಬಾಲೆ. ಅಮ್ಮ. ಎನ್ನ ಜೀವನೇ ಏಳಿಗಾನಿ ನಡೆದು ಬೌಲಿ. ದಾಯಬಂಡ ಅವೇತೋ ಸಮಯ ಜೋಕುಲು ದಾಂತಿ ನಡೆದು ಬೊಕ್ಕ ಆ ಮೂಜಿ ಕಣ್ಣದ ಉಳ್ಳಾಯನ ದಯಟು ಪುಟ್ಟಿನಾಯಿ ಆಂಡ ಬಾಲೆ ಇನಿಕಾನಗ 5 ವರ್ಷ ಜಿಂಜೊಂದು ಬತ್ತ ನಿಕ್ ಆಂಡ ಇನಿ ಪ್ರತಿ ಒಂಜಿ ವಿಷಯ ಎಲ್ಲ ನಿಕ್ ಗೊತ್ತುಂಡ ಗೊತ್ತಿಜ್ಜ ಅಂತ ಪಂಡ ಸಾಧ್ಯಜ್ಜಿ. ದಯಬಂಡ ಕೆಲವು ಗೊತ್ತುಂಡು ಕೆಲವು ಗೊತ್ತಿಜ್ಜಿ. ಆಂಡ ಇನಿಕಾನಗ ನಮ್ಮ ಅರಂತಡದ ನಿಯಮದಾದ ಅಂತ ನಿಕ್ ಗೊತ್ತುಂಡ ತಮಗ. ಏನಾಂಡ್ಲ ಒಂಜಿ ಜಂಗ ಮೇಲೆ ಬತ್ತದ ಅಕಲು ವನಸು ಮಲ್ಪೊಡು ಅಕಲು ವನಸು ಮಲ್ತಿನೇರ್ದ ಬೊಕ್ಕ ಎಂಕುಲು ನೋಡು ಅತ್ತ ಆಂಡ ಇನಿಕಾನಗ ಕೆಲವು ದಿನಾಡು ಮೂಜಿ ದಿನಾಡು ಒಂಜೇ ಒಂಜಿ ಜಂಗ ಮೇರೆ ತೂತಿನಕಲು ನಮತ್ತು ಅಕಲಿನ ವನಸು ಬಾಡಿನ ಯೋಗ ಭಾಗ್ಯ ನಂಗೆ ತಿಕ್ಕದಜಿ. ಇಂದೇನೆ ಗೊತ್ತಾನ ನಿನ್ನ ಅಪ್ಪಾಜಿ ಜಂಗಮ ದಂಪತಿನ ಜಂಗಮೇರ ಇತ್ತಿನ ಓಲಾಣ ನಾಡೊಂದು ಬರ್ಬೆ ಪಂಪಿನ ಉದ್ದೇಶಡು ನಾಡು ಕಡತದು ಬೋದಾತನು ಬಾಲೆ. ಮಧ್ಯಾಹ್ನ ಕಡತಂದು ಬತ್ತುಂಡು ಈ ಬಾಲೆ ನಿನ್ನ ಮೋನೆ ತುಂಡ ಇಂಕ ಬಡವು ಇಜ್ಜಿಂದ ಅಂಡಲ ನಿಕ್ಕ ಬಡವಾಪುಜ ಮಗ ಬಲೆ ಬಲ ಮಗ ಅಲ ಒನಸು ಬಲಸುವೆ ಬಲ ಮಗ ಈ ಒನಸು ಮಲ್ಪ ಬಲ ದಾದಮ್ಮ. ಏನಲಿಂದ ಚಿಲ್ಲಾಡ ಜಂಗಮರುಣದೆನ್ನ ಅಮ್ಮ ಅಮ್ಮ ಏನಲಿಂದ ಚಿಲ್ಲಾಳ ಜಂಗಮರುಣದೆನ್ನ ಜನಕನು ಉಣಲಾರ ಜಂಗಮರುಣದೆನ್ನ ಜನಕನು ಉಣಲಾರ ಜನಕ ನುಣದೆ ನೀನು ಉಣಲಾರಿ ಜನಕನ್ ಉಣದೆ ನೀನು ಉಣಲಾರಿ ನೀನುಣದೆನಗಿ ನೀನಿನದೆನಗಿ ಊಟ ಸೇರದು ತಾಯಿ ನೀನು ಉಣದೆ ಎನಗೆ ಊಟ ಸೇರದು ತಾಯಿ ಎನಲೆಂದ ಚಿಲ್ಲಾಡ ಜನನಿ ಜನನಿ ಜನನಿ. ಅಮ್ಮ ಬಾಲೆ. ಅರಮನೆಟ್ಟು ಮಾತೆಲ್ಲ ಈತಿನೆಟ್ಟು ಸಂತೋಷೋಡೆ ಇತ್ತೀರಿ. ಆಂಡ ಮೂಜಿ ದಿನೋಡು ದಿಂಚಿ ನಮ್ಮ ಅರಮನೆ ಕತ್ತಲಾತನೆ ಅಂದ ಮಗ. ದಾಯಬಂಡ ಅಮ್ಮೇರನ ಮೋನೆಡು ಮುಗುಳು ತೆಲಿಕೆ ತೋಜೋಡು ನಾಂಡ ಜಂಗಮೇರೆಗೆ ಉಪ್ಪು ಕೊರಿಯರ್ನ ಮಾತ್ರ ಅಕ್ಲಿನ ಆತಿಥ್ಯ ಕೋರ್ನ ಮಾತ್ರ ಆರ್ನ ಮೋನೆಡು ಮುಗುಳು ತೆಲಿಕೆ ಇರ್ಪುಣು ಅಂದ ಮಗ. ಇಜಿನ ಮೋಣೆ ಬಾಡುಡು ಆರ್ನ ಮೋಣೆ ಬಾಡುಡು ನಾಂಡ ಇರ್ನ ಮೋಣೆ ಕಪ್ಪಾಪುಣು. ಅಮ್ಮ ಮನಸ್ಸಿಡು ಬೇನೆ ಒಂದು ಬಾಲೆಗೆ ಬೇನೆ ತೆರಿಪೇರ ಬಲ್ಲಿಂದು ಸಂತೋಷಡು ತೆಲ್ತೊಂದು ತೆಲ್ತೊಂದು ಉಣುಮಗ ಅಂದ್ ಈರ್ ಪನ್ಪರ್. ಈರ್ನ ಪ್ರೀತಿದ ಮದ್ಯೊಡು ಯಾನ ಬೂರ್ದು ಯಾನ ಒಣಸು ಮಲ್ತೆಂದ ಆಂಡ ಅವು ಏತ್ ಸರಿಯಮ್ಮ. ಈ ನಾಡ್ದ ಅರಸುಲು ಎನ್ನ ಅಮ್ಮೆರು ಆರು ಈತನೆಟ್ ನುಪ್ಪು ಮುಟ್ಟದಿಜ್ಜೇರು ಮೂಜಿ ದಿನ ಆಂಡ್. ಆರು ನುಪ್ಪು ಮುಟ್ಟಂದನೆಕ್ಕೆ ಈರನು ಉಂತಿಜಾರು ಅಂದು ಮಗ. ಆತೆ ಅತ್ತಮ್ಮ ನಿಖಿಲ್ ಇರುವೆರು ಉಣನ್ನತ್ತು ಅರಸುಲ್ನ ನೆರೆಲೆ ಎಂಕ್ಲ ಬದುಕುಂದು ಎನ್ನಿದಂಚಿನ ನನ್ನಮ್ಮನ ಆಡ್ದ ಪ್ರಜೆಕ್ಲು ಇನಿಕ್ ಮೂಜಿ ದಿನ ಆಂಡಮ್ಮ ಉಣಸು ಮಲ್ಪಂದೆ. ಅಂದು ಮಗ. ಅಕ್ಲು ಮಾತೇರ್ಲ ಉಪವಾಸಡು ಇಪ್ಪುನ ಪೊರ್ತುಗು ಬಾಲೆ ಪನ್ಪುನ ಮೋಕೆನ ದೀದಿ ಎನ್ನ ಸಂತೋಷಕ್ಕೆ ಬೋಡಾದು ಎನ್ನ ನೆಮ್ಮದಿಗೆ ಬೋಡಾದು ಬಾಲೆ ಈ ಉಣು ಒಂದು ಪಣ್ಣಗ ಈರ್ನ ಮಗೆ ಎತ್ತಮ್ಮ ಯಾನು ಈರ್ನ ಮಗೆ ಯಾನು ಉಣುಲಿಯಾ ಸರಿಯ ಒಂದು ಕತ್ತಲೆ ಕಬಿದಿತ್ತಂಚಿನ ಈ ಅರಮನೆಟ್ ಏಪ ಬೊಲ್ಪು ತೋಜುಂಡ ಏಪ ನೆಮ್ಮದಿದ ಬದುಕು ತಿಕ್ಕುಂಡ ಆನಿಯೇ ಮಾತೆರ್ಲ ಸಂತೋಷಡು ಕುಳ್ಳು ನೋಡಮ್ಮ. ನಾಡ್ದ ಪ್ರಜೆಗಳು ಅರಸುಗು ಬೋಡಾದ ಕಂಕಣ ಬದ್ಧಿರಾದ ಅಕ್ಕಲ್ಲ ಉಪವಾಸಡುಳ್ಳಿರ ಅಣಗ ಅಕ್ಕಲ ಮಧ್ಯೋಡು ಯಾನ್ಲ ಪ್ರಜೆಮ್ಮ ಯಾನ್ಲ ಅಕ್ಕಲ್ನ ಬೆರಿಯನೇ ಪೋಡಾಯನೆ ಯಾನ್ ಈ ಮಣ್ಣದ ಸೇವಕಿ ಅರಸು ಮಗೆಯಿಂದ ಆಂಡಲ ಅರಸುಲ್ನ ಸಾದಿನ ಪತ್ತದ ಪ್ರಜೆಕ್ಕಲು ಬಣ್ಣಗ ಆ ಪ್ರಜೆಕ್ಕಲು ನೊಟ್ಟು ಯಾನ್ಲ ಸೇರ್ದ ಆವಡ ತಂದೆ ಅಕ್ಲೇನು ವಿರೋಧಿಸವಣ ಸರಿಯತ್ತಮ್ಮ. ಆಯನ ದಾತ್ರ ಬುಡ್ಚಮ್ಮ ಏನನ್ನು ಒತ್ತಾಯ ಮಲ್ಪಡೆ ವಾ ಕಾರಣಗಳ ನಿಖಲು ಉಣಂದೆ ಪ್ರಜೆಕ್ಕಲು ಉಣಂದೆ ಜಂಗಮೇರು ಉಣಂದೆ ಯಾನ್ ಉಣುಪುಜಿ ಉಣುಪುಜಿ ಉಣುಪುಜಿ. ಬಾಲೆ ಅಮ್ಮ ಹಠ ಮಲ್ಪಡ ಮಗ. ಹಠ ಅತ್ತಮ್ಮ ಸಮಯ ಕಡತಂಡು ಈ ಎಲ್ಲೇ ಬಾಲೆ ವಾ ವಿಷಯ ಇತ್ತನಲ್ಲ ನಿಕ್ಕವು ಗೊತ್ತಾವಂದೆ ಪೋವು ಆಂಡ ಶಾಸ್ತ್ರ ತತ್ವ ನಿಯಮ ಮಾತರ ಅಂದನ್ನಾಳಲ್ಲ ಈ ದೇವರೇ ಸಮಾನ ಅಂದ ಏನಿದೆ ಅಂಕಲು ಜೋಕಳ್ಳ ಒವ್ವೇ ಒಂಜಿ ಕಲ್ಮಶ ಉಪ್ಪುಜಿಗೆ ಆಂಡ ಈ ಬಡವು ಕಟ್ಟೊಚ್ಚಿ ಮಗ ಉಲ್ಲ ಮಗ ಉಲ್ಲ. ಅಮ್ಮ ಈರು ಏತು ಒತ್ತಾಯ ಮಲ್ತಂಡಲ್ಲ ಎಂಕ್ ಒಣಸು ಮಲ್ಪೇರು ಮನಸ್ಸು ಒಪ್ಪುಜಮ್ಮ. ದಯ ಪಂಡ ಜೋಕ್ಲ್ನ ಮೋಣೆನ ತೂದು ಅಪ್ಪೆಗೆ ವಾ ಕಾರಣಗಳ ಸಹಿಸೊಂಡ್ರೆ ಆಪುಜಿ. ಯಾನ್ ಈರ್ನ ಎದುರುಡು ಇತ್ತಿನ ತೈರಿಗೆ ಮನಸ್ಸಿಗೆ ಬೇನೆ ಆಪುಣು ಯಾನ್ ಮೂಲುಂತು ಜಮ್ಮ ಯಾನು ಗುರುಮಠಕ್ಕೆ ಪೋಪೆ ಗುರುಕಲ ಕೈ ತಲಿಪ್ಪೆ ಅವಲ ಅಧ್ಯಯನ ಮಲ್ತೊಂದಿಪ್ಪೆ ಗುರು ಅನುಗ್ರಹದ ಮಧ್ಯೋಡಿ ಇಪ್ಪುಂಚಿನ ಪೊರ್ತಿಗೆ ಎಂಕ್ ಬಡವು ವಾವಂದಮ್ಮ. ಜಂಗಮೇರು ಬತ್ತದು ಉಂಡೇರಂದು ಪಂಡ ಸುದ್ದಿ ಎಂಕ್ ತಿಕ್ಕು ನಡೆ ಮುಟ್ಟ ಯಾನ ಅರಮನೆಗೆ ಬರ್ಪುಜಿ ಯಾನ ಗುರುಮಟ್ಟೊಟ್ಟಿ ಇಪ್ಪೆ ಬರ್ಪೆ ಅಮ್ಮ. ಏನನ್ನ ಆಶೀರ್ವಾದ ಮಲ್ತು ಕಡಪಡೆದು ಕೊರ್ಲಿ ಬರ್ಪೆ. ಮಗ. ಶಿವ ಶಿವ ಎಂದರೆ ಭಯವಿಲ್ಲ ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಆ ಆ ಆ ಶಿವಭಕ್ತರಿಗೆ ನರಕವಿಲ್ಲ. ಭವ ಜನ್ಮ ಜನ್ಮಗಳ ಪಾಪವೂ ಇಲ್ಲ. ಶಿವ ಶಿವ ಎಂದರೆ ಭಯವಿಲ್ಲ. ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಶಿವ ಶಿವ ಎಂದರೆ ಭಯವಿಲ್ಲ. ಶಿವನಾಮಕ್ಕೆ ಸಾಟಿ ಬೇರಿಲ್ಲ. ಪಾರ್ವತಿ ಸ್ವಾಮಿ ಸಂದರ್ಭ ಬರಾಡು ನಿಕ್ಕೆ ಎನ್ನ ಭಕ್ತ ಎಂಚಿನ ಎಂದು ತೋಜಾದು ಕೊರ್ಪೆ ಎಂದು ನಿಕ್ಕೆ ಬಂಡಿರುತ್ತೇನೆ. ಆನೆ ಪಾತ್ರೆ ಕೊಡ್ತಾರೆ ಇನಿಯ ಇಕ್ಕು ಮುಹೂರ್ತ ಬತ್ತುಂಡು. ಮುಹೂರ್ತ ಬತ್ತನೆ ಅಂದು ಕೆಂಚ ಸ್ವಾಮಿ ಸಿರಿಯಾಳ ಏತುಮಲ್ಲ ಭಕ್ತ ಎಂದು ನಿಕ್ಕೆ ತೋಜವಾದ ಕೊರ್ಪೆ ಎಂದು ಹೊಂಡೇನೆ. ನಮ್ಮ ಶಿವಪಾರ್ವತಿ ಅದು ಹೋಪುನೆತ್ತು ಬಕ್ಕ ಯಾನೊಂಜಿ ಜಂಗಮನ ರೂಪಡು ವರ್ಪುನೆ ಈರು ಈ ಒಂಜಿ ಜೋಗತಿ ಅದು ಎನ್ನೊಟ್ಟಿಗೆ ಬರುದು. ಸರಿ. ನಮ್ಮ ರಡ್ಡೆ ಜನ ಜಗತ್ತಿಗೆ ಹೊಂಪನ ಆತಿ ಶಿವ ಶಿವ ಪಣ್ಣಣ್ಣ ಹೋಡಿಗೆ ಇಜ್ಜಿ ಶಿವನಾಮಕ ಸರಿಯಾಯನ ಸತ್ಯ ವೇತ ಇಜ್ಜಿ ಐದು ಮಿತ್ತದ ಪೂಜೆ ಇಜ್ಜಿ. ಏರೆಗೆ ನಮ್ಮ ಗುರ್ತ ದಿಕ್ಕುಜಿ. ಏರೆಗಲ ನಮ್ಮ ಗುರ್ತ ದಿಕ್ಕನ್ನು ಅಥವಾ ಒಂಜಿ ವೇಳೆ ಗುರ್ತ ತಿಕ್ಕೇನ ಏರೆಗೆ ಸಾಧ್ಯತೆ ಇತ್ತು ಅಕ್ಲೇನು ಪೂರ ಇಜ್ಜಂದಲೆ ಕಮಲ್ತದೆ. ಓಹೋ. ತುಲ ಈ ಶಿವಕಂಚಿ ಅಥವಾ ಶಿವಗಂಗಾ ಕ್ಷೇತ್ರ ಪ್ರತಿ ದಿನಲ ಸಾವಿರ ಸಾವಿರ ಸಂಖ್ಯೆಯ ಜಂಗಮಿರುವತ್ತಂತೇರು ಅಂದೆ. ಆಯನ ಇಲ್ಲಲು ಅಕ್ಕಲು ಕೇಣ್ಣೆನು ಅಟ್ಟದು ಬಳಸೊಂದುತ್ತೆ ಅಂದೆ. ಆಂಡ ಇನಿ ಒಂಜಿ ಅಣ್ಣ ಜಂಗಮೇರು ಮುಲ್ಲೆರು ಹಿಜ್ಜೆರು. ಇನಿ ಮಾತ್ರ ಕೋಡೆಲ ಮೂರಣ್ಲ ಏರು ಮಾತ ಬತ್ತದು ಛತ್ರಡು ಜೆತ್ತುದೇರು ಅಕ್ಲೇನು ಮುಲ್ತೆ ಮಾಯಕ ಮಲ್ತದೆ ಯಾನು ಶ್ರೀಕಾಂಚಿಗೆ ಗಡಪಡುದೆ. ಓಹೋ ಅಕ್ಲು ನನ್ನ ಎಚ್ಚರ ನಂಗ ಮೂಲು ಮೂಲು ಪೂಜ್ಯರು ಅವಳು ಅವಳು ಕಾಮಾಕ್ಷಿ ಅದು ಪುನ್ಲ ಈ ಅಂದೆ ಅವಳೇ ಉಪ್ಪೇರು ಅಂಚಾದು ಇನಿ ಮೆಕ್ಕಲಿಗೆ ನಾಡುಂಡಲ ಈ ಊರು ಒರಿಯನೇ ಒರಿಯ ಜಂಗಮಿ ಏರ್ಲ ತಿಕ್ಕುಜೇರು ಯಾನ್ಲ ಈಲ ಮಾತ್ರ ನಮ್ಮ ಅಂಚಾದ ಮೆಕ್ಕಲ ಪರೀಕ್ಷೆ ಮಲ್ಪಡು ಒಂದು ನೇರವಾದ ವಾಪೊರ್ತಗು ಸಿರಿಯಾಳೆ ಇಲ್ಲಾಲು ಇಜ್ಜೇನೋ ಐನು ತೂದೇ ಆಯನ ಇಲ್ಲಡೆಗೆ ಹೋಯತ್ತ ಅಂದು ಆಯ್ನ ತಾನೆ ನೆಂಪುಂಡತ್ತ ಅಂದು ಆಂಡ ಇರ್ ದಾದ ಮಂತರ್ ಬನ್ನೆಗೆ ಅವಳು ಪೋದು ಭಿಕ್ಷೆಗೆ ಎನ್ನಾಗ ಕೊರ್ಪೆ ಎಂದ ಆ ಪೊಂಜೋ ಒತ್ತುಂಡು ಆಯನ ಬಿಟ್ಟಿದ್ದಿ ಚಾಂಗ ಈರು ಬೊರ್ಚಿ ಬಂಡರ್ ದಾಯಗ್ ಅದು ಬೊರ್ಚಿಂದ ಬಂಡೆ ತಾಯಗ್ ಪಂಡ ಯಾನ ಜಂಗಮೆ ಜೋಗತಿ ಬುಡು ಈ ಎನ್ನ ಲೆಕ್ಕ ಅಂದ್ರೆ ಮಾತ ಸಂಪರ್ಕ ಅನ್ಲ ಸಂಬಂಧ ಅನ್ಲ ಬುಡ್ನಾಲ್ಗಂದು ಲೆಕ್ಕ ಅಂದ್ ಬೇತೆ ಪುಂಜೋಕ್ಲೆಡ ಅಂಚನೆ ಭಿಕ್ಷೆ ದೆತ್ತೊಂದ್ರ ಸದ್ಯ ಇಜ್ಜಿ ಕಂಡಾಣಿಜ್ಜ ಇಲ್ಲ ಪುಂಜೋಕ್ಲೆಲ್ಲ ಕೈಡಿದು ದೆತ್ತೊನುಜ್ಜಿ ಈ ರೀತಿ ಲೆಕ್ಕ ಪಾಡಿನಾರೀರು ಅಪ್ಪ ನಮ್ಮ ದಾದ ಬನ್ಪುನ್ ಸ್ವಾಮಿ ಅಂದು ಈ ಎನ್ನ ಒಟ್ಟುಗುಲ್ಲ ಆಲು ಕೊರಿಯರ ಬತ್ತಲ್ಲ ದೆತ್ತೊನುಜ್ಜಿ ಇಂದು ಫಣ್ಣೇನೆ ಐಕ್ಕಿ ಐಕೆ ನಂಕ್ ಏರೇನು ಪರೀಕ್ಷೆ ಮಲ್ಪಡು ಅಕ್ಕಲು ನಮಕಾರು ರಕ್ಕ ಬರಾಡು ಬುಕ್ಕೊಂಜಿ ಗುಟ್ಟುಲ ನೆಟ್ಟುದುಲ್ಲ ಕೆಂಚಿನೆ ಕಂಡಾಣಿ ಫಿದಾಯಿ ಹೋಯಿ ಜಂಗಮಿನಲ್ಲಿ ಎತ್ತೊಂದು ಹೋನಾಗ ಯಾನ್ಲ ಮಗೆಲ ಗಟ್ಟಿ ಬಾಟ ಕಾಯಿ ಪಾಡುವ ಒಂದು ಮಿಕ್ಕಲು ತಿನ್ಪೇರ ಒಂದು ತೂಪುನ್ಲ ನಂಗೆ ಉದ್ದೇಶ ಇತ್ತು ಅಂದೆ ಆಯನ ಬುಡೆದಿಲ್ಲ ಪಾಸಡೆ ಕೊಲ್ಲದಾಲು ಮಗೆಲ ಯಾನ್ ಉಂಪು ಜೀಂದ ಲೆಕ್ಕದ ಫಿದಾಯಿ ಬುಡುದಿ ಇತ್ತೆ ಖಂಡಿತವಾದಲ ಸಿರಿಯಾಳಿ ಓಲು ಜಂಗಮೆರುಲ್ಲೆರು ಓಲು ಜಂಗಮೆರುಲ್ಲೆರು ಊರಿಡೀ ನಾಡೊಂದು ಬರ್ಪಿ ಅಂಚಾದ ನಮ ಈ ಇಲ್ಲಲ್ದು ಫಿದಾಯಿ ಬಿತ್ತದ ಅವಲಂಜಿ ಗಣಪತಿ ಗುಡಿ ದೋಜುಂಡ ಅಂದೆ ಅವಳು ಹೋದು ಪೋಯ್ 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 ಮೌನಿಗಳ ಕಂಡಿರಗುದ ಅವನಿಪ ದೈನ್ಯ ಭಾವದಿ ಕರೆತರಲು ಬಹುಮನ್ನಣೆಯ ನಿಯುತ ಪೂಜಿಸಿ ಮ್ಲಾನವದನದರಿ ಸ್ವಾಮಿ ಸ್ವಾಮಿ ಧನ್ಯನಾದೆ ಕಂಡು ನಿನ್ನ ಮೌನಿ ಪಾಲ ಜನ್ಮ ಧನ್ಯನಾದೆ ಕಂಡು ನಿನ್ನ ಮೌನಿ ಪಾಲ ಬಂದೆ ಎನ್ನ ಪುಣ್ಯ ಫಲದಿಗಿಲ್ಲೆ ಮೌನಿ ಪಾಲ ಎನ್ನ ಗ್ರಹಕ್ಕೆ ಬನ್ನೀರೀಗ ಎನ್ನ ಗ್ರಹಕ್ಕೆ ಬನ್ನೀರೀಗ ಮೌನಿ ಪಾಲ ಪುಣ್ಯ ಉತ್ತರೆ ಉಂಡು ಹೋಗಿ ಪುಣ್ಯ ಉತ್ತರೆ ಉಂಡು ಹೋಗಿ ಮೌನಿ ಪಾದ ಎನ್ನ ಗ್ರಹಕ್ಕೆ ಬನ್ನೀರೀಗ ಮೌನಿ ಪಾಲ ಪುಣ್ಯ ಉತ್ತರೆ ಉಂಡು ಹೋಗಿ ಮೌನಿ ಪಾಲ ಆಯ್ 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 ಮೌನಿ ಪಾಲ ಸ್ವಾಮಿ ಶಿವೋಹಂ ಮರುಭೂಮಿಡು ನಡತೊಂದು ಪೋನಗ ನೀರ್ದ ಜರಿಯೇವರಿಯಗ ಪ್ರತ್ಯಕ್ಷ ಆನಂದ ಅಂಡ ಬಡವು ಬಾಜೇಲಡು ತುಲ್ಲರ್ನಾಯ ಏತೊಂಜಿ ಸಂತೋಷ ಪಡೆವೇನೋ ಕೆಲವು ದಿನೊಡದಕ್ಕ ತಿನಂದೆ ಇತ್ತನಂಚಿನ ಪಂತಿನ ತೂನಗ ಒಂಜಿ ಕೈಕಂಜಿಗೆ ಒರೋನೆ ಪಂತಿದ ಕಟ್ಟನ ತೂನಗ ಏತೊಂಜಿ ಸಂತೋಷ ಬರುವೋ ಐದು ಹೆಚ್ಚಿಗೆದ ಸಂತೋಷ ಆಂಡ ಸ್ವಾಮಿ ನಿನ್ನ ಕಥೆನೆ ಎನ್ನ ಕಥೆನೆ ಒಂದು ಗೊತ್ತ ನಿಕ್ಲಿನ ತೂನಗ ಎಂಕ ಆಪನಂಚಿನ ಭಾವ ಎಂಕ್ ನಿನ್ನನ್ನು ತೂನಾಗ ಆಪನ ಆಸೆ ಅವೇ ಶಿವಜಂಗಮೇರಿ ಅಂದ ಜೋಗತೀ ದೇವಿ ಅಂದಪ್ಪ ಸಂಸಾರೊಡ್ದು ಪ್ರತ್ಯೇಕಾದೆ ಅಂದು ಮೂಜಿ ಕಣ್ಣದ ದೇವೆರಡ್ದು ಮಲ್ಲಾರು ಬುಕ್ಕೊರಿಜ್ಜೇರು ಪಂಡದು ಭಿಕ್ಷಾಟನೆ ಮಲ್ತದೆ ಬದುಕರು ಸಾಗಿ ಸಾವರಂಚಿನ ಪುಣ್ಯಾತ್ಮೆರು ನಿಕ್ಲು ಎಂಕ್ಲು ಓಡೆ ಮುಟ್ಟ ತೆರಿಯೊಂದ ಉಂಡ ಯಾನು ಯಾನತ್ತು ಯಾನು ಈಶ್ವರ ದೇವೇರು ಆಟೆ ಮುಟ್ಟು. ಸ್ವಾಮಿ, ಓ ನಿಖಿಲ ನಿಖಿಲತ್ತೆ ಅತ್ತಪ್ಪ. ನಿಖಿಲ ಸಾಕ್ಷಾತ್ ಶಿವ ಶಿವ ವೇಸತ್ತಯ್ಯ ಶಿವ ಸ್ವರೂಪ ಅಂದು ಶಿವ ಶಿವ ಅಂದ ಸ್ವಾಮಿ ಇರು ಪಣ್ಣವು ಸತ್ಯ ಇನ್ನು ಪೂರ ವೇಸತ್ತೆ ಒಂದು ಪೂರ ವೇಷ ಉಲಾಯಿಪ್ಪನ ಮಾತ್ರ ಶಿವ. ಎನ್ನ ತರೆ ಎನ್ನ ಕಾರು ಎನ್ನ ಕಣ್ಣು ಎನ್ನ ಕೈ ಎನ್ನ ಕೆಬಿ ಎನ್ನ ನಾಲೈ ಪಣ್ಣಗ ಎನ್ನವೂ ಪನ್ಪುನವು ಏರು. ಆ ಏನು ಓಲುಂಡು ಅತ್ತ ಅಂದು ಅಂಚೆನೆ ಬಾಹ್ಯವಾದ ತೋಜಿನವು ಪೂರ ವೇಸ ಡಾಂಬಿಕಾ ಡಿಂಬ ಮಾತ್ರ. ಅಯ್ಯೋ ಜಾತ್ರೆ ತಟ್ಟಿರಾಯ ಮಾರೇ. ಡಿಂಬದೊಳಗೊಂದು ಪ್ರಾಣ ಕಂಬಸೂತ್ರ ಗೊಂಬೆಯಂತೆ ಎಂದಿಗಾದರೊಂದು ದಿನ ಸಾವು ತಪ್ಪದು. ಸ್ವಾಮಿ, ನಿಖಲ ಕಾರುಪತ್ತಿಯೇ ಅಡ್ಡಬೂರಿಯೇ ನಿಖಲಿಗೆ ಪ್ರದಕ್ಷಿಣೆ ಬತ್ತೆ ಮೂಜಿ ದಿನಾಂಡ್ ನಿಖಲ್ನಂಚಿನ ಒಂಜಿ ಜಂಗಮೆಯನ್ನ ಕಣ್ಣಿಗೆ ತಿಕ್ಕಂದೆ ಸ್ವಾಮಿ. ಯಾನು ಮೂಜಿ ದಿನಾಂಡು ಉಣ್ಣಾಂದಿ ಸ್ವಾಮಿ. ಎನ್ನ ದೌರ್ಭಾಗ್ಯನೋ ಅತ್ತು ಎನ್ನ ಹಣೆಟ್ಟು ಇಂಚಿನ ಒಂಜಿ ಯೋಗನು ಭಗವಂತೆ ಬರೆದೇ ಕಡಪುಡದೆ ನಾ ಗೊತ್ತಿಜ್ಜಿ. ಏತು ಬಡವ ಉಂಡು ಎಂಚಿಲ್ಲ ದಿನ್ವೆ ಮೂಜಿ ದಿನೊಡ್ದು ಬುಕ್ಕ ಯಾನು ಬಡವು ಕಟ್ಟದೆ ಪರಂಪರವು ಪ್ರಶ್ನೆ ಅತ್ತು. ಮೂಜಿ ದಿನೊಡ್ದಿಂಚಿ ಜಂಗಮೇರೆಗೆ ಎಂಕ್ ಮನಸ್ಸು ಬಲಸೆ ರಾಯಜತ್ತ ಕಲ ಮನಸ್ಸಿಗೆ ಸಮಾಧಾನ ಕೊರಿಯ ರಾಯಜತ್ತ ಪಂಡದು ಎಂಕ್ ಏತ್ ಬೇಜಾರಾಂಡು ಅವು ಯಾನು ನಂಬುನ ಈಶ್ವರ ದೇವರಿಗೆ ಮಾತ್ರ ಗೊತ್ತು. ಬೊಕ್ಕ ಒಂಜಿ ಪನ್ಪೆ ಮಾತಿರ್ಲ ಇಂಚ ಪನ್ಪಿದ್ ಇಲ್ಲ ಇತ್ತನೆಂದು ಎತ್ತು ಕೊರ್ಪನೆ ಬತ್ತನಾಯಕ ಬೋಡೈನೇನು ಕೊರ್ಪನಾಗ್ಲಿ ಇರಲಿಲ್ಲ ಸ್ವಾಮಿ. ಓ ಎನ್ನ ಬದುಕಿಡ ಅಂಚತ್ತು ಬೊಕ್ಕ ಈರು ರೊಟ್ಟಿ ತಿನ್ನೋಡು ಒಂದು ಕೆಂಡರ್ನ ಇರೆಗೆ ರೊಟ್ಟಿಯೇ, ಈರೆಗೆ ಪುಂಡಿ ಬೋಡನ ಪುಂಡಿಯೇ, ಹೋಳಿಗೆ ಹೋಳಿಗೆ ಬೋಡನ ಹೋಳಿಗೆನೆ. ಓ ಎಂಕ್ಲೆಗೆ ಬೋಡಾಯನೇನು ತಯಾರು ಅಂತ ಕೊರ್ಪನೆ ಸ್ವಾಮಿ. ಈ ಪ್ರಪಂಚಡು ಒಂಜಾತ್ ಜನ ದಾನಿಲು ಒಂದು ಪೇರು ಎಂಚಿನಾಕಲ ಇಲ್ಲ ಹೆಚ್ಚಿಗಂಡು ಐನ ದಾನ ಮಲ್ಪುನಿಟ್ಟು ಉಸಾರು ಪೇರು. ಅಯ್ಯೋ ಕೈಕಂಜ ತಿನ್ನ ನಿನ್ನ ದಾನ ಕೊರದು ಮಹಾದಾನಿಂದ ಪನ್ಪುನಾಗ್ಲಿ ಏತು ಜನ ಉಲ್ಲೇರಿಯ ತಪ್ಪು ಎಣ್ಣೆಡೆ ಇಜ್ಜಿಜ್ಜಿ ದುಂಬೋರಿ ಪಂಡೆಗೆ ಗುಜ್ಜನ ಕೈಕಂಜಿಗೆ ಪಾಡು ಅವಳ ತಿನ್ಪುಜಿ ಅಪಗ ಬ್ರಾಣೆರೇ ಕೊರು. ಹೋದೆ ಬ್ರಾಣೆರೆ ಎಂಕ್ಲೆಗೆ ಒಯ್ದ ಆಂಡಲ ಅವು ಬೇರೆ ಸರಿ ರೂಢಿಡು ಇತ್ತನ ಸ್ವಾಮಿ. ಬರಡು ಬರಡು ಎನ್ನ ಇಲ್ಲಡೆ ಬರಡು ಆತಿಥ್ಯ ಸ್ವೀಕಾರ ಮಲ್ಪುಡು ಬಲೆ ಸ್ವಾಮಿ. ಇಂದ ಬರೋಡು ಒಂದು ಮೂಂಕುಡ್ದು ಮಿತ್ತು ಮನಸ್ಸುಂಡು ಮರೆ ಆಂಡ ಬರೋಡ ಅಂಡ ಎಂಕ್ಲೆಗಳ ಒಂಜಿ ಕ್ರಮ ಉಂಡತ್ತು. ಅಯ್ಯೋ ಸ್ವಾಮಿ, ಜೀವನನೇ ಕ್ರಮ, ಕ್ರಮ ತತ್ತಿನ ಜೀವನ, ಕ್ರಮ ತತ್ತಿನ ಜೀವನ ಎನ್ನ ಮತ್ತೆ ತೂಲೆ ವಾ ತುದಕ್ಕೆ ಸರಿಯಾಯಿನ ಕರೆಬರಿ ಉಂಡ ಅವು ಮಾತ್ರ ಕಡಲು ಸೇರುಣಿ ಕ್ರಮದಾಂತಿ ಜೀವನ ಅವು ಪೂರ ಬೊಟ್ಟು ಬಯಲ್ಡು ಪರಿಪೂರ್ಣ ತುದೆತ್ತ ಲೆಕ್ಕ ಊರು ಉಪದ್ರ ಕಡಲು ಸೇರುಡು ನಾಂಡ ಬರಿಬೋಡು ಜೀವನಯಾನ ಪನ್ಪುನು ಕಡೆ ಮುಟ್ಟೋಡು ನಾಂಡ ಕೊಂಚ ಕ್ರಮ ಬೋಡು. ಪಂಡ ಎಂಕಲ್ನ ಕ್ರಮ ಈ ಊರದ ಕ್ರಮ ಎಂಚ ಬುಕ್ಕ ಯಾನು ಕೇದಾರನಾಥ ಅಂಚಿ ಇಂಚಿ ಆ ಹಿಮಾಲಯದ ತಪ್ಪಲ್ದ ಅವಳು ಪೂರಾ ತಿರ್ಕೊಂಡು ಅವಲೇ ಎತ್ತನೆ ಸ್ವಾಮಿ. ಈರನ ತೂನಗನೇ ಗೊತ್ತಾಪುಂಡು ಈರು ಏತು ಊರು ತಿರುಗುದರ ಈರನ ಬಾಸೆ ತೂನಗ ತೆರಿಪುಂಡು ಅಂದ ಒಂಜಿ ರಡ್ಡು ಮಾತ್ರ ಬಾಕಿ ಅಂಚೆ ಇಂಚಿ ಒತ್ತನೆ ಅಂದಪ್ಪ ಅಂದ ಆಂಡ ಒಂಜಿ ಅವಳು ಪೋದು ಅಲ್ತ ಕ್ರಮನೇ ಎಂಕಾತನು ಮುಲ್ತ ಕ್ರಮ ಬತ್ತುಜ್ಜಿ ಅಂದೆ ಅಂದು ಉತ್ತರಡು ಪುರ ನನಲ ಬೇತೆ ಕ್ರಮ ಉಂಡೆ ಸ್ವಾಮಿ. ಅಯ್ಯೋ ಐಟ್ ಕಾಪಾಲಿಕೆರಿಂದ ಒಂಜಿ ಪಂಗಡ ಉಲ್ಲೇರು ಗೋರಿಲು ಅಂದು ಕಾಪಾಲಿಕೆರು ಅಂದಪ್ಪ ಅಕ್ಕಲ ಮಾತ ಎಂಕ್ ಭಾರಿ ಸ್ನೇಹಿತರು ಆತೇರಿ ಅಂದೆ ಅಕ್ಕಲ್ನ ಜೀವನ ಕ್ರಮನೇ ಎಂಕ್ ಅವು ಎಂಚನೋ ಅವು ಪಂಡ ಎಂಕ್ಲು ಮಾಂಸಾಹಾರಿಲು ಜಂಗಮೇರು ಪನ್ನೆಡ್ದಕ್ಕ ಅಂದಪ್ಪ ಮಾತ ಬುಡ್ನಾಕಲು ಅಂದು ಅಕ್ಕಲಿಗೆ ಒವ್ವಾಣದಾನೆ ಆತಿ ಮಹಾಸತ್ತೆ ಸೈತದು ಪುಣಾಯಿನೇನು ಸುಟ್ಟದು ತಿಕ್ಕುನ ಭಸ್ಮನು ದೇಬೇರು ಹಣೆಕ್ ದಿವನ್ ಬೇರಿಗೆ ಆ ಪುಣನ ಅರಮನೆ ತಿಂದ ಅಘೋರಿಂದುಲ್ಲೆರಿಗೆ ಅಘೋರಿಲುಂದು ಅಂದಪ್ಪ. ಅಕುಲು ಶವಮಾಂಸ ಭಕ್ಷಣ ಅಂದು ಅಂದಂದು ಪುಣನು ತಿನ್ಪುನ ಪುಣನು ತಿನ್ಪುನ ಅತ್ತೆ. ಅಂದ ನಕಲೊಟ್ಟುಗಳ ಬದುಕದೆ ಈರು ಐನ ಅತಿ, ಮಾಂಸಾಹಾರ ಮಾಂಸ. ಓಹ್ ಧಾರಾಳ ಕೊರ್ಕೊ ಎಂಕಲ ಇಲ್ಲ ತಿನ್ಪುಜ ಅಂದ್ ಬುಂಡ ತಿನ್ಪುನಕಲಿಗೆ ತಿನ್ಯರೆ ಬಲ್ಲಿ ಇಂದಲ್ಲ ಎಂಕಲ ಅಲ್ಪ ನಿರ್ಬಂಧ ಇಜ್ಜಿ ಅಂಚಿನ ಇಲ್ಲಲ್ದ ಮಾಂಸಾಹಾರ ಅಂಡ ಇದ್ದೆ ಅತ್ತೆ ಅಕ್ಕಲ್ಲ ತಿನ್ಪೇರು ನಾನು ಎಲು ಮಾತ್ರ ಕೊರ್ವೇರು ಅತ್ತೆ ಬತ್ತನ ಸ್ವಾಮಿ ಎಡ್ಡೆ ಮಾಸ ಅವಡು ಎಡ್ಡೆ ಜಾತಿದ ಮಾಸ ಅವಡು ಬಹು ಜಾತಿದ ಅವಡು ಪಲ್ನೆ ಒವು ಮಾತ ಕೊರು ಕಡಮೆದ ಮಾಸಾವ ಏಡದ ಮಾಸಾವ ಕೋರಿದ ಮಾಸಾವ ಬರಿಂಕನ ಮಾಸಾವ ಓ ಬೋಡು ಪನಿ ಮಣ್ಣು ಬೋಡು ನಿನ್ನ ಇಲ್ಲ ಅವಂದಿಂಕ್ ಪಂಡ ಎಂಕ್ ಬೋಡಾಯಿನ ತಿಕ್ಕನ್ ಸ್ವಾಮಿ ಈ ರಂಚ ಪಾತೆರ ಬಲ್ಲಿ ಎನಡಕೆಂಡ ಎಂಕ್ ಗೊತ್ತಿತ್ತು ಲೆಕ್ಕ ಎನ್ನ ಜ್ಞಾನದ ಲೆಕ್ಕ ಯಾನ್ ಪಾತಿರುವೆ ಈರಾದಿ ಇಂಚಿನ ಬೋಡು ಒಂದು ಕೆಂಡ ಎಂಕ್ ಸುಲಭ ಪುಣುತುಲೆ ಈ ಕೊರಿಯಾರ ಸಿದ್ಧ ಉಲ್ಲೆಂದು ಹೊಂಡಿವಕ್ ಎಂಕ್ ದೆತ್ತೊನ್ನ ಇಂಕ ಹೊಣಿಯಾರ ದಾನೆ ದಾಕ್ಷಿಣ್ಯ ಅತ್ತೆ. ಅತ್ತ ಎಂಕ್ ಬೊಕ್ಕ ನಿಕಲ ಮೋನೆ ತುಡಕ ಒರಿ ಕೊರ್ಪೇಂದು ಪಂಡದು ದಾಲಾ ಕೇಳುನಕ್ಲ ಅತ್ತ. ಅತ್ತತ್ತ ಅತ್ತತ್ತ ಅವು ಬೊಕ್ಕ ದಾಲ ಕೇನುನೆನ ಬೊಕ್ಕ ಏರ್ನಲ ಮೋನೆ ತೂದು ದಾಕ್ಷಿಣ್ಯಡು ಉಪ್ಪುನಕ್ಲ ಅತ್ತು. ಒಂಜೋ ಮಾಸ ತಿಂದ್ರೆ ಬಲ್ಲಿ ತಿಂದಿ ಬೊಕ್ಕ ಇದ್ದೆ ತಿನ್ನೋಡು ಅಂದು ಸ್ವಾಮಿ. ಸೈಪುನ ಕಾಲಗು ದಾದನೋ ಒಂಜಿ ತಿಂದದ್ದು ಜಾತಿ ದೆತ್ತು ನೆಡ್ದು ತಿಂದದು ಅತ್ತ ಅತ್ತ ಇದು ಈತ್ ಪ್ರಾಣ ಇತ್ತು ಪೂರ ಪ್ರಾಣಿ ಇಲ್ಲತ್ತ ಅಂದು ಕೆಲವು ಪ್ರಾಣಿದ ಹುದರಿ ಬಂಡ ಸ್ವಾಮಿ. ಓ ಆದಿಕಿರಾತೆ ಎಂದು ಈಶ್ವರ ದೇವರಿಗೆ ಒಂಜಿ ಪುದಾರುಂಡು. ಬೋಂಟೆ ದೇರು ನೇಟ 6 ಬಾರಿ ಬಿರ್ಸೆಗೆ ಅಂದಪ್ಪ ಅಂಚಾದಾರಿಗೆ ಪಶುಪತಿ ಎಂದು ಪುದಾರು. ಅಂದ ಊ ಪೂರ ಪಶುಕುಲೋ ಊ ಪೂರ ಪ್ರಾಣ ಸಹಿತನೋ ಐಕ ಪೂರ ಪತಿ ಸ್ವರೂಪ ಈಶ್ವರ ದೇವರು ಅಂಚ ಆದಿಕಿರಾತೆ ಪಶುಪತಿ ಪೂರ ಆರೆ ಲೋಕದ ಮಾತಿರ್ಲ ಆಯನ ಎದುರುಡು ಪಶುಕುಲು ಅತ್ತೆ. ಕೆಲವುದೆತ ತರೆ ದುಂಬುಪ್ಪುಂಡು, ಕೆಲವುದೆತ ತರೆ ಮಿತ್ತು ಮಿತ್ತು. ಒಂಜಿ ಪ್ರಗತಿಶೀಲ ಬುಕ್ಕೊಂಜಿ ಪುರೋಗತಿಶೀಲ ಆತೆ. ಬಿಡು ಅತಿ ಇಂಕದಾಲ ಅಂಚಿನ ವಿಶೇಷ ದಾಲ ಗೊತ್ತಿ ನರಮಾಂಸ ಭಕ್ಷಣದಿಂದ ನಾನು ಅಂದ ನರಮಾಂಸ ನರಮನಿನ ಮಾಸ. ಅಯ್ಯೋ ಈ ಊರುಡು ಆ ಕ್ರಮ ಇಜ್ಜಿಂದು ಈ ಉತ್ತರಗು ಬರೋಡಿಯ ನರಮಾಂಸಗ್ ವಾ ಬೇಡಿಕೆ ವಾ ಬೇಡಿಕೆ ಗೊತ್ತುಂಡೆ ಸ್ವಾಮಿ. ಓ ಈ ಊರುಡು ಇಜ್ಜಿನ ಆಂಡಲ ಬತ್ತಿನ ನಿಖಲಿಗೆ ಅವೇ ಆವುಡು ನಾಂಡ ಕೊರ್ಕ ಸ್ವಾಮಿ. ಕಾಶಿ ವಿಶ್ವನಾಥನ ಕ್ಷೇತ್ರ ಅಂಚಿಡಿದು ಬತ್ತನೆ ನರಮಾಂಸನೇ ಕೊರ್ಕ. ನರಮಾಂಸನೇ ಕೊರ್ಕ ವ್ಯವಸ್ಥೆ ಸ್ವಾಮಿ. ಏನನ್ನು ತೂಂಡ ಇರೆ ಗೊತ್ತಾ ಭುಜ ವಾ ಪುಡೆಡ್ದು ಭಾಗ ಮಲ್ತದ ಬೋಡಿ ಎನ್ನ ಮಾಸ ಪುರಾಣೋಡೋರಿ ತಿಕ್ವೆ ಶಿಬಿ ಚಕ್ರವರ್ತಿ ಅಂದಿಗೆ ಒಂಜಿ ಪಾರಿವಾಳದ ಪ್ರಾಣನೋರಿ ಪಾರೆ ತೂಕದು ತೂಕದು ಕೊರಿಯಗೆ ತುಡೆತ ಮಾಂಸವನ್ನು ಕೆತ್ತು ಕೆತ್ತದು ತಕ್ಕಡಿಡಿದು ಇದು ಗಿಡುಗಡ ಕೇಂಡಗೆ ಏತು ಬೋಡು ಅಂದಪ್ಪ ಅತ್ತೆ. ಅಂಚಿನ ಅಗ್ನಿನೋ ಯಮೆನೋ ಏರ್ಲ ಎನ್ನೊಟ್ಟು ಇಚ್ಚಿ ಇಂಬಲ್ ಇಂಚನೆ ಸಾದರ ದಿಕ್ಕಿನ ಒಂಜಿ ಜೋಗತ್ತಿ ಗೊತ್ತಾ ಎನ್ನ ಲೆಕ್ಕನೆ ಗೊತ್ತಾ ಪೂರ ಪೊಣ್ಣು ಆನು ಒಟ್ಟಿಗೆ ಉಳ್ಳೇರು ಪನ್ಪನೇಟ ಕಂಡನಿ ಬಿಡುದಿಲ್ಲ ತಪ್ಪು ಪಡ ಆಲ ಆಲೆಲ್ಲ ಶಿವಗ ಬಿಡ್ತಾಳು ಯಾನ ಶಿವನೇ ಬಿಡು ಐತೆ ವಿಷಯನೇ ಬೇತೆ. ಅಂಚಾದು ನರಮಾಂಸ ನಿನ್ನವಂತ ತೆರಿದೋ ತೆರಿಯಂದೇನು ನಂಗೆ ಏತು ತಪ್ಪು ನಮ್ಮದ ಅದು ಹೋಗುಂಡದಾನು ಅಂಚಾದು ಏರು ಪ್ರೌಢೇರು ಮಲ್ಲಾಕ್ಲಿಂದ ಪನ್ಪೇರು ಆಯ್ತ ನೆತ್ತೆರಡು ಒಂತಾನ್ಲ ಪಾಪ ಉಂಡೇ ಉಂಡು. ಓಹೋ ಮತ್ತೆ ಮಹಾಭಾರತದೊಂಜಿ ಕಥೆ ಬರ್ಪುಂಡು. 14 ವರ್ಷದ ತೀರ್ತು ಏರು ವಾ ತಪ್ಪು ಮಲ್ತನ್ಲ ಐನು ಲೆಕ್ಕದಿಯಾರವಲ್ಲಿ ಎಂದು ಅನಿಮಾಂಡವ್ಯ ಋಷಿ ಯಮಗು ಶಾಪ ಕೊಡ್ತೇವೆ. ಆಯನೇ ವಿದುರೆ ಅದು ಕೂಡ ವಿದುರೆ ಅದು ಬೊಕ್ಕ ಹುಟ್ಟಿ ಎಂದು ಇಂಚ ಮಾತ ಕತೆ ಏರ ಪಣ್ಣ ನೆನಪುಂಡು ಸ್ವಾಮಿ. ಅಪಗಂಡದಾನೆ ತಪ್ಪು ಮಲ್ಪನ್ನಾಕ್ಲಿಯೇರು ಎಲ್ಲಿಯ ಜೋಕ್ಲು ಮಾತ್ರ ಮಕ್ಕಳು ದೇವರಿಗೆ ಸಮಾನ. ಅಂದ ಬಾಲಭಾಷೆ ಅಮೃತ ಅಮೃತ ಆಕಲಿ ತಪ್ಪು ಮಲ್ತಿಲ್ಲ ಮನಸ್ಸಿಡಿದು ಮಲ್ಪನೆತ್ತು ಪ್ರತ್ಯೊಂಜೆಗಳ ಮನಸ್ಸೇ ಕಾರಣ ಮನಸ್ಸು ವೈನು ಮಲ್ತಂದೋ ಅವೇ ಸತ್ಯ. ಒಂದು ಅಗಸ್ತ್ಯ ಋಷಿಕ್ಕಲು ರಾಮಗವನ್ನಿಗೆ ಅಂಚಾದು 5 ವರ್ಷಲ ಆವನ್ನ ಬಾಲೆನ ಮನಸ್ಸಿಡು ಕಲ್ಮಶ ಇಜ್ಜಿ ವಾ ವ್ಯಕ್ತಿನ ಮನಸ್ಸಿಡು ಕಲ್ಮಶ ಇಜ್ಜಿ ಆಯನ ದೇಹದ ಮಾಸಡು ಕಲ್ಮಶ ಇಜ್ಜಿ 5 ವರ್ಷದ ತೀರ್ಥದ ಬಾಲೆದ ಮಾಸ ಕೊರುವ ಅಂದ ಒಂಜಿ ಬಂಜಾರ ತಿಂದುದು ಸ್ವಾಮಿ ಸ್ವಾಮಿ ಸ್ವಾಮಿ. ಎಳೆಯ ಶಿಶುವರು ತರಿದು ಮಾಂಸವ ಎಲ್ಲ ಬಾಲನ ಕೆರ್ತು ಮಾಸ ಕೊರಡೆ ನಿಳೆಯ ಬುದರಿಗೆ ಈವೆನೆಂತೋ ಎಳೆಯ ಶಿಶುವನು ತರಿದು ಮಾಂಸವ ಇಳೆಯ ಬುದರಿಗೆ ಈವೆನೆಂತೋ ಮುನಿದರೆ ಪರಶಿವನು ಮುನಿದರೆ ಪರಶಿವನು ಅರಗರ ನಿಲ್ದರಲು ಅರಗರ ನಿಲ್ದರಲು ಅವನು ಸಲಿಸದಿರಲ್ ಇವರಿಚ್ಛೆ ಸಲಿಸದಿರಲಿವರಿಚ್ಛೆ ಜಗದೊಳ್ ಗಳಿಸುವೆನು ಅಪಕೀರ್ತಿಯ. ಸಲಿಸದಿವರಿಚ್ಛೆ ಜಗದುಳ್ಳು ಗಳಿಸುವೇನು ಅಪಕೀರ್ತಿಗೆ ಮುಂದಕ್ಕೆ ಉಳಿದು ಫಲವೇನೆಂದು ಯೋಚಿಸಿ ಕುಳಿದು ಫಲವೇನೆಂದು ಯೋಚಿಸಿ ಸತಿಯ ಬಳಿಗೈ ತಂದನು. ಎಳೆಯ ಶಿಶುವನು ತರಿದು ಮಾಂಸವ ಇಳೆಯ ಬುಧರಿಗೆ ಇವೆನೆಂದು ಮುನಿದರೆ ಪರಶಿವನು ಅರಗರ ಎಂದೊರಲು ತವನು. ಸಲಿ ವರಿಚ್ಛೆ ಜಗದೊಳ್ ಗಳಿಸುವೆನು ಅಪಕೀರ್ತಿ ಮುಂದಕ್ಕೆ ಉಳಿದು ಫಲವೇನೆಂದು ಯೋಚಿಸಿ ಮನದೊಳಗೆ ಮರುಗಿದನು. ಸಿರಿಯಾಳ ಆ ಆ ಆ ಜಂಗ ಮೇರು ಓಲುಲ್ಲೇರು ಓಲುಲ್ಲೇರು ಪನ್ಪುನಂಚಿನ ಆತುರ ಕಾತುರಡು ನಾಡೊಂದು ಬತ್ತೆ. ಗಣಪತಿನ ಗುಡಿಟ್ಟು ತುಯರ ತಿಕ್ಕನಂಚಿನ ಜೋಗತಿ ಜಂಗಮೇರಿನ ತೂದು ನನದಾನೆ ಸ್ವರ್ಗ ಎಂಕ್ ಒಂಜೇ ಗೇಣು ಬಾಕಿಯುಲ್ಲ ಇದೆ ಪನ್ಪುನ ಸಂತೋಷುಡು ಕಾರು ಗಡ್ಡ ಬುರ್ದು ಸುತ್ತು ಬತ್ತದು ನಮಸ್ಕಾರ ಮಾಡ್ತದೆ. ಇಲ್ಲಡೆ ಬಲೆ ಸ್ವಾಮಿ ಆತಿಥ್ಯಗೂದು ಕೇಂದ್ರ ನರಮಾಂಸ ಬಾಡು ಐಟ್ಲ ಎಲ್ಲಿಯ ಬಾಲ್ಯದ ಮಾಸನು ಅಡಿಗೆ ಮಲ್ತದ ಕೊರಡೊಂದು ಪಣ್ಣದುಲ್ಲೇನು. ಆಕಾಶನೆ ಕಕ್ಷೆ ತತ್ತದ ಎನ್ನ ನೆತ್ತಿದ ಮಿತ್ತು ಬೂರುದರಿಂದ ಆಂಡಲ ಯಾನು ಈತ ದುಃಖನು ಪಡೆತ್ವಾಯೆ. ಅಯ್ಯೋ ಶಿವನೇ, ನಿನ್ನ ಸಮಾಧಾನಗೂ ನಿನ್ನ ಸಂತೃಪ್ತಿಗೆ ಬೋಡಾದು ಎನ್ನ ಜೀವನದ ಯಾರು ಮಲ್ತನಂಚಿನ ಒಂಜಿ ವ್ರತ ಎನ್ನ ನಿಗಂಟು ಎನ್ನ ತೀರ್ಮಾನ. ಜಂಗಮೆರೆಗೆ ನುಪ್ಪು ಪಾಡಂದೆ ಯಾನು ನೀರಾಂಡಲ ದೆತೊನಯೇ ಎಂದು ಮೂಜಿ ದಿನಡ್ದು ಬುಕ್ಕ ಯಾನು ಉಪವಾಸವಲ್ಲ ಪ್ರಭು ಪರಮೇಶ್ವರ. ನೆಕ್ಕೆ ಯಾನು ದುಃಖ ಮಲ್ಪುಜಿ ಆರು ನರಮಾಂಸಕ್ಕೆ ಎಂದು ಎನ್ನ ಶರೀರದ ಒಂಜಿ ಭಾಗನೇ ಕೇಳಿದರಿಂದಾಂಡ ಶಿವಾರ್ಪಣ ಇಂದು ದೇವರಿಗೆ ಪ್ರೀತಿ ಆವಡು ಪಂಡದು ಎನ್ನ ಜೀವನಾಂಡಲೆ ಅನ್ಬಿಡ್ತವೆ. ಲೋಕದ ಒಲ್ಪುರು ತೂದು ಕೆಲವು ಸಮಯ ಆಯಿನಂಚಿನ ಒಂಜಿ 5 ವರ್ಷದ ಬಾಲನೆ ಕನಿಕರದ ಹಂತ ಕಡ್ತದು ಮಾಸ ಮಲ್ತದು ಅಡಿಗೆ ಮಲ್ತದು ಕೊರಡು ಅಂಡ ವಾ ಕಲ್ಲು ಮನಸ್ಸು ಗಾಂಡಲ ಮನಸ್ಸು ಬರುವ ಅಂಚ ಪಡೆದ ಬೇಕಲಿಗೆ ನಾನು ಪಾತ್ರೆ ಕೊರ್ತೆ ಕೊರ್ನ ಪಾತಿರನು ಪಿರದೆಪ್ಪಲ ಕೆಜ್ಜಿ ನಾಲೈ ಪಣ್ಣನಾಂಡ ಚರ್ಮದ ತುಂಡತ್ತವು ಅವು ಭಾಷೆ ಕೊರಿಯರೈತರಂಚಿನ ಒಂಜಿ ಸಾಧನ ಭಾಷೆದಾಂತನ ಈ ಪ್ರಪಂಚಡು ಬದುಕದ ಪ್ರಯೋಜನ ಇಜ್ಜಿ. ಶಿವನಾಮ ಸ್ಮರಣೆ ಮಲ್ಪುನಂಚಿನ ಪುಣ್ಯ ನಾಲಗೆ ಕೊರ್ನ ಪಾತೆರ ಅವು ಪಾತೆರದ ಲೆಕ್ಕನೇ ಉಪ್ಪಡು. ಅಯ್ಯೋ ಸಂದಿಗ್ಧ ಅಂಡತ್ತ ನುಂಗಿರ್ಲ ತೀರಂದೆ ಉಬಿರ್ಲ ಆವಂದೆ ಕತ್ತೆರಿದ ಇಡಿಟ್ಟು ತಿಕ್ಕನಂಚಿನ ಬಜ್ಜೆಯ್ದೆಲ್ಲ ಕಾದು ಪೋಯ್ತಿರ್ನತ್ತ ಎನ್ನ ಬದುಕು ದಾದಮಲ್ಪಡಿಯ ಎಂಚಿನ ಬೊಂಡಲ ಹಾಡು. ಈ ಜಂಗ ಮೇರಿನ ಕಾರು ಪತ್ತದ ಇಲ್ಲಡೆಲೆ ತಂಪೋಪೆ ಚಾಂಗಳಿಗೆ ವಿಷಯ ತೆರಿಪಾವೆ. ಸ್ವಾಮಿ ಬಲೆ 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 ಚಾಂಗಳ ಸ್ವಾಮಿ. ಸತಿಯ ಕೇಳಿಲೆ ಜಂಗಮರು ಶಿಶು ಮಾಂಸದ ಇತ ಭೋಜನವ ಬಯಸೆ. ಸತಿಗೆ ಕೇಳಿಲೆ ಜಂಗಮರು ಶಿಶು ಮಾಂಸವ ಇತ ಭೋಜನವ ಬಯಸೆ. ಅತಿ ತ್ವರೆಯುಳು ಬಂದ ಪರು ಮಾಡಲೇ ಅತಿ ತ್ವರೆಯುಳ್ ಬಂದ ಪರು ಮತಿವಂತೆ ಪೇಳಿನಗೆ ಸತಿಯೇ. ಚಾಂಗಳ ಸ್ವಾಮಿ, ಜಂಗವೇರು ಓಲುತಿಕ್ವೇರು ಎಂದು ನಾಡೋ ಒಂದು ಪೋಯಿನ ಯಾನು ಗಣಪತಿ ಮಂದಿರುಡು ತಿಕ್ಕರಂಚಿನ ಜಂಗಮೇರನ್ನು ಲೆತ್ತಿದು ವನಸು ಪಾಡುಡು ಪನ್ಪುನ ಸಂತೋಷಡು ಪಾತಿರ್ಪಣ್ಣು ಅಂಡ ತರೆಕ್ ತೆಡ್ಲಾಕರಂಚಿನ ವಿಷಯನು ಪಂಡಿರಿಯ ಆಕ್ಲು ದಾದಾಣ ಸ್ವಾಮಿ. ಅಕಲಿಗೆ ನರಮಾಂಸ ಬೋಡಿಗೆ ಐಟ್ಲ 5 ವರ್ಷದ ಪ್ರಾಯದ ಬಾಲ್ಯದ ಮಾಸನೇ ಆ ಹುಡುಗೆ. ಏತೋ ಸಮಯದಕ್ಕ ಬರ್ಸ ಪನೀನಿ ತೂಯರೆ ಕಾತೋಂದು ಪುನಚಿನ ಚಾತಕ ಪಕ್ಷಿ ಬಾನುಡು ತೋಜಿನಂಚಿನ ಮೋಡುನು ತೂದು ಸಂತೋಷಡು ನಲ್ತಲೆಕ್ಕ ಅಕಲಿನ ತೂಣಗೆನ್ನ ಮನಸ್ಸು ಅಲರಲ್ಡಿಯ ಅಕ್ಕಿಲ್ಲ ಕಾರು ಪತ್ತಲ್ ಎತ್ತ ಬತ್ತದ ನಮ್ಮ ಕಟ್ಟ ನಿವಾರಣೆ ಆಂಡು ಯಾನು ಎನ್ನಿಂಡ ಕಟ್ಟದ ಮಿತ್ತು ಕಷ್ಟ ಮಲ್ತಲೆ ಕಾಂಡು ಉಗುರು ಸುತ್ತದ ಮಿತ್ತು ಉಜ್ಜರದ ಪೆಟ್ಟೆ ಪೂರ್ಲೆ ಕಾಂಡಿಯ ಚಾಂಗಳ ಸ್ವಾಮಿ. ಎನ್ನ ಕಷ್ಟನು ಆ ದೇವೆರಡ ಪಣ್ಣರಡು ಬುಡ್ನ ಬೇತಿ ಎರಡ ಪನ್ನುಲಿ ಪನ್ ಅಣ್ಣ ದೇಹಾರ್ಧ ಶರೀರಿಣಿ ಆಯ್ನ ಜೀವನ ಯಜ್ಞಗು ಪಾಲಕೊರ್ನಂಚಿನ ನೀನಡ ಪಣ್ಣುಂಡ ಆ ಕಷ್ಟ ಕಮ್ಮಿಯಾಪುಂಡು ಒಂದು ಎನ್ನ ಒಂಜಿ ಸಮಾಧಾನ ಚಾಂಗಳ ಸ್ವಾಮಿ. ಕಣ್ಣಿಡು ನೀರತ್ತಿಯ ನೆತ್ತಿರು ಪೋಪುನ ಕಾಲಂದು ಜಂಗ ಮೆರೆಗೆ ನುಪ್ಪು ಕೊರಂದೆ ನಮ್ಮ ನುಪ್ಪು ಉನ್ಪುಲ ಕಜ್ಜಿ ಇಜ್ಜಿ ಕೊರ್ಪುನ ನುಪ್ಪು ಅಕಲೆಗೆ 5 ವರ್ಷ ಪ್ರಾಯದ ಬಾಲನು ಅಡಿಗೆ ಮಂತದ ಕೊರುಡಿಗೆ ಹೊಲ್ಪಡ್ದು ಕೊಂದು ಬರ್ಕಯ್ಯ ಜೋಕ್ಲೇನೆ ಹೊಲ್ಪಡ್ದು ಕೊಂದು ಬರ್ಕ ಏರು ಕೊರ್ಪುನ ಅಕಲುಳ್ಳೇರು ಚಾಂಗಲ ಸ್ವಾಮಿ. ಶಿವ ಶಿವ ಯೋಗಿಯು ಮಗುವಿನ ಮಾಂಸ ಭುವಿಯೊಳಾಳಿಸಿದರೆಯೂ ಏನೇ ಸ್ವಾಮಿ ನೀನು. ಶಿವ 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 ಯೋಗಿಯು ಮಗುವಿನ ಮಾಂಸ ಭುವಿಯೊಳಾಳಿಸಿದರೆಯು ವಿವರಿಸಲಿನ್ನೇನನು ಘನ ಪರೀಕ್ಷೆಗೆ ಶಿವನೇ ತಾನೊಡ್ಡಿದನು. ವಿವರಿಸಲಿನ್ನೇನನು ಘನ ಪರೀಕ್ಷೆಗೆ ಶಿವನೇ ತಾನೊಡ್ಡಿದನು. ಕಾಂತ ಕಾಂತ ಸ್ವಾಮಿ. ಚಾಂಗಳ ನಮ್ಮ ಈ ಅರಂತಡೆದಡೆ ಆ ಶಿವ ಜಂಗಮ ದಂಪತಿಲು ಬತ್ತೆರೆ ಬನ್ನಗ ಎನ್ನ ಉಡಲ ಸಂತಸದ ಕಡಲಾದ ಪೋಣು ಆಂಡ ಇನ್ನ ವಾಕ್ಯನು ಕೆನ್ನಗ ತೆಡ್ಲ ಹಾಕಿಲೆಕ್ಕ ಅನುಭವ ಒಂದುಂಡು ಸ್ವಾಮಿ. ಇನಿ ಕಾಲಗ ಚಂಗಮ ದಂಪತಿಲು ಮನುಷ್ಯರ್ನ ಮಾಸುನ ಕಿರಂದುಲೇರ ಐಟ್ಲ ಎಲ್ಲಿಯ ಬಾಲೆದ ಅಂದಿಯ ಒಬಿನ ನಮ್ಮ ಕೆನೇನ ಒಬಿನ ನಮ್ಮ ನಂಬಯನ ಅವನಿ ನಮ್ಮಡಾಯನ ಸ್ಥಿತಿ ನಮ್ಮ ಪಾಲ್ಗೆ ಬತ್ತಡು. ಸರಿ. ಜಂಗಮೇರ ಪಂಡ ಅಕ್ಲ ಬಗ್ಗೆ ಅವೇತೋ ಮನೋಭಾವನೆ ಇತ್ತು. ಇನಿ ಕಾಲ ಅಕ್ಲು ಕೇನ್ ನಕುಲ ಕೇನಂದಿ ನಕುಲ ಅತ್ತು ಆಂಡ ಅಕ್ಲು ಕೇಣಿಯೇನು ಕೂಡ ನಮ್ಮ ಧರ್ಮ ಓ ಪಾತಿರಗ್ಲ ಸತ್ಯ ಧರ್ಮನು ತತ್ತು ನಡೆಪ ನಂಗೆ ಖಂಡಿತವಾದ್ಲ ಸಾಧ್ಯ ಅಜ್ಜಿ. ಆಂಡ ಸ್ವಾಮಿ ಇನಿ ಕಾಲಗ ಎಲ್ಲಿಯ ಬಾಲದ ಮಾಸ ಉಡತ್ತೆ ನಮ್ಮ ಮಾಸ ಆಪು ಜತ್ತೆ ಆಪುಜಿ ಆಂಡ ಸ್ವಾಮಿ ಒಂಜಿ ವಾಕ್ಯನ ಮನೊಡೆಯಾನ ಎಂಚ ವ್ಯತಿಸಲಿನ್ನೇಕಮಗೆ ಜಂಗಮರಿತ್ತ ಸುತನೋರ್ವನಿಗೆ ನಿಮಗೆ ವ್ಯತಿಸಲಿನ್ನೇಕಮಗೆ ಜಂಗಮರಿತ್ತ ಸುತನೋರ್ವನಿಗೆ ನಿಮಗೆ ಅತಿ ಮಮತೆಯನಿತ್ತು ಪೊರೆದೀಗಲೇ ಮತ್ತ ಅತಿ ಮಮತೆಯನಿತ್ತು ಪೊರೆದೀಗಲೇ ಮತ್ತ ಆಯತಿಗಳಿಗೆಯುವ ಭೋಜನ ನೆವನದಿ ಆಯತಿಗಳಿಗೆಯುವ ಭೋಜನ ವ್ಯತಿಸಲಿನ್ನೇಗೆ ಮಗೆ ಚಂಗಮರಿತ ಸುತನೋರ್ವನಿಗ ನಿಮಗೆ ಅತಿ ಮಮತೆಯ ನಿತ್ತು ಪೊರೆದೀಗಲೇ ಮತ್ತ ಯತಿಗಳಿಗೀಯುವ ಭೋಜನದ ನೆವನದೇ ಕಾಂತ ಸ್ವಾಮಿ ಚಾಂಗಳ. ಈ ಕಾಲಗ ಚಂಗಮ ದಂಪತಿಲ ಆಸೆ ಅತ್ತ ನಮ ಮಲ್ಪುನ ಧರ್ಮದ ಕಜ್ಜೋಡು ನಮ ಅಂಚಿಂಚಿದ್ವಿಯರ ಸಾಧ್ಯ ಜತೆ. ವಿಜಯ. ಚವಳಿ ನೀಡು ಮುರ್ಕದಾತನ ಬೊಕ್ಕ ಚಳಿಯನ್ನು ಬಂಡ ಪುಣ್ಯ ಪಲ್ಲೆ ಸ್ವಾಮಿ. ಹೆಜ್ಜಿ. ಇನಿ ಕಾಲಗ ಎಲ್ಲಿಯ ಬಾಲದ ಮಾಸಾವಡು ಇಂದು ಅಕ್ಲ ಆಶೆ. ಸರಿ. ಅಕ್ಲೆಗೆ ಒನಸು ಬಲಸಂದ ನಮ್ಮ ಉನಂದಿಲಕ ಇಜ್ಜಿ ಮನ್ಮ ನಮ್ಮ ಭಾಷೆ. ಅಂಚ ಆಶೆ ಭಾಷೆದ ನಟ್ಟು ನಮ್ಮ ಈಶ ತತ್ವಾನ್ನು ಉಂಡು ತೆರಿನಕಲು. ಇನಿ ಕಾಲಗ ಬಾಲೆ ವಾ ಬಾಲೆ ನಾಡ್ನು ನಮ್ಮ ಬೂಡ್ದ ಜೋಕ್ಲಿನಂದು ಕೇನ್ಗನ ಅಕುಲು ಮಾತ ನಮ್ಮ ಜೋಕುಲೆ ಆಂಡ ಇನಿ ಕಾಲಗ ಜೋಕುಲು ಬೋಡಂದು ಮಂದು ಓಲೋಲು ದಾಯ ನಾಂಡು ಬಲ್ಲೆ ಅಂಗೈಟ್ ಬೊಳ್ಳಿನ ಇದು ನೀಕ್ ಬೋಡಾದು ಓಲೋಲು ನಾಡ್ನ ಕ್ರಮ ಉಂಡೆ ಬಲ್ಲೆಗೆ ಪಂಡ ಅರ್ಥ ಜಂಕ್ ಸ್ವಾಮಿ. ಓ ಅಂಗೈಟ್ ಬೊಲ್ಲಿನೆ ಉಂಡು ಬೇತೆ ಒವ್ಲ ಬೊಲ್ಲಿಲೆ ಎತ್ತ ಸ್ವಾಮಿ. ಆ ಶಿವನ ಪ್ರಸಾದ ರೂಪಡು ಯಾರು ಪೆತ್ತಿನ ಬಾಲೆ ಚಿಲ್ಲಾರಣ ಅಟಿಲ ಮತ್ತು ಕೊರ್ಕ ಸ್ವಾಮಿ, ಅಟಿಲ ಮತ್ತು ಕೊರ್ಕ. ಚಾಂಗ ಚಾಂಗಳ ಸ್ವಾಮಿ. ಎನ್ನ ಜೀವನದ ಸತ್ಯವ್ರತನು ಪಾಲನೆ ಮಲ್ಪೆರೆ ಬೋಡಾದು ಎಂಚಿನ ತ್ಯಾಗ ಮಲ್ತೊಂದುಲ್ಲೆಯಾಯಿ ವಾ ಪ್ಯಾಂಡಲ ಪೆದಿರ ಬಾಲನು ಈ ಸ್ಥಿತಿಕ್ ತಳ್ಳಿರ ತೂವಯಲಿಯ ಈಯಾದ ಪಣ್ಣಗ ಯಾನಾದ ಬೊಡ್ಚಿಂದು ಪಲ್ಪಲ ಕೆಜ್ಜಿ ದಾಯ ಪಂಡ ಸತ್ಯವ್ರತ ಪಾಲನೆಂದು ಅಂದು ಜಂಗಮೆರೆಗೆ ಕೊರಡೆ ಅಕಲ ಕೇಣ್ಣನು ಕೊರ್ಪುನ ವ್ರತ ಎನ್ನ ಗಟ್ಟಿ ಮನಸ್ಸು ಮಲ್ತದೆ. ಒಂಜಿ ಜನ ಕಡಪುಡು ಗುರುಮಠಕ್ಕು ಲೆತೊಂಬರಡೆ ಬಾಲೇನು ಲೆತೊಂಬರಡೆ ಲೆತೊಂಬರಡೆ ಇತ ಜಂಗಮ ಬಾಲನ ಪರಿಕೆ ಬೆನೆಂದೆನು ನಡೆದ ಚಿಲ್ಲಾಳ ನಿಡೆಗೈತ. ಏರವು ಅಡ್ಡಬೂರಂದೆ ಅಡ್ಡಬೂರಂದೆ ಸ್ವಾಮಿ. ಅಯ್ಯೋ ಪುಣ್ಯಾತ್ಮ ಎನ್ನ ಸ್ವಾಮಿ ನಿಕಲ ಇಲ್ಲದು ಕೆಲಸ ಮಲ್ಪುನೇನು ಇರಂತೂಣ ಸಂತೋಷ ಅಂಡಿ. ನಿಕ್ಕೊಂಜಿ ವಿಷಯ ಬಂದ್ರ ಬತ್ತನೆ ಬಾಲೆ ದಾದಾ ಬದುಕುನೆ ಮಲ್ಲ ಬಲಿಪು ಓಡೆಗೆ ಮುದ್ದು ಬಲಿಪು ಈ ಊರು ಉಡ್ದು ಬಲಿಪು ಓಡೆಗೆ ಬಲಿಪೋಡು ಮಲ್ಲೆ ದಾಯ ಬಲಿಪೋಡು ದಾಯ ಬಂಡ ನಿನ್ನ ಅಮ್ಮೆ ಒಂಜಿ ಅಧಿಕ ಪ್ರಸಂಗ ಮಲ್ಪೆ ಪುಣ್ಯಾತ್ಮ ಆ ಊರು ಪನ್ಪಿನ ವಿಷಯ ಈರು ಎನ್ನ ಎದುರುಡು ಆರೇನು ದೂರ ಬಲ್ಲಿ ಎನ್ನ ಅಮ್ಮೇರೆಂಚಾಂದು ಹೆಂಗೊತ್ತುಂಡು ಆರ್ನ ಮಟ್ಟೆಲ್ಡು ಬುಳಿಯನ ಬಾಲೆಯ ಇದು ನಿಕ್ಲೆಗ್ ನಿಕ್ಲೇನ ಹತ್ತೊಂದು ಎಂಕ್ಲೆಗ್ಲ ಜಂಗಮೆರೆಗೆ ಒಣಸುಗೋರನ್ನ ನಂಗೆ ಒಣಸಿದ್ದತ್ತ ಇನಿ ಒಂಜಿ ಜಂಗಮೆ ತಿಕ್ಕೆ ಪುಣ್ಯಾತ್ಮ ಈ ಊರ್ದ ಜಂಗಮೆ ಎತ್ತೈ ವಾ ಪರದೇಶ ಜಂಗಮೇನ ಆಯಗ ಎಂಚಿನ ಒಣಸು ಓಡಿಗೆ ಹೊತ್ತುಂಡ ಮಾಸದ ತಿನಾಡಿ ಇರೇದಾನೆ ನರ ಮಾಸ ಮಾರೆ ತಿನಾಡಿ ಇರೇದಾನೆ ಈರು ತಿಂದು ಜಿನ ಅಡಾತಿ ಅವಲ 5 ವರ್ಷದ ಲತ್ತು ಬಾಲೆದ ಮಾಸ ಒಡುಗೆ ಅವು ಅಂಚಿನ ಮನಸಾದಿಪಾರ್ನ ನಿನ್ನ ಅಮ್ಮೆ ಒತ್ತೊಂಡೆತ್ತ ಮಾರೆ ಒತ್ತೊಂಡೇರ ಒತ್ತೊಂಡೇರ ನಡಪವೇರ ಬೇಲೆ ನಡಪವೆರಂದು ಇತ್ತೆ ನಿನ್ನನೇ ಕರ್ತದು ಮಾಸ ಮಲ್ತದು ಜಂಗಮೆರೆಗೆ ಬಳಸುವ ಆಲೋಚನೆ ಉಲ್ಲೇರು ಬದುಕೋನು ಬಲಿಪು ಬಲಿಪು ದಾದ ಪಾತಿರ್ವಾರ ಸ್ವಾಮಿ. ಚಿಂತಿಸದಿರೋ ಜಂಗಮರಿಗೆ ಪರಮ ಪ್ರಸಾದವ ಎನ್ನ ಭಾಗ್ಯ ಸಂತಸದ್ಯೂ ನೀಡುವೆ ತನುವಾಗ ಎನ್ನ ತನುವಾಗ ಆಗ ಆ. ಕಂದುವಿನ ಬೈರಿಗೆ ಶರಣಾಗಿ, ಕಂದುವಿನ ಬೈರಿಗೆ ಶರಣಾಗಿ ಅರ್ಪಿಸಿ ಎನ್ನ ತನುವ ಮಂತ್ರ ಸಾಕೆನುತ, ನಿಮ್ಮ ಮಂತ್ರ ಸಾಕೆನುತ, ನಿಮ್ಮ ಮಂತ್ರ ಸಾಕೆನುತ ನುಡಿದ ನುಡಿದ ಬಾಲ. ಈರು ಹಿರಿಯರ ಸ್ವಾಮಿ ಐಕಾತ್ರನೇ ನೀರೇ ಕೈ ಮುಗೀನಿ. ಆಂಡ ಈರ್ನ ಬಾಯಿಡ್ ಇಂಚಿನ ಪಾತ್ರ ಪೂರ ಬರ್ರೆ ಬಲ್ಲಿ ದಾದಬ್ಬ ಅರಮನತೆ ಸೇವಕೆ ಆಯನಂಚಿನ ಈರು ಏನನ್ನು ಲೆತ್ತೊಂದು ಪಾಯರ ಬೈದಿನಾರು ಏನನ್ನು ಪೋಲ ಬಲಿಪ್ಲ ಅಂದ್ ಎನ್ನ ಅಮ್ಮೇರು ಜಂಗಮ್ಮೇರಿಗೆ ಪಾತ್ರೆ ಕೊರ್ತೀರಿ. ಪಾತ್ರೆ ಕೊರ್ಲಿಕ್ಕೆ ನಮ್ಮೇರನ ಸಾದಿ ಸರಿಮಲ್ಪೊಡ ಏನವು ಎನ್ನ ಕರ್ತವ್ಯ. ಅವಲ ಜಂಗಮೇರಿಗೆ ಎನ್ನ ದೇಹನ ಅರ್ಪಣೆ ಮಲ್ಪುಣ ನಾಂಡ ಐದು ಮಿತ್ತದ ಭಾಗ್ಯ ಎಂಚಿನೊಂಡು ಬಲ್ಲಿಗೆ ಶಿವಾರ್ಪಣ ಅಂದ್ ಯಾನ ಅರ್ಪಣೆ ಮಲ್ಪೆ. ಎನ್ನ ಅಮ್ಮೇರನ ಪಾತ್ರೆನ ಯಾನು ಒರಿಪಾದು ಕೊರ್ಪೆ. ಎನ್ನ ದೇಹ ದೇವರಿಗೆ ಪ್ರಸಾದ ರೂಪಡು ಒಪ್ಪಿಸಬೆ. ಎಂಕ್ ಸಂತೋಷ ನತ್ತ ಇಂಕ್ ದುಃಖ ಬರ್ಪುಜಿ. ದಯಪಣ್ಣ ಇಂಚಿನೊಂಜಿ ಎಡ್ಡೆ ಕಾರ್ಯ ಮಲ್ಪೆರೆ ಎನ್ನ ಅಮ್ಮೇರಿಗೆ ಸಾದಿ ದಿಕ್ಕಣತ್ತ ಅಂದ್ ಸಂತೋಷ ಪಡೆಪೆ. ಆಯನ ರಾತ್ರಿ ಈರೆ ನನ್ನ ಲೆತ್ತೊಂದು ಬಾಯರ ಬೈದಿನ ರತ್ತಿ ಯಾ ನೀರಿನೊಟ್ಟಿಗೆ ಬರ್ಪೆ. ಸ್ವಾಮಿ ಯಾವಿರ್ನ ಪರೀಕ್ಷೆ ಇಂಚಿನ ಉಂತಲೇ ಈತು ವೇಸಗಟ್ಟಿಗೆ ನಾನೊಂಜಿ ರಡ್ಡು ವೇಸಗಟ್ಟಿ ದಾದ ಮಂತೊಂದು ಇರ್ನ ಇರ್ನ ಪರೀಕ್ಷೆಗೆ ಪೋದ ಆ ಬಾಲ್ಯದ ಪ್ರಾಣದ ಪೊರದ ಅನ್ನ ಇರು. ಈವರ ಪೊಕ್ಕಡೆ ಕುಲ್ಲು ಪೂರ್ತಿ ನಾಟಕ ಸುಖಾಂತಿ ಆಪುಂಡು ಆಡೆ ಮುಟ್ಟ ಎನ್ನೊಟ್ಟಿಗೂ ಬಲ್ಲ ಪೋಯ್ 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 ನಮ್ಮ ಆಯ್ನಾತ್ ಬೇಗ ಅರಮನೆಗೆ ಸೇರ ನೋಡು ಪೋಪೆ ದುಃಖ. ಅಮ್ಮ ಬಾಲೆ ಕಾರಿಗೆ ಅಡ್ಡ ಬರುಂಡೆ ಅಮ್ಮ. ಬತ್ತನ ಮಗ ಬತ್ತನ ಮಗ ಅಂದ್ ಮುಗುಳು ತೆಲಿಕೆ ಅರಾದ ಬತ್ತುನಂಚಿನ ಈರು ತೆಲಿಕೆ ಈರ್ನ ಮೋನಿಡಿ ಇಜ್ಜಿ ಕಣನೀರು ತೋಜೊಂದುಂಡು ದುಃಖದಾಯೆಂದು ತೆರೀಜಿ. ಅಮ್ಮ ಸತ್ಯ ಸ್ಥಿತಿನ ತೆರಿದೇ ಯಾನ್ ಬೈದೆ ದಾಯ ಬೇತೆ ಮಲ್ಪುವಾರಮ್ಮ ದಾಯ ಬೇತೆ ಅಮ್ಮ. ಪರಮ ಪಾಪಿ ಉದರದಿಂದ ದರೆಯ ಬೆಳಕನೇಗೆ ಕಂಡೆ, ಪರಮ ಪಾಪಿ ಉದರದಿಂದ ದರೆಯ ಬೆಳಕನೇಗೆ ಕಂಡೆ, ತರಳನೆ ಮುತ್ತು ತರಳನೆ ಪರಮ ಬಾಲ ನಿನ್ನ ಉಸಿರು, ಪರಮ ಬಾಲ ನಿನ್ನ ಉಸಿರು ತೊರಿಬೇಕೆಂದೋ ತರಳನೆ ಮಗನೇ ಮಗನೇ. ಬಾಲೆ ಅಮ್ಮ ನಿನ್ನ ತೆಲಿಕೆ ನಲಿಕೆ ತೂಪಿನ ಕಾಲ ಮಾತ ಕರಿದು ಪೋಣಂದು ಎನ್ನೋಡು ಮಗ. ದಾದೇಕಮ್ಮ ಇನಿಕಾನಗ ನಿಕ್ಕು ವಾ ವಿಷಯ ಗೊತ್ತುಂಡ ವಾ ವಿಷಯ ಗೊತ್ತಿಜ್ಜಾ ನಿಂಕ್ ಗೊತ್ತಿಜ್ಜಿ. ಆಂಡ ಬಾಲೆ ಅಮ್ಮ ಇನಿಕಾಲಗ ನಿನ್ನನು ಪಡೆಯನ ಯಾನೇ ಭಾಗ್ಯವಂತದಿಂದ ಎನ್ನಿದಿತ್ತೆ. ಆಂಡ ಅವಿಯೇತೋ ಸಮಯಂತಿ ಜೋಕುಲು ದಾಂತಿನ ವೇಳೆಗೂ ಎಂಕ್ ಬಾಲ್ಯಾದ ಪುಟ್ಯ ಮಗ ಎನ್ನ ಉಡಲ್ ಸಂಪತ್ತ ಕಡಲಾದ ಪೋಣಂದು ಎನ್ನೆ. ಆಂಡ ಈ ಎನ್ನ ಬಂಜಿಡಿ ಪುಟ್ಯರ ಬಲ್ಲಿತ್ತನ ಮಗ ಬಲ್ಲಿತ್ತೇನೆ. ದಾದೇಕಮ್ಮ ಬಾಲೆ ಅಮ್ಮ ನಿನ್ನಂಜಿನ ಪುಣ್ಯಾತ್ಮಗ ಈ ಉಡಲತ್ತು ಮಗ. ಇನಿ ಕಾಲಗ ಇನಿದಾನೆ ಬೊಕ್ಕದಾನೆ ಅಂತ ಬಂದ ಸ್ಥಿತಿ ಯಾನುಲ್ಲೆ ಬಾಲೆ ಅಮ್ಮ ಭಾಷೆನ ಒಟ್ಟು ಬೋಡಾದು ಬಾಲೆ ನಿನನ ಶಿವ ಜಂಗಮ ದಂಪತಿಲೆಗೆ ಅಟಿಲಾದ ಬಲಸಿನ ಕೃತ್ಯ ಬಲ್ತದಲ್ಲ ಮಗ ಯಾನು. ಐಕ್ ದಾಯಿ ಬುಲಿಪುವಾರಮ್ಮ ಮರುಗಬೇಡಮ್ಮ ಅಮ್ಮ ಮರುಗಬೇಡಮ್ಮ. ಶ್ರೀಕರ ಕಾಯ್ವನಿನ ಶ್ರೀಕರ ಕಾಯ್ವನಿನ ಅರಣದಿಂದ ಆತ್ಮ ಶಾಂತಿಗೆ ಅರಣದಿಂದ ಆತ್ಮ ಶಾಂತಿಗೆ ಶಿವನ ಪದಕ್ಕೆ ಸೇರ್ವ ಯೋಗವು ಶಿವನ ಪದಕ್ಕೆ ಸೇರ್ವ ಯೋಗ ಪಡೆವೆನು ಶಿವನ ಪದಕ್ಕೆ ಸೇರ್ವ ಯೋಗವ ಪಡೆವೆನು. ಇರಲು ಋಣವು ಮುಂದೆ ಇರಲು ಋಣವು ಮುಂದೆ ಅರಸೆನ್ನ ಕಂದ ನೆನಿಪೇನು. ಇರಲು ಋಣವು ಮುಂದೆ ಅರಸನ್ನ ಕಂದ ನೆನಿಪೇನು. ಮರುಗ ಬೇಡಮ್ಮ ಅಮ್ಮ ಅಮ್ಮ ಜನನಿ ಆಗ ಆಗ ಅಮ್ಮ ಜನನಿ ಅಮ್ಮ ಅಮ್ಮ ಬಾಲೆ ಈರಿನ ತರ್ಕಮಲ್ಪನಾತ ಅರ್ಹತೆ ಇಂಕಿಜ್ಜಿ ಆಂಡ ಈರ್ನ ಪಾತ್ರೆ ಕೇಣ್ಣ ತಾಳ್ಮೆ ಇಂಕುಂಡು ದಾದ ಮಗ ಈರ್ನ ಮಟ್ಟೆಲ್ಡು ಕುಲ್ಲಾದು ಮಾನಾದು ಎಡ್ಡೆ ಪಾತೆಯನ್ನು ಪಂಡದು ಕೊಡ್ತಾರೆ. ಬದುಕು ಬನಪಣವು ಏಪಲ ಶಾಶ್ವತ ಅತ್ತು. ಆಂಡ ಬದುಕಿನಾತ ದಿನ ನಮ್ಮ ಮಲ್ಪನಂಚಿನ ಕಾರ್ಯಡು ಅವು ಸತ್ಯ ನೀತಿ ಇಪ್ಪೋಡು ದಿಂಜಿದಿಪ್ಪೋಡು. ಈರು ಏರೆಗೆ ಸಮರ್ಪಣೆ ಮಲ್ಪಣೆ ನಾನು ತಾದಿ ಪೋಪುಣ ಒಂಜಿ ಕಟುಕ ಗತ್ತು ಈರು ತಾಂಕಿನಂಚಿನ ಬಾಲೆನು ಈರು ಸಮರ್ಪಣೆ ಮಲ್ಪಣ ಶಿವಯೋಗಿಗೆ ಸಿದ್ಧಯೋಗಿಗೆ ಅಕ್ಲ ಸಾಧನದ ಮಟ್ಟೆಲಿಗೆ ನನ್ನ ಪಾಡೊಂದುಲ್ಲಾರೆ. ಅಕ್ಲು ಏನನ್ನು ತಿಂದದ್ದು ತೃಪ್ತಿ ಪಡೆ ಇರ್ನ ಆಂಡ ಅಕ್ಕಲತ್ತಮ್ಮ ಏನನ್ನು ತಿನ್ಪುನು ಅಕ್ಲತ್ತಿಯೇ ನನ್ನ ಲೆತ್ತೊನ್ನು ಭಗವಂತನ ಪಾದೋಗಿ ಆನ ಸೇರಿ ಎಂದು ತೆರೆಯೊನ್ಲಿ ಈರ್ನ ಮಗೆ ಪುಣ್ಯ ಪಾದಗು ಸೇರಿ ಎಂದು ತೆರೆಯೊನ್ಲಿ. ಈರೆ ಪಂತಜರಮ್ಮ ಅಳಿಪುಂಡು ಕಾಯ ಒರಿವುಂಡು ಕೀರ್ತಿ ಅಂದ ಮಗ ಈರ್ನ ಮಗನ ಕೊರ್ನೆ ಈರು ಕೊರ್ನೆಡ್ದ ಆತ್ರ ಈ ನಾಡ್ದ ಜನಕ್ಲು ಪೂರ ಈ ಮಗನ ಬಲಿದತ್ತೊನ್ನ ಅಪ್ಪೆ ಎಂದು ಪನ್ಪುಜೇರಿ ಮಗನ ದಾನ ಮಲ್ತನ ಅಪ್ಪೆ ಎಂದು ಪನ್ಪೇರಿ. ಆ ಪಾತ್ರ ಕೇಂದ್ರದ ಬದುಕು ನಿಟ್ಟಿತ್ತಿನ ತೃಪ್ತಿ ತಿಪ್ಪಮ್ಮ ಅಮ್ಮ ಬಾಲೆ ಕಣ್ಣನೀರು ಯಾನು ಬಾಡ್ದೋಡಾಂಡೆ ಯಾನು ಸೈಪೆತ್ತ ಎಂಕ್ ಬದುಕು ಬೋಡಮ್ಮ ಅಂದೆ ಆ ನಟ್ಟುಜಿ ಎನ್ನ ಅಪ್ಪೆನ ಬಂಜಿಡು ಯಾನು ಚಿತ್ರಕ್ಕೆ ಎನ್ನ ಜನ್ಮ ಸಾರ್ಥಕ ಆನಂದ ಎನ್ನುವೆ. ಈರ್ನ ಮಟ್ಟೆಯಲ್ಲಿ ಯಾನು ಕುಲ್ಲಿನೇಕೆ ಎನ್ನ ಜನ್ಮ ಸಾರ್ಥಕ ಆನಂದ ತೆರಿಯೋನುವೆ ಅಮ್ಮ. ನಿಖಲಿಗೆ ಕಣ್ಣನೆ ಬಿಡಿದಿಗೆ ಬಾಲೆ ಅದು ಪುಟ್ಟಿನ ಎನ್ನ ಭಾಗ್ಯ ಅಂದು ತೆರಿಯೋನುವೆ. ವಾ ಜೋಕ್ಲಿಗಿಂಚಿನ ಭಾಗ್ಯ ತಿಕ್ಕಿರ ಸಾಧ್ಯತೆ ಪಲ್ಲೆಗೆ ಎನ್ನ ಜನ್ಮ ಸಾರ್ಥಕ ಅಂಡಮ್ಮ ದಾಯ ತರಗಂತ ಬಾಡುವಾರೆ ಇಜ್ಜಿ ಅಪ್ಪಾಜಿ ಅಪ್ಪಾಜಿ ದಾದಕ್ಕೆ ದಾದ ಆಲೋಚನೆ ಮಲ್ತೊಂದುಲ್ಲಾರೆ ದಾಯ ಆಲೋಚನೆ ಮಲ್ಪ ಅನ್ಯ ಚಿಂತೆಗಳಿಗೆ ಜನಕನೆ ನಿನ್ನೋಡಿಲ್ಲೈವಾದ ಪೂರ್ವದಾಗ ಅನ್ಯ ಚಿಂತೆಗಳಿಗೆ ಜನಕನೆ ನಿನ್ನೋಳಿಲ್ಲೈವಾದ ಪೂರ್ವದಾಗ ಪುಣ್ಯಾದಿಂ ಲಭಿಸಿದುದು ಪುಣ್ಯಾದಿಂ ಲಭಿಸಿದುದು ರಡನ ಸನ್ನಿಧಿಯ ಸೇರೆ ಯೋಗವು ಜನಕ ಜನಕ ಅಪ್ಪ ಚಿಲ್ಲಾಳ. ಈರು ತರೆ ದೆರ್ತುದುಂತೊಡು ತರೆ ಕಂತ ಬಾಡ್ರೆ ಬಲ್ಲಿ. ಸಿದ್ಧಯೋಗಿಗೆ ಕೊರ್ನಂಚಿನ ಪಾತೆರ್ನು ಒರಿಪೇರ ಬೋಡದು ಎನ್ನ ಬಾಲೆಡ ಯಾನೆಂಚ ಪನಡಪ್ಪ ನಿನ್ನ ತರೆಯಾನ ಕಡ್ಪೊಡು ಎಂಚ ಕಡ್ಪಡಂದು ಆಲೋಚನೆ ಮಲ್ತೊಂದುಲ್ಲಾರು. ಆಲೋಚನೆ ದಾಯ ಮಲ್ಪಡ್ ಬನ್ನಿ. ನಿಕ್ಲೆಲೆಕನ್ನ ಅಪ್ಪೆಮ್ಮಗ ಬಾಲ್ಯಾದು ಪುಟ್ಟೋಡಂಡ ಪೂರ್ವಜನ್ಮದ ಪುಣ್ಯದ ಫಲಬೋಡು. ಐಟ್ಲ ಈರು ಕೊರ್ಪುನಂಚಿನ ಆ ಶಿವಯೋಗಿಗೆ ಕೊರ್ಪುನಂಚಿನ ಕಾಣಿಕೆ ಆದ ಯಾನು ಉಳ್ಳೆ ನಾಂಡ ಅವು ಎನ್ನ ಭಾಗ್ಯ ಅಂದು ತಿಳಿಯೋಣ್ವೆ. ಅಪ್ಪಾಜಿ ಈರು ದಾನವಾದ ಕೊರ್ಪುನ ಕಟುಕ ಗತ್ತು ಶಿವಯೋಗಿಗೆ ಬೆತೆ ಮಲ್ಪೊಡೇನ ಕತ್ತೆಜ್ಜಿ ನೇ ಕತ್ತಿ ಪತ್ತಲೆ ದುಂಬು ಬೀರ ತುವೋಚಿ ಎನ್ನ ತರೆನ ಕಡುಪುಲೆ ಕಡ್ತದ ಮಾಸ ಮಲ್ತದ ಆ ಶಿವಯೋಗಿನ ಉಡಲ್ದ ಆಸೆನ ಈಡೇರ್ಸಲಿ. ಅಕ್ಕಲ ಮನಸ್ಸಿಗೆ ಸಂತೋಷ ಆನಂದಾಂಡ ನಮ್ಮ ನಾಡದ ಜನಕ್ಕಲು ಸಂತೋಷ ಇಡಿಪೇರು. ಎನ್ನ ಅಪ್ಪೆಮ್ಮೆ ನಿಕ್ಕಲು ನೆಮ್ಮದಿ ಇಪ್ಪಾರೆ. ಕೊರ್ನಂಚಿನ ಪಾತೆರೆ ಒರಿಪಾಯರ ತೀರ್ನತ್ತ ಆಪನಪುನ ತ್ಯಾಗ ಮನೋಭಾವ ಇಪ್ಪು. ಆನ ದಿನ ದಿನಟ್ಟು ರಾಮದೇವರ ಕಾಡುಗು ಪೋಪುನಂಚಿನ ಪೊರ್ತುಗು ರಾಮದೇವರ ಪಿರತಿರ್ಗದು ತೂತು ಜೇರು. ದಶರಥ ಚಕ್ರವರ್ತಿಲು ಬೂರ್ನಂಚಿನ ಪೊರ್ತುಗಳು ಏನು ಅಮ್ಮೆರ ಬೂರಿಯರ್ನ ಎನ್ನಿದು ಜೇರು. ಅಪಗ ತತ್ವ ರಾಮನ ಮನಸ್ಸು ಒಂಜೇ ಎತ್ತಿನ ಕಾಡುಗು ಪೋಪುನ ದಾಯಂದಿಗೆ ಅಮ್ಮೆರ್ನ ಆಸೆ ಈಡೇರಿಸ್ತಾರೆ. ಅಂಚಿನೆ ಈರ್ನ ಬಾಲೆ ರಾಮನ ಮಟ್ಟಗು ಮುಟ್ಟು ಜಿನ್ಲ ರಾಮನ ಕೈತಡೆಗೆ ಎತ್ತಿ ಎಂದೆನ್ನಿಲೆ. ತ್ಯಾಗ ಅತ್ತು ಈರು ಮಲ್ಪಡೆನೆ ಬೇಲೆಂದು ಈರ್ನ ತತ್ವನ ಈರು ಹೊರಿತು ನೋಡು. ಈ ಮಣ್ಣಡಿ ಈರು ಘೋಷಣೆ ಮಲ್ತನಂಚಿನ ಆ ಘೋಷಣೆ ಈರ್ನ ವ್ರತಾಚರಣೆ ನೆನ್ನು ಹೊರಿತು ನೋಡು. ಆಯನ ರಾತ್ರಿ ಕೈ ಮುಗಿದು ನಟ್ಟೊಣುವೆ ಬಾಲೆ ಪನ್ಪಡ ಮೋಕೆನ ಬುಡೊಡ್ಚಿ ಬಾಲೆ ಪನ್ಪಡ ಮೋಕೆನ ದೀದೆನ್ನ ತರ ಕಡುಪುಲೆ ಅಪ್ಪಾಜಿ ಎನ್ನ ತರ ಕಡುಪುಲೆ. ಚಿಲ್ಲಾಳ. ಕಂದ ನಿನ್ನನು ಪೊಗಳಲೆನಗೆ ಒಂದೇ ನಾಲಗೆಯ ತಯ್ಯಯ್ಯೋ. ಕಂದ ನಿನ್ನನು ಪೊಗಳಲೆನಗೆ ಒಂದೇ ನಾಲಗೆ ಕಾಯ್ ತಯ್ಯಯ್ಯೋ. ಅಂದು ಕಲಿಸಿದ ವಿದ್ಯೆ ಸಾರ್ಥಕ, ಅಂದು ಕಲಿಸಿದ ವಿದ್ಯೆ ಸಾರ್ಥಕ ವೆಂದು ನುತಿಸೆ. ಕಂದ ನಿನ್ನನು ಪೊಗಳಲೆನಗೆ ಒಂದೇ ನಾಲಗೆ ಆಯ್ ತಯ್ಯಯ್ಯೋ. ಅಂದು ಕಲಿಸಿದ ವಿದ್ಯೆ ಸಾರ್ಥಕ ವೆಂದು ಅರಸೆ. ಕಂದ ಆ ಆ ಆ ಕಂದ ಚಿಲ್ಲಾಳ. ಅಪ್ಪಾಜಿ. ಅಪ್ಪೆಮ್ಮಗು ಬರ್ಪುನಂಚಿನ ಸಂದಿಗ್ಧತೆ ದಾದೊಂಡ ಐನು ಪೂರ ದೂರ ಮಲ್ಪುನಕಲು ಜೋಕುಲು ಮಗ ಅಂದೆ. ಜಂಗ ಮೇರೆ ಕೇಣ್ಣಂಚಿನ ಪಾತಿರನು ನಡಪಾದು ಕೊರಿಯರೆ ಎಂಕಲ ರಡ್ಡಿ ಜನಲ ಆಲೋಚನೆ ಮಲ್ಪುನ ಪೊರ್ತುಗು ಚಿಂತೆರೆ ಬುಡ್ಲೆ ಎನ್ನ ತರೆ ಕಡುಪುಲೆ ಎರಡು ಮಾಸ ಮಲ್ತದಕ್ಲೇ ಬಳಸಲೆ ಅಂದೆ. ನಿಖಲ ಚಿಂತೆ ದೂರಾಪುರೊಟ್ಟಿಗೆ ಎನ್ನ ಜನ್ಮ ಸಾಫಲ್ಯ ಒಂದುಂಡ ಮೇರೆ ಈರು ಕೊರೊಂದುಲ್ಲೈನೆ ಬೇತೇರೆಗ್ಲಾತ್ ಬದುಕಡು ಉದ್ದಾರದ ಪಥ ತೋಜುನಲ್ಪ ಅನುಗ್ರಹ ಮಲ್ಪುನ ಜಂಗ ಮೇರೆಗೆ ಎಲ್ಲಿಯ ಪಾಯಿಡು ಮಲ್ಲ ಪಾತೆರ ಪಂಡ ಮಗ 5 ವರ್ಷದ ಬಾಲೆ ಭಕ್ತ ಪ್ರಹ್ಲಾದಗಳ ನಿನ್ನಡ್ದ ಹೆಚ್ಚ ಪ್ರಾಯ ಆದಿಜ್ಜಣ್ಣ ಮಗ ಏರನು ತುವಡು ಒಂದು ಪಂಡದ ಕರ್ಕಶವಾದಿ ಆಂಡಲ ಹಠಾಯ ಮಾರಿಯಾಂಡಲ ಸಾಧನೆ ಮಲ್ತನಾಗ ತೂಯರ ತೀರಂದನ ಪೊರ್ತುಗಲ ಕಂಬದ ಉಲ ಹಿಡಿದು ಭಗವಂತ ಐರಂಚಿನ ನಾರಾಯಣೆ ಬರ್ಪಲೆ ಕಮಲ್ತರೆಯ ಮಗೆ ಪ್ರಹ್ಲಾದೆ ಆ ನಾರಸಿಂಹನ ತೂದು ಅರಾಧ ಮತ್ತಿಗೆ ಮಗನು ಎನ್ನ ಜನ್ಮ ಸಾರ್ಥಕ ಮಗ. ಎನ್ನ ವೈರಿನಾಂಡಲ ಇಂಕ್ ತೂಯರೆ ಒಂಜಿ ಅವಕಾಶ ಮಲ್ತು ಕೊರಿಯತ್ತ ಕಾಮಹರೇ ಏರುಲ್ಲೇನ ಆರ್ನ ಪ್ರಾರ್ಥನೆ ಮಲ್ತದೆ ಪ್ರತಿರೂಪ ನೆಚ್ಚಿನ ಜಂಗಮೆರೆಗೆ ದಾನ ಮಲ್ಪೊಡು ಅಕಲಿಗೆ ಉಪಚಾರ ಮಲ್ಪೊಡು ಅಕಲಿಗೆ ವರಸು ಬಲಸೊಡು ಎನ್ನ ಆಶೆ ಇತ್ತು ಮಗ. ಆ ಸಂಕಲ್ಪನ ದಿಯೊಂದನೇ ದಾಯ ಗೊತ್ತುಂಡು ನನಗೆ. ಸಂಸಾರಡು ಸಂತಾನತು ಒಂದೆ ಕೆಲವು ವರ್ಷ ಬದುಕಿನ ಯಾನೆ ನಿನ್ನ ಅಪ್ಪೆಡ ಪಂಡದ ಒಂಜಿ ವ್ರತ ಮಲ್ತಿತ್ತೆ ಮಗ. ಎನ್ನ ಬದುಕದ ಈ ಕಷ್ಟ ನಿವಾರಣೆ ಆಂಡ ಎನ್ನ ಸಂಸಾರಡುಂಜಿ ಸಂತಾನ ಬತ್ತಿನಾಂಡ ಐಕಿಂಚಿನ ಒಂಜಿ ತ್ಯಾಗ ಮಲ್ಪ ಯಾನ ಜಂಗ ಬೆರಗದಾಲ ಕೊರಂದೆ ಯಾನ ನುಪ್ಪು ತೇಲಿ ನೀರು ಮುಟ್ಟಯ ಎಂದು ಆ ವ್ರತಯನ್ನ ಇತ್ತಂಡ ಒಯ್ಕ್ ಬೋಡಾದೆ ಯಾನ ವ್ರತ ಮಲ್ತೇನಾ ಆ ವ್ರತಕ್ಕೆ ಕಟ್ಟಕ ಬತ್ತಿನ ಮಗ. ಪನೀರ ಸುಲಭಪ್ಪ ಅಮ್ಮೆರೇ ಕಡ್ಪಲೆ 5 ವರ್ಷ ಪ್ರಾಯದ ಬಾಲ ಈ ಆವಡು ನಾಡ ನಿನ್ನ ಅಪ್ಪೆ ಏತ ಕಷ್ಟ ಬೈದಲ್ಲ ಮಗ. ಸಂಸಾರದ ಈ ಕೊರನಿಂಚಿನ ಸುಖ ಏತ್ತಿ ನೆಮ್ಮದಿ ಏತ್ತಿ ಬೂರ್ದು ಲಕ್ಕದು ಲಕ್ಕದು ಬೂರ್ದು ನಡಪುನಂಚಿನ ನಿನ್ನ ಪಜ್ಜೆ ದೊಲ್ಲೆ ಜಪ್ಪಡ ಒಂದು ಅಮ್ಮೆರೇ ಬಣದು ನಿನ್ನ ಎಲ್ಲಿಯ ಬಾಯಿನ ಕೊಡತದೆ ಎನ್ನ ಬಾಯಿದ ಕೈತಲೆ ಮುತ್ತ ಕೊರ್ನಗ ಎಂಕ ಆಪು ನಂಚಿನ ಸಂತೋಷ ಮಗ. ಐನು ಪೂರ ಎನ್ನೀರ ಸಾಧ್ಯಜ್ಜಿ ಬಾಲೆ ಕೈಟ್ ಕತ್ತಿ ಕೊರದು ಕಡುಪುಲೇ ನೀ ಪಣ್ಣಗ ಕಡುಪೇ ನಾನು ದುಮ್ಮಾಡಿನಾಡ ಎನ್ನ ಕೈ ದುಂಬು ಪೋವ ಮಗ. ನೀನನ್ನು ಕಡ್ತದ ಯಾನು ವಾನರಕ್ಕದ ಪೋಡು ಮಗ. ಅಪ್ಪಾಜಿ ಹೆಕ್ಕೆ ಸಾಧ್ಯಜ್ಜಿ ಮಗ ನಿನ್ನನ್ನು ಕಡ್ಪೋಡು ಅಪ್ಪಾಜಿ. ದಾಯೆ ಪಂಡ ಶಿವ ಜಂಗಮೇರ ನೀರಿಲ್ಲ ತೊಂದು ಬೈದರಕ್ಲಿಗೆ ಪಾತ್ರ ಕೊಡ್ತಾರೆ. ಈರು ಊರ್ದ ಜೋಕಲ ಮಿತ್ತು ಕಣ್ಣು ಈರು ದಾನ ಮಲ್ಪಡ್ದ ಬೇತೆ ಮಲ್ಪಡಗ ಅಪ್ಪೆ ಕೊರ್ನ ಸಲಹೆನೇ ಅವು ನಮ್ಮ ಬಾಲೆನ್ ಕೊರ್ಕ. ದಾಯೆ ಪಂಡ ಬೇತೇರ ಅರಸುಲ್ನಕಲ ಆತು ನಾಡ ಊರ್ದ ಜೋಕ್ಲ ನೆರೆನ ಲೆತ್ತೊಂದು ಬಲೆಯಿಂದ ಬಣದ ಕಡ್ಪಾದುವೆ ಅಂಚಿನ ಕಾಠಿಣ್ಯ ಭಾವ ಇರ್ನ ಮನಸ್ಸನ್ನು ಪುಟ್ಟುದುಜಿ ಯಾನು ಪುಟ್ಟುನೆಗೆ ದುಂಬು ಎನ್ನ ಜನ್ಮದ ಬಗ್ಗೆ ಚಿಂತನೆ ಮಲ್ತದು ಖಂಡನೆ ಬಿಡಿದ ನಿಕ್ಲು ಬುಳ್ತಿನಾಗ್ಲಿ ಜೋಕ್ಲಿಜ್ಜಿ ಜೋಕ್ಲಿಜ್ಜಿ ಜೋಕ್ಲಿಜ್ಜಿಂದ ಜೋಕ್ಲಾದಿ ಆನ ಮಟ್ಟೆಲ್ಗೆ ಬತ್ತರಂಚಿನ ಪೊರ್ತು ಏನನ್ನು ತಟ್ಟದ ಸಂತೋಷ ಪಡೇನಕ್ಲಿ ವಾ ವ್ರತ ನೀರು ಪಾಲನೆ ಮಾಡ್ತಾರ ಎಂಕ್ ಬೋಡಾದು ಯಾನು ಪುಟ್ಟೋರ ಬೋಡಾದು ಆ ಎನ್ನ ಅಂತ್ಯ ಅಂದು ಎನ್ನಿಡ್ಚೀರಿ ಇಂದು ಯಜ್ಞ ಅಂದು ಎನ್ನಿಲೆ ಈರು ಮಲ್ತ್ರ ಒಂಜಿ ಯಜ್ಞ ಅಂದು ತೆರಿಯೊನ್ಲೆ ಶಿವಜಂಗಮೇರೆಗೆ ಸಮರ್ಪಣೆ ಮಲ್ತ್ರ ಯಾಗ ಅಂದು ತೆರಿಯೊನ್ಲೆ ಶಿವಜಂಗಮೇರೆಗೆ ಕೊರ್ನಂಚಿನ ಕಾಣಿಕೆ ಅಂದು ತೆರಿಲಿ ಈರ್ನ ಮಟ್ಟೆಲ್ಗೆ ವಾ ರತ್ನ ಬೈದಿನ ಆ ರತ್ನ ನೀರು ಸಮರ್ಪಣೆ ಮಲ್ತೆ ಅಂತಿರಲಿ ಒಂಜಿ ಪಾತ್ರೆ ಎರಡು ನಟ್ಟುವೆ ಎನ್ನ ತರೆ ಕಡಪನೆಗೆ ದುಂಬು ನನೊಂಜಿ ಜನ್ಮ ಎಂಕ್ ಉಂಡು ಅಂದ ನಿಕ್ಲೆಗೆ ಬಾಲೆ ಅದಿ ಅನ್ ಪುಟ್ಟುಡು ಅವು ನಿಕ್ಲಿರು ಬೇರೆ ದೇವೆರಡು ನಟ್ಟೊಂಡು ಅವು ಸುಳ್ಳು ಅವ ಅಂದು ಆತೊಂಜಿ ಅವಕಾಶ ಎಂಕ್ ಮಲ್ತುಗೊರ್ಲಿ. ಮಗ ಯಾನೊಂಜಿ ಮನುಷ್ಯ ಮಗ ಹಂಚಿನ ಕಟುಕೆ ಅನ್ನತ್ತೆ ಮಣ್ಣು ಬಾಳಿಲ್ಲ ನಿಗಲ್ಲ ಎಳಬೇಕು ಒಂದದೇ ಸ್ವಾಮಿ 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 ಕಾರು ಪತ್ತನುವೆ ಇರ್ನ ಕಾರು ಪತ್ತನುವೆ ಕಾರು ಪತ್ತುವೆ ಇನ್ನಿಯ ಒಣಸಾವಡೆ ಸಂಸಾರ ಸ್ವಾಮಿ, ಸಂಸಾರ. ಕರ್ಲದ ಪಾಶಂದು. ಕರ್ಲದ ಭಾಷೆ ಅಂದೆ ಬೇಜಾರು ಮಲ್ಪಡೆ. ಎಂಕಿ ನೀವು ಒಣಸು ಉಂಡೈಜ ಉಂಡು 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 ಉಂಡು. ಅಪ್ಪಾಜಿ ಆರ್ನ ಮನಸ್ಸಿಗೆ ಬೇನೆ ಮಲ್ಪಡಿ. ಆರ್ನ ಮನಸ್ಸಿಗೆ ಬೇನೆ ಮಲ್ಪಡಿ. ಆಣ್ ಮಗ. ಮನಸ್ಸನ್ನು ಗಟ್ಟಿ ಮಲ್ತೊನ್ಲಿ ನೇ ಪತ್ತಲೆ ಕತ್ತಿ ಕಡುಪುಲೆ ಎನ್ನ ತಾರೆ. ಮಾಸ ಮಲ್ತಾಕ್ಲಿಗೆ ಒಣಸು ಬಳಸಲಿ. ಬಂಜಿ ಹೊತ್ತು ನಾರೆಗೆ ಬಡಾವುಡು. ಈ ಪ್ರಪಂಚೋಡೆ ನನ್ನ ಸೃಷ್ಟಿ ಮಲ್ತು ಕಡಪುಡ್ಡಗನೆ ಮುಂಡುಡು ಅಂಚಿನ ಒಂಜಿ ಅಕ್ಷರನು ದೇವಿಯರು ಬರೆತೇರ್ದಾಡ ತಪ್ಪಾಯರು ಸಾಧ್ಯ ಚಾಂಗಲ ಸ್ವಾಮಿ. ಕಣ್ಣು ಮುಚ್ಚೋನು. ಪೆದನ ಅಪ್ಪೆ ತೂಪುನಂಚಿನ ದೃಶ್ಯ ಅತ್ತು ಪಡೆಯಿನ ಅಮ್ಮೆ ಕಡಪುನ ವಿಷಯ ಅತ್ತು. ಶಿವಾರ್ಪಣ ಶಿವ ಪ್ರತ್ಯರ್ಥ ಬೇತ ಸಾಧ್ಯತೆ ಶಂಭೋ ಮಹಾದೇವ ಶಂಭೋ ಮಹಾದೇವ ಇಜ್ಜಿ ಮುಗಿತಿಜ್ಜಿ ಬೇಕ ಹಿಂದೆತ್ತೊಂದು ಓದು ನನ್ನ ಬೇಕ ಮಾಸದ ಗಚ್ಪು ಅಂತ ಆವುಡು. ಆವು ಬೇಕ ಬೇಕ. ಚಾಂಗಳ ದುಂಬಾಲ ದುಂಬಾಲ ದೆತ್ತಂಬೋಲಿ ದೆತ್ತಂಬೋಲಿ ಆ ತುಂಡು ತುಂಡು ಪೂರ ಬೆಜ್ಜೊಂದು ಬೋಲಿ. ಸ್ವಾಮಿ, ಬಾಲಿದ ಮಾಸನು ಕಜಿಪು ಮಲ್ತದೆ ಬಲಸೆರೆ ದುಂಬಾತೆ ಜಂಗಮ ದಂಪತಿನ ಕುಲ್ಲಡು ಸ್ವಾಮಿ. ಸ್ವಾಮಿ, ಓ ಜೋಗ ತಿನ್ಲೆಪ್ಪುಲೆ. ಜೋಗತೆ ಅಲ್ಲಲ್ಲ. ಜಂಗಮರೇ, ಒಟ್ಟಿಗೆ ಕುಲ್ ಎಂಕ್ಲೆಗೆ ರಡ್ಡು ಬಾರೆ ಕೊಡಿ ಇರೆ ಕೊಡಿ ಇರೆ ರಡ್ಡು ನಗಾರಿದ ಪೆಟ್ಟಿಕೆಣ್ಣಾಡ ಪುಡಪುನಂಚಿನ ಲತ್ತು ಇರೆ ಐನು ಬಾಡಾದ ಕೊಣತದ ಪಾಡ್ದೆ ದೆಕ್ಕದ ದೀತೆ ಕುಲ್ಯರತ್ತ ಒಂಜಿ ಎಂಕ್ಲೆ ಮಾತ್ರ ಸಂತೆ. ಓ ಎಂಕ್ಲೆ ವಿಶಾಲ ವಾಡು ಅಯ್ಯಿ ನಿಕ್ಲೆಗೆಲ್ಲ ರಡ್ಡಿ ಇರೆ ವಾಡು ನಿಕ್ಲ ಒಣಸಾಲ್ ಬೋಡು ಎಂಕ್ಲೆ ಉಂಟು ಬಿಡುವೇನ ಈ ವನಸನ ಎಂಕ್ಲೆಲ್ಲ ಅವು ನೋಡಿ ಅದು ಸುರು ಯಾನೇ ಉಂಟು ಎನ್ನವು ಕೈ ಬಾಯಿಗೆ ಹೋದವಲ್ಲ ನಿನ್ನ ಕೈ ರೆಕ್ಕೆ ಜಪ್ಪುಡು ಹಾಡು ರಡ್ಡಿ ಇರೆ ಹಾಡಿ ಅತ್ತ ಈತ್ ಮಲ್ತದ ಆತನಿಗೆ ನಾನು ಒಂಜಿ ಐಕೊಂಜಿ ಬಂಗಾವ ಅದು ಪಂಡ ಎಂಕ್ ಬಳಸನೇನು ಈಲ ತಿನ್ನೋಡು ಶಿವಾರ್ಪಣ ಮಲ್ತಾನ ನೈವೇದ್ಯ ಐನು ಈಲ ತಿನ್ನೋಡು. ಹೌದು ಸ್ವಾಮಿ. ಬೊಕ್ಕೊಂಜಿ ಇರೆ ಅಂಚಿಲ ಪಾಡು ನಮ್ಮ ಉಪ್ಪುನೆ ನಾಲ್ ಜನ ಅಂದು ಏನಲ್ಲ ಬತ್ತನ ಉಪ್ಪಾಡು ಮಾರೆ ನಿನ್ನ ಹೆಜ್ಜೆ ಬೋಡೇನಂತ ಈ ಅಡಿಗೆಲ್ಲ ಉಣಿಯರೆಲ್ಲ ಬರುವೇರ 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 ಎನ್ನ ಲೆಕ್ಕನ್ನಾಗ್ಲ ನಾನೇ ತುಲ್ಲನೋ ಏರೇ ಗೊತ್ತು. ಆವಡೆ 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 ಪಾಡ್ದೆ ಸ್ವಾಮಿ ತುಕ ಬಲಸು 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 ಒಂದು ಬಿರಿಯಲ್ಲಿಯ ಅಂದಿ ಏತು ಲತ್ತ ಕರ್ಕ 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 ಬಾರಿ ರುಚಿ ಉಂಟು ಬಾರಿ ರುಚಿ ಉಂಟು. ಪಂಡ ಈ ಚಕ್ಕುಲಿ ಮಲ್ಪನಾಗ ಬೊಳ್ಳೆ ಹೆಚ್ಚ ಬಂಡ ಮೆತ್ತನ ಉಪ್ಪುಂಡು ಸ್ವಾಮಿ. ಅಂಚನೆ ಇಂದು ಎಲ್ಲುಲ ಏತು ಮೆತ್ತನೆ ಎಟ್ಟೆ ಕಾಯ್ದಿನಿ ಸ್ವಾಮಿ ಊರಿನಾಡೆ ಉಪ್ಪು ಒಂದು ದಿಯಡೆ ಲತ್ತು ಪಿಂಗಾರದ ಲೆಕ್ಕತ್ತಿನ ಶರೀರನ್ನು ಕಡ್ತದ ಕೊಡ್ತೀನಿ ಆ ಬಿರೆಲಿ ನಿಂಕ ತೋಜಾದು ಆ ಬಿರೆಲಿಡೆ ಕಣ್ಣಿಗೆ ದಾಯ ಕುಟ್ಟುವರು ಪನಿ ಅತ್ತ ಅತ್ತು ದೇವರೆಗೆ ಹೂ ಕೊಯ್ಯಿನ ಬಿರೆಲು ಎಂಕ್ ಸಂತೋಷ ಅಂದು ಎಂಕ್ ಆ ತುಡೆ ಅಯ್ಯೋ ಐತ ತುಡೆತ್ತ ಮಾಸ ವಾರ ರುಚಿ ಗೊತ್ತುಂಡ ಬಾರಿ ರುಚಿ ಉಂಡದೆ ಭಾರಿ ರುಚಿ ಪಂಡ ಅವು ಅಂಚಿ ಇಂಚಿ ಬಲ್ತನ್ನೇ ಶಿವ ಪೂಜೆಗೆ ಬೋಡ ಇನ್ನ ಮಸ್ತು ಸಂಗ್ರಹಕ್ಕೆ ಬೋಡ ಅದು ಅಂಚದ ಆ ತುಡೆಲ ಬಾರಿ ಆ ಒಂಜಿ ಐತ ಹೃದಯ ಅಂದು ಉಂಟು ಅಂದ ಅಂದಪ್ಪ ಏತು ಮೆತ್ತನೆ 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 ಭೂತ ಭೂತ ಲೆಕ್ಕಯ್ಯ ಸ್ವಾಮಿ. ಅವು ನನ್ನಲ್ಲ ಪೊತ್ತುದು ಬೇಯ್ತದು ಉಪ್ಪಂದು ಅಲ್ಲೇ ಅವು ಪತ್ತಿನಗ ಪಂದುನಿ ಅಂದ ನನ್ನಲ್ಲ ರಟ್ಟೊಂದುಂಡು ದಯಪಂಡ ಬದುಕಿಡು ಅವೇತೋ ವಸಂತలను ತೋಡ್ತನ ಬಾಲೆ ಅವು ರುಚಿ ಮಾತ ಅಂದ್ರೆ ಎಂಚಿನ ಎಂದು ಒಣಸನ್ನಮೆ ಇಂಚನ ದಾದಾಂಡು ಸ್ವಾಮಿ ದಾದಾಂಡು ಎಂಚಿನ ಒಣಸುಡು ಬೋಡ ಇನ್ನೇನು ಪೂರ ಬಳಸೋಡು ಬಳಸದೆ. ಕಣ್ಣುಗಟ್ಟು ಡೋಂಗಿ ದಾದ ಕಣ್ಣು ಕಟ್ಟಾಡು ಸ್ವಾಮಿ ಕಣ್ಣು ಕಟ್ಟುವಂತ ನಿನ್ನ ಅಪ್ಪೇನ ಇಲ್ಲಲ್ಲ ನಿಕ್ಕ ಅಟ್ಟಿಲ್ ಮನ್ಪೇರ ಕಲ್ಪದಿಜೇರ ದಾದಾಡು ಓಲುಂಡು ನೆಟ್ಟು ತರೆತ್ತ ಮಾಸ ಓಲುಂಡು ಬರಡು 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 ತರೆತ್ತ ಮಾಸ ಅವು ಬೋಡು ತರೆತ ಮಾಸ ಅಲಯ ಅವು ಇಜ್ಜಿಂದ ಪಣ್ಣಂದಿಲ್ಲ ಓಡೆ ಬೋಂಡಿ ಅವು ಸ್ವಾಮಿ ತಪ್ಪು ಎನ್ನಿಯಡೆ ಅಟಿಲ ಮಲ್ತಿರಿಯಾಲ ಸತ್ಯ ಆಂಡ ಆ ತರೆತ ಕುಜಾಲ ಓಲ್ಲ ನಿಕ್ಲ ಒನಸಗ ತಿಕ್ಕದು ನಿಕ್ಲ ಕೆಕ್ಕಿಲು ತಿಕ್ಕೊಂದು ನಿಕ್ಕುಲ ಶಾಪ ದಿಂಡ ಆ ಪಾಪ ಬೊಡ್ಚಿ ಬಂದು ತರೆತ ಬಾಗು ನಡಿಗೆ ಬಾಕಿದೀತೆ ಸ್ವಾಮಿ. ಕ್ಷಮಿಪೊಡು ಕುಜಲ ಬೂರ್ನು ನಾಂಡ ಮನಸ್ಸು ಮಲಿನಾಂಡು ಲೆಕ್ಕತ್ತೆ ವಿಷಯ ಅಂದು ಅತ್ತೆ ಕೂಜಲುತ್ತನ ಒವ್ವೇ ಮಾಸ ಮಲಿನ ಅಂದ ಲೆಕ್ಕ ಅತ್ತೆ ಇತ್ತೆ ಎಂಚಲ ಕಟ್ತದೆ ನಾವು ಕತ್ತಿ ಎದ್ದ ಪರಿಪುಂಡು ಆ ತರೆತ್ತ ಕೂಜಲ್ ಪೂರ ಸಮ ಪೊರ್ಲುಡು ಗೀಸು ಸಮ ಮೆತ್ತನಡು ಗೀಸು ಬೊಲ್ನೇ ಬಾಡದೆ ಬಾಡಂಡ ಗೀಸು ಬೊಕ್ಕ ಮಲ್ಲ ಬಂಡೆ ಕಲ್ಲು ದೆತ್ತದು ಆ ತರೆತ್ತ ಬುರುಡೆಗೆ ಒಂಜಿ ಹಾಕೊಂಡು ಬೊಡಿ ಬೊಡಿ ಅವು ಐನು ಬೇಪದು ಕನವಲ್ಲಯ್ಯ ಸ್ವಾಮಿ ಹೆನ್ನ ಬುರುಡೆಗೆ ಹಾಕ್ಲಿಕ್ಕನೆ ಆ ಪುಡೀರು ಪಾತೆ ಅಯ್ಯೋ ಎಂಕ ಅವು ಮಾತ ತಿನ್ನವು ಇಂಚಿನವು ಎಂಕಲ್ಲ ಒಂತೆ ನೆಯ್ ನೆಯ್ ಚಾಂಗಲ ಆವಡು ಸ್ವಾಮಿ ಚಾಂಗಲ ಮಲ್ಪ ತರೆತ ಬಾಗುನು ಕಲ್ಲಡಿ ಕುಟ್ಟಿಯೇ they ಕುಟ್ಟದು ಕಂತದು ಬಲಸುದೆ ತಿಲ್ಲೆ ಸ್ವಾಮಿ they ತೊಲ್ಲೆ they ತೊಲ್ಲೆ ಎಂಚಿನ ಓ ಯಾನ್ ತಿನ್ಪುನೆ ಸರ್ವೇಷು ಗಾತ್ರೇಷು ಶಿರಃ ಪ್ರಧಾನ ಪೂರ ತರೆತ ಮಾಸ ನಿನ್ನ ಈ ನಾಟಕದ ಪೂರ ಯಾವು ಯಾನು ಮುಕ್ಕುನೆತ್ತು ಯಾನು ತಿನ್ಪುನೆ ನಿಕ್ಕಲ್ ರಡ್ಡು ಜನ ಉಳ್ಳಾರು ಅಪ್ಪೆ ಅಮ್ಮೆ ಎಂದು ದಿವನಗ ಅಂದು ಜೋಕಲಿ ಜನ ಇಲ್ಲ ಯಾನು ಒಣ ಸ್ವಾಮಿ ಎತ್ತು ಅಯ್ಯೋ ಸ್ವಾಮಿ ಚಂಗಮರೆ ದಾನೆ ತಾಯಿಗೆ ಸ್ವಾಮಿಯನ್ನ ನಾಲಿ ಕಡುಪು ಜೋಕಲಿ ಜನ ಇಲ್ಲ ಯಾನು ಒಣ ಮಾಟ ಮಾಟವು ಎಂಕಿ ದೇವರನ್ನ ಪ್ರಸಾದ ಅಂದು ಒಂಜೇ ಒಂಜಿ ಬಾಲೆ ಇತ್ತೀನಿ ನಿಕ್ಕಿಲ್ಲ ಸಂತೋಷ ಬೋಡಾದು ನಿಕ್ಲಿಗೆ ಮನಸ್ಸು ಬಲಸೇರೆ ಬೋಡಾದು ಆ ಮಗನೇ ಕಡ್ತದ ನಿಕ್ಲಿಗೆ ಅಟೀಲ್ ಮಲ್ತು ಕೊಡ್ತೀನಿ ಸ್ವಾಮಿ ಐತೇರಿ ಟೈನು ಉಣ್ಣಂದೆ ಆ ಬಾಲ್ಯದ ಬದುಕಾಲ ಸಾರ್ಥಕ ಮಲ್ಪಂದೆ ನಾನ ಜೋಕುಲಿ ಚಂದ್ರ ಇಲ್ಲ ಅಲ್ಲ ಉಣಿಯರೆ ಬಲ್ಲಿ ಪಡೆದು ಲಕ್ಕದ ಪೋಯರ್ನಾಂಡ ಎನ್ನ ಈತ್ ಮಲ್ತಿನ ಸಾಧನೆ ಇಲ್ಲ ನಿಷ್ಪ್ರಯೋಜನ ಐಜೆ. ಸಂತೆಡು ಹುಟ್ನ ಏತೋ ಜೋಕ್ಲೆ ನಾನು ತೂತೆ ಈ ಸುಳ್ಳುದ ಸಂತೆಡು ಹುಟ್ನ. ಅಯ್ಯೋ ಮಗೆ ಇಜ್ಜಿಂದು ಸುಳ್ಳು ಅನ್ಪಾನ ಇಜ್ಜೆ ಎಂಕ್ಲಿಗೆ ಒಂಜೇ ಒಂಜಿ ಬಾಲೆತ್ತಿರಿ. ಮಗನ ಹುದರೆಂಚಂದು ಚಿಲ್ಲಾಳೆ. ಚಿಲ್ಲಾಳಿ ಅಂದು. ಲೆಪ್ಪು ಲೆಪ್ಪು ಬರ್ಪೇನೆ ಜನ ತೂಪೇನು. ದಾದಿ ಸ್ವಾಮಿ ಜೀವ ಕಳೆ ಒಂದಿನ ಬಾಲೆ ಲೆಪ್ಪನು ಒಲ್ಪಡ್ದು. ಇಂದ ನನ ಏತು ಸುಳ್ಳು ಬಣ್ಣವಾರು ಚಿಲ್ಲಾಳ ಅಂದ ಲೆಪ್ಪು. ಅಡಿಗೆ ಮಲ್ತದ ನಿಕಲ್ನ ಇರೆ ಆ ಇರೆಕ್ಕು ಭೂತ ಕುಲ್ಲು ನೆತ್ತು ನಿನ್ನ ಮಗೆ ಬತ್ತು ಕುಲ್ಲೋಡು ಲೆಪ್ಪು. ಒಲ್ತು ಲೆಪ್ಪು ಲೆಪ್ಪುಡೇನ ಲೆಪ್ಪು ಚಂಗಳ ಸ್ವಾಮಿ ಲೆಪ್ಪಿಯ ಲೆಪ್ಪು ಸ್ವಾಮಿ ಲೆಪ್ಪು ಜೀವನೇ ಕಳೆ ಒಂದಿನ ಬಾಲೆ ಲೆಪ್ಪೊಡೆ ಯಾನು ಲೆಪ್ಪು ಅಖಿಲ ಪ್ರೀತ್ಯರ್ಥ ಗಾಂಡಲ ಲೆಪ್ಪು. ಆಳಪ್ಪ ಭೂತನಾಥೀಶ್ವರ ಬಣ್ಣ ಆದ್ಯೇ ಬಣ್ಣದ ಬಾಲೆ ಲೆಪ್ಪೆ ಬಾಲೆ ಚಿಲ್ಲಾಳ. ಶಂಭೋ ಮಹಾದೇವ ಶಂಭೋ ಮಹಾದೇವ. ಯಾನು ಏருந்து ಎನ್ನ ಒಟ್ಟುಗು ಬತ್ತಿನ ಜೋಗತಿ ಏருந்து ವರತೂಲ. ಮುದದಿ ರುದ್ರನನ್ನು ನೋಡಿ ರುಂಡಮಾಲ ಮುದದಿ ರುದ್ರನನ್ನು ನೋಡಿ ರುಂಡಮಾಲ ಎನ್ನುತ್ತ ಪದಗಳನ್ನು ಪಿಡಿದಿ ನಮಿಸಿ ರುಂಡಮಾಲ. ವಿಧಿಯ ಲೀಲೆ ಅರಿಯದಾದೆ ವಿಧಿಯ ಲೀಲೆ ಅರಿಯದಾದೆ ರುಂಡಮಾಲ. ಎನ್ನ ಸದನ ಕೈ ತಂದೆಯುವುದೇ ಎನ್ನ ಸದನ ಕೈ ತಂದಿಗುದೆ ರುಂಡಮಾಲ. ಮುದದಿ ರುದ್ರನನ್ನು ನೋಡಿ ರುಂಡಮಾಲ ಎನ್ನುತ್ತ ಪದಗಳನ್ನು ಪಿಡಿದು ನಮಿಸಿ ರುಂಡಮಾಲ. ಆಯ್ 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 ಆಯ್. ಈಶಗಿರೀಶರುಂಡಮಾಲ ಪ್ರಭೋ ಪೀಠಂ ಯಸ್ಯ ಧರಿತ್ರೀ ಜಲಧರ ಕಲಶಂ ಲಿಂಗಮಾಕಾಶಮೂರ್ತಿಂ ನಕ್ಷತ್ರಂ ಪುಷ್ಪಮಾಲ್ಯಂ ಗ್ರಹಗಣ ಕುಸುಮಂ ನೇತ್ರಚಂದ್ರಾರ್ಕವಹಿನಿಂ ಕುಕ್ಷಿಂ ಸಪ್ತಸಮುದ್ರಂ ಭುಜಗಿರಿ ಶಿಖರಂ ಸಪ್ತಪಾತಾಳ ಪಾದಂ ವೇದಂ ವಕ್ರಂ ಷಡಂಗಂ ದಶದಿಶವಸನಂ ದಿವ್ಯಲಿಂಗಂ ನಮಾಮಿ ದಿವ್ಯಲಿಂಗಂ ನಮಾಮಿ ದಿವ್ಯಲಿಂಗಂ ನಮಾಮಿ ಪ್ರಭೋ. ಸಿರಿಯಾಳ ಅರಸ ನಿನ್ನಯ ಬರಿತ ಭಕ್ತಿಗೆ ಅರಸ ನಿನ್ನಯ ಬರಿತ ಭಕ್ತಿಗೆ ಅರಳು ತಿನ್ನಯ ಹೃದಯ ತುಂಬಿದೆ ಅರಳು ತಿನ್ನಯ ಹೃದಯ ತುಂಬಿದೆ ಬರಿದೆ ಬಳಲಿದೆ ಪರಮ ಭಕ್ತನೇ ಬರಿದೆ ಬಳಲಿದೆ ಪರಮ ಭಕ್ತನಿಗೆ ನಿರತ ನಿನ್ನಯ ಕೀರ್ತಿ ನಿರತ ನಿನ್ನಯ ಕೀರ್ತಿಯುಳಿಯಲಿ ಅರಸ ನಿನ್ನಯ ಭರಿತ ಭಕ್ತಿಗೆ ಮೆಚ್ಚಿದೆ ಅರಸ. ಸಿರಿಯಾಳ ಅರಸ. ಪರಮೇಶ್ವರ ಕರ್ಮಕಾಂಡದ ವಾ ಯಜ್ಞನ್ಲ ಸಾಧನೆ ಆವಾಂದನ ಮಹಾ ಪುಣ್ಯ ಪಾತ್ರೆ ಈ ಆತ. ಇಂದೆಡ್ದು ಮಲ್ಲ ಒಂಜಿ ಏನವತ್ತು ಸರ್ವಲ ಸರ್ವೇಶ್ವರನ ಅಂದ ಪನ್ಪುನ ಯಜ್ಞ ಒವ್ಲ ಇಜ್ಜಿ. ನಿನ್ನ ಭಕ್ತಿಗೆ ಆನ ಮೆಚ್ಚಿದೆ. ಅಂಚಾದ ಈ ಒಂಜಿ ಅರಸೆ ಆದತ್ತಂಡ ಊರದ ನಾಯಕೆ ಆದತ್ತಂಡ ಅವು ಪ್ರಜಾಕೋಟಿಲ ಏತು ತಿದ್ದೊನ್ಬ ಪನ್ಪುನೇನು ಈ ಊರುಡು ಯಾನ್ ತೂತೆ. ನಿನ್ನ ಲೆಕ್ಕಂತನ ಸತ್ಯಾತ್ಮೆ ಧರ್ಮಾತ್ಮೆ ಪಡೆಯೋಡಾಯನ ಸತ್ಯಾತ್ಮೆ ಧರ್ಮಾತ್ಮೆ ಮಗನ್ಲಾ ಪಡೆತ್ತ. ನಿನ್ನ ಕರ್ತವ್ಯ ಈ ಭೂಮಿಡು ಮುಗಿಂದು. ನನ್ನ ನಿಕ್ಲು ಸಶರೀರರಾದೆ ಎನ್ನ ಕೈಲಾಸಗ ಬಲ್ಲೆ ಅವಳು ನಿಕ್ಲಿಗೆ ನನ್ನ ದುಂಬುದ ದಿನಕ್ಕು. ಪರಮೇಶ್ವರ ಪರಮಶಕ್ತಿಯ ದೇವ ನುಡಿಯಲು ಶರಣರೀರ್ವರು ಶಿವನ ಪದಕ್ಕೆ ಶಿರವ ತಗ್ಗಿಸಿ ಮಂಗಳವ ತಾಪಾಡಿದರು. ಶಿರವ ತಗ್ಗಿಸಿ ಮಂಗಳವ ತಾಪಾಡಿದರು. ಜಯ ಜಯ ಎನ್ನುತ್ತಾರೆ ಜಯ ಜಯ ಪಶುಪತಿ ಸಿರಿಯಾಳ ಜೀವನ ಯಜ್ಞುಡಿತ್ತರಂಚಿನ ಎಂಕ್ಲನ ಬೇಟೆಗೊಪ್ಪುನಂಚಿನ ಬೋಂಟೆಗೊಪ್ಪುನಂಚಿನ ಸರ್ವ ಸಾಮರ್ಥ್ಯಲೊಪ್ಪುನ ಇರಡ ಪ್ರಭೋ. ನಿಷ್ಕಲ್ಮಶವಾಯಿನಂಚಿನ ತೈಲ ಶುದ್ಧಿದ ಭಕ್ತಿ ಅವಿಚ್ಛಿನ್ನವಾದ ಏರಡ ಉಂಡೋ ಅಕ್ಲಿ ಈ ಪ್ರಪಂಚಡು ಜಯಶಾಲಿ ಲಾಪೆರು ಪನ್ಪುನಕ್ಕೆ ಈ ದೃಷ್ಟಾಂತನೇ ಸಾಕ್ಷಿ. ಖಂಡಿತ ಸಂಸಾರಡೊಂಜಿ ಸಂತಾನನು ಪಡೆಡ ಯಾರಂದು ಆ ಸಂತಾನ ನಮಕ್ ಆದರ್ಶವಾದ ಬೋಡು, ನಮಕ್ ಪೂರಕವಾದ ಬೋಡು. ಬುಡಿದಿ ಚಾಂಗಲೆ ಎಂಕ್ ತತ್ತಿನಾಲ್ ಅತ್ತು ಮಗೆ ಚಿಲ್ಲಾಳೆ ಎನ್ನ ಪಾತ್ಯನನ್ನು ಡಂಕನ ಎತ್ತು ಅಂಚ ಈ ಸಂಸಾರ ನೌಕೆಡು ಭಗವಂತ ಈ ಪ್ರತ್ಯಕ್ಷ ಅದು ಬತ್ತ ದೇವರೇ ನಿರ್ಮಲ್ಲ ಭಾಗ್ಯ ಕಿಜ್ಜಿ ನನ ಈ ಊರುಡು ಮಗಕ್ಕೆ ಅಧಿಕಾರ ಕೊಡು ಈ ಕೈಲಾಸಗುವಲ್ಲ. ಊರಿನ ದಿನಕ್ಕೂ ಪೂರ ನಿನ್ನ ಸೇವೆಡು ಪ್ರಭು, ನಿನ್ನ ಪ್ರಮತಿರ್ನ ಸಾಲಿಡು ಎಂಕ್ಲಿನ ಸೇರಾವಣು. ಅಪ್ಪಾಜಿ ತುಯರ ಈರ್ಮಲ್ತನ ತ್ಯಾಗೊಡ್ದು ಆತ್ರ ಶಿವಾನುಗ್ರಹ ನಂಕಾಂಡಿ ಕೈಲಾಸಡ್ದು ಭೂಮಿಗೆ ಜತ್ತದು ಬತ್ತದು ಈರೆಗ ಅನುಗ್ರಹ ಮಲ್ಪಣಂಚಿನ ನಿರ್ಮಲ ಮನಸ್ಸನ್ನು ತೋಜಾಯನ ಆ ದೇವರಿಗೆ ನಮ್ಮ ಏಪಲ ಶರಣು. ಶಂಭೋ ಮಹಾದೇವ ಶಂಭೋ ಮಹಾ. ಯಾನು ಎನ್ನವು ಎನಡ್ದು ಪನ್ಪನ ಮಮಕಾರನು ಏರು ಬುಡಿಯರೋ ಅಕಲ ಶಿವತತ್ವಗೂ ಸೇರ್ವೇರು ಪನ್ಪನಕ್ಕೆ ನಮನೇ ಸಾಕ್ಷಿ. ಈ ಸಿರಿಯಾಳನ ಜೀವನ ಮಗಾಯ್ತು ಪೂರ ನಿಕ್ಲು. ಲೋಕಕ್ಕೆ ಮಂಗಳಾಡು ಪ್ರಪಂಚಗೂ ಮಂಗಳ ಕೊರ್ಪುನ ಪ್ರಪಂಚದ ಅಪ್ಪೆಮ್ಮೆಯನಚಿನ ನಿಕ್ಕಿಲ್ಲ ಕಾರು ಪತ್ತೊಂದು ಪ್ರಪಂಚಗೂ ಮಂಗಳಕ್ಕೇನೊಂದಿಲ್ಲ. ದರಗೂಡು ಪದರಾಂತ ಕಳವಾರು ಕ್ಷೇತ್ರದಿ ತೋದಿನ್ನತ್ತ ದರೆಗೋಳು ಪೆಸರಾಂತ ಕಳವಾರು ಕ್ಷೇತ್ರದಿಂದ ಸ್ಥಿರವಾಗಿ ನೆಲೆ ನಿಲ್ತ ಬೆಂಕಿನಾಥಗ ಶರಣಾಗತ ವತ್ಸಲ ಪರಿಪಾಲ ದುರಿತ ನಿವಾರಕ ಭವಕರಗ ಮಂಗಳಂ ಜಯ ಮಂಗಳಂ ಶೋ ಮಂಗಳಂ ನಿತ್ಯ ಮಂಗಳೋ ಮಗ ಗಣಪತಿಗೆ ಖಡ್ಗ ಖಡ್ಗೇಶ್ವರಿಗೆ ಮಂಗಳಂ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ. ಅರುಷದಿ ಬಕುತರ ಪೊರೆವಗೆ ಉರಗ ಭೂಷಣನ ಕುಮಾರ ಗಜವದನನ ಚರಣ ಕಮಲಕ್ಕೆ ಆರತಿ ಎತ್ತಿರೆ ಚರಣ ಕಮಲಕ್ಕೆ ಆರತಿ ಬೆಳಗಿರೆ ಗಜಮುಖದ ಬಗೆ ಗಣಪಗೆ. ಇವತ್ತಿನ ಯಕ್ಷಗಾನ ತಾಲಮದಲ್ಲಿ ಯಶಸ್ವಿಯಾಗಿ ಮೂಡಿಬರಲು ಸಹಕರಿಸಿದಂಥ ಜಿಲ್ಲೆಯ ಹೆಸರಾಂತ ಹಿಮ್ಮೇಳ ಹಾಗೂ ಮುಮ್ಮೇಳ ಕಲಾವಿದರಿಗೆ ಎಲ್ಲರಿಗೂ ಒಟ್ಟಾಗಿ ಧನ್ಯವಾದ ಅರ್ಪಿಸ್ತಾ ಇದ್ದೇವೆ. ಅದೇ ರೀತಿ ಇವತ್ತಿನ ಈ ಒಂದು ಯಕ್ಷಗಾನ ತಾಲಮದಲ್ಲಿ ಚಂದ ಕಾಣುವಲ್ಲಿ ಸಂಪೂರ್ಣ ಸಹಕಾರವಿದ್ದಂಥ ಕೃಷ್ಣಮೂರ್ತಿ ಭಟ್, ಶ್ರೀರಾಮ ನಿವಾಸ ಹಾಗೂ ಶ್ರೀಕಾಂತ್ ಭಟ್ ಬೊನ್ನಗಿರಿ ಇವರಿಗೂ ಧನ್ಯವಾದ ಸಲ್ಲಿಸುತ್ತಾ, ಪ್ರತ್ಯಕ್ಷ ಹಾಗೂ ಪರೋಕ್ಷವಾಗಿ ಸಹಕರಿಸಿದ ಎಲ್ಲ ಮಹನೀಯರಿಗೂ ಯಕ್ಷಾಭಿಮಾನಿಗಳು ಧನ್ಯವಾದ ಸಲ್ಲಿಸ್ತಾ ಇದ್ದೇವೆ. ಎಲ್ಲರೂ ಲಘುಪಾರವನ್ನು ಸ್ವೀಕರಿಸಿ ಹೋಗಬೇಕಾಗಿ ವಿನಂತಿ. ಭದ್ರಂ, ಶುಭಂ, ಮಂಗಳಂ. ಯಕ್ಷಗಾನಂ ವಿಶ್ವಗಾನಂ.